ದುಂಬು ಪೂಜನ ಕೈಗೊಳ್ಳುನ ಜಗದಂಬಿಕೆ ನಮಗೆ ಸ್ವಾಮಿ ಗಣಪನೆ. ದುಂಬು ಸುಗಿಬುವೆ ಜಂಬು ನೀರಳೆ ಕರ್ಮುನು ಗುರುದು ಅಂಬಿಕಾರದ ಬಾಲಿ ಭಗತಿಗೆ ಕಂಬ ಪುಟದಲ ಬತ್ತಿ ದೇವಿ. ನಂಬಿಕೆ ಗುರುವೇ ಗದೆ ಯಕ್ಷಗಾನ. ಕೇನ್ನಗ ಬಿಸಿರಿನೆತ್ತಿಗೆ ಏರೊಂದುಂಡು. ದಯೆ ನಮ್ಮ ಜೀವನకు ಬೊಲ್ಪ ಹೊಡಿತ್ತಿನಂಚಿತ್ತಿನ ನಮ್ಮಮ್ಮೇರೇನು ಎಂಕುಲು ಕಲೆಯುಂಡ ಅಂದಿಯ ಏಪಾ ಆನಿ ಅಪ್ಪಗಣ ಮಕ್ಕಳು ಈ ಲೋಕದ ಪರಿಪೂರ್ಣ ಜ್ಞಾನ ಎಂಚ ಬಂತು ನಾವು ತೆರೆಯುಜಿ ಇನಿ ಅಂಚತ್ತೆ ಸಮಾಜ ಉಪ್ಪುನಂಚಿತ್ತಿನ ಪರಿವ ಪ್ರತಿಯವರ್ಗಲ ಎಂಚ ಬನ್ಪಿನವು ನಮ್ಮ ತೆರೆಯೊಂದ ಯಾನೊಂಜ ಆಲೋಚನೆ ಬಂದಿತ್ತೆ ಬುಲೆತ್ತದ ಈತ ಮಲ್ಲ ನಮ್ಮ ಆತ ಆ ಕಂದೋಡಿ ಜಾತಿದಾಯಿ ನಮ್ಮ ಅಮ್ಮೇರನ್ನು ಕೆರಿಯರು ಒಂಜತ್ತು ಒಂಜಿ ದಿನ ಪಗೆನ ಸಂದಿನ ಚಿತ್ತಿನ ತೀರ್ಮಾನ ಎಂಕಲ ಇತ್ತಂಡು ಆಂಡ ನಿನ್ನ ಪಾತರ ಮೀರಿದ ನಮ್ಮ ಹೋರೆ ಬಲ್ಲಿ ಬನ್ಪಿನ ಚಿತ್ತಿನ ಯೋಚನೆ ಅನುಮಲ್ತಿತ್ತು ಅಣ್ಣನ ವಿತ್ತದ ಮಾಕೆ ಖಂಡಿತವಾದ ಜ್ಯೇಷ್ಠ ಬಾತ್ ಮಿತ್ರ ಸಮಾನ ತೆರೆದಿನಕುಲು ಬಂತಿನಂಚಿನ ಪಾತ್ರ ಒಂದು ಅಂದಣ್ಣ ಅಮ್ಮೇರುಪ್ಪಂದಿನಂಚಿನ ನಮಕ್ ನಿನ್ನ ಅಮ್ಮೆರ್ನ ಜಾಗಡಿ ಯಾನುಲ್ಲ ಈ ಎನ್ನ ಪಾತ್ರನು ಮೀರ್ದು ಇನಿ ಮುಟ್ಟ ಬೋತಿನ ಓತಿನ ಎಲತ್ತೆ ಈ ವಿಚಾರನು ಈ ಏಪ ಬಂತ ಬನ್ಪಿ ನೀನು ಯಾನ್ ಆಲೋಚನೆ ಮಲ್ತೊಂದಿತ್ತೆ ಇನಿ ಬನ್ಯಾನ ಸಂತೋಷ ಅಂಡ್ ತಡ ಮಲ್ಪುನುದಾಗಿ ಆ ಬೀರನ್ ಆ ಪಟ್ಟಣ ಮನೆದು ಒಯ್ತು ಬಾರದು. ನಮಸ್ತೆ. ಮನಸ್ಸಿಗೆ ಬಾರಿ ಸಂತೋಷ ಒಂದುಂಡಿ ತಡಮಲ್ಪುರದಾಯಿಗೆ ಕೈಟ್ ಸೂರ್ಯನು ಪತ್ತೊಂದ ಆಯ್ನಾತ ಬೇಗ ವಿಚಿತ್ರ ಒಂದು ನನೊಪ್ಪಂತ ಸಂಪತ್ತು ನಮ್ಮಡ ಇತ್ತುಂಡ ಐಕು ಯೋಗ ಬಣದಿಲ್ಲ ಇತ್ತಿನ ರಚನೆ ಮಲ್ಪನ ಕ್ಷೇಮ ಬಣದಿಲ್ಲ ತೇನಕ್ಕರು ಬಂಡರಿಗೆ ಬೊಕ್ಕೊಂಡೆ ಸಂಪತ್ತನ್ನು ತೂದು ಅವು ಎಂಕು ಬೋಡು ಒಂದು ಬಂದು ಬಯಸಂಡ ಅಂಚಿನ ಕಡೆ ಮಸ್ಸರಿ ಇನ್ನು ಬಂಡರಿಗೆ ಎರ್ಮಾಲ್ ಬೂಡ್ದ ಕುಲಿಗೆ ಎಣ್ಣೆ ಒಣ್ಣೆನ ಕುಲಿಗೆ ನಮ್ಮ ಊರಿಗೂ ದಂಡು ತಂದು ಬತ್ತರಿಗೆ ಇತ್ತೆ ಬಾರಂದಿ ಬರಂದಿನ ಬಿಸಿರು ಬೊಕ್ಕಯ್ಯಪ್ಪ ಬರ್ಪೀನಿ ಅಪ್ಪೆನ ಸೀದಾ ಸರಿಕೋರಿ ಕೈಕೊರ್ನಾಗ ಊರುಗೋರಿ ದಾಳಿ ಮಲ್ಪನಾಗ ಮಾನ ಪ್ರಾಣ ಕೊಡ್ತಾಂಡಲ್ಲ ಮಾನ ನೋಡ್ಕೊಂಡು ಬಂತೇಳಿ ತಡ ಮರ್ಪುಣ ಸರಿಯತ್ತು ಬತ್ತಿನಂಚಿನ ಎಣ್ಣೆ ಒಣ್ಣೆನ ಜುಟ್ಟುಗು ಜುಟ್ಟು ಕಡದು ಮಾರಿಗುಡಿ ಕುರಿ ಕರ್ತಲಕ್ಕೆ ಕರ್ತರಂಡು ಎನ್ನೇ ಬಲ್ಲಾನೆ ಯಾನೆ ಅಣ್ಣನಟ್ಟಕ್ಕೂ ಸೇರೊಂದು ಎನ್ನ ಊರಿಗೂ ದಂಡಿದತ್ತೊಂದು ಬತ್ತತ್ತ. ತೆರಿದಿನತ. ಅಂದಯ್ಯ. ದಾನೆ? ಒರಿ ಅರಸು ಬೊಕ್ಕೊಂಜಿ ಊರು ಊರುಗು ದಂಡಿದತ್ತೊಂದು ಪೆಟ್ಟಿ ಪೋಂಡ ಒಂಜಿ ಸರಿಯಾಯನ ಕಾರಣ ಉಂಡಿಗೆ. ದಾನೆ ಅವು? ಒರಿ ಒರಿ ರಡೆಗ್ ಲೋಕೊಡು ಮೂಜಿ ಕಾರಣ ಉಂಡಿಗೆ, ಕಾಂಚನ, ಕಾಮಿನಿ, ಕಾಶ್ಯಪಿ. ಅಂದಯ್ಯ. ದಾನೆಯ? ಎಂಕಲ ಊರ್ದ ಕಲ್ವೇರು, ನಿಕಲ ಊರ್ದ ದೇವಸ್ಥಾನದ ಬಂಡಾರು ಕೈ ಬಾರ್ತಾರೆ ಅಲ್ಲ ಅತ್ತು. ಎಂಕಲ ಊರ್ದ ಜವಣ್ಣರು ನಿಕಲ ಊರ್ದ ಸವ ಪೊಣ್ಣುನ ಮಿತ್ತು ಸವಾರಿ ಮಾಡ್ತಾರೆ. ಅವು ರಡ್ಡು ಬಂಡ ಜನ ಕಾರಣ ಅವು. ನಯವ ಬೀರ. ಅನಯ್ಯ. ದಾನೆ? ದಾನೆ? ನಿಕ್ ತೆರಿದು ನಿಕ್? ತನ್ನ ಕಾರಣ. ಆ ಕಾರಣದಾದಂದು ತೆರಿದು ನಿಕ್? ಪನ್ಪೆ ಸರಿಯಾದ ಕೇಳೋನು. ಏನು? ನಾ ಆ, ಇಡೆ ಮುಟ್ಟ ದಂಡು ಬತ್ತದ ಬರೋಡ ಅಂದ ಬಲವಾಯಿನ ಕಾರ್ಲವೇ ಅಂತ. ಹೂ ಕಾರಣ. ಎನ್ನ ಅಪ್ಪಾಜಿ ನಿನ್ನ ಅಮ್ಮೆ ಕೆರಿಯರತ್ತ. ಐಕ್ವತ್ತಿನ. ಬೊಕ? ಹೌದಾ ನೆಂಚಾಂಡಿಯ? ಎಂಚಾಯ? ಎನ್ನನ್ನ ಅಮ್ಮೆ ನಿನ್ನನ್ನ ಅಪ್ಪಾಜಯ. ಎನ್ನವು ಅಂಚಿನ ಮನ್ಪಿನಿಯಾನೆ. ಅಂದ. ದಾ ಪನ್ಪೆ ಒಂಜಿ ಸರಿಯಾದ ಕೇನು. ಏನು? 4 ದಿನ ಈ ಲೋಕದ ಬಲ್ಪುನು ತೂವೋಡು ಪನ್ಪಿನ ಅಂಚಿತ್ತಿನ ಆಸೆ ನಿಕ್ಕಿತ್ತು ನಾಂಡ ನಿನ್ನ ಪಟ್ಟದ ಮನೆ ಎಂಕ್ಲೆ ಕೊರನಾಂಡ ಎಡ್ಡೆವು ಇಜ್ಜಿಂಡ ಪತ್ತಿನ ಈ ಸೂರ್ಯಡು ನಿನ್ನ ತರೆವು. ಇತ್ತೆ ನಿನ್ ನಿನ್ನ ಅಮ್ಮನ ಎನ್ನ ಅಮ್ಮೆ ಕೇಳ್ತೀನಿ. ಅಂದೆ. ಎನ್ನದಾದ ತಪ್ಪುಂಡು? ನಿನ್ನದು. ಆನೆಗೆ ಜ್ವರ ಬರ್ತದೆ, ಕುಂಜಕ್ಕೆ ಬರ್ತದೆ. ಸಂತೋಷ ಎಂಕಿರಿ. ನಿನ್ನ ಬಲ್ತಿನ ತೂದ. ಆಹಾ, ಮೆಗ್ಗೆ ಬಲ್ತು ಪೋಯೆ. ಅಂದೆ. ಎನ್ನ ಎದುರುಗು ಬತ್ತಿನಾಯೆ. ಅಂಕದ ಕಲಟು ಸೂರ್ಯನು ಬೀಜ ಒಂದು ಬೀಜ ಒಂದು ಬತ್ತಾನ. ಬಿಂಕದ ಬಿರ್ಸೆ ವೀರನ್ನೆ. ಇಂಕದ ಬಿರ್ಸೆ ಬೀರಣ್ಣೆ. ನಾಡೊಂದು ಪೋಯಿನಂಚಿನ ಬೂರಂಜಿ ಎನ್ನ ಕಾರಿಗೆ ತಿಕ್ಕಿದೆ. ಅಂದ. ಅಂದಯ. ಹಣೆ ಬರ ಕೆಟ್ಟಿನಾಯ. ದಾನೆ? ಈಲಾತಿ ನಿನ್ನ ಅಮ್ಮೆಲಾತಿ. ಅಂದ. ಅಂಕದ ಕಲಟು ಮೋಸೊಡಿಯನ್ನ ಅಪ್ಪಾಜಿನ ಕುತ್ತದು ಕೆರಿಯರಿಗೆ. ಅಂಕದ ಕರಡು ಮೋಸೊಡು ಎಂಚ ಕುತ್ತುನಿಯ ಚೀತನೆ ಕುತ್ತೊಡು. ಇಂಕ್ ಪ್ರಜೆಕುಲು ಬಂತಿನಂಚಿನ ವಿಷಯ. ಏನೇನು ಬಂಡಿರುದು ದೇಲಕ್ಕೊಂದು ವರ್ಪ ಮಾರ. ಎನ್ನ ಅಮ್ಮೆರನಿ ಕೆರ್ತಿನ ಈಲ ತೂತು ಜಯ ಅಲ್ಲ ತೂತು ಚಂದ. ಬಗಡಂಗ್ ನಿಕ್ಕಿ ಏನಡ ಬಗೆದಾಗಿ. ಬಗೆ ಉಣ್ಣೆಯ ಎನ್ನ ಅಮ್ಮೆರ್ನ ಆತ್ಮಗು ಶಾಂತಿ ದಿಕ್ಕೊಡುಂದಾಂಡ ಎನ್ನ ಅಮ್ಮೆರನಿ ಕೆರ್ತಿನಂಚಿನ ಮಗನ ಕೆರ್ಂದ ಅದಕ್ಕೆ ಶಾಂತಿ ದಿಕ್ಕು. ಅಂದ ಅಜ್ಜಂತ ಬಂಡೆರ ನಿಕ್ಕು. ಯಾನೆ ಬಂದ? ತೋಜಿನ. ನಿನ್ನ ತರೆ ರಟ್ಟನಗ ಏರು ವರ್ಷ ಇರ್ತಿದ್ದಾನೆ. ಿ. ಪುಂಕದ ಕಲಕು ಬೆರಿಬಾರ್ದು ಬಲಿ ತಂದುಂಡ ವೀರಣ್ಣೆ. ಈ ಎರ್ನಾಡು ಬೂಡು ನಮ್ಮ ಕಾಂಡೆ ಬಲ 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 ಬಲ. ಎಂಚಾಂಡಿತ್ತೆ? ಎಂಚಾಂಡಿ? ಬರ್ಲಾಯ್ಜ? ಹಾ. ಎರ್ಮಾಡು ಬೂಡು ಎಂಕ್ ಈ ಬೂಡು ಬಲ ಬಿದೋಡು. ದಂಡಗಿರಿಗೆ ಬೋದು ಕೈ ಸೋತಿ ಬೀರೌದೆ ಮಾಡಬೇಕೊಡು ಬಂದಿನಾಯೇ ಕಾಡದ ಕಲೆ ಸಿದ್ದು. ಅಯ್ಯೋ ದೇವರೇ ಎನ್ನ ಸ್ಥಿತಿ. ಪ್ರಾಣನು ಕೊಡ್ತಾಂಡಲ ಮಾನನು ಹೊರ್ತುಂಡು ಬಂದು ತಂಡದ ಗಲಕ್ಕೂ ಪೋಂಡ ಎನ್ನ ಮಾನಗೇ ಬರೆ ಬೂಡ್ದು ಪೋಂಡು ನನ್ನದೇ ಪ್ರಾಣ ಕಡೆಯುನು ಒಟ್ಟು ತರೇ ತರೆಯನ ಕೈ ಸೋತು ಪೋಯೆ ಉಂತರೆ ನೆಲಜ್ಜಿ ಪಂಡ ಜನಜ್ಜಿ. ದೇವರೇ. ಏರಿ. ಯಾನತೆ ಸಿದ್ದು? ಸಿದ್ದು. ಹಾ. ಸೈತು ಬಾಡು. ದಾಗಿ? ಯಾನಲ್ಲ ಮಾರಿಗುಡ್ತ ಪಾತ್ರಿ ಬಂದಿನ್ನ. ಮಾರಿಗುಡಿತ ಪಾತ್ರೆ ಅಂಡ ಕೈ ನಿಲ್ಕ ಬಲವಾರ್ದು ಊರ್ದ ಬಲಿವಾರಿ ಒಂದು ಪೂಜಾ. ಅವ್ವಾತಿ. ಹಾ. ಸೈಯಡು. ಅವು ಪಂದು ದಾನೆ ನೀರಿನ ಅವಸ್ಥೆ ಇಂಚಾತಿನಿ. ಬಾರಿ ಮಂಡೆ ಬಿಚ್ಚಡುಲೆ. ದಾನೆ ಯೋಡು. ಬಾರಿ ಪೆಟ್ಟತ ಮಾರಾಯ. ಪೆಟ್ಟ? ಅಂದು. ಏರಿಗೆ? ಎರ್ಮಾಲ ಕುಲ್ಗೆ ಎಣ್ಣೆ ಎಣ್ಣೆ ಬಂಪೆ ಮೆಕ್ಕೆ ಬಲ ಏನಕುಲು. ಮೆಗ್ಗೆ ಬಲ ನೋತೊಂದು ಸೈ ನಂಕದಾನೆ ಮಂಡೇಚ. ಅಂಚಂತ ಮಂಡನ ಎನ್ನಡ. ಬುಕ? ಅಕುಲ್ ನೋತೊಂದಿನತ್ತು. ಬುಕ? ನಮ್ಮ ಊರಿಗೆ ದಂಡು ಎತ್ತೊಂದು ಬತ್ತಿ. ಈರ್ನಾಡೇಗ? ಬರೋಲಿಯ. ಈರ್ ಬಿಡುವಾರ? ಬಿಡುವೇನಾ? ಅಯ್ಯೋ ಕೇಸ ಆಯ್ತು ಕೆರ್ತು ಪಾರಕುಲೆ. ಸುರು ಬತ್ತೆ ಮೆಕ್ಕಿ. ಹಾ. ಆಯಾಗೆ ನಾಲು ಪೆಟ್ಟಿ ಎತ್ತಾದೆ ಮಾರಾಯ. ಆಯ್ ಬಲ್ತಿ ಸಾಜಿಡು 16 ವರ್ಷ ಪಂತಿ ಕೊಡಿ. ಒರಗೇಟ ಪೆಟ್ಟಿಡು ಸೋತು ಹಿಡಿದು ಬುಕ್ಕನ್ನ ಆಯ್ ಬುಕ್ಕ ಬದುಕೇರವಲ್ಲಿ ಒಲ್ಪಾಂಡಲ ಒಂದು ಹೊಟ್ಟೆ ತಿಪ್ಪಿಡುವಂತ ನೀರು ಅಲ್ಲದೆ ಐಕು ಮೂಂಕು ಮುರ್ಕಾದು ಸೈಯೋಡು ಆಯ ಸೈತದ ಪೇ ಬದುಕದ ಪೇ ನನ್ನ. ಆಯನ ವಿಚಾರ ಬಿಡು. ಬುಡ್ಕ. ಬೆರಿಕು ಬತ್ತೆ ಬಲಯೇ. ಹಾ. ಕಾಡು ಬತ್ತು ನೆಲಕ ಹಾಕೊಡೋದು ಮುಂಕು ಮುಟ್ಟ ಮನಸ್ಸು. ಹಾಕದ ಪರಿ ಇದು. ಅಂಡ ದಾನೆ ಮಲ್ಪುನ. ದಾನೆ ಅಂಡಣ್ಣ. ಮೆಗ್ಗೆನ ಸೋಪೈ ನಂದ. ಅಂದು. ಪಲ ಎಡ ಯಾನೇ ಸೋತೆ ಮೆಕ್ಕೆ. ಈರು ಸೋತನತ್ತಣ್ಣ. ಬೊಕ? ಈರು ನಾ ದೈವೋಳೇ ಸೋಪಾಯಿ. ಇನ್ನ ಪಾದೆಪು ಬಾಡು ಎನ್ನ ಮಂಡೆ ಬೆಚ್ಚಡಿ ಯಾನುಲ್ಲೆ ಮಾರಾಯ ಮಂಚದ ಇಂದೇ ಓ ಅಣ್ಣ. ಓ. ಇತ್ತೆ ಮೆಗ್ಗೆನ ಈರು ಸೋಪಾಯರ? ಯಾನೆ ಸೋಪಾಯ? ಪಲ ಎಡ ಈರ್ದಯ ಸೋತಾರು. ಪನೀತ್ ಗೋಸು ಮಾರಿ ಅಂಡ. ಪನೀತತ್ತು ಇನಿಗೆ ಅಂಡವಟೆ ಗೋಸು ಮಾರಿ ಆತನು. ಸಯ್ಯಾಡಿ. ಹಾ ಬುಡ್ಕ. ಆ ವಿಷಯ ಬಿಡು. ಸಯ್ಯಾಡಿ. ನೀಡೊಂದು ಪ್ರಶ್ನೆ ಕೇಂದ್ರ. ದಾನೆಣ್ಣ. ಮತ್ತೆ ಮಾನಮಲ್ಲೆನ ಪ್ರಾಣಮಲ್ಲೆನ? ಏರ್ ಬನ್ನೆ ಮಾನಮಲ್ಲೆ ಅಂದು. ಹಾ. ಪ್ರಾಣಮಲ್ಲೆ ನರಮನೆ ಅದು. ಪ್ರಾಣ ಒಂಜಿ ಒರಿನ ನಂಡ ಮಾನ ಬಟ್ಟಿ ಬಟ್ಟಿ ಸಂಪಾದನೆ ಆಳ್ತಾರೆ ಅಪ್ಪು. ತಿರುಗಿದೆ ಮಾರ್ರೆ. ಪಕ್ಕದಾರಿ ಅಂದೆ. ಶಾಸ್ತ್ರ ಬಂತಿನ ಅವ್ಯತ. ಹಾ. ನಿನ್ನ ಇಲ್ಲಗ ಸೂಬುರಾಡು. ಸೂಬುರ್ದು ಬತ್ತುದು ಸುಡುಕಾರಿ ಯಾವಾಡು. ನಿನ್ನ ಬೊಡದಿ ಜೋಗುಲಾಟ ಜಪ್ಪಾಡು. ನಿನ್ನ ಬುಡದಿ ಜೋಕುಳು ಜೆತ್ತದು ಬುಡ್ಯಾರಾಡು ಅಲ್ಪ. ನಿನ್ನ ಸಂಪತ್ತನ್ನು ಕಳುವೆರ ಕಂಡುದುಕೊಂಡು. ಕಂಡದು ಕೊನಾಡಂಚಿ ಸೈತ್ಯವಾಡು. ಆಂಡಲ. ಆಂಡಲ. ಪ್ರಾಣದ ತುನಚ್ಚಿ. ಹಾ. ಆತ್ಮಹತ್ಯೆ ಮಹಾಪಾಪ. ಪ್ರಾಣ ಒಂಜಿ ಒರಿನ ನಂಡ ಎಲ್ಲ ಎಂಚಿನಲ ಮಲ್ಕೊಲಿ. ಅದಕ್ಕೆ ಉದಾಹರಣೆ ಕೊಡ್ತೀರಾ? ಎಂತ? ಬೊಡದಿ ಸೈತನ್ನ ನಾಲು ಮದ್ಮೆ ಅವಲಿ. ಆವಲಿ. ಜೋಕು ಜೋಕುಲೇನು 16 ಪುಟ್ಟಾವಲಿ. ಪುಟ್ಟಾವಲಿ. ಇಲ್ಲಿ ಕಂಡುದಂಡಲ ಮಾಲಿಗೆ. ರಡ್ಡು ಮಾಲಿಗೆ ಕಟ್ಟಾವಲಿ. ಅಂಡ ಅಪ್ಪೆಮ್ಮೆ. ಸಾವಿರ ದಿಕ್ಕು. ಪೋ ಇತ್ತಿನಗಳೆ ಬಿಡು ಅಪ್ಪೆಮ್ಮೆ ಮನಮಲ್ಲ. ಅಂತ ಅಪ್ಪೆಮ್ಮೆ ಅಂದ ಒಂದೊಟ್ಟಿಗೆ ಮಾತಾಡಲ್ಲ ಅಪ್ಪೆಮ್ಮೆ ಅಪ್ಪನ ದತ್ತಿ. ಬೊಕ? ಅಪ್ಪೆಮ್ಮ ನಂಚಿನ ಮೋಕೆ ತೋಜವನಕ್ಲು ನಂಗೆ ಮೋಕೆ ತೋಜ ದನದಿಕ್ಕಾಯರ. ಕೀರ್ತಿ ಮಲ್ಪನ. ಬೊಕ? ಸಿದ್ದು. ಓ. ಎಂಕಿ ಏರುಲೇರು ಸಿದ್ದು. ಏರು ಇಜ್ಜೇರಣ್ಣ. ಹಾ. ದಾಯನಿಕ್ಲು ಈತೆಲ್ಲ ಸಮಸ್ಯೆ ಬತ್ತಿಟ್ಟಿಗೆ ಮಲ್ಲ ಆಕಾಶನೇ ಮಂಡೆಗೆ ಊರ್ಲೆಕ್ಕ ಮಲ್ಪರಣ್ಣ. ಎಂಕ್ ಉಂತರೆ ನೆಲೆ ಇಜ್ಜಿ ಪಂಡ ಜನ. ಏರಿಯೇ ಪನಿಯರ ಯಾನಿಜ್ಜ ಉಂತೆರ ನೆಲೆ ಇಜ್ಜ. ಓಲುಂಡು. ಉದ್ಯಾವರ. ಉದ್ಯಾವರ. ಹಾ ಈರ್ನ ಪಲಿನನ್ನ ಉದ್ಯಾವರದ ಅರಸುಗು ಮದಿಮೆ ಮಲ್ತದ್ದು ಕೊಡ್ತೀನಿ ಈರು ಮೂಳು ಸಾದಿರುಂತದ್ದು ಮಂಡೆಗಿರು ಮುಂದುಲ್ಲಾರು ಎಂಕೇರು ಉಳ್ಳೇರು ಅಡೆ ಬೋಲೆ. ಸಿದ್ದು. ಓ. ಸಾಜಿ ಸರಿ ಇಜ್ಜ ಅಂದ್. ದಯಗಿ. ಈ ಆಟೋ ಹೋತನ. ಆಟೋಗೆ ಹೊರರೋಪೆ. ಅటు ಭಾಗವತರ ಪದ್ಯವಂತರು ಗೊತ್ತು ನಿಕ್ಕು. ದಾನೆ ಅಂತೀರಿ. ಕೆಟ್ಟು ನೆಂಟರ ಸೇರುವುದು ಬರು ಕಷ್ಟದರೆಯಳು ರಾಮ ರಾಮ. ಈರು ಒಂಜಿ ಪುಟತ್ತ ಮಾತ್ರ ಓದುನೆ ಆಯ್ತಾ ಬುಕ್ ಒಂಜಿ ಪುಟ ಎಂಜಿನ ಬರೀತೀರಿ ಗೊತ್ತುಂಡಿ. ಇದ್ದಾರೆ. ಇಷ್ಟ ಇದ್ದರೆ ಎಲ್ಲಿ ಬೇಕಾದರೂ ಸೇರಬಹುದು ರಾಮ ರಾಮ. ಸಿದ್ದು. ನಮ್ಮ ಇಷ್ಟದ ಮಿತ್ತುಪ್ಪನೆ ಇಷ್ಟ ನನ್ನ ಬೋದು ಸೇರೋಣ ಇದ್ದಾನೆ. ಈ ಅಂಚ ಬನ್ಪಣ. ಬೊಕ? ಈ ಬನ್ಪಣ. ಹಾ. ಯಾನ ಬರ್ಪೆ. ಹಾ ಯಾನ್ ಉಳ್ಳೆತ್ತ ಈರೆನ್ನ ಬೆರಿಯ ಬಲೆ ಪೋಯ್ ಪೋಯ್. ಉದಿರಿ ಉದಿದಿಲೆ ಸೆರೆ ಪೊನ್ನುಡ ಮಗನೇ ಉದಯ ಉದಯ ಪೊರಡ ಚಾಮಡಿ ಮತ್ತೊಂದೇ ಪೊಟ್ಟು ವಾ ಸಂಪತ್ತಿನ್ನದಾನೆ ವಾ ಸೌಭಾಗ್ಯ ಇತ್ತಿನ್ನದಾನೆ ಪೂರಲ ಶೂನ್ಯ ಯೋಚನೆ ಮಲ್ಪುನು ಎಂಚೆಂಚಿನ ಕ್ಲೂರ ಪೋಪೆರು ನಂಕೊಂಜಿ ನಣಲ ದಿನ ಬೈಚೆ ಅಂದ್ ದಾನೆ ಮಲ್ಪುನು ಪರ್ಂದಿರನೆ ತಾಳೋಡಾಯನ ಕಾಲುಡು ಕಾಯಿರೆ ಪುರ ಒಂದು ಮದನ ಕಿನ್ನೆ ಪೋಯಾಡು ನಮ ನಾಣಲ ಬದುಕದು ಒರಿದ ಓರಸಲೆ ದಾದೆ ಇರು ಎಂಚನ ಇರ್ನಾತಿಗೆ ಪಾತ್ರನುಲ್ಲಾರು ಅಭಿನಯ ಮಲ್ತೊಂದುಲ್ಲಾರು ದಾದಾ ಆತಂಡಿಯೇ ಇರಿಗೆ ದಾದಾ ಆತಂಡಿಯೇ ಮತ್ತೆಗೆ ಪಾತೇರ್ನ ಮಾರೈದಿ ಹಾ ಎನ್ನ ಒಂಜಿ ಕಣ್ಣು ಪೋಯಿತ್ರಂಡೆ ಹಾ ಹಾ ಇತ್ತೆ ಈ ಅಂಚ ಇರೆಗ್ ಮಂಡೆ ಬೆಚ್ಚ ಒಂಜಿ ಕಣ್ಣು ಪೋಂಡೆ ಅಂದತ್ತಿ ಒಂಜಿ ಕಣ್ಣು ಪೋಂಡೆ ಐಕ್ ದಾ ಆಲೋಚನೆ ಮಲ್ಪುನಿ ದಾನೆ? ಒಂಜಿ ಕಣ್ಣು ಪೋಂಡ ದಾನೆ ನಾನೊಂಜಿ ಕಣ್ಣು ಉಂಡೆ ಅಂದ್ ಸಮಾಧಾನ ಮಲ್ತೋ ನೋಡಿಯೇ ಸಮಾಧಾನ ಮಲ್ತು ನೋಡತ್ತ ಅಂದು ನಾನೊಂಜಿ ಕಣ್ಣು ಏಪ ಪೋಪುಂಡೋ ಏರೆ ಗೊತ್ತು ಯಾಲ್ನ ಸೈಯೋಡು ಅನ್ಕೊಂಡ ಇರು ಸೈಯೋಡುಂದು ಅತ್ಯ ಹಾ. ಏರೆನ ಮರಣ ಏಪ ಉಂಡು ಒಂದು ಏರಾಂಡಲ ಬರೆದಿದ್ದು ಉಂಡ ಅಂಚ ಇತ್ತೆ 37 40 ವರ್ಷದವೇ ಪೋಂದುಲ್ಲ ಅರಸೆ? ಆಂಡಲ ಎಲ್ಪಾಯಿನ ಯಾನ ನಾನಲ ಬರಿದೇನೆ ನೇ ದಾನೆ? ಅವೆಕ್ ಮಾತ ಆಲೋಚನೆ ಮಲ್ಪನತ್ತು ಬಕ್ಕ? ಬಂಜಿದ ಬಡವ ಗುಲ್ನೆ ಮೈತ ಮಿರಿಕ ಮೇಯ್ಕ ಕುರೆಕ್ ಮೀಲೆ ಬಲೆ ಇರು ಉಲಾಯಿ ಉಂಡನೆ ಯಾನು ಉಣಂದೆ ಬಡ ಪೂಜೆ ಎಂಕ್ ಆ ನಿಕ್ಕೋಣ ಸಾತು ನೈಡ್ದ ಬುಕ್ಕ ಎನ್ನ ಈ ಮೀತನ ಯಾನು ಮೀ ಅಂದೆ ಬೊಕ್ಕ ಮೀ ಓಡತ್ತ ಅಂದು ಮೀ ಓಡು ಒಣಸು ಮಲ್ಪೊಡು ಅಂದ ಅಂದ್ ಒಣಸು ಮಲ್ಪೊಡು ಮೀ ಓಡು ಬೊಕ್ಕ ಇರಿಂಚನೆ ರಾಮಾಯಣ ಓದೊಂದು ಕೂಲೆ ಅವ ಬೊಕ್ಕ ನಲ ಬೇಲೆ ಇದ್ದೀರಿ ಜೆತ್ತುಂಡ ಅವು ಅನ್ನ ಅಂದಪ್ಪ ಅನ್ನ ಅಂದಂಚನೆ ಒಂತ ಸಮಾಧಾನ ಮಲ್ತೋ ನೋಡಿ ಸಮಾಧಾನ ಮಲ್ತೋ ನೋಡು ಸಮಾಧಾನ ಓಡೆಗೆ ಮಲ್ಪೊಲಿ ಅಮ್ಮ ಅವೇನು ಮತ ನನ್ನ ಇನ್ನೊಂದು ಕುಡಿಯರವಲ್ಲಿ ತಾನೇ ಮಲ್ಪನಪ್ಪನು ಯಾನಿಜ್ಜೆನೆ ಮುಲ್ಪ ಈ ಉಲ್ಲನೆ ಆಳಿಜ್ಜಲತ್ತ ಎನ್ನ ಬಿಡದಿ ಮದನ ಕಿನ್ನೆ ಬೊಳ್ಳೋಡು ಪೋಯಲತ್ತ ಆಳು ಅಂಚಾತೆ. ರಡ್ಡು ಪುರು ಜೋಕ್ಲೇನ ಎನ್ನ ಕೈ ವಾಪೆ ಒಪ್ಪದೇವು ಇಂದ್ರೆ ಸಿತ್ವ ವಾಪೆ. ಈ ದಾನೆ ಮಾರಾಯ ಮುಲ್ಪ ದಾದಾಂಡಿಯ ಈ ಸೆವೆನ್ ಬರ್ತದೆ ಎರಡು ಎನ್ನಡ ದಾದಯ್ಯ ಪೆಟ್ಟತ್ತಿ ಏರೆ ಮುಲ್ಪ ಮುಲ್ಪ ಪೆಟ್ಟು ಎರ್ಮಾಲ್ ಹಿಡಿದು ಬತ್ತನತ್ತಿ ಎರ್ಮಾಲ್ ಅಂದು ಅಲ್ಬಣ್ಣ ಮೆಗ್ಗೆತ ಉಲ್ಲ ಈರ್ನ ಮೆಕ್ಕೆ ನಡ್ಪಂಡೆ ಬೆಟ್ಟ ಆಯ್ನತಿ ಏರ್ ಮಾತ ಅಕ್ಲು ನಡು ಜನ ಎಣ್ಣೆ ಒಣ್ಣೆ ಎರಡು ಜನ ಮೇಗಿ ಪಾಲಾಯನಕುಲು ಬತ್ತನಿ ಈರ ಮನ್ಪಂದೆ ಗುಲ್ಲಿಯ దానికి. ಎನ್ನ ಮೆಗ್ಗೆಡ ಪೆಟ್ಟಕ್ಕೆ ಬತ್ತಿರಂದ ಅಗಲು ಬದುಕದು ಬಾರ ಉಂಡ ಅಂಚನೆತ್ತ ಬತ್ತನ ಮೆಗ್ಗೆಗ್ ಈರ್ನ ಮೆಗ್ಗೆ ರಡ್ಡು ಹುಡಿಯರಿಗೆ ಅಂದ ಐದು ಪಲಯ ಬತ್ತದ ರಡ್ಡೆನ ಸೇರೋದು ಈರ್ನ ಮೆಗ್ಗೆಗ್ ನಾಲ್ಕು ಹುಡಿಯರು ಇನ್ನ ಮೆಗ್ಗೆ ಸೋತೇನೆಯ ದಾದಾಂಡಿಯ ನಾಲ್ಕು ದಾದಿ ಒಂಜಿ ಈತುದ್ದದ ಬಕ್ಕದ ಬಲ್ಲು ಬತ್ತದ ಮರ ನಾಡು ಒಂಜಿ ದಾಯಕ್ಕೆ ಬಲ್ಲಿಗೆ ತುನಿಯರಿ ಯಾನ್ ಸೈಪೆ ಏತ ಸಯ್ಯರ ಮುಲ್ಪ ಯಾರು ಪುನಃ ಗಾಯದಾಯಕ್ಕೆ ಸೈಪುನ ಬಂಡೆ ಉದ್ಯಾವರುಡು ಈರ್ನ ಆ ನಮೂನೆದ ಅಕ್ಕೆ ಪುನಗ ಈರ್ ಸೈಪು ನಿಂಚಿನ ಪಂಡನ ಎನ್ ತೊಂದು ಬರ್ತದೆ ಓಲ್ಲೆಯ ಒಳ್ಳೆರತ್ತೆ. ಬರಿಯರ ಪಣಿ ಎಂಚಿ ಅಣ್ಣ ಅಣ್ಣ ಓ ದೇವರೇ ಓ ದೇವರೇ ಮಾರ್ರ ಆವ್ ಆವ್ ನಿಜ ವೀರಣ್ಣ ದಾದ ಕತೆಂಬೆ ಒಂದು ಎಂಚಿನಂಬೆ ನಿನ್ನ ಅವಸ್ಥೆ ಸಯ್ಯರ ಬಿದಾರ್ದಾಗೆ ದಾನಾಂಡಿಯ ನಿಕ್ಕಿ ಬಜಿ ಸೋಲ ಅಂಡೆ ಯಾನ ಸೈಯರ ಬಿದರ್ತೆ ಸೋಲಾಂಡ ಸೋಲಾದು ಪೋಂಡು ಒಂದು ಲಡಾಯ್ದ ಕಲಟ್ಟ ಅಂದ ಹಾ. ಎರಡು ಸೋಲಾಯಿನೆ ಎನ್ನೆ ಒಣ್ಣೆ ಉಂಟು ಅಂದ ಹಾ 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 ಬಜಿ ಸೋಲಾತಂದ ಯಾನ ಸೈಯರ ಪೋತೆ ಹಾ ಅಪ್ಪಾಜಿ ಕೊರ್ನೆಲ ಪೋಂಡ ಮಂಡೆ ಅಪ್ಪಾಜಿ ಕೊರ್ನಲ ಪೋಂಡೆ ಇಲ್ಲ ಒರಿಪಿಯರ ಭಾಗ್ಯ ಓಡು ನಂಗೆ ಯೋಗ ಇತ್ತನಾಗ ಭಾಗ್ಯ ಇಚ್ಚಿ ಭಾಗ ಎತ್ತನಾಗ ಯೋಗ ಇಚ್ಚಿ ಇದಕ್ಕೆ ನಮ್ಮ ಅಪ್ಪಾಜಿನ ಪುರ ತಿಕ್ಕಿದ್ದೀನತ್ತ ನಂಗೆ ಓಡ ಪಡೆ ಪುನಂಚಿನ ಭಾಗ್ಯ ಉಂಡ ಐದಾದ ನಮ್ಮ ಮೂಲು ಕುಲ್ಲುದ ಅಂಚೆ ಯಾನು ಅಂದ ಸಯ್ಯರ ಬಿದಾರ್ದನೇನ ಅಣ್ಣಮ್ಮೆ ಬೀರಣ್ಣ ಐಕ ಸಯ್ಯರ ಬಿದಾರ್ದನ ಇಂಕ ಉಂತ ನೆಲೆ ಮಾಡತ್ತಕ್ಕೆ ಅಕ್ಕ ಯಾನುಲ್ಲ ಗೊತ್ತುಂಡ ನಿಕ್ಕೆ ಈತು ಮಲ್ಲ ಅರಮನೆ ಉಂಡು ಉಂದು ಮಾತ ಏರ್ನವು ಎಣ್ಣ ಮತ್ತಯ್ಯ ಏ ಓ ಮಕ್ಕೆ ಓ ಬಲಮೂಳು ದಾದೆ ಈತ್ ಮಲ್ಲ ಅರಮನೆ ಉಂಡೊಂದು ಮಾತ ಎಣ್ಣವತ್ತ ಪೂರ ನಿನ್ನವತ್ತ ಎಣ್ಣವೇ ದಯ ಓ ಹೂವು ಅವಳು ತೋಜಿನ ಬೋಜಿಗದ ಕಂಬ ಏರ್ನ ಅವು ನಿನ್ನನ ಅತ್ತು ಅವು ಅಲ್ಪದ ಅವು ಮುಲ್ಪದ ಅಂದು ಅವಳು ನಾಲು ನಾಯಿ ನಾಲ್ಕು ಕಿನ್ನಿದಿತ್ತು ನತ್ತ ಹನ್ನೊಂದು ಅವ ಕಿನ್ನಿ ನಾಯಿದತ್ತ ನಿನ್ನವ ಹಾ ಹಾ ಅವಳು ಪಂಜಿ ಅವಳು ಕಿನ್ನಿದಿತ್ತು ಎಳಮ್ಮ ಹಾ. ಆ ಕಿನ್ನಿ ಇನ್ನವ ಹಾ. ಅವು ಪಂಜಿದ ಹಾ. ನಿಕ್ಕಿದಾನೆ ಪೂರ ಎನ್ನವು ಹನ್ನೊಂದು ಈ ಬನ್ನಗ ನಿಕ್ಕು ಮುಲ್ಪದ ಆನೆ ಬಾಕಿಲು ಒಂದು ಗೊತ್ತಿಜ್ಜಾಂಡು ಹಾ. ಎನ್ನ ಇತ್ತೆ ಅಕ್ಕೆಲಿ ಬರ್ಪ. ಆನೆ ಬಾಕಿಲಿ ಮತ್ತೆ ಅದು ಗೊತ್ತಿನತ್ತ ಅದನ್ನ ಆ, ಅಂದ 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 ಬುಡೆ ಜೋಗುಲೇನು ಗೆಳೆನು ಆ ವಂಚ ಆಪುಂಡು ಎಡಸುಲೆ ತಾನೆ ಆ ವಂಚ ಆಪುಂಡು ಹಾಗೆ ಆ ವಂಚ ಆಪುಂಡು ಒಂದು ಇಂಚ ಆಪುಂಡು ಎಂಚವು ಬುಡೆ ಜೋಗುಲಿ ಯಾವ ಆಪುನ ಆಪುಜ? ಎನ್ನವು ಬನಂದೆ ಬಕ ಇಂಚ ಆಪುಜ? ಬುಡೆ ಜೋಗುಲಿ ಏರು ಆಪುಣ ಆ ಪೂಜಾ ತಾನೆ ಆ ಪೂಜಿ ಅಲ್ಲ ಆಪುನಿಗೆ ಅತಕೇನು ಆರು ಆರು ಅಂಚನೆ ವೇಷದಕ್ಲೇನೆ ತುಂತಾನ ಅದೇ ಆ? ಆಪುಡು ಎಂಚಿನ ಆಪುಡಿಗೆ ಎಂಚಿನ ಎಂಚ ಆಪುಡು ಆವಂದೆ ಆಟ ಆಟಗೂ ಹೋತಾನ ಆಟಗೂ ಹೋತಾನ ಬೇರೆ ಯಾನ ಆ? ಯಾನ ಆಟ ಓದು ದಾಯ ದಾಯ ಐತೆ ಗೊತ್ತು ನನ್ನ ಕೆಲವರು? ಹಾ ಅವಳು ಸಿರಿಯಸ್ ದಕ್ಲೇನೆ ಗೊತ್ತುಂಡ ಸಿರಿಯಸ್ ದಾರು ಸಿರಿಯಸ್ ದಾರು ನೋಡು ಸಿರಿಯಸ ದಾರು ಸಿರಿಯಸ ದಾರು ಹಾ ಪುಂಡಿಯೇಸ ದಾಯಿ ಪುಂಡೇಶ ದಾಯೆ ಏಷ ದಾಯೆ ಏಸ ದಾಯಿ ಕಿರಿಯ ಸಿರಿಯಸ ವೇಷ ದಾರು ದಾಯಿ ಆರು ಸಿರಿಯಸ ದನಕಾರ ಆರು ಹನ್ನೊಂದು ಅಂದ ಹನ್ನೊಂದು ಈ ನಾರ್ಮೇನಿ ಬತ್ತನ ಕುಲ್ಯನ ಒಂಜಿ ಪಾತ್ರಕ್ಕೆ ಎಂತ ಏಕಿನೇ వంట చాలపని ಅಂದೆ ಈರೊಂಜಿ ವಾ ನರಮ್ಮನಿಯೇ ಪಾಪ ಬರಾಂದನ ಬಾವೆ ಬತ್ತದೆ ಬತ್ತನ ಬಾವ ದಲ ಪರ್ಪನ ಬಾವ ಒಂತೆ ಕುಲ್ಲುಬನ ಬಾವ ಇದು ಕೇನೋಡ ಬರ್ಚ ಬರಂದನ ಬಾವೆ ಬತ್ತುದೆ ಬಿನ್ನೇತ ಬತ್ತನ ಬಾವನ ಬತ್ತನ ಬಾವ ಅಂತ ಕೇನೋಡು ಕೇನೋಡ್ಚ ಆಯನ ಪಂಡದು ಬತ್ತನ ಏನ ಅತ್ತೆ ಆಯನೋತೆಗೆ ಬತ್ತೆ ಅನಂದ್ ಆಯನೋತೆಗೆ ಕುಲ್ಲುವೆ ಅನಂದ್ ಯಾನು ಪಂಡದು ಕುಲ್ಲು ನಾನಾಯೇ ಅತ್ತೆ ಪೋಪೆ ಆಯನಾತಗೆ ಮನಸ್ಸು ಬಂದಾಗ ಪೋಪೆ ಅಕ್ಕೆ ಏನಂಬೆ ಯಾನು ಬರ್ರೆ ಹೇಳಿದ್ದು ದಾಯಗ್ ಒಡೆ ಅಂಡಲ ಸುಡ್ಗಾಡು ಬೋತೆ ದಾಯಗ್ ನಿಕ್ಲು ಉಲ್ಲರತ್ತ ಅಂದು ಯಾನು ಬತ್ತೀನಿ ಹಾ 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 ಇತ ಅಂದು ಇತ ಯಾನು ನಿಕುಲ್ಲರನ್ they ಬತ್ತೀನಿ ದಾಯಗ್ ಇತ ಯಾನು ಓಲಾಂಡ ನಟ್ಟು ಒಂದು ಬೋಪಿನಿ ಅಂದಪ್ಪ ಅವು ಯಾರು ನಟ್ಟು ನಾಯೆ ಹಾ. ಅವು ಬೊಮ್ಮಕ್ಕೆನ ಮಿಗ್ಗೆ ಅನಂದ್ ಒಂದು ಯಾರು ಬಿಕ್ನೇಸಿ ಹಾ. ಅವು ಉದಯ ಉದಯ ಬಲ್ಲ ಅಂದ ಬಾವೆ ಅನ. ನಿಕ್ಕುಲೊಂಜಿ ಬದುಕದು ಯಾನೊಂಜಿ ನಟ್ಟು ದಿನಂದಿಲ್ಲ ಕಾಣತ್ತ ಅಲೆ ಅಲೆ ನಾನೇ ನಟ್ಟಂದೆ ನಟ್ಟ್ಯರ ನಟ್ಟೊಳಿ ಅಂತ ಅನಂದ್ ಪೋಯರ ತಾನ ಈಗ ವಾರದ ಕೈ ನೋಡ ಆತು ವಾದಿನ ಬತ್ತು ಉಂಡು ನಟ್ಟ್ಯರ ಅವ ಅವೇ ಹಾ. ಏಪ ಪೋಪ ನಟ್ಯಾರ ನಟ್ಯರ ಏಪ ಬರೋಡಿಗೆ ಏಪ ಅಂಗಾರವ ಶುಕ್ರವಾರವ ನೆಟ್ಟ ಏಪ ಫೋಂಡ ಹೆಚ್ಚಿಗೆ ತಿಕ್కుంದು ಕೇನೊಂದುಲ್ಲೆ ಈರ್ಲ ಎಂಚಿನ ಅಂಚ ಮಾತ ಎಂಚಿನ ಐಕದಾನೆ ವಾರ ತಿಥಿ ನಕ್ಷತ್ರ ಉಂಡ ದಾನೆ ನಟ್ಟು ನಂದು ಬಂಡ ಬಾರಿ ಎಲ್ಲಿಯೇ ಸಹ ನಾವು ಓ ಅಂಚ ದಾನೆ ಮಲ್ಲಯ್ಯ ಸಯತ್ತ ಎಂಚ? ಎಂಚೆಂಚಿನಕ್ಲು ಪೂರ ನಟ್ಟುದೇರು ಏರಿ ಈಶ್ವರ ದೇವರೇ ನಟ್ಟುದಿಗೀರ ಅವು ಎಂಕಿಲ ಗೊತ್ತುಂಡು ಎಂಚ ಆನೆ ಯಾರು ಈಶ್ವರ ದೇವರು ಕಪ್ಪಲ್ ಬತ್ತೊಂದು ಬೋತೀನಿ ಕಪಾಲ ಬತ್ತಂದು ನಿನ್ನ ಅಮ್ಮೆ ಬೋಯಿನಿ ಕಪಾಲ ಮಾತೊಂದು ಬ್ರಹ್ಮ ಕಪಾಲನು ಬತ್ತಂದು ಬೋಯಿನಿ ಆರು ಬೋದು ಬೋದು ಬೊಕ್ಕ ಬೋಯಿ ನಾರಾಯಣ ದೇವರ ನಡೆ ಬಾವೇರ ನಡೆತ ಹಾ ದಾನೆ ಇಲ್ಲ ಇತ್ತ ಭಾವ ನಡೆಗೆ ಬತ್ತ ನಂದ ಅಕ್ಕೆ ಓ ಇತ್ತೆ ಪಾತ್ರದ ಕುಲ್ಲುನ ಪಾತ್ರದ ಕುಲ್ಲುನ ಈ ದಾಯಮ್ಮೆ ಬಂಡೆ ಚಾಲ್ಪನಿ ಹಾ. ಅನ್ನ ಆರು ಅಂತೆ ಅಂಚನೆ ಆನಿ ಎನ್ನ ಅಕ್ಕ ಮಗನ ಕಿನ್ನೆ ಬೊಲ್ಲೋ ಹೋಯ್ಜಲ್ಲ ಬಲ. ಅಂಚನೆ ಅಲ್ಲ ಅಲ್ಲ ಇಡಿ ಬಲ ಇಡಿ ಕುಲ್ಲುಲ ಬಲ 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 ಕುಲ್ಲುಲೈ ಆರು ಬನ್ನೊಂದು ಬಂದು ಇಲ್ಲ ಬಂಡೆ ಚಾಲ್ಪುಂಡ ಅಕ್ಕೆ ಓ ಬಾವ ಗುಸರಿಜ್ಯ ದಾಯಗ್ಯಾ ಆರು ತೂಪಿಲಕ್ಕ ಅಯ್ಯೋ ಮಾರೇ ಅವಿನತೇನ ಪಂಡನೆ ಆನೆ ಅಕ್ಕ ಬೊಲ್ಲೋ ಹೋಯ್ಜಲ ಅಂದು. ಬೊಲ್ಲೋ ಹೋಯ್ನ ಹಿಡ್ದು ಬೊಕ್ಕ ಆರು ಅಂತೆ ಅಂಚನೆ ಒಂತೆ ಮೊದಲೇ ಲೆಕ್ಕ ಮರ್ದು ಮಲ್ತಿದ್ಯನ ವಾನ ಮಣಿದ ಮರ್ದು ಮಲ್ತನಲ್ಲ ಗುಣ ಆವಡೆ ನಿನ್ನ ಮರ್ದಿರ್ದಲ್ಲ ಗುಣ ಆಜ ಎಣ್ಣಂಚಿನ ಆ ಬ್ರಹ್ಮೆ ಬತ್ತನಲ್ಲ ಆರೇನು ಸರಿ ಮಲ್ಪೆರ ಬಲ್ಲಿ ಆ ನಂಗೆ ಗುಣ ಆತುಜಿನಾನೆ. ಆ, ಒಂದು ಏನ ಅಕ್ಕೆ, ಹಾ ಈ ಪನ್ಪನ ಅನಂದ್ ಯಾನು ಈ ಕುಲ್ಲೋಡೆ ಈ ಪಾರ ಬಲ್ಲಿ ಪರ್ಲ ಬಾವ ದಾನೆ ಬಾವೆ ಏರು ಬಾವೆ ಏರು ಯಾನು ಕುಲ್ಲುವೆ ಯಾನು ಕುಲ್ಯಾರ ಬಂಡೆ ಅಕ್ಕೆ ಆ. ಈ ಬಂಡ ಯಾನು ಬಂಡೆ ನಾನು ಕುಲ್ಯಾರ ಏರು ಬರ್ಪ ಕುಲ್ಲೋಡು ಬಾವೆ ಏರು ಏರು ಬಾವಿ ಏರು ಬಾವಿ ಬಾವೆ ಏರು ಆ, ಅಂದೆ ಈರು ಮುಲ್ಪ ರಾಮಾಯಣ ಓದೊಂದೆ ಕುಲ್ಲು ಬರ ಅತ್ತು ಉಲಾಯ ಬತ್ತು ವನಸು ಮಲ್ಪರ ಆಯ ಬರಂದನ ಬಿನ್ನೆ ಬತ್ತಿ ಆಯಕ್ ಬೋದು ನುಪ್ಪು ಬರಡು ಎಂಕಲವು ನೋಡು ಬಲೆ ಉಲಾಯ್ ಪೊಯ್ಯೆ ವನಸು ಬಾ ಕರ್ಮಗು ಮಲ್ಪುನ ಮಾರ ఇది ಆತೆ ಬಂಜಿಗೆ ಪತ್ತೊಡತ್ತವು ಆ, ನಮ್ಮ ಅಂಚ. ಸರ್ರೋಗ ಬತ್ತನತ್ತ ವನಸು ಮಲ್ಪುನ ಇದು ಬರ್ಪಿಜಾರತ್ತ ಯಾನು ಬರ್ಪುಜಿ ನಿಕ್ಕಿತ ಯಾನು ಬಡಾವ ಬರ್ಪಲ್ಲ, ಪುನತ್ತ. ಎಂಕ್ ಬಡಾಪುಂಡಿ. ಈ ವನಸು ಆವು, ಯಾನು ಬರ್ಪಲ್ಲ. ಕಡೆಜಂಡ ಬತ್ತು ಜಾರನ ಕುಲ್ಯಾರಪ್ಪ. ಎಂಚೆಂಚಿನವು ಪೂರ ಬರ್ಪನ ಎಂಚಿನವು ಪೂರ ಆಪುಂಡ ದೇವೇನು ನಾನು ಓಟೆಗೆ ಕೊಂಡೋದು ಉಂತಾವೇರೋ ಎಂಚಿನ ಅಂದು ಎಂಕ್ ಗೊತ್ತಾಪುಜಿ ಬುದ್ಧಿ ಈರ್ ಈರ್ನಾತಿಗೆ ಕುಲು ನಿಂಚ ಪಾತ್ರ ನಿತ್ತಂದ ತುವಿನಕುಲ್ ದಾನೆ ಪಡೀರು ಸ್ವಾಮಿ. ಸಂತನ ಚೋಂಕ್ರ ಅಂದ ಬುದ್ಧಿ. ಏರು ಪಾತೇರ್ನ ಇನ್ಲ ಕೇನಿಯರ ಎಂಕ್ ಇಷ್ಟ ಇಜ್ಜಿ ಚೋಂಕ್ರ. ಅಂಡ ಈವರಿ ಉಲ್ಲತ ಆತ್ಮೀಯ ಅಂದ ಬುದ್ಧಿ. ಈ ಪಾತೇರ್ನ ಅವು ಕೇನಿಯರ ಎಂಕು ಮನಸ್ಸಿಗೆ ಸಂತೋಷ ಆಪುಂಡು. ತಾನೆ ಮಲ್ಪುನ ಪನ ಕೈಪತ್ತಿ ಬಿಡೇದಿ ಮದನ ಕಿನ್ನೆ ತೊಟ್ಟಿಲು ಬಾಲೆ ಕೊನರೇರ ಬೋಡಾದ ನಿನ್ನಲ್ಲ ಒಟ್ಟು ಕಡಪುಡಿಯೆ ಅಂದು ಸ್ವಾಮಿ. ಅಂಡ ದಾನೆ ಮಲ್ಪುನು ಹಾಲು ಬುಲ್ಲುಡು ಪೋಯಾಲು ಅಂದಯ್ಯ ಕೈಡ್ದು ಬುಕ್ಕ ಮಂಡೆ ಬೆಚ್ಚ. ಈ ಪ್ರಪಂಚ ಪನ್ಪುನವು ಶಾಶ್ವತವಾಯಿನವು ಏರಿಗೆ ಪನ್ಲಗೆ ಪೂರ ನಶ್ವರವಾಯಿನಿಂಚಿನ ಪ್ರಪಂಚ ಅಂದು ಬುದ್ಧಿ. ಏರೇರು ಸೈಪೇರು ನಮನಾಣಲ ಒರಿದತ್ತ ಅಂದಿ ಆ ಜೋಕ್ಲೇನು ತೂನಗ ಪೂರ ಮರಪ್ಪು ಕಂದ ಆಪುಂಡು. ದಾದೆ ಮಲ್ಪುನ ಬುದ್ಧಿ. ಓ ದಾನೆ ಬರ್ತೀನಿ ಗೊತ್ತುಂಡೆ ಬುದ್ಧಿ. ನಮ್ಮೆಲ್ಲಡೆ ಪಿನ್ನೇರು ಬೈದರಿಗೆಂದೇ ಬುದ್ಧಿ. ಬತ್ತಿನರಮಣಿ ಎಡ್ಡೆ ಜನ ನಿಜ ಅತ್ತಕ್ಕೆ ಅರಸುಲೆ ಬತ್ತಿ ನರಮಣಿ ಎಡ್ಡೆ ಜನ ನಿಜ ಅತ್ತಿಗೆ ಒಡುಲ ಪೊಗ್ಗುದು ಪುತ್ತು ಇಲ್ಲಲ ಭಾವನೆಗಿರಿ ಕುತ್ತು ಸತ್ಯ ಅರರುಣಿ. ನಮ್ಮೆಲ್ಲೆಡೆ ಪಿನ್ನೇರು ಬೈದರಿಗೆಂದೇ ಬುದ್ಧಿ. ಬತ್ತೆಯ ಈರ್ನ ಬಾವಿ ಬೊಮ್ಮಕ್ಕೆ ಮೆಗ್ಗಿ ಅಂದತ್ತೆ ಈರಣ್ಣೆ ಬತ್ತಿ ಬತ್ತಿನ ನರಮನೆ ಎಡ್ಡೆ ಜನ ಅತ್ತಿಗೆದ್ದೆ ಬುದ್ಧಿ. ಆಯೆ ಜನ ಎಡ್ಡೆ ಅತ್ತು ಏರನ್ನು ಎಡ್ಡೆ ಎಂದು ನಂಬುವ ನಾವು ಹಾಳಾದಿಪ್ಪುಂಡು. ಅಂದು ಬುದ್ಧಿ. ಉಪ್ಪುದ ಮರಟ ಕುಕ್ಕು ಪೂಜಾ ಓ ಪುಳಿ ಉಂಡು ಓ ಚೀಪೆ ಉಂಡು ನಂಗೆ ತಿಂದು ತಾಯಿ ಬುಕ್ಕನೇ ಗೊತ್ತಾಪುನನೆ ವಿನಃ ಹಾಯ್ಕು ತುಂಬುದು ಗೊತ್ತಾಯರ ಉಂಡಾಯ ಇಜ್ಜಿ ಬುದ್ಧಿ. ದಾಯಬೋಡ ತಾಯ ಎಡ್ಡೆ ಜನ ಅತ್ತು ಪನ್ಪೈ ಅರೆಗೆ ಬೊಡ್ಚಾಂದನ ಪುರ ದುರ್ಬುದ್ಧಿ ಉಂಡಿಗೆ ಸ್ವಾಮಿ. ಬೊಡ್ಚಾಂದನ ಬುದ್ಧಿ ಬೋಡಾಯನ ಬುದ್ಧಿ ಇಂದು ಪೂರ ಆಯಾಯೇ ದೇತೊನ್ನವು ತಾನೇ ಬೊಡ್ಚಾಂದನ ಬುದ್ಧಿ ಇತ್ತು ನನ್ನ ನಮದಾದ ಮಲ್ಪೆರಾಪುಂಡಿಯ ಎಂಚಿನ ಉಂಡಿಯ ಬುದ್ಧಿ. ತಾನೇ ಅರೆಗೆ ಜುಗಾರಿ ಗೊಬ್ಬನ ಬುದ್ಧಿ ಉಂಡಿಗೆ ಬುದ್ಧಿ. ಜುಗಾರಿ ಗೊಪ್ಪುವೆ ಅಂದಿ ಆಯಡ ಕಾಸಿತ್ತನ್ನ ಗೊಪ್ಪುವೆ ಕಲಿಗಂಗ ಗೊಪ್ಪುಂಡ ಪೋಪುಂಡಂಚಿ ಕಲಿಗಂಗಸರ ಪರ್ಪೆರಿಗೆ ಸ್ವಾಮಿ. ಕಾಸುಂಡು ಕಳಿಗಂಗಸರ ಪರ್ಪೆ ಅಂದು ಸ್ವಾಮಿ. ಆಯನ ಒಂಜಿ ಹಿತಮಿತ್ತೊಟ್ಟು ಇಜ್ಜೆಂದಾಂಡ ನಿಂಗದು ಸೈಪೆ ಬಾ ಬುದ್ಧಿ. ಅದೇ ಪೊಣ್ಣ ಮರಲಿಗೆ ಬುದ್ಧಿ. ಏರೆಗ್ ವಾಮರ್ಲು ಉಂಡೋ ಈ ಪ್ರಪಂಚಟು ಏರೆಗ್ ಗೊತ್ತು ಚೊಂಕರ ಬುದ್ಧಿ. ಪನಿತ್ತೆ ದಾನೆ ಅಂಡಾಯೆ ಅಂಚಿನರೇ ನಮ್ಮ ಇಲ್ಲಡು ಕುಲ್ಲಾಂಡ ಹೊಸ ಇಲ್ಲಿಗೆ ಉಡುಪು ಕುಲ್ಲ ಕಾಪುಜೆ ಬುದ್ಧಿ. ಹೊಸ ಇಲ್ಲಡೆಗೆ ಉಡುಪು ಅಂಡ ಬೇತೆ ಮಾಟ ಬೋಡ್ಚಿ ಒಂಜಿ ಪಾತೆರ ಅತ್ತೆ ಮರಿ ವಾಸವಾಯಿನ ಇಲ್ಲಡು ನಮ್ಮ ಕುಲ್ಲೊಲಿಯ ಬಲ್ನೆ ಮರಿ ವಾಸಾಯನ ಇಲ್ಲಲು ಕುಲ್ಯರ ಬಲ್ಲಿ ನಾಯಿನೂರ್ನ ದೇವಸ್ಥಾನಗು ಬ್ರಹ್ಮಕಲಶನೇ ಅವಳು ಅಂಚನೆ ಅವಳು ದೇವರಿಪ್ಪಿಯರಜ್ಜಿ ಅಂಡದಾದ ಮಲ್ಪನೆ ಮರಿ ಏಪ ಚುಚ್ಚುನಂದು ಪನಿಯರೆ ಆಪುಂಡೆ ಮರಿ ತುಚ್ಚಿನ ದಾನೆ ಆಪುಂಡ್ಯ ಸೈಪುಜನೆ ಬುದ್ಧಿ. ಸೈತುಂದ ಸೈತುಂದ ಪಕ್ಕ ದಾದೇವರೆಂಡು ಬುದ್ಧಿ. ಈ ಪ್ರಪಂಚಡು ಶಾಶ್ವತ ಏರುಲ್ಲೇರು ಬನ್ಲೆಗ ತೂಕ ಅವು ಏರ್ಲೆಜ್ಜಿ ಸ್ವಾಮಿ. ಕೋಡಾಳು ಪಾಯಾಡು ಇನಿ ಯಾನು ಪೋಪೆ ಎಲ್ಲ ದಾನಿಗೆ ಬುಕ್ಕೊರಿ ಪೋಪೆ ಅಂದು ಸ್ವಾಮಿ. ನಶ್ವರವಾಯನಂ ಜಾತಸ್ಯ ಮರಣಂ ಧ್ರುವಂ ಹುಟ್ಟಿನಂಚಿನ ನರಮಾನಿ ಒಂಜತ್ತ ಒಂಜಿ ದಿನ ಸಯ್ಯೋಡೆ ಸತ್ಯ ಏರು ಶಾಶ್ವತ ಉಲ್ಲೇರು ಪನ್ಲಗೆ ಅವು ಪನಿಯರು ಸಾಧ್ಯ ಪ್ರಪಂಚೋಡು ಏರ್ಲ ಶಾಶ್ವತ ಇಜ್ಜೇರು ಅಂದು ಬುದ್ಧಿ. ಬುದ್ಧಿ ಈರ್ನಾತಿಗೆ ಈರ್ ಮೀತರೆ ಬುದ್ಧಿ. ಚೋಂಕರ ಚೋಂಕರ ಓ ಈ ಮೀತನೆ ಯಾನ್ ಮೀತ ಸ್ವಾಮಿ. ಯಾನ್ಲ ಮೀತ ವನಸ್ಮ ಉಂಡನೆಯ ಇಜ್ಜಿ ಬುದ್ಧಿ. ಈರೇ ವನಸ್ಸು ಮಲ್ದ ಜರ್ಗಿ ನಿಂಚೆ ಉಂಪುನಿ ಪಲ್ನೆ ಯಾನ ಉಣಂದೇ ನಿಕ್ಕಲ ಉನಿಯರ ಮನಸ್ಸಿಜ್ಜಿ ಇಜ್ಜಿ ಸ್ವಾಮಿ. ನಿಷ್ಠಾವಂತೆ ಸೇವಕೆ ಈ ಉದ್ಯಾವರ ಬುಡುದ ತಾದನೆ ಅವಡೆ ಒಂತೆ ಇಂಚನೆ ಪಾತೆರಂದು ಒಣಸು ಮಲ್ಪುಗ ಬಲ ಏರೆಗಾವಿಯೇ ಇಲ್ಲಡುಕುಲ್ನ ಬೇರೆ ಬಿದಯ ಬರ್ರಜ್ಜಿ ಕೆಬಿ ಬುಡ್ರಜ್ಜಿ ಬೀರನ್ನೇ ಅಂಚೆ ಮಲ್ತೆ ಬೀರನ್ನೇ ಇಂಚೆ ಮಲ್ತೆ ನನಗೆ ನಕಲೆಗೆ ಉತ್ತರ ಕೊರುವೆ ಎಂದು ಬಿಡಿಸಿಡಿ ಬಿದಾಡಿದೆ. ಕಾಡ ಬುಡ್ಡೆನ ತೋಟೆ ಬರಿಟೆ ಪೋಂಡ ಸಂಪುದ ಗಾಲಿ ಮನಸ್ಸಿಗೆ ಉಲ್ಲಾಸ ಬಿದಾಡೋದು. ಬಯ್ಯದ ಪೊಟ್ಟುಡು ಮಲ್ಲಿಗೆಲ ಮಲ್ಲಿಗೆಲ ಬತ್ತಳ ನೀರಿಗಿಲ ಬತ್ತಳ ನೀರಿಗಿಲ ಬಯ್ಯದ ಪುಡಬೋಡು ಮಲ್ಲಿಗಿಲ ಬಯ್ಯದ ಪುಟ್ಟುಡು ಮಲ್ಲಿಗಿಲ ಬಯ್ಯದ ಪುಟ್ಟುಡು ಮಲ್ಲಿಗಿಲ. ಜತ್ತಿದೆ ತೂದೇಲ ನೀರನೆ ಮುಗ್ದಿ ಜತ್ತಿದೆ ತುದಿಡಿಲ ನೀರನೆ ಮುಗ್ದಿ ದಿದ್ದಿದೆ ಕಣ್ಣಿದೆ ಬೆಳೆ ದಡ್ಡೆಡೆ ಬಯ್ಯದ ಪುಟ್ಟುಡು ಮಲ್ಲಿಗೆಲ ಸ್ವಾಮಿ ದೇವರೇ ಈರೇ ರಕ್ಷಣೆ ಮಲ್ಪಡು. ಈ ಕಾಡದ ಜನಕ್ಲಿನ ಕೇನ್ನಂಚಿತ್ತನ ಗುರ್ಕಾರೆ ಒರಿ ಉಲ್ಲೇರಿ ಮೂಲು ಕಾಡದ ಗುರ್ಕಾರೆ ಪಂಡಿದ್ದಾರೆ ಪುದರ್ ಪಡೆತುನಾರು ಮೈಂದ ಗುರ್ಕಾರನ ಒರ್ತಿಯೇ ಒರ್ತಿ ಮಗಲಿ ಯಾನ ಮಲ್ಲಿಗೆ ಪಂಡಿದ್ದು ಏನನು ಬಾರಿ ಪೊರ್ಲುಡು ಮೆನಕ ಗುರ್ಕಾರ್ಲಿಗೆ ಮದುವೆ ಮಲ್ತು ಕೊಡ್ತೀರಿ. ಪೊರ್ಲುದ ಜೀವನ ಎಡ್ಡೆಡು ಸಂಸಾರ ನಡತಂದಿಲ್ಲ. ಆಂಡ ಈ ಪೊರ್ತುಗು ಎನ್ನ ಅಮ್ಮೆರು ಕಾಡಿಗೆ ಬೋಂಟೆಗೆ ಪೋತಿರು, ಎನ್ನ ಕಂಡನೆ ಗಾಳಪಾಡಿರೆ ಪೋತಿರು. ಅಂಚ ಈ ಬಯ್ಯದ ಪೊರ್ತುಗು ಒಂಜಿ ಕಟ್ಟೆ ನೀರು ಕನಕ ಅಂದ ಪಂಡದ ಸುದೆತ್ತ ಬರಿಕ ಬೈದೆ ತಂಪು ಗಾಳಿ ಬೀಜೊಂದುಂಡು ಸುದೆತ್ತ ಬರಿಟು ಒಂತೆ ಪೊರ್ತು ಕುಲ್ಲುದು ಒಂಜಿ ಕಡ್ಡೆ ನೀರಿನ ಬೊಕ್ಕ ಕೊಣಪಗೆ ಕೋಪೆಗೆ ಕೂಡ ಅರಳನಗ ಉದಿದು ಬರ್ಪಿನ ಪಗೆಲೆ ರಾಜನ ಉದಿದು ಬರ್ಪಿನ ಪಗೆಲೆ ರಾಜನ ಮಳಪುನಿಯೋಜಿ ಪಣ ಮೋನೆ ಕಾಂತಿ ಚಂದ್ರನ ಪುದೆದಯೋಗುದ ಕೊಟ್ಟುಡುವುದು ಕುದಿಡಿ ಪತಿದು ಪೊತ್ತುನಗ ಕುದಿತ ತಪಸನ ಹಾಳು ಹಾಳು ಪುನ ರಂಬೆ ಮೋಲೋ ರಂಬೆ ಮೋಲೋ ಕುದಿತ ತಪಸನ ಹಾಳು ರಂಬೆ ಮೋಳೋ ಆ ಆ ಆ ಆ ರಂಬೇನ ಅಯ್ಯದ ಬರ್ತು ನರಮಾಡಿದ ಅಂತಿನ ಜಾಗ ಈ ಜವನ್ನಿ ಪೊಣ್ಣು ಮೂರು ಬಹುಶಃ ಸಂಸಾರಡು ಸಾರಜ್ಜಿ ಬಂದು ತಿಳಿದು ಕಾವಿದ್ದ ತಂದು ಕಾಡುಗಬಹುದು ಮಲ್ಲ ತಪಸ್ಸನ್ನು ಊರ ಮಲ್ಪರಿಗೆ ಋಷಿಮುನಿಗೂ ನಕಲು ಪೂರ ಅಕ್ಕನ ತಪಸ್ಸನ್ನು ಕೆಡಿಪರೆ ಸೊರ್ಕೊರ್ದು ಜಪ್ಪುವೇರಿಗೆ ರಂಬೆ ಊರ್ವಶಿ ನಕಲು ಅಂಚವಲ್ಲ ಬೇಜಾಡಿತ್ತಿನ ಬೀರಣ್ಣನ ವಿಷಯನ್ನು ತಿಳಿದು ಸೊರ್ಕೊರ್ದೆ ಜತ್ತಿ ಬತ್ತಿನ ಪೊಣ್ಣ ಒಂದು ಎನ್ನ ಆತ್ಮತ ಅಲ್ಲ ಒಂಜಿ ಪಾತ್ರ ಸತ್ಯ ಕೆದುಟುತ್ತಿನ ತಾಮರೆ ಪೂ ಅರಳುಂಡ ಮುಡಾಯಿಡು ಸೂರ್ಯದೇವರು ಉದಯಿಸ ಬರಡು ಮುಡಾಯಿಡು ಸೂರ್ಯದೇವರು ಉದಯಿಸಿದ ಪೊರ್ತುಡು ಕೆದುಡುತ್ತಿನ ತಾಮರದ ಹೂವು ಆ ರೀತಿಯಾದ ಅರಳುನು ಅವೇ ರೀತಿದ ಮೋನೆ ಅಂಚನ ನೆಟ ಸೂರ್ಯದೇವರಿಗೆ ಧ್ಯಾನಪುರ ಬುಕ್ಕೇರ್ಲಜ್ಜೆ ಒಂಜಿ ಸಂಗತಿ ಅದು ಬೋಣತ್ತೆ ಉದಿತಿ ಬೈದಿನ ನೇಸರ ದೇವರಿಗೆ ಕೆದುಡಿತ್ತಿನ ತಾಮರದ ವಿಷಯ ಗೊತ್ತಾತು. ಈ ಸೂರ್ಯದೇವರು ಈತು ಉದಯಿಸಿದ ಬಂದಾಗ ಆ ತಾಮರಿಗೆ ಅರ್ಥ ಆಗ್ಯದ, ಅರ್ಥ ಆಗಿದ್ದಾನೆ ನಮ್ಮ ಅರ್ಥ ಮಾಡು. ಓ ಪೊಣ್ಣೆ ಓ ಪೊಣ್ಣೆ ದಾದಿ ಯಾನು ನಿನ್ನಡ ಇತ್ತೆ ಪಾತ್ರ ಹಾ ದಾನೆಗೆ ಯಾನು ಎನ್ನಾತಿಗೆ ಪಾತೇನು ಈ ನಿನ್ನಾತಿಗೆ ಇತ್ತುಂಡ ಹಾ ಒಂಜಿ ಒಲ್ಲ ಕೆಪ್ಪಿಯ ಪೊಟ್ಟಿ ಆದಿತ್ತುಂಡ ಹಾ, ಹಾ ನಿಕ್ಕೆ ಬಾಯಿ ಬರ್ಪುಂಡು ದಾನೆ ಬಾಯಿ ಬರಂದೆ ಅವು ಎನ್ನ ಬಾಕಿ ಹ್ಮ್ ಪೊಣ್ಣೆ ದಾನೆ ಈ ಭಾರಿ ಪೊರ್ಲುಲ್ಲ ಪಂಡ ಭಾರಿ ಪೊರ್ಲುಲ್ಲ ಅಂಚದಾನ ನಮ್ಮದಲ್ಲ ಕಡಿಮೆ ಹೆಜ್ಜ ಪುರುಡು ಅವೇತೋ ಪೊಣ್ಣುಲೇನು ಪುರತು ಪೊರ್ಲುದ ಪೊಣ್ಣುಲೇನು ತೂದು ಬೈದೆ ಅಂಡ ಇರು ಪನ್ಪುನ ತುಂಡ ಒಂಜಿ ಪೊಣ್ಣುಲ್ನ ತೂವಂದಿ ಲೆಕ್ಕನೆ ಪನ್ಪರ್ ಅಂಚತ್ತಿಯ ಬುಕ್ಕ ಯಾನಕಲೇನು ತೂಗ್ಯಾರ ಬಂದು ಪೋಚಿನತ್ತು ಬೊಕ್ಕ ಪೋಯಿನ ಅವಳು ತೂತೀನಿ ಓ ಅಂಚ ಅವು ಪೂರ ಪೊರ್ಲ ಅವು ಆಕನ ಮುಸುಂಟ್ ಮೋನನ ಅವು ಮುಸುಂಟ್ ಅಂಚನ ಮೋನೆ ಮೋನೆವು ಅಲ್ಲ ನೀನು ಓಹೋ ಇತ್ತ ಒಂಜಿ ಹೋಲಿಗೆ ಕೊಡ್ತು ಪನ್ಪುಂಡ ಅಯ್ಯೋ ಪಾತೆರೊಡಂಡು ಹೋಳಿಗೆ ಕೊರಡ ಅತ್ತೆ ಒಂಜಿ ಉದಾಹರಣೆ ಕೊಡ್ತು ಪನ್ಪುಂಡ ಉದಾಹರಣೆ ಕೊರ್ದು ಅಮಾವಾಸ್ಯೆ ಕರೆದು 15 ದಿನ ಭಾಗ ಬಾನೋಡು ಮೂಡೋ ಮಲ್ಪಕ್ಕೆ ಏರು ಹಾ ಅವು ಹೆಂಗ್ ಗೊತ್ತುಂಟು ಏರು. ಚಂದ್ರದೇವಿಯರು ಆರು ಈ ಸೇರಿ ಬಾಣ ಬಿಡ್ತೇರು ಆರು ಒಲ್ಲೇರು ಭೂಮಿಗೆ ಜೈತೇರು ಮೂರಲ್ಲೇರ ಎಂಚಿಂಚಿ ತುಬಿನ ಒಲ್ಪೊಲ್ಲೇರು ಅಲ ನಿನ್ನ ಮೋನೆಡು ಅಯ್ಯೋ ದೇವರೇ ಕಣ್ಣು ತಾಮರದ ಸಣು ಆಹಾ. ಅತಲ ಪೊರು ಅಂಚಾದ ನೀನು ಅನಕೇನು ಯಾ, ದಾದೇವು ನಿನ್ನ ಅಡಕೇನು ಎನಡಕೇನು பொண்ணு ஏறு தானே புதாரு ஏறு அಮ್ಮೆ ಊರು ಓಲು பொண்ணு ದಾನೆ பொண்ணு ಏರ ಕೋಪಿನಿತ್ತ ದೂರ ಕಡ್ಡೆಡೊಂದು ನೀರ ಅಂದು ನನ್ನ ಮನಸ್ಸು ಸಾರ ಓಹೋ ಈ ಆದ ಬೈದಿನ ಅತ್ತ ಏರಾಂಡಲ ಬರ್ರೆ ಬಂದು ಬೈದಿನ ತಪ್ಪತ್ತು ಜವನಾದಿಗೆ ಪೊರ್ತುಡು ಜವಣಿ ಜವಂದಿಗೆ ಜವಂದಿ ಜವನಾಗ ಪರಸ್ಪರ ಒಂಜಿ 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 ಕೋಡಿ ಒಟ್ಟಾಕ ಅಂದ ಪಂಡ ಅಂಚೆಯರ ಆಂಡಲ ಕಾತುಕೊಳ್ದು ಬೈದಿನ ಅಲ್ಲ ಓಹೋ ಏನು ಏನು ವಿಷಯ ವಿಷಯ ಅದು ಎನ್ನ ಉಡಲಿಡು ಸಾರ ಪ್ರಶ್ನೆ ಉಂಟು ಪೊಣ್ಣೆ ದಾನೆ ಈ ಏದು ಪನುವನ ಪದೊಲಿ ಅಂಡ ಒಂಜಿ ಎದುರು ಕತೆ ಇರಿ ಸಾರ ಕಡಲ ಉಪ್ಪುನಾಗಿನ ಸಾರ ಕಡಲ ಉಪ್ಪುನಾಯನ ಭೀರ ಮಗನ ಕೀರ್ತಿನಾಯನ ಭೀರೆ ಮಗನ ಕೀರ್ತಿನಾಯನ ದಾರೆ ದರಸಿದಿಯಾಳೆನಲ ಕಳ್ಳದಿದಿನಾಯನಲ ಊರು ಪೊತ್ತದಿನಾಯನಮ್ಮ ಬಾರಿಗಾದುಳ್ಳೆ ತಿರುಗಿ ಅರ್ಥ ಈಗ ಊರು ಪೊತ್ತದಿನಾಯನಮ್ಮನ ಬಾರಿಕಾದುಳ್ಳೆ ತಿರುಗಿ ಈಗೇನು ಮಯ ಪಂಡದ ಪಂಡಳ ಬಗಳ ಆ ಸಾರಗಣಲ ಉಪ್ಪು ನಾಯನ ಬೇರೆ ಮಗನಲ ಕೆಟ್ಟಿ ನಾಯನ ದಾರದರಿಸಿಯಾಳೆನಲ ನಾಯನಲ ಊರು ಪೊತ್ತದಿ ನಾಯನಮ್ಮನ ಬಾರಿಕ ತುಂದುಳ್ಳೆ ದಿನರಿಗೆ ಏರಿ ಏನುಮಯ ಪಂಡದಿ ಪಂಡಳ ಬಗಳ ಪಂಡದ ಬಗಳೇ ಆ ಆ ಆ ಆ ಒಂಜಿ ಕಡ್ಡೆ ನೀರು ಕೊಡಕ್ಕಂತ ಬಣದ ಇಡಕ್ ಮುಟ್ಟ ಬೈದಿನ ಅಲಿಯಾನ ನೀರು ಕೊಂಡ್ರೆ ಬೈದ ಅಂದ್ ಪಕ್ಕದಲ್ಲ ಮುಳುಕುಲ್ಲ ಮೂಲು ಉಂತಿನಲೇನು ಈರು ತೂದು ಪಾತೆರಿಯರು ಅಂದು ಪುದರ್ ಎಂಚಿನಂದು ಕೇಣೊಂದುಲ್ಲರು ಆಂಡ ಇರೆಗ್ ಎನ್ನ ವಿಷಯವನ್ನು ಪೂರ ಪನ್ಪೆ ಆಂಡ ಒಂಜಿ ಎದುರು ಕತೆ ಎದುರು ಕತೆ ಎದುರು ಕತೆ ನೀರು ಬುಡ್ಪಾ ಏರಂದ ಯಾನ ದಾಯ ಬೈದಿನಿ ಯಾನ ದಾಯ ಮುಲ್ಪಕ್ಕುಲೊಂದೆ ಯಾನ ಏರು ಇರೆಗ್ ಪೂರ ಗೊತ್ತಾಪುಂಡು ಎದುರು ಕತೆ ಏರಿ ಗೊತ್ತುಜ್ಜಿ ನಾಲು ಜೋಕುಲು ಒಟ್ಟ ಅಂಡ ಮಲ್ಪೆರೆ ಬೇಲೆಜ್ಜಿದ ಸುರುಬತ್ತೇರು ಚುಂಚಿ ಪಕ್ಕಿಗೆ ಸಾರತ್ತೊಂಜಿ ಕಣ್ಣನ್ನು ಅವು ಇಂಚಿನಿ ಅವತ್ತೊಂದು ಹೌದಾದವು ಅವು ಇಂಚಿನವು ಚುಂಚಿ ಬೆಕ್ಕಿಗೆ ಸಾರತ್ತೊಂಜಿ ಕಣ್ಣು ಇಂಚಿನವು ದೋಸೆ ಒಂದು ಒಂದು ದೋಸೆ ಅತ್ತು ದೋಸೆ ಅತ್ತ ದಾದವು ಒಂದು ಎದುರು ಕತೆ ಯಾನ ಪನ್ಪೆ ಈರೆಗ್ ಉತ್ತರ ಕೊರಡು ತೂಕ ಒಂದು ಒಂದು ಸಾರ ಕಣ್ಣುಲ ಇತ್ತಿನಾಯನ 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 ಬೀರೆ ಮಗನಲ ಕೆರ್ತನಾಯನ ದಾರೆ ದರಸಿನ ಕೊಣ ದೀತಿನಾಯನ ಊರು ಪೊತ್ತದಿನಾಯನ ಅಮ್ಮನ ಯಾನ ಕಾತೋಂದುಲ್ಲೆ ఆయన ಕಾಪುನ ತುಕ ಪಲ್ಲೆ ತುಕ ಮಲತ ಪೊಣ್ಣು ದಾಲ ತೆರಿಯದು ಬಾತೇನೆ ಮಾತು ಈ ಮಲ್ಲ ಮಕ್ಕ ಹೋತ್ನಲ್ ಮಾತು ದಾದೆ ಒಡೆ ಗೊತ್ತಿನಾಲ್ ಮಕ್ಕ ಹೋತ್ನಲ್ ದಾನೆ ಅನ್ಸ ಕೆನ್ಯೋ ಸರಿ ಇಜ್ಜ ಅಂಚತ್ ಈತ ನೆಲ ಬಿಡ್ತಾ ನೆಲ ಬಿಡ್ತಾ ನೆಲ ಬಿಡ್ತೀರಾ ಅಂದೆ ಈ ಬಾರಿ ಮಿತ್ತು ಕೈ ಮಾಡ್ತಾ ಅವೆಂಚೆ ನೆಲಟ್ಟೆ ಉಲ್ಲೆಯ ಅಂಚತ್ ಸಾರ ಕಣ್ಣಲ ಇತ್ತಿನಾಯ ದಾದ ಪಲ್ಲೆ ತುಕ ಸಾರ ಕಣ್ಣಲ ಇತ್ತಿನಾಯನ ಸಾರ ಕಣ್ಣು ಇತ್ತಿನಾಯೇ I Devendra ಆ ದೇವೇಂದ್ರೆ ಸರಿ ಸರಿ ಆಯ್ತಾನೆ ಅಪ್ಪಳ ತಟ್ಟೊಂದಿತ್ತೇನ ಅಂಚತ್ಯ ಬಕ್ಕ ಎಂಕ್ ಖುಷಿ ಆಂಡ ಆ ಅಂಚ ನಿಕ್ಕು ಖುಷಿ ಆಂಡ ಎಂಕ್ ಖುಷಿ ಆಂಡ ನಿಕ್ಕು ಖುಷಿ ಆಂಡ ಎಂಕ್ ಖುಷಿ ಆಂಡ ಅಡಿಗೆ ಮುಗಿಜಿ ಮುಗಿಜಿ ಆಯ್ ನಮಗೆ ಬೀರೆ ಬೀರೆ ಮಗನಲ ಕೆರ್ತನಾಯನ ಬೀರೆ ಮಗೆ ಆಯ್ ಮಂಗೆಯ ಮಂಗಿ ಮಂಗಿ ಎಂಗಿನ ಮಂಗಿ ಆಯ್ ವಾಲ್ಯತ್ತೆಯ ಆಯ್ ವಾಲ್ಯ ಸರಿ ಸರಿ ಹೌದಾದೆ ಆಯ್ತಾನೆ ಸಾನೆ ಮಂಡದೆ ಅಣ್ಣ ಅಂಚತ್ಯ ಬಕ್ಕ ಇಂಚ ಇಂಚ ಮಲ್ತೊಂದುಂಡಾರು ಎನ್ನ ಉತ್ತರಗೆ ಎಂಗೆ ಖುಷಿ ಆಂಡ ಅಂಚ ಇಂಚ ಆವಲೆ ನೆಕ್ಲ ನೆಕ್ಲ ಹಾ ಸರಿ ಸರಿ ಆಂಡ್ ಅವು ಅವು ಸರಿ ಆಂಡ್ ನಿನ್ನೆಕ್ಲ ಎನ್ನೆಕ್ಲ ಸರಿ ಸರಿ ಆಂಡ್ ಸರಿ ಸರಿ ಆಂಡ್ ಅಡಿಗೆ ಮುಗಿಜಿ ಆಯನ ಕೆರ್ತಿನಾಯೆ ಏರು ಅವು ರಾಮದೇವರು ಸರಿ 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 ಅವಂದ ಅವಂದ ಅವಂದು ಆಯ್ದಾನೆ ತೋಟಗೂ ನೀರು ತೇತೊಂದಿತ್ತೇನಾ ಅಂಚತ್ಯ ಬೊಕ್ಕೆ ಇಂಚಿದೆ ಆವಲಿಯ ದಾದವು ಅದೆಲ್ಲ ಉತ್ತರ ನಿನ್ನ ಪ್ರಶ್ನೆ ಉತ್ತರ ಅವಲಿಯೇ ಅಡಿಗೆ ಮುಗ್ಗಿಜಿ ಆರನ ಬಡದಿನ ಕೊಂತಿನ I ಬತ್ತು ಮಂಡದೆ ರಕ್ಕಾಸೆ ಆ ದಾರ ದರಸಿನ ಕೊಣ ತೀತಿನ ಏರು ಅಯ್ಯೋ ದೇವರೇ ಅದ ರಾವಣ ಎತ್ತ ಅಂದ ಅಂಚ ಮೈ ಮುಟ್ಟುಜಿ ಅಂಚತ್ತು ಇಂದು ಕೊಂಚ ಉರುಪು ಬತ್ತು ಆ ಅಂಚ ಅಂಚ ಆಯನ ಊರು ಬತ್ತಾದಿನ ಗೊತ್ತಾದಿನ ಆಯ ಹನುಮಂತಿ ಅಂತ ಸರಿ ಅವ್ವೆ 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 ಎಂಚ ಬಗಣಮ ಉತ್ತರ ಕೊರ್ಲಿ ಮಾತ್ರ ಒಂದು ದೂರಡು ಉಂಟು ಉತ್ತರ ಕೊರ್ಲಿ ಅಥೋ ಒಂದಿಲ್ಲ ಆಯನಮ್ಮೆ ಗಾಳಿ ಅತ್ತ ಅಂದ್ ಈತ ಒಂಜಿ ಗಾಳಿ ತಿಂದ ಬೈದೆ ಬಂಟ್ಬೇಕು ನಿನ್ನ ಈತ ಮಲ್ಲ ಸುಲೋಕನ ಅಂದಪ್ಪ ಇದು ಗೊತ್ತಾಡತ್ತ ಗೊತ್ತಾಂಡ ಒಂದು ಏನ ಏನು ಯಾನ್ ಏರಂದು ಗೊತ್ತಾಂಡ ಗೊತ್ತಾಂಡ ಗಾಳಿ ತಿಂದ ಬೈದಿನ ಗಾಳಿ ತಿಂದ್ರ ಬೈದಿಂದ ಗೊತ್ತಾಂಡ ಈರೇಗ ದಾದ ಹೊಡಿತು ನೀರು ದಾನೆ ಬೈದಿನಿ ಯಾನ್ ಕೋಪೆ ಯಾನ್ ಕೋಪೆ ಪೊರುಳು ನಿನ್ನ ರೂಪ ಕೂದುಲ ಗಳಿಗೆ ಉಂಟು. ಎಂಜಿನಿಕ್ ನಿನ್ನ ಪಾತ್ರ ದಾದ ಪಾತಿರು ಯಾನು ಸತ್ಯ ಪನಡ ಇತರಟ್ಟು ಬಂದೆ ಸುಳ್ಳ ಅಂಚತ್ತಿಯ ಬೊಕ್ಕ ಎಂಚಿನೆ ನಾನು ಗೊತ್ತದು ಬಂಪಿನಿ ಇಂದು ಎಂಚಿನ ಓತುದು ಬಂಪಿನಿ ವಿಷಯನು ಹಾ ಹಾ ಯಾನಿತ್ತ ಸೋತೆ ಹಾ ಯಾನಿತ್ತ ಸೋತೆ ಏರ್ನೊಟ್ಟು ದಾದಾ ಏನ್ ಲಡಾಯಿ ಮಾತು ಬರ್ತಾರ ಅಂಚ ಬಣ್ಣತ್ತಿಯ ಬೊಕ್ಕ ಎಂಚಿನ ಯಾನಿತ್ತ ಸೋತೆ ಯಾನಿತ್ತ ಸೋತೆ ಬಣ್ಣ ಎರಡನ್ನ ಲಡಾಯಿ ಮಾತು ಬತ್ತಿಪ್ಪುಡಿ ಅಂಚತ್ತು ಬೊಕ್ಕ ಎಂಚಿನೆ ನಿನ್ನ ಪೊರ್ಲು ತುದಿಯನ್ನ ಕಣ್ಣ ಸುತ್ತನು ನಿನ್ನ ಪಾತ್ಯದನ್ನು ನಾಳೆ ಸೋತನು ಓಹೋ ನಿನ್ನ ಮುತ್ತುದಂಚಿನ ಪಾತ್ರಕ್ಕೆಂದು ನಿನ್ನ ಕಿವಿ ಸೋತನು ಹ್ಮ್ ಒಂದು ಎನ್ನ ತಪ್ಪತ್ತ ಬೊಕ್ಕ ಎತ್ತು ಪಣಿಯಿತ್ತು ನಿನ್ನ ತಪ್ಪಲು ಉಂಟು ಎನ್ನ ತಪ್ಪು ಯಾನ್ ಎಂಚಿನ ಮಲ್ತೆ ಯಾನ್ ಮೂಲ ನೀರು ಪತ್ತೊಂದು ಬರ್ರ ಪೋಯ್ತು ಬೈದು ನಾಲ್ ಈತು ಪೊರ್ಲಾತನೇ ಮಲ್ಲ ತಪ್ಪು ಅಯ್ಯೋ ದೇವರೇ ನಿನ್ನನೇ ತಪ್ಪು ಅಂತ ಬಂದ್ಕಣ ಬೊಕ್ಕ ಪನಿ ಆಯ್ನಳಂತ ತಪ್ಪುಂಟು ಏರ್ನ ಏ ಮಂಗನ ಮಗೆ ಮಂಗನ ಬಗ್ಗೆ ಅಂದ್ ಅವು ಏರೆ ರಂಗ ರಂಗನ ಮಗೆ ಏರೆ ಮಣ್ಣು ಮಾತೆ ಹಾ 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 ಜವನಾದಿಗೆ ಬರ್ತಡು ದಾದ ಮಲ್ಪುವಿ ಜವನ ಜವನಿಗೆ ಹಾ ಜವನ ಜವನ ಹಾ ಏಕಾಂತ ಜಾಗಡು ಪುನಃ ಬರ್ತಡು ಹ್ಮ್ ತನ್ನ ಕೈ ತಪ್ಪಿನಂಚಿನ ಹಾ ಅರವಿಂದ ಅಶೋಕ ಚೂತ ನೌಮಲ್ಲಿಕ ನೀಲೋತ್ಪಲ ವನ್ಪಿನ ಹ್ಮ್ ಐನು ಪೂಪಗರನು ಹಾ. ಕರ್ಮದ ಬಿಲ್ಲುಗೆ ಜೋಡಿಸಿದ ಹಾ ಒಂತ ಒಯ್ತೇನ ಬೊಕ್ಕ ಕೆಬಿ ಮಿಟ್ಟ ಒಯ್ತೆ ಹಾ ಹಾ ಒಯ್ತು ಗುಡಿಯೇ ಹಾ ಹಾ ಅದೋಟು ಮೋಜಿತ ಆಗಂಟು ಬಾರಿ ಕಲ್ತದ್ದರಿ ನಿಕ್ಕದಲ್ಲ ಅಂದಾಜಾತ ಎಂಕದಾಲ ಅಂದಾಜು ಆತಜಿ ಆಯ್ತಾ ಪರಿಣಾಮ ತಾನೆ ದಾನೆ ಅಂಡ್ ಎಂಕ ಇತ್ತ ಮರ್ಲು ಆ ಅವು ಗೊತ್ತಾಪುಣಿ ತೂನಾಗ ಈ ಮನಡೊಂದಿಜ್ಜಿ ಎಂಚ ಅವೆ ಮರ್ಲಂದು ತನ್ನ ಕುಂಟೋದ ಮರ್ಲುಂದ ಬೊಕ್ಕ ಎಂಚಿನೆ ನಿನ್ನ ಮರ್ಲು ಅಯ್ಯೋ ನಿನ್ನ ಪೊರ್ಲುದ ಮರ್ಲು ಐಕ್ ಪೊನ್ನೆ ದಾದ ನಿನ್ನ ಮರ್ಲುಡಿ ಹ್ಮ್. ಎಂಕ್ ರೋಗ ಶುರು ಉಂಟು ಅಯ್ಯೋ ದೇವರೇ ಇರಿಗೆ ರೋಗಲ ಉಂಡ ಓ ಒಂದು ದೂರ ಅಂತಲೇ ದಾಗ್ಯ ವೀರ ರೋಗ ಮಿನಿ ಪಗಾರಂಡ ಇಕ್ ಒಂದು ಸಾಂಕ್ರಾಮಿಕ ರೋಗ ಅತ್ತಿಯ ಬೊಕ್ಕ ಎಂಚಿನವು ಒಂದು ಪ್ರೇಮ ರೋಗ ಪ್ರೇಮ ರೋಗ ಅಂಚ ಒಂಜಿ ರೋಗ ಉಂಡೆ ಅಂದೆ. ಹಾ ಹಾ ಐಕ್ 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 ಐಕಿತ ದಾನೆ ಅವಡು ದಾನೆ ಅವಡು ದಾನೆ ಅವಡು ಮರ್ದಾವಡು ಎಂಜಿನ ಮರ್ದು ಪಂಡಿತರ ಮರ್ದು ರಾವಂತ ಬೊಕ್ಕ ಎಂಚಿ ಬೊಕ್ಕ ಎಂತ ಮರ್ದು ಆ ಪುಂಡ ನಿನ್ನ ಮರ್ದು ಎನ್ನ ಮರ್ದು ದಾದಿ ಬೊಂಬೆದ ದಂಡದಂತೆ ನಿನ್ನ ರಡ್ಡ ಆಯ್ತು ಹಾ ತರ್ಕದ ಬರ್ತದೆ ಹಾ ಒಂಜಿ ಗಳಿಗೆ ದಸು ಬಾತಿರ್ನ ಈರು ದೇವರೇ ತರತ ಕೈ ತರತ ಬಿಟ್ಟು ಕೈ ಬಾರ್ದು ಬಾತಿರ ಒಂದೊಲ್ಲರು ಈಗ ಸಲಗೆ ಕೊಂಡ ಇಂಚೆನೇನಾ ಇತ್ತ ನಾನು ಹೊರ ಒಡೆ ಕೈ ಬಾಡೊಂದು ಈ ಪಂಡನ ಮಾರೆ ಬನ್ನಿ ಪಿಲ್ಲೆ ನಾನು ಪಾಪದಾಲದೇನಿ they ಅಂದೆ ಯಾನು ಪಾಪದಾಲ ದಿಪ್ಪು ಪಾಪದಾಲ ಬಂಡೆಂಚೆ ಪಾಪದಾಲ ಬಣ್ಣ ನಿಕ್ಕಲೆಕ್ಕ ಬೇರೆ ನೀರು ಪಡೆದು ಬುಲೆತ್ ನಾಲ್ ಅತ್ತಿಯಾನು ಬೊಕ? ನಾರು ಬೇರೆ ತಿಂದ ಬದುಕದ ನಾಲಿಯಾನು ಮುಂದಿನ ತೆರಿದೆ ಯಾನು ಬೈದಿನಿ ದಾದೈಕ್ ನಿಕಲು ಕಾಡು ಇತ್ತದು ನಾರ ಬೇರ ತಿಂದು ಬದುಕುನತ್ತು ಬೊಕ್ಕ ಅಮಾಸಗಾರ ಪುಣ್ಯಮಗಾರ ಪಾಯಸದನ ಪುನೋಡು ಅವಿಂಚ ನಿಕಲ ಉತ್ತಾರ ಮಲ್ಪರ ಬೈದಿನಿ ಯಾನು. ಏರ್ನ ಉದ್ದಾರ ಎಂಕಲ್ನ ಉದ್ದಾರ ಅಂದು. ಎಂಕಲ್ನ ಉದ್ದಾರ ಈರೆಂಚಿನ ಮಲ್ಪುನಿ ತಾನೆ. ಈರು ಏರ್ನ ಗೊತ್ತಾಂಡು ಗೊತ್ತಾಂಡ? ಹಾ ಬೂಡದ ಉಳ್ಳಾಲ್ದಿ ನಮಗೆ ತೀರು ಏರು ಬೀರಣ್ಣ ತೀರು ಅಯ್ಯೋ ದೇವ್ರೇ. ದೇವರ ನಿಕ್ ಬೀರಣ್ಣಗೆ ದಾನೆ ಪೆಟ್ಟು ಕಮ್ಮಿಯಾ ಅಂಚತ್ತಿಯ ಬೊಕ್ಕ ಹೆಚ್ಚಿನ ದೇವರ ನಿಕ್ ರೂಪ ಮಾತ್ರ ಕೊತ್ತಿನತ್ತು ಒಂಜಾತ ಸಯ ಬುದ್ಧಿಲ ಕೊಡ್ತಿರತ್ತ ದಾಯಗ್ ಕೆಲವರು ರೂಪ ಮಾತ್ರ ಪುಣು ಹಾ ಬುದ್ಧಿ ಮಾತ್ರ ಮಂಕ್ ಅಂದ ನಿಕ್ ಅಂಚತ್ತು ಬೊಕ್ಕ ಆ ಪಕ್ಕ ಅರ್ಥ ಆಯ್ತು. ಅಂದ್ ಅರ್ಥ ಆಂಡು ಪಕ್ಕ ಅರ್ಥ ಆ ಆಯ್ತು. ಪೂರ ಗೊತ್ತಾಣೆ ಈ ಅಪಗ ಮಲ್ತನೆ ಪೂರ ತೂಯೆ ಯಾನು ದಾನೆ. ಇಂಚ ಬೊಂಡ ಪಿಂಡ ಅವ್ರಿತ್ತಲ್ಲ ತೌದಾದೇವು ಅವು ಭಾರತ ನಾಟ್ಯ ಹಾ? ಭಾರತ ನಾಟ್ಯ ಅವು ಎಂಚಿನ ನಾಟ್ಯ ಪೂರ ಗೊತ್ತಾಣೆ ಈ ಅಪಗ ಮಲ್ತನೆ ಪೂರ ತೂಯೆ ಯಾನು ದಾನೆ. ಇಂಚ ಬೊಂಡ ಪಿಂಡ ಅವ್ರಿತ್ತಲ್ಲ ತೌದಾದೇವು ಅವು ಭಾರತ ನಾಟ್ಯ ಹಾ? ಭಾರತ ನಾಟ್ಯ ಅವು ಎಂಚಿನ ನಾಟ್ಯ ಅಡ್ದಾಗ ಕಪ್ಪೆಲಾಗಿಲ್ಲ ಕಪ್ಪೆ ಬತ್ತದಿತ್ತರ ಅವು ಎಂಚಿನೆ ಮಂಡುಕ ನಾಟ್ಯ ಅವು. ಮಂಡುಕ ನಾಟ್ಯನ ಈ ನಮ್ಮ ಗೊತ್ತಾಣಿ ಈ ನಮ್ಮ ಮರಳು ಪೂರ ಗೊತ್ತಾಣಿ ಎಂಕ್ ಆ ಆ ಅಂದ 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 ಓಡ ಒಚ್ಚುವರು ಜಲ್ಲ ಪಾಡುವರು ಹಾ ಕರ್ರೆ ಒಂದುಂಡ ಒಂದಾಡಂದು ಒಂಚಿ ಕರೆ ಒಂದುನು ಒಂಚಿ ಕರೆ ಒಂದುನಿ ಇಂಚಿ ಒಂದಂದ ನೇ ಇರೆ ಇರೆಲಕ್ಕ ಎನ್ನ ಕೈ ಎನ್ನ ಕಂಚಿಡು ದಾದ ಉಂಡು ತುಯರೆ ಇದು ದಾದೆ ಅವು ದಾದವು ದಾದವು. ನೆಕ್ ತಾಳಿ ಇಂದು ಬಂದ್ಪೇರು ತಾಳಿಯ ತಾಳಿ ಆತೇನ ಬೊಕ್ಕ ಪಲ್ಲಾಡಿ ಇನ್ನು ಎರ್ಮದಕ್ಕೆ ಕೀಳಿಜೆ ತಾಳಿ ಅಯ್ಯೋ ಇರ್ದಂಚಿ ತರಕ ಆತೆ ಗೊತ್ತು ಹಾ. ಎರ್ಮದ ಕಿಕ್ಕಿಲ್ಲ ತಾಳಿಲ್ಲ ಒಂದು ತಾಳಿಲ್ಲ ಒಂಜೇನಾ ಅತ್ತ ಒಂದು ಕಂಡನೆ ಕಟ್ಟಿದ್ರೆ ದಾನೆ ಓ ನಿಕ್ಕ ಮದುವೆ ಆತನ ಮದಿಮೆ ಆತಂಡು ಅವು ಭಾರಿ ಅಡ್ಡೆ ದಾಯಗ್ ನಿಕ್ಕ ಪಾತ ಕಜ್ಜಿ ಇಂಕ್ ಸೂತ ಕಜ್ಜಿ ಅವು ಇಂಚ ತಲ ನಮ್ಮ ಒಟ್ಟಾನ ಹೆಚ್ಚು ಕಮ್ಮಿ ಅಂಡ ಹಾ. ಉತ್ತರ ಗುಂಜ ಇಲ್ಲ ಅಯ್ಯೋ ದೇವರೇ ತಾತ ಪಾತಿರ ಬರಿಗೆ ತಾನೇ ತೇನ ಕೇಳನ ಕ್ಲಿಜರ್ ನೆನ್ಯಾರ ಈ ಕಾಡದ ಗುರುಕಾರ ಏನು ಗೊತ್ತುಂಡು ಇವ್ರಿಗೆ? ಮೈಂದ ಗುರುಕಾರನ ಮಗಲೆಯಾನ ಈ ತತ್ತದ ಮಾಡತ್ತಾರ ನಾನು ಈ ಮುಸುಂಡು ಮಗಲಿಯ ಮೈಂದ ಗುರುಕಾರನ ಮಗಲೆಯಾನ ಈ ಗುರ್ಕಾರನ ಮಗನಾಗದಾನ ಗುತ್ತಿನಾರ ಮಗನಾದಾನೆ ನಾಳೆ ಯಾನ ಯಾನು ದಾನೆ ಎನ್ನ ಯೋಗ್ಯತೆ ದಾನೆ ಈ ದಾನ ನಿನ್ನ ಹಣೆ ಮರದಾನೆ ಎನ್ನಂಚೆ ಒಂಜಿ ಮಲ್ಲ ನರಮಣಿ ನಿನ್ನಂಚೆ ಒಂಜಿ ಪಾಪದಾನ ಮಿತ್ತ ಮನಸ್ಸು ಬರ್ತಂದ ಯಾನು ಮಲ್ದಿನ ಭಾಗ್ಯ ಅತ್ತು ಎನ್ನ ಅಪ್ಪೆನ ತಿದಪ್ಪೆನ ಅಜ್ಜಿಯ ಪಿಜ್ಜಿಯ ಮಲ್ದಿನ ಭಾಗ್ಯವನ್ನು ತೆರೆದು ತೆರೆ ತಗ್ಗಾದು ಬೆರಿ ಬಗ್ಗಾದು ಸರಂಗ ಬಡ್ಡಂದೆ ಮೈಟ್ ಬರ್ಪುನು ಏರ್ ಮೈಟ್ ಬರ್ಪು ಇದಕ್ಕೆ ತಾನು ಆರು ಮೈಟ್ ಬರ್ಪೇರ ಏರು ನಿನ್ನ ಇದೇ ನಾರ ಬೊಕ್ಕ ದಾನೆ ಇರು ಈ ನಮನಿ ದಾನೆ ಇರು ಮಲ್ಪುನೊಂದು ಅಂದಯ್ಯ ಕೋಲ್ಡಕ್ಕೆ ಎಂದರೆ ಪೋಯ ಕುದುರೆಡಕ್ಕೆ ಎಂದು ಸವರಿಯ ನಡಕ್ಕೆ ಎಂದು ಮೈಟ್ ಬರ್ಚಿ ಯಾನ್ ಕಲ್ಪುವೆ ನನ್ನ ಮೂನೆ ನನ್ನ ಹಾಳು ಮಲ್ತದಲ್ಲ ಅಯ್ಯೋ. ಏರಿ ಶಿವಪೂಜೆ ಕರಡಿ ಅಡ್ಡ ಬತ್ತಿಲೆಕ್ಕ ಎಂಚಿನಕ್ಕೆ ಶಿವಪೂಜೆ ಕರಡಿ ಅಡ್ಡ ಬತ್ತಿಲೆಕ್ಕ ಅಂದ ಅಂದು ಈ ಭ್ರಮಗಳ ಸಾಂತರ ವಿದ್ಯಾರ್ಥಿನಿ ಎಂಚಿನೆ ನಾನು ತೂನಗ ಒಂಜಿ ಯೋಗ್ಯತೆ ಇತ್ತಿನ ಇಲಕ ತೋಜುವ ಯಾನು ಯೋಗ್ಯತೆ ಅಂತ ಮನುಷ್ಯ ಮಲ್ಪುಡು ಚಲ್ಲು ಬೇನೆ ದಾದ ಚಲ್ ಬೇರೆ ಒಂಜಿ ಪೊಣ್ಣನು ಚಲ್ ಬೇರೆ ನಾವು ಏರಿಯವು ಏರಿಯ ಎನ್ನ ಪಡಿತೀಯ ನಿನ್ನ ಬಡಿದ್ಯಾ ಎನ್ನ ಪಡಿದ ಮೇಲೆ ಕೈಪಾಡು ನಿನ್ನ ಬಡಿದ್ಯಾ ಹಾ ಈ ಮುಸುಂಟು ಪೊರ್ಲುಲ್ಲಂದೇ ಹಾಕಿನಿ ಈ ಮುಸುಂಟುಗುಲ ಬಡಿದ್ಯಾ ಮಾರ್ರೆ ಅಂದಯ್ಯ ಮುಸುಂಟು ತೂತು ಮದಿಮೆ ಹಾಪೇರ ಮುಸುಂಟು ತೂತು ಮದಿಮೆ ಹಾಪೇರ ಅಂತ ಪೊಣ್ಣನ ತೂದು ಅತ್ತ ಆನು ಪೊಣ್ಣನ ತೂದು ಮತ್ತೆ ಆಪಿನ ಕ್ರಮ ಉಂಟು ಆಂಡ ಒಂಜಿ ನಿಕ್ಕೆಡ್ಡ ಉಜ್ವಲ ಭವಿಷ್ಯ ಉಂಟು. ಎಡ್ಡೆ ಭವಿಷ್ಯ ಉಂಟು. ಅವೇನು ಪಂಡ್ರೆ ಈ ಜನ ಅಂಚತ್ ಬಕ್ಕ ಈ ಪಂಚಮಹಾಪತಿರತ್ತರ ಕತೆಗೆ ನಾನೇ ಎಂಚಿನೆ ಹಾ ಎಂಚಿನ ಎಂದು ಜನ ಯಾನ ವನ್ಪಕೇನು ಎಂಚಿನ ಅಹಲ್ಯೆ ಪತಿವ್ರತೆಡು ಸುರುತ ಸಾನುಡು ದ್ಯಾಗ್ ದ್ಯಾಗಿ ದೇವೇಂದ್ರ ಮೇಲೆ ಕೈ ಬನ್ನಿ ಅಲ್ಲ ಜನಕ್ಕಳು ಬರ ಕೈ ಮಣ್ಣು ಮಹಾಪತಿವ್ರತೆರ ಪೇರು ಅಂಚ ಅಂಚ ಯಾನು ನಿನ್ನ ಬಳಿದ ಪತಿವ್ರತೆ ಆಪೇರು ನಿನ್ನ ಸೊಂಟ ಬರ್ತುಂಡ ದಾನೆ ಹೋಗುತ್ತ ನಿನ್ನ ಬಳಿದ ನಿಕ್ಕೇಪಾಡು ಪಾತೇರ್ಲಕನೆ ಪೋತೇರಿ ಅವು ನಿನ್ನ ಇಲ್ಲತ ಮರ್ಯಾದೆ ಇತ್ತಿಲಕ ಪಾತೇರಿ ಅವು ನಿನ್ನ ಇಲ್ಲತ ಅಂದು ದಾನೆ. ಅವೆ ಮಾಡಲ್ದ ಹಾ. ಅವೆಂದೆ ಅವೆಂದೆ ಎಂತದು ನನಗೆ ಹೊಸದು ಕಟ್ಟಾಗೊಟ್ಟೆ ಏರಿ ಜಕ್ಕಿ ನಿನ್ನ ಮೋನೆನ ನಿನ್ನ ವಾಸನೆ ಬರ್ತಾನ ಚರ್ಮದ ಮೇ ನನಗೆ ಫೇಸ್ ಮೇಲೆ ಬರ್ತಾನೆ they ಎಂಕುಲು ಅವೇನೇ ಪಾಡು ಎಂಕುಲಿಗೆ ವಾಸನೆ ಬರ್ದು ಈ ಅವೇನು ಪಂಡ್ರೆ ಪೂರ ಜನ ಬರೋಚಿ the ಅಧಿಕ ಪ್ರಸಂಗ ಮಾಡ್ತಾನೆ ಜಾಗೃತಿ ದಾನೆ ಅಲ್ಪ. ನಿನ್ನ ಸೊಂಟ ಬಲಿತ ಎಲ್ಲ ಬಡಿದು. ನಿನ್ನ ಬಳಿದ ಕಣ್ಣೇ ಅಯ್ಯೋ ದೇವರೇ ದೇವರೇ ಎನ್ನ ಕನ್ನಡಿಯಾದ ದಾದ ಇರುತ್ತು ಒಂದುಲ್ಲೆ ಎನ್ನ ಕಣ್ಣನಗೆ ದಂಟೆಡ ಹಾಕದ ಕೆರೆದು ಮುಡಿಯರತ್ತ ದೇವರೇ ಕೆರೆದು ಮುಡಿಯರು ಎನ್ನ ಕಂಡನನ್ನು ಬಿಡುದು ಯಾನು ಎಂತ ಜೀವನ ಮಲ್ಪರ ಸಾಧ್ಯ ಉಂಟು ನನ್ನ ಏರಿನ ಯಾನ ಕಂಡನೆ ಎಂದು ಲೆಪ್ಪರ ಸಾಧ್ಯ ಉಂಟು ಅಯ್ಯೋ ನನ್ನ ಎಂಕ ಬದುಕಿ ಜಪ್ಪ ದೇವರೇ ಈರು ಸೈತಿ ಬೊಕ್ಕ ಯಾನು ಬದುಕು ನೀಡುವ ಅರ್ಥಲ ಇಜ್ಜಿ ಐಕ್ ಬೋಡಾದು ಐಕ್ ಬೋಡಾದು ಇತ್ತೇನೆ ಎನ್ನ ಪ್ರಾಣದಲ್ಲಿ ತಂದೆ ತಂದೆ. ಬಾಲೆ ಮಂದಿಗೆ ದಾದ ಮಗ ಬಂದು ನಿನ್ನ ಅವಸ್ಥೆ ಬೊಕ್ಕ ಸೈಯಂದು ಏನು ದಾದ ಮಲ್ಪುಂಡು ಬಲ್ಲೆ ಎನ್ನ ಕಣ್ಣನ ದಂಟಿಡ ಹಾಕದ ಕಿರಿಯ ತಾಬೀರಣ್ಣೆ ಅಂದ ಮಗ ನನ್ನ ಏನು ಬದುಕದಾಂಡಲ ದಾದ ಪ್ರಯೋಜನ ಉಂಡಮ್ಮೇಲೆ ಪ್ರಪಂಚದ ಪೊನ್ನಗ ಏತ ಸಿರಿ ಸಂಪತ್ತು ಇತ್ತು ಅಂದಲ ಕಂಡದಿಜ್ಜನ್ನ ಚಿತ್ರ ಪೊನ್ನನ ಬದುಕು ಎಂದು ಪಂಡ ನಾಯಿ ಮುಟ್ಟಿನ ಕರತ್ತ ಲೆಕ್ಕ ಮಗ ಐಕ್ ಬಿಲೈಪರ ಸಾಧ್ಯ ಇಜ್ಜಿ ಆಂಡ ಈ ಸಯ್ಯೋಡು ಪನ್ಪುನ ಚಿತ್ರನ ಮನಸ್ಸು ಮಲ್ತದನ ಎಡ್ಡೆನಾಂದು ಪನ್ಪುನೆತ್ತ ಬಗ್ಗೆ ಆಲೋಚನೆ ಮಲ್ಪುಗೆ ದಾಯಿಗಮ್ಮೇರೆ ತೆರಿನಕುಲು ಪಂಡಿನ ಪಾತೆರ ಹಾಳು ಜೋಕುಲು ಪುಟ್ಟುವೇರು ನಿಜವಾದ ಹಾಲು ಜೋಕುಲು ಪುಟ್ಟುನ ಅತ್ತ ಮಗ ಬೊಕ್ಕ ಪುಟ್ಟಿ ಬೊಕ್ಕ ಜೋಕುಲಾಂಡ್ಲ ಹಾಲಾಪೇರು ಆಂಡ ಹಾಲು ಅಪ್ಪೆಮ್ಮೆ ಪುಟ್ಟಿಯರ ಸಾಧ್ಯ ಇಜ್ಜತ್ತ ಸಾಧ್ಯನೇ ಇಜ್ಜಿ ಅಮ್ಮೆ ಅಂಡಲ ಪರಿಸ್ಥಿತಿದ ಒತ್ತಡಗ ತಿಕ್ಕುದ ಅತ್ತಂದಾಂಡ ಬೇನೆ ಬೇಜಾರಿತ್ತನ್ನ ತನ್ನ ಬೇನೆನು ಜೋಕುಲನ ಎದುರು ತೋಜಾವೆತ್ತಂದೆ ಅಪ್ಪಾಯ್ನಾಲು ಜನ್ಮ ಕೊರ್ನ ಅಪ್ಪಾಯ್ನಾಲು ಬಾಳೆನು ಏಪಲ ದಂಕದು ದುಂಕುದು ದುಂಬು ಪೋಪಲ ಮನೆಗೆ ಇಜ್ಜಿ ಈತ ಜೀವ ಕಳೆವಂಡಂದ ದಾದ ಆಪುಣು ಪನ್ಪುನೆತ್ತ ಬಗ್ಗೆ ಆಲೋಚನೆ ಮಲ್ದ ನಮಗ ಎನ್ನ ಜೀವ ಪೋಪುಂಡಾತೆ ಇಜ್ಜಿ ಬಾಲೆ ಬೊಕ್ಕ ಒಂಜಿ ಬಾಲೆ ಪ್ರಪಂಚ ಬಂಡ ದಾನೆಂದೇ ತೆರಿಯನ್ನಂಚಿತನ ಗರ್ಭ ನಿನ್ನ ಬಂಜಿದೊಂದು ಮಗ ಅಂದಂತೆ ಎರಡು ತಿಂಗಳ ಬಂದಿನಾದು ಆ ಬಾಲೆ ಪ್ರಪಂಚದ ಬೊಲ್ಪುನು ತೂದು ಬಾಲದು ಬದುಕೊಡಾಯಿನಂಚಿತ್ತನ ಒಂಜಿ ಬಾಲೆನ ಕಿರ್ನಂಚಿತ್ತನ ಪಾಪತ್ತು ಈ ದಾಯ ಮಗ ಒಲಬ ಅಂಚಿನ ಪಾಪತ್ತು ಬುರ್ಚಿ ಬಲ್ಲಾಲ್ರ ಮಲ್ತನಂಚಿತ್ತನ ತಪ್ಪು ಅನ್ನ ಮಗ ಪ್ರತಿ ಒಂಜಕ್ಕಲ ಕಾಲನೇ ಉತ್ತರ ಕೊರ್ಪುಂಡು ಆ ಕಾಲವನ್ನು ನಮ ಕಾತೊಂದಿಪ್ಪೋಡು ಕಾಲ ನಮನು ಕಾಪುಜಿ ಕಾಪುಜಿ ತೂಕ ಇನಿಯತ್ತಂಡ ಎಲ್ಲಾನ್ಲ ಆ ಬಲ್ಲಾಲ್ರೇಗ ಸರಿಯಾಯಿನ ಉತ್ತರನ ಕೊರ್ಪುನ ಅವಕಾಶ ಸಂದರ್ಭ ಬನ್ನಗ ಕೊರ್ಕ ಎನ್ನ ಕಣ್ಣಡು ಕಣ ನೀರು ದೆಪ್ಪಾಯಿನ ಆಯ ಬೀರಣ್ಣಿ ಒಂಜತ್ತು ಒಂಜಿ ದಿನ ಆಯನ ನೆತ್ತೆರನ್ನು ಪರಪರಂಚಿ ನಡೆಮುಟ್ಟ ಎನ್ನ ಮನಸ್ಸಿಗೆ ಶಾಂತಿ ಇಜ್ಜಿ ಅಂಡ ಬಂಜಿನ ಪೊಂಜೋಕುಲು ಕಣನೀರು ಪಾಡ್ರೆ ಬಲ್ಲಿ ಇಂದೊಂಜಿ ಕ್ರಮ ಉಂಡು ಮಗ ಕಣನೀರು ಪಾಡ್ದ ಆಲ್ನ ಕಣನೀರು ಈ ಭೂಮಿಗೆ ಬೂರ್ನುಂದ ಈ ಭೂಮಿಗೆಲ ಎಡ್ಡೆತ್ತಿಗೆ ಭೂಮಿಡು ಬದುಕುನಂಚಿತ್ತನ ಆಂಜೋನಕ್ಲೆಗಳ ಎಡ್ಡೆತ್ತಿಗೆ ನಮ್ಮ ಇಲ್ಲಲು ನಮ್ಮ ಇಲ್ಲದ ಸೌಭಾಗ್ಯ ಮಗ ಈ ತಾಯಿ ಬುಳಿಪುವ ಮಲ್ಲೆಜ್ಜೆ ಬುಡು ನಡತನವು ಪುರ ಒಂಜಿ ಕೆಟ್ಟ ಕನಸು ಕನ ಅಂದು ಎಂಜಿದು ನಾವು ಬೊರ್ಲುಡೆ ಬಲ್ಲ ಮಗ ಈ ಬಾಳೆ ಕೂಡ ಬದುಕುವೆ. ಅರಸು ಮಗಿಲಿಯ ಬಿಟ್ಟೆಗಾದೆಲ ತಿರಿಯಮಯಿಡಿ. ಆ ರಕ್ಷಣೆ ಮಲ್ಪುಲೆ ಉದ್ಯಾವರ ಬೋಡುದ ಉದಯವರ್ಮೇರ್ನ ಮಗೆಯಾನು ಅರಸು ಮಗೆಯಾನು ಈ ಪೊರ್ತುಡು ಗುರುಮಠದ ಬತ್ತಿನಂಚಿನ ಪೊರ್ತುಡು ವಿಚಿತ್ರನೇ ನಡುತು ಪೋಯ್ದಿರುನತ್ತೆ ಅಪ್ಪಾಜಿ ತಿಡಿತೇರೆ ದಾನಾಯಣಪ್ಪಾಜಿ ಎಂದಕ್ಕೆ ಎನ್ನಗ ಆನಿದ ದಿನೊಟ್ಟು ಮಾಮಣ್ಣನ ಗಿಡತಿನಂಚಿನ ಎನ್ನಯ್ಯೆ ಎರ್ನಾಡು ಬೂಡುದಾಯೆ ಇನಿತ ದಿನೊಟ್ಟು ಎಂಕಲೈ ಉದ್ಯಾವರ ಬೂಡುಗು ದಂಡನದೆ ತಂದು ಬತ್ತದೆಗೆ ಅಪ್ಪಾಜಿಗೆ ಸಮಾಧಾನದ ಪಾತೆರನು ಬಂದು ಅಂಕದ ಕಲಕು ಯಾನೇ ಬಂಪಿ ಕೋಪೆ ಬಂಪಿನಂಚಿನ ಪಾತೆರನ್ನು ಕೊರ್ದು ಕೈಟ್ ಸುರಿಯನು ಬತ್ತೊಂದು ಬಿದರ್ದೆ ತೂಕ ಎನ್ನಯ್ಯನ ಕುಡೋರಿಯಾ ತೂಕ. ಆ ಲಂಕೋಗು ಮೆಚ್ಚಡ ಆಯ್ನ ಬತ್ತಿನ ಆನಿದ ದಿನಟ್ಟು ಪೆಟ್ಟು ತಿಂದದು ಬಲಿತೆ ಎಂದ ಮಾಮಣ್ಣೆ ಅಂದಿ ಅಪಗಂದಾಂಡ ಮಾತಿರ್ಲ ಮಾಮಣ್ಣನ ಸಾಲದ ಕ್ಲೇ ಪಣ್ಣದು ಎನ್ನಿಯನ ಆ ನಿನ್ನ ಎದುರು ಬತ್ತಿನಿ ಬಾಲಂದಾಂಡಲ ಪತ್ತಿನಂಚಿನ ಕತ್ತಿಗೆ ಬಾಲತನಜ್ಜಿ ನಿನ್ನ ಮಂಡರಟ್ಟ ನಾಲ್ಕು ಹುಕ್ಕದ ಮುಡಿತಾತು ಉದ್ದಜ್ಜ ಬಾರಿ ಮಾತೇರುವಣಯ್ಯ. ಮೂರ್ತಿ ಚಿಕ್ಕದಾದರೂ ಕೀರ್ತಿ ದೊಡ್ಡದು. ಆವಡು ಎನ್ನಾಯನ ಭಗವಾನಿಗೆ ಈ ನೆಲೆ ಹೊರಿಯನ ಇಪ್ಪಡೆ ಆಯ್ನತ್ತಿ ಭಗವಾನಿಗೆ ನೆಲೆ ಕೊರ್ನೆತ್ತು ಎನ್ನ ಮಾವಣ್ಣ ಎಂಕ್ ಭಗವಾನಿ ಆತ್ ಬುಡಾಯ ಬಾಲ ತೂಕ. ಸಂತೋಷದ ವಿಚಾರನು ಅಪ್ಪಾಜಿಡ ಬಂತ. ಸಿಂಗಾರುಡು ಬೊಲ್ಪೇರಿ ನೇಸದೆ ಸಿಂಗಾರು. ಜೋಕುಲೆ ಸತ್ಯ ಧರ್ಮ ನ್ಯಾಯ ನೀತಿಡಿತ್ತನಕ್ಲೆಗಿಂದು ಕಾಲ ಅತ್ತಿ ಅನ್ಯಾಯ ಅಧರ್ಮ ಅನಾಚಾರ ಏರ್ಮಲ್ಪೀರ ಅಕ್ಲೆಗೆ ಇಂದು ಕಾಲಾನ್ ವರ್ಮನೆಕ್ ಎಂಗ್ಲ ಜೀವನನೇ ಸಾಕ್ಷಿಯಾದ ಪೋಂಡು ಎಂಗ್ಲ ಎಲ್ಲಿಯ ಬಾಲೆಲಾದುಪ್ಪನಗ ತೊಟ್ಲ ಬಾಲೆಯನ್ನು ಎಂಗ್ಲಿಲ್ಲಿ ತುಂದು ಬಂದಾಗ ಎಂಗ್ಲ ಅಮ್ಮಾಜಿ ಉದ್ಯಾವರದ ಸುದಿಟ್ಟು ಬೋರ್ದು ಗೊಲ್ಲಡು ಪೋಯರಿಗೆ ಆ ಪೊರ್ತುಡು ಬೂಡದ ಉಗ್ರಾಣಿ ಚೋಕ್ರೆಯಿಂದ ಪನ್ಪುನಾರು ಎಲ್ಲಿ ಜೋಕ್ಲಾಯನ ಎಂಕ್ಲೇನೆ ಉರ್ಲೂಡ ಕಣತದ ಎಂಗ್ಲ ಅಪ್ಪಾಜಿನ ಕೈ ಟೋಪಿ ಸಾಯರಿಗೆ ರೂಢಿಡು ಒಂಜಿ ಪಾತಿರ ಉಂಡು ಬರ್ಸ ಬುಡಿಬೇಕ ಮರತ ಅರಿಟು ಅಂತಿರಬಲ್ಲಿ ಅಪ್ಪೆ ಸೈತಿ ಬೊಕ್ಕ ಅಮ್ಮನ ಆಶ್ರಯಡು ಅಂತಿರಬಲ್ಲಿ ಇಂದು ಅಂಡ ಆ ಪಾತಿರನ್ನು ಸುಳ್ಳು ಮಲ್ತು ತೊಯ್ಪಾಯನಾರು ಎಂಕ್ಲ ಅಪ್ಪಾಜಿ ಎಲ್ಲೇ ಜೋಕ್ಲಾಯನ ಎಂಕ್ಲನ ಪಾಲಿಗೆ ಅಪ್ಪೆಗೆ ಅಪ್ಪೆ ಆದಿಲ್ಲ ಅಮ್ಮಗ ಅಮ್ಮೆ ಆದಿಲ್ಲ ಬಾರಿ ಮೋಕಿಡು ಬಾರಿ ಕೊಂಡಾಟಡಿ ಎಂಕ್ಲಿನ್ ಸಾಂಕೊಂದು ಬತ್ತೀರಿ ಅಪ್ಪಾಜಿನ ಮೋಕಿನ ಮಂಜಿನ ನೆರೆಲ್ದ ಅಡಿಟ್ಟು ಉದ್ಯಾವರದ ಸೀಮೆಡ್ ಎಂಕ್ಲಿ ಪೊರ್ಲು ಬಲಿಕೆಡು ಬದುಕೊಂದು ಬಲತೊಂದು ಬತ್ತ ಆಂಡಲ ಚಿಕ್ಕಮಾಜಿನ ಸಂಗತಿ ನಿನ್ನಾಗ ಮನಸ್ಸಿಗೆ ಮಸ್ತ್ ಕರಕರಿ ಆಪುಂಡು ದಾಯಿಂದ ಬಂಡ ಅಪ್ಪಿನ ಕಡೆಯಿಂದ ಜೋಕುಲಿ ಎಂಕ್ಲಿ ಅಪ್ಪಿನ ಜಾಗೆಡು ಉಂತದ ಎಂಕ್ಲಿನ ಆರೈಕೆ ಮಲ್ಪೊಡಿತ್ತೀನಿ ಎಂಕ್ಲಿನ ಬಗ್ಗೆ ಪ್ರೀತಿನ ತೈಪಾವುಡಿತ್ತೀನಿ ಆಂಡ ಆರ್ನ ಗುಣ ಸ್ವಭಾವ ಅಂಚಿನ ಮತ್ತಿ ಎಂಕ್ಲು ದೀನಾಯಿಜಿ ಎಂಕ್ಲು ದೆತ್ತಿನ ಮಾಯಿಜಿ ಎಂಕ್ಲು ಕುಲ್ಲುಂಡಾಯಿಜಿ ಎಂಕ್ಲು ಉಂತುಂಡಾಯಿಜಿ ಆನಮನದ ಸ್ಥಿತಿ ಆನಮನದ ಆ ಸ್ವಭಾವ ಎಂಕ್ಲ ತಿದ್ದೆಪ್ಪೆನ ಆಂಡ ಇನಿಯತ್ತಿ ಎಲ್ಲಾಂಡಲ ದೇವಿಯರ ಗೆಡ್ಡೆ ಬುದ್ಧಿ ಕೊರಪೇರು ಮಂಡದು ಯಾನ ಆಲೋಚನೆ ಮಲ್ತೊಂದಿಲ್ಲೆ ಆಂಡ ನರಮಾನಿಯಾಗಿ ಮಾತೇರ್ಲ ದುಂಬು ದೇವೇರ್ನ ಅನುಗ್ರಹ ಬೋಡಿಗೆ ಎಂಕ್ಲ ಈ ಉದ್ಯಾವರದ ಸೀಮೆಗೆ ಕೈತಲ್ಲೂಪುನಂಚಿನ ಮಸ್ತ್ ದೇವಸ್ಥಾನಲ್ಲುಂಡು ಐಟು ಭಾರೀ ಪುಗರ್ತನೆ ಪಡೆಯಿನಂಚಿನ ದೇವಸ್ಥಾನ ಅವೇ ಉಡುಪಿದ ದೇವಸ್ಥಾನ ಅಲ್ಪ ಲೀಲಾಮೂರ್ತಿ ಅಂಜಿನ ಶ್ರೀ ಕೃಷ್ಣ ಪರಮಾತ್ಮ ಪುನಂಜಿನ ಆ ಜಾಗೆ ಅಡಿಮುಟ್ಟ ಬೋಡು ಆ ದೇವರಿನವರ ಕಣ್ಣ ಮೇಲೇಕೆ ತೂಡು ಪಟ್ಟ ಪರಕೆನ ಬಾಡ್ದು ಬರುಡು ಅನ್ಪಂಚಿನ ಆಲೋಚನೆ ಅಪ್ಪಾಜಿನ ಬಂಡಿ ಬೆಟ್ಟಿಗೆ ಆ ಪೂಜೆ ಕೊಡ್ಚಿಂದ ಬಂಡಿಜೇರಿ ಹೋದುವಲ್ಲ ಮಗ ದೇವಿಯರನ್ನ ದರ್ಶನ ಮಲ್ತದೆ ಪ್ರಸಾದನ ಪಡೆಯೊಂದು ಬಲ್ಲ ಆಯ್ನಾತಿ ಬೇಗ ಬಲ್ಲ ಅರಸು ಮಗಲ ಪನ್ಪನ ನೆನೆಪು ನಿಕ್ಕು ಪಡೆದು ಮಂಡೇರಿ ಆ ರೀತಿಯಲ್ಲಿ ಉದ್ಯಾವರಣ ಸೇರಿನಂಚಿನ ಯಾನೆ ಆ ದೇವಸ್ಥಾನಕ್ಕೆ ಬೋದು ಆ ದೇವರನ್ನ ಕಣ್ಣಲ್ಲಿ ತುಯ್ಯೆ ಪಟ್ಟ ಪರಕೆನ ಪೂರ ಪಾಡ್ದಾಂಡಿ ಕೈತಲಿತ್ತು ಚಂದ್ರಮೌಳೀಶ್ವರ ದೇವಸ್ಥಾನ ಅಡಗಿಲ ಬೋದು ಆ ದೇವರಿಗಳ ಕೈ ಮುಗಿದು ಪರಕೆನ ಪಾಡಿಲ್ಲ ಕಾಂಡಿ ಅಪ್ಪಾಜಿ ಬೇಗ ಬರಡು ಬಂತೇರಿ ಆಯ್ನಾತು ಬೇಗ ಅರಮನೆ ಸೇರನು. ಅವಾರ್ನತೆ ಕುರ್ಲೆ ಅವತ್ತಾಯ್ತು ನಾಲ್ಕನಿಗೆ ನಾಲ್ಕು ಅಡ್ಡೇನು ಮೂರನಿ ಮಾರ್ದೇರು ಶಾಂತ ಮಾರಿಗೆ ಇದಾದ ಪಾತಿರು ಕೊರ್ಬುಲ್ನತ ಆ ಕುರ್ಲೆ ಹತ್ತು ಮಾರೆ ಎದುರು ತುಲಗೆ ಓ ಈತ್ ಮಲ್ಲೆ ತಿಂದಿಯಾ ಒಂಜಿ ಕುಕ್ಕುದ ಅವತ್ತ ಆತುಂಡಿ ಎತ್ತು ಮಲ್ಲೆ ಮಾರಿ ಈ ಸರ್ತಿ ಒಂಜಿ ಪೂಪತ್ತು ನಾಲ್ ಮುಡಿ ಆತು ನಾಂದು ನಿಕ್ಕ ತೋಜಿನ ಕುಕ್ಕುದ ಮಾರನೆ ಅದ ಬರಿಟೆ ಪೋಪಿನಿ ಅವು ಅವು ಅರತೆ ನಮ್ಮ ತುಂಗಕ್ಕೆ ಮುರಣಿ ಮುರಣಿ ಅಂದು ತುಂಡು ಲಂಗ ಪಾಡೊಂದು ಅಂದು ಮುಂಕುಡು ಒಂದು ಮುಂಗುಡು ಒಂದು ಒರಂಟು ತಿನ್ನೊಂತಿನ ಪೊಣ್ಣು ಐಕ್ಯತೆ ನಕುಳು ಬಂತೀನಿ ಬಾಲೆಯ ಬೆಳವಣಿಗೆ ಬಾಳೆಯ ತೆರದಿ ಪೊಣ್ಣುನ ಬಲಕೆ ಬಂಪಿನ ಬಾರದ ಲೆಕ್ಕಕ್ಕೆ ಅಂದಿ ಇದ್ದು ಮರ್ಲ ಇರಿ ಅವು ಈರ್ನ ಮರ್ಮಲತಿ ಮರ್ಮಲಂಡ ಮರ್ಮಲ ಪೂಜಾರಿ ಸರ್ ಮರ್ಮಲಣ್ಣ ತಾನೆ ಮರ್ಮಲಣ್ಣ ಮಗಳ್ಳೆ ಕತೆ ಪಂಡ ಯಾರು ಇರು ಸಮ್ಮಲೆ ಸಾಯಿ ನಮ್ಮ ಮೂಲೆ ಈ ಸರ್ತಿ ಮೂಲೆ ಮೂಲೆ ನವೊನ್ನೆ ಮುಲ್ಪನೆ ಮುಲ್ಪನೆ ಹಾ ಯಾ ಸಮಯ ಮುಲ್ಪ ಬೊಕ್ಕ ಅಂದ ಹಾ ಎಂಕು ಗೊತ್ತೇ ಇಜ್ಜಿ ಸತ್ಯ ಇದಾನೆ ಮೂಲು ಯಾನು ಇಸೆ ಇರೆ ಎಂಚಿನ ನಿಜ ಅದಲ್ಲ ಒಲ್ತುರ್ದು ಈರಿ ನಾಟಕ ಅನ್ಕೊಡ್ತೀವಿ ಒಕ್ಕಡೆ ನಾಟಕನ ಇಜ್ಜಪ್ಪ ಸತ್ಯ ಮಾಡೋದಿಲ್ಲ ಎಂಕದಾಲ ಗೊತ್ತೇ ಇಜ್ಜಿ ದೇಬೇರೆ ಗೊತ್ತಿಜ್ಜಿ ನಿನ್ನ ಕಂಟ್ರಲ್ಲೇ ಗೊತ್ತಿಜ್ಜಿ ಗೊತ್ತೇ ಇಜ್ಜ ಈತ ಮೂಲೆನಾ ಮೂಲೆ ಯಾನು ಅಂದ ವಿಷಯನೇ ಗೊತ್ತಿಜ್ಜಿ ಈಸಾಯ ದಾಯ ಗೊತ್ತಿಜ್ಜಿ ಯಾನು ಮುಲ್ಪ ದಾಯ ಈರ್ನ ಮಾಮಾಜಿನ ಈಸಾಯ ಗೊತ್ತಿಜ್ಜೆ ಇರು ಮಾಮಾಜಿ ತೀರಿಯರ ದಾದಾಣ ಮಾಮಾಜಿ ದಾನ ಆತಿಜ್ಜಿ ಅವು ಈಸಾಯ ಅತ್ತಿ ಯಾನ ಆರ್ನೊಟ್ಟಿಗೆ ಪುಣ ಅಂಚಾದ ಮುಲ್ಪಪ್ಪುನು ಮಾಮಾಜಿನೊಟ್ಟಿಗೆ ಮಾಮಾಜಿನ ಒಟ್ಟಿಗೆ ಇತ್ತ ಮಾಮಾಜಿನ ಕತೆ ದಾದ ಗೊತ್ತುಂಡಕ್ಕೆ ಯಾನು ಮಾಮಾಜಿನ ದಾದ ಆನಿ ಓಣಿ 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 ಒಂದು ಕವ್ವತ್ತಿ ಪಕ್ಕ ಆನಿ ಯಾಪ ಪೆಟ್ಟತ್ತಿ ಓಲು ಅಲ್ಪ ಅವು ಏತು ಸಮಯ ಅಂಡ್ ಆನಿದ ಕತೆ ಆನಿದ ಕತೆ ಅವು ಪೆಟ್ಟಾದ ಇಮ್ಮೇರು ಸೋತುದು ಪೂರ ಅವು ಪೂರ ಏನು ಆತನತ್ತ ಸೋತುನತ್ತ ಐದು ಬುಕ್ಕದ ಕತೆ ಗೊತ್ತುಂಡ ಇದೆ ನಿಕ್ಕಲು ಸುರು ಕವ್ವೆ ಸುರೂತ ರಡ್ಡು ಪುಟ ಓದು ಐದು ಬುಕ್ಕದ ಪೊಕ್ಕಡೆಲ್ಲ ಬಂದು ಅಂಚ ಅಂಚ ನಂದ ಎಂಕ್ ಸಂಗತಿ ಗೊತ್ತಿಜಿಸಿದ್ದು ಎಂಚಿನಕ್ಕೆ ಬೇರೆ ಪೆಟ್ಟಿಡು ಸೋತೇರ ಅಂದಿಗೆತ್ತ ಸೋತು ಹಿಡಿದು ಬುಕ್ಕ ಏರ ಪನ್ಪುನ ಕೇಂದಿರಿಗೆ ಪೆಟ್ಟಿಡು ಸೋತುನೆ ಬದುಕೇರ ಅಲ್ಲಿ ಉಲ್ಪಳ ಬೋದು ಬಲ್ಲಿಗೆ ತುಂಡು ಸೈಯೋದು ಅಂದ ಬೆರಗು ಬಾರಿ ಮಾನಸಿಕ ಐನತೆ ರಡ್ಡು ದಿನ ಅರೆಗೆ ಹೊರವರು ಆಪುನಂಚ ಅಂದು ಅಂದ ಬಲ್ಲು ತೆತ್ತೊಂಡರ ಮಾರ್ರೆ. ಬಲ್ಲುಂದೆ ಒಂಜಿ ಈತುದ್ದದೊಂಜಿ ಮಣಿಪುದ ಈತು ತೋರದ ಬಲ್ಲು ಬತ್ತೊಂದು ಒಳ್ಳ ಎಡ್ಡೆ ಮರ ಓಲುಂಡು ನಾಡೋ ಪೋಯಿರು ಅಂದ ಸಿದ್ದು ಈ ಸೈಪುನಕಲಿ ಪೂರ ಎಡ್ಡೆ ಜಾತಿದ ಮರದ ಹೇಗಿಯ ಇಂದೆ ಅಕ್ಕೆ ಒಳ್ಳ ಅಂಬಡೆ ದೆಕ್ಕ ಪೊಂಗರೆ ದೆಕ್ಕ ಬಲ್ಲು ಬಾರ್ದು ನೇಲ್ನಗ ಗೆಲ್ಲು ಪೊಲಿದು ಸೊಂಟ ಪೊಲಿಂದ ಏರು ಜನ ಆ ಜೀವಲ ಪೋಪುಜಿ ತುಂಬೇರೆ ಜನಲ ಬೋಡು ಆ ಐಕ್ ಬೋಡಾದು ಎಡ್ಡೆ ಜಾತಿ ಮರನಿ ಗಟ್ಟಿದ ಮರನು ನಾಡ್ದು ಬಲ್ಲು ಬಾಡುಂಡ ಸೈಕ್ ಪೂಜಾ ಐಕೆ ಕಾಡ ಸಾತಿ ಪೋಯಿನ್ಯಾ ಕಾಡ ಸಾತಿ ಪೋಯರಿಗೆ ಬಲ್ಲು ದೆತ್ತೊಂಡೇರ ಮಾರಾಯ ಓದು ಒಂಜಿ ಗೆಲ್ಲುಗೆ ಪಾಡ್ದು ನನ್ನ ಬಲ್ಲು ಗೆತ್ತೊಂಡ್ಗಂದು ತುಣಗ ಪಾದೆ ಕಲ್ಲುದ ಮಿತ್ತೊಂಜಿ ಸೋಮಿಲು ಓ ಸೋಮಿಲು ಹೋಯ್ತಾ ಓ ಎಂಚಿನತ್ತ ಸ್ವಾಮಿಲಿ ಸ್ವಾಮಿಲು ಸ್ವಾಮಿಲು ಈ ಪನ್ಪುನ ಪಾತೆರೆಗೆ ಎನ್ನಿಗೆ ಇಂಕ ಕೋಡ್ತು ಲೋಕ ಇಜ್ಜಿ ಸ್ವಾಮಿಲ್ ತಾನೆ ಸ್ವಾಮಿಲ ಅರೇನ್ ತೂತೀರಿ ಆ ಬೇರೆ ಬೇರೆ ಏನ್ ತೂತಿಜೇರಿ ಮಾಮಾಜಿ ಸ್ವಾಮಿಲ್ ಅಂತ ತೂತಿಜೇರಿ ತೂತಿಜೇರಿ ಸ್ವಾಮಿಲು ಮಾಮಾಜಿ ಸ್ವಾಮಿಲ ಅರೇನ್ ತೂಯೇರಿ ತೂತು ತೂತು ಲೆತ್ತೇರಿಗೆ ಎಲ್ಲವ ಮನುಷ್ಯ ಇಲ್ಲಿ ಬಾ ಇಂಚಿನ ಭಾಷೆ ಮಾರ್ಯಾವು ಮನ್ಸ ಮನುಷ್ಯ ಕರ್ನಾಟಕ ಕರ್ನಾಟಕ ಗೊತ್ತಿದ್ದೀರಿ ಕರ್ನಾಟಕ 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 ಅಂದ ಹಾ ಕರ್ನಾಟಕ ಇರೇ ಗೊತ್ತು ಐಕ್ಯಾಡ್ಪುಣೆ ಶಾಲೆಗೆ ಹೋಗು ಶಾಲೆ ಪೋವಂದತ್ತು ಮಾರ್ಯ ಬೊಕ ಎಂಕಿತ ನನ್ನ ಪೋಯರುಂಡು ಎಂಕಿತ ಅದು ಪ್ರಾಯ ಆತನೆ ಶಾಲೆ ಹೋಗೋಣ ಇಂದು ನಿಕ್ಕು ಪೂರ ಎಂಕ ಕರ್ನಾಟಕ ನಾನ ಮಾತಾರೆತ್ತಿದ ಪಾರ್ತ ಅಂತ ಹುಷಾರಿಲ್ಲ ಮಾರಿ ಹುಷಾರ್ ಎಲ್ಲ ಮನ್ಸ ಉಂಡ ಎಲ್ಲ ಮನ್ಸ ಅಂಡ ಓ ನರಮಾನ್ಯ ಅಂದು ಸೈತ್ತು ಬೋಲ ಏನು ಅತ್ತತ್ತ ಪಾತೆರೆಗೆ ಬಂಡಿನೆ ಲೆತ್ತಿನಿ ಒಂಜಿ ಹಾ ನರಮಾನ್ಯನ ಲೆತ್ತದನಗ ಮಾ ನೀರಿನ ಮಾಮಾಜಿಂಚ ತಿರುಗಿರಿಗೆ ತಿರುಗಿನಾಗ ಬಂಡಿರಿಗೆ ನೀನು ಹಾಗೆ ಇಲ್ಲ ನನ್ನನ್ನು ತೂಪ ಬೇಡ ನಿನ್ನ ಎಲ್ಲ ಮನಸ್ಸಿನಲ್ಲಿರುವುದು ಬಲ್ಲೆ ಆಂಡಿ ಆರ್ ಬಲ್ಲೆಡೆ ಇತ್ತೀರ ಬಲ್ಲೆ ಇತ್ತೀರ್ನತ್ತೆ ಮನಸ್ಸಿನಲ್ಲಿರುವುದು ಬಲ್ಲೆ ಬಲಸುರುತ್ತನ ಗೊತ್ತುಂಡು ಓ ಸ್ವಾಮಿಲಿ ಬಂಡಿದೆ ಸ್ವಾಮಿಲಿ ಬನ್ನಿ ಬೇರೆ ಅದು ಹೊರ್ತುಕೋ ಸ್ವಾಮಿಲು ಗೊತ್ತಾಯ್ತ ಮನಸ್ಸುರುತ್ತನ ಗೊತ್ತಾಯ್ತು ನನಗೆ ಬೇರೆ ಕಾರಣ ಕಾರ್ಮಿಕ ತೇರಿನಿ ನೀಟಪ್ಪ ಬುರಿಯೇರಿ ಅಡ್ಡ ಬುರಿಯೇರಿ ಅಡ್ಡ ಬುರಿಯೇರಿ ಆತ ಬನ್ನಾಗ ಏರಾಣ್ಲ ಅಡ್ಡ ಬೂರಂದ ಕುಲ್ವೇರ ಸಿದ್ದು ಅಡ್ಡ ಬೂರಿ ಬೆಟ್ಟಿಗೆ ರಡ್ಡಿ ಇರೇದೆತ್ತೀರಿ ಗಂಧದ ಇದೆ ಏರಿ ಸ್ವಾಮಿ ಇರೇ ದತ್ತದ ಈರ್ನ ಮಾಮಾಜಿನ ಕೈக்கு ಕೊರಿಯರಿಗೆ ಬಕ್ತಾ ನೀನು ಈಗ ಇನ್ನು ಎಡ್ಡೆ ಆಗತಿ ಇವತ್ತಿನಿಂದ ಎಡ್ಡೆ ಆಗತಿ ನೀನು ನೀನು ಇಂದೇನು ತರಕ ಮೈಕ ಮೀದೆ ಇಂದೇನು ದೆತ್ತೋಣ ಪ್ರಸಾದ ಪ್ರಸಾದ ದೆತ್ತೋಣ ಈಲ ಪಾಟ್ಲ ನಿನ್ನ ಬುಡದಿ ಜೋಕ್ಲಿಗೆ ಪಾಟ್ಲ ಅರೆ ಮದ್ಮೆ ಆತಿಜಿ ಮಾರೆ ಓಡೆಗೆ ಬುಡದಿ ಜೋಕ್ಲಿ ಬಾಡ್ನೆ ಅತ್ತವು ಬಂಡೇರು ಮೇರು ಮಾಮಾಜಿ ಎಂಕ ಮದ್ಮೆ ಆತಿಜಿ ಅಪ್ಪ ನೀನು ಇತ್ತ ಪಾಟ್ಲ ಮದ್ಮೆ ಆಪಕ ಬುಡದಿಗೆ ಪಾಟ್ಲ ಅಂಡಿ ಛೇ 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 ಅವಾಗ ಮಾಮಾಜಿ ದಾನ ಮಾಮಾಜಿ ಬಂಡೇರಿ ಇಂದುತ್ತ ಎನ್ನ ಜೀವನಕ್ಕೂ ಈತು ಯಾವು ಅಪ್ಪಗ ಏನ್ ಕೊಂಚ ಬೇಲೆ ಬುಡ್ಚ ಬದುಕೆ ಇಂದು ಪುರ್ಸಾದನೆ ಪಾಡದುಗುಲುಂಡ ಬಂಜಿ ಇಂಜಿ ನೆಂಚ ಬೊಟ್ಟು ವಾಡಂದು ತಿರುಗಣ ಬಂಜಿ ಇಂಜಿ ಆ ಪುಡ ದಾದಾ ಅನ್ಪುನು ಆ ಕೈ ದಾದ ಮಲ್ಪುನೆ ಬಂಜಿ ಇಂಜೇರ ದಾದ ಆತು ಗೊತ್ತು ಬಂಡೇರಿಗೆ ನಿಕ್ ಬಂಜಿ ತಿಂಜೇರಲ್ಲ ಯಾನ ನಿಕ್ ಕೊಂಚ ಸಾಧಿ ತೋಜಾಬೆ ಈ ಕರ್ನಾಟಕ ಬಂಡಿ ಕರ್ನಾಟಕ ಬಂಡಿ ನಿಕ್ ಯಾನ ಸಾಧಿ ತೋಜಾಬೆ ನೀನು ಸುಗ್ಗಿ 15ರಿಂದ ಹನ್ನೆರಡು ಬುಕ್ಕ ಶುರುವಾತ ಮೇರ್ನ ಬಲಿಮೆ ಏರ್ನ ಈರ್ನ ಮಾಮಾಜಿನ ಏರ ಮನೆ ಬಂದ ಸುಗ್ಗಿ 15 ಹಿಡಿದು ಪಗ್ಗು 15 ಮಾಮ ಪಗ್ಗು 15 ಮತ್ತೆ ಏರು ಕೇನೇರು ಪೋಪಿರು ಮಾರೆ ಆರು ಬಂಡೆಂದಲ್ಲ ಕೇನಿರು ಜನ ಬೋಡೆ ಎಂಚಿನ ಜನ ಪೋವಡೆ ಯಾನ್ ಅಂತ ನೀನ್ ನಂಬುದಿಜಿ ಇಲ್ಲ ಅಂದು ಎಂಚಿನಕ್ಕೆ ಯಾನ್ ಕರಿನೂರು ಸಮುಟ್ಟ ನಂಬುದಿಜಿ ಪಂಡ ಈ ವರ್ಷ ನಿಗಂಟು ನಂಬುದು ಅಂದ ಐತೆ ಐಜ ಅಂಚೆ ನಂಬೇರ ಎಂಚಿನ ನಂಬೇರ ಅಂಚಿತ್ತನ ಒಂಜಿ ನಡತನ ತೆನ್ನ ಜೀವ ನೋಡು ವಿಷಯ ಬುಕ್ಕ ಸಾದಾಂಡಪ್ಪ ಅಕ್ಕೆ ಎಂಕ್ ಮದಿಮೆ ಆದ ಸಾಧಾರಣ ಒಂಜಿ 10 ವರ್ಷ ಕರಿತು ಜಾತಿ ಮದುವೆ ಆಂಡ ಏ ಮದುವೆ ಆಯ್ನ ಗೊತ್ತೇಜಿ ಮಾರೆ 10 ವರ್ಷ ಆಂಡ ಹನ್ನೊಂದು 10 ವರ್ಷ ಆದೆ 10 ವರ್ಷ ಆದಾಕೆ ಒಂಜಿ ಬಾಲೆದ ಮೋನೆಂತು ಓಡ್ದು ಯಾಲ್ನ ಎನ್ನ ಬುಡೆತಿಲ್ಲ ಒಂಜಿ ಎಂಕ್ಲ ಪುಡೇರ್ನ ಏತಾವು ಗೊತ್ತುಂಡೆ ಜೋಕುಲಾತ ಜೈಕೆ ಬಂಗಾತನೆ ಬುಡೇರ್ನೆ ಬಂಡ ತಿಕ್ಕನಕಲ್ನ ಕೈತಡೆ ಪೋದು ಮರ್ದು ಮಸಿರಿ ಸಂಕ ಬಾಸನ ಸುಡುಗಾಡಿ ಎಂಚಿನ ಮಲ್ತಲ್ಲ 10 ವರ್ಷ ಅಂಡಲ್ಲ 10 ವರ್ಷ ಅಲ್ಲ ಜೋಕುಲು ದಿಯೇತ್ ದಿಕ್ಕಡು ಜಾತಕ ಕೊನ್ನದು ತೋಜಾಯಿನ ದಾನೆ ಬಂಡೇರಪ್ಪ ಜಾತ ಪನ್ಪು ನೆಂಚಿನ ದೋಸೊಂಡು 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 ಇಂದೇನೆ ಪಂಡ ಪೂಜೆ ದಾನೆ ಅಂಡ ಮಲ್ಪಾವಡಿತ್ತನ ಸಿದ್ದು ಏತ್ ಪೂಜಕ್ಕೆ ಸತ್ಯನಾರಾಯಣ ದೇವರಿಗೆ ಕೈ ಮುಕ್ಕಿಂಡ ಪೂಜೆ ಪರಕೆ ಬಂಡೊಂಡ ಸತ್ಯನಾರಾಯಣಗೆ ಪೂಜೆ ಕೊರ್ದುಲಾಂಡು ಸತ್ಯನಾರಾಯಣ ನಲಜ್ಜಿ ಸುಳ್ಳು ನಾರಾಯಣ ನಲಜ್ಜಿ ಏರ್ನಲ ಎನ್ನ ಬುಡೆತಿಗೆ ನಡ್ತೀನಿ ಮಾರ ಅಶ್ವತ್ಥದ ಕಟ್ಟೆಗೆ ಸುತ್ತು ಬರ್ತದಂಡ ಜೋಕ್ಲಾಪುನ ಏತ ಅಶ್ವತ್ಥ ಅಶ್ವತ್ಥದ ಕಟ್ಟೆಗೆ ಸುತ್ತು ಬತ್ತು ಬತ್ತದ ಮುರಣಿ ಒಂಜಿ ದಿನ ಸುತ್ತು ಬರ್ಯಾರ ಬೊಲ್ಪು ಪೋನಾಗ ಪೊರ್ಕಂಡೆ ಮಾಗಿರ್ದುಂಡು ಅಶ್ವತ್ಥದ ಮರಣಿ ಆಂಡಲ ಆಂಡಲ ಜೋಕುಲಾತಿದ್ದಿ ಛೇ ಬಾರಿ ಸೋಲು ಅಂದು ದಾನೆ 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 ಪಕ್ಕ ನೆನಪಾಂಡು ಮಾಮಾಜಿನ ಹಾ ಇಂದೇರ್ನ ಹಾ ಅವು ನಂಗೆ ಏತಿ ಎಡ್ಡೆಂದ ನಮ್ಮ ಒಟ್ಟು ಗೊತ್ತಿಲ್ಲ ನಂಗೆ ಅವು ಗೊತ್ತಾಪುಜಿ ಪಕ್ಕ ಗೊತ್ತ ಇತ್ತಲ ಗಿಡ ಅಂಚ ಪಕ್ಕ ಮಾಮಾಜಿನ ನೆನಪ ನೆನಪಾಯಿ ಬೆಟ್ಟಿಗೆ ಪುಡಿಯದಿರಬಹುದು ಬಂಡೆ ಇಂಚ ಇಂಚ ಬಂಡದ ಬಾಯಿ ಮುಚ್ಚೋಡ್ನಂಡ ಅಲ್ಲ ದಿರ್ಕಲ್ ಹಾಕದ ಬಿದಾಡ್ದು ಕಾಯ್ದು ಬಿದಾಡಂದು ಉಪ್ಪೇರ ಪನಿಗೆ ವಾಪೊಂಡು ಪುಂಜವಿಗೆ ತನ ಒಂಜಿ ಬಾಲ್ಯದ ಮೋನಿನ ತೂಡು ಅಂತ ಆಸೆ ಪೂಜೆ ಮನೆಗೆ ಪಾಪ ಅವೇ ಆಸೆ ಬಿದಾಡ್ನೇದನ್ನ ಬಿದಾಡ್ದು ದಾನೆ ಅಂಡಪ್ಪ ಹೋಯ್ತ ಹೋದು ಹೋದಾಯಿ ಬೆಟ್ಟಿಗೆ ತೂಯಿ ಬೆಟ್ಟಿಗೆ ಈರ್ನ ಮಾಮಾಜಿ ಬಂದನೆ ಈ ಮೇಲೆ ಜಾನಿತ ನಿಕ್ಕಿ ಜೋಕುಲ ಅವಡ್ತಾ ಯಾನ್ ಮಾತ ಯಾಸ್ತೆ ಮಲ್ಪೆ ಒಂಜಿ ಸಾಧಾರಣ ಒಂಜಿ ಮೂಜಿ ನಾಲು ಶುಕ್ರಾರ ಮುಲ್ಪ ಕುಡೋಡು ಈ ಅಲ್ಲೇನೆ ಅಂತ ಈ ಪ್ರಸಾದ ಕೊರ್ಪೇನ್ ಆಂಡ ಆರ್ನಾಡೆಲ್ಲ ತಂದು ಪೋಯರ ಪ್ರಸಾದ ಕೊರಿಯರ ಅಕ್ಕೆ ಸಾಧಾರಣ 7 ತಿಂಗೊಳ್ಳ 25 25 ಎರಡು ಗೇನಿ ಅದು ಎರಡು ಗೇನಿ ಅತ್ತೇನಕ್ಕೆ ನೇರಲ್ಲ ಬನ್ಪೇರ ನಿಂಗೆ ಸರಿ ನೆನಪುದ್ದಿ 25 25 ದಿನ ಕರಿ ಕಾರಿನ ಕಾರಿನ ಬಣ್ಣಗಕ್ಕೆಂದೆ ಈ ತುತ್ತ ರಡ್ಡಿ ಎಂಚಿನ ಚೋಕುಲು ಎಂಕಿ ಇತ್ತಿದ್ದು ರಡ್ಡು ಅನ್ನಗೆ ಇವರ ಸಂತೆಗೆ ಹೋದ ಎಂಚಿನ ಬೇತೆ ಗಣಪ್ಪ ಸಂತೆಗೆ ಹೋದು ಗೊಂಬೆ ಆತಂದ ಆತನಂದ ಅಂಚತೆ ಜೋಕುಲು ಅಮರ ಜೋಕುಲು ಎನ್ಮ ತಿಂಗೊಳ್ದತಿ ಎಲ್ಲಿ ಅವು ಅಮರ ಜೋಕುಲು ಅಮರ ಜೋಕುಲು ನಿನ್ನ ಬುಡಿದಿ ಎನ್ನ ಬುಡಿದಿ ಮೆತ್ತಿನಿ ಬೊಕ್ಕ ಸಿದ್ದು ಮಾಮಾಜಿ ದಾದ ಪುರ್ಸಾದ ಗೊರಿ ಏರಿಯಾ ಎಂಚಿನ ಪುರ್ಸಾದ ಕೊರ್ತಿ ಅದು ಏರೆ ಗೊತ್ತು ಪುರ್ಸಾದ ಪುರ್ಸಾದ ಅಂದ ಅಂದ ಹೆಚ್ಚಿನಂಶ ಎಡ್ಡೆ ಬಲತ್ತನೆ ಕೊಡ್ತೇರು ಪುರ್ಸಾದ ಅಂದ ಅಂದ ಅಪ್ಪಣ್ಣ ಜೋಕುಲಾಂಡ ಜೋಕುಲು ಸತ್ಯನೇ ಸತ್ಯನೇ ಅಪ್ಪಣ್ಣ ಎನ್ನ ಮಾಮಾಜಿನ ಕಾರ್ಮಿಕ ಆದ ಮೇರೆ ಪುಂಡ ಅಂದಪ್ಪ ಇತ್ತೆ ಮಿಚಿ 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 ಎಂಚಿನ ಪುರಿ ಆತನ ಪುರಿ ಆತನ ಜನ ಅಂತ ಗೊತ್ತಿನ ಕಾಕಾಜಿದ ತುಂಡ್ರು ಬರೆದು ಕೊರ್ಪುಣೆ ಸಂಖ್ಯೆ ಅಂದ ಮಧ್ಯಾಹ್ನ ಮುಟ್ಟ ಮಾತ್ರಿ ಅದು ಸರ್ ಬೊಕ್ಕ ಮಧ್ಯಾಹ್ನ ದುಃಖದ ಎಲ್ಲೆ ಬರೆಯರೆ ಅಂದ ಅಂದಪ್ಪ ಸೊತ್ತು ಮಿನಿಗೆ ಗೋಣಿಟ್ಟು ದುಡ್ಡು ಕೊಣಪ್ಪುಣೆ ಆತ ಕಲೆಕಾರ್ಮಿಕ ಮೇರೆ ಪುಡ ಸಿದ್ದು ಈ ಈತ ಊರ ಪನ್ನಗ ಎನ್ನ ಮನಸ್ಸಲ್ಲಿ ಒಂಜಿ ಆಸೆ ಉಂಟು ಎಂಕ್ಲ ಒಂಚೂರು ಆದ್ರೆ ಪಾತೆರಡು ಒಂಚೂರು ಕೇನುಡು ಆಸೆ ಉಂಟು ಕೇನುಡು ಆಸೆ ಬಲೆ ತಾ ಬಲೆ ಬಲೆ ಆಪಿ ಭೂಮಿನ ವಿನಯ ಭೂಮಿನ ಭೂಮಿನ ವಿನಯ ಅಡ್ಡ ಬುರ್ಜಿನ ಒಪ್ಪೋ ಭೂಮಿ ಮಣ್ಣು ಬೆಚ್ಚಾಂಡಾರೆ ಅಡ್ಡ ಬೊಕ್ಕ ಭೂಮಿ ಇಂಚಿನ ಮಣ್ಣತ್ತ ಕೋಪ ಬೊತ್ತುದು ಮಾತ ಸುತ್ತನೆ ಅಡ್ಡ ಬುರಿ ಅಡ್ಡ ಬುರಿ ಅಡ್ಡ ಅಡ್ಡ ಸ್ವಾಮಿ ಅಂಚಾತು ಸ್ವಾಮಿ ಸ್ವಾಮಿ ಓ ಸಿತ್ತು ಇದು ಅರ್ಧ ಕಣ್ಣು ಪುರಿ ಇಂಚಿನ ಇರೋಂತ ಕಣ್ಣದೆಲ್ಲ ಇರೋಂತದ್ದು ಆರತೆ ಸಮಾಧಿ ಉಳ್ಳೇರು ಮುರಿತೀರ ಮಿತ್ಮೂತೇರು ಸಮಾಧಿ ಉಳ್ಳೇರು ಅಂತ ಸಿದ್ದು ಒಂಜಿಗಳಿಗೆ ಪನಿಯ ಯಾರು ಬೈದೆ ಅಂದ್ರಿ ಒಂಜಿ ಯಾರು ಸ್ವಾಮಿಲೆ ಅಕ್ಕೆ ಬಹುದೇರಿ ಬಹುದೇರಿ ಈರ್ನ ಉಲಾಯಿ ಪಾಡ್ನ ಒಂಜಿ ದಿಷ್ಟಿನಿ ಪಟಕ್ಕ ಬಿದಾಯಿ ಪಾಡ್ದು ಈರ್ನ ಒಂಜಿ ಕರುಣ್ಯದ ದಿಷ್ಟಿನಿ ಎಂಕ್ಲೆಗೆ ಒಂಜಿ ಬೂರ್ಸಾದ ಎಂಕ್ಲೆಗೆ ರಡ್ಡು ನುಡಿ ಕೊರಡು ಪ್ರಾರ್ಥನೆ ಆಲ್ತೊಂಡೆ ಎಂಕ್ಲ ದಿಷ್ಟಿನಿ ಎಂಕ್ಲೆಗೆ ಒಂಜಿ ಬೂರ್ಸಾದ ಎಂಕ್ಲೆಗೆ ರಡ್ಡು ನುಡಿ ಕೊರಡು ಪ್ರಾರ್ಥನೆ ಆಲ್ತೊಂಡೆ ಎಂಕ್ಲ ಸಮಾಧಿ ಬಿದಾಯಿ ಬರ್ತೇನೆ ಒಂದೊಂತೆ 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 ಅಲ್ಲಿ ಬಿದಾಯಿ ಬನ್ನ ಸಿದ್ದು ಅಂದೆ ಬರನೆ ಅವು ಆರು ಆರು ಬರ್ತೇನೆ ಆರು ಬರ್ತೇನೆ ಈದಲ ಬಂದಿನ ಇತ್ತಪ್ಪ ಯಾರು ಬಂದನೆ ತೀರ್ನ ಕಲೆ ಇಚ್ಚೆ ಈರ್ನ ಕಲೆಕಾರ್ನಿಕ ತೆರಿದಾರೆ ಬತ್ತನೆ ಮಾಮಾಜಿ ಏ ಬತ್ತನಪ್ಪ ಅನ್ನ ಮಾಮಾಜಿ ಈರ್ ಮಸ್ತ್ ಪೂರ ಪನ್ಪಾರಿಗೆ ಅತ್ತಿ ಐದು ಗೋಡ ಅವಿ ಕೇನೇರೆ ಗೋಡನ್ ಬರ್ತೀನಿ ಮಾಮಾಜಿ ಕೇಂದ್ರಿಂದ ಬತ್ತ ಎನ್ನ ಕೈಲ ತೂದು ಒಂಚೂರು ಪನ್ನೊಂಡಿ ನಿನ್ನ ಕೈಯ ಆತು ಒತ್ತಾಯ ಮಾಡ್ಕೊಳಂಗ ನಮ್ಮ ತೂಜಿದ ಸರಿ ಆಗ್ಬಿಡು ಅಂದು ಇಂಚಿ ಬಣ್ಣ ಓಯ್ ಶಾಮಿಲೆ ಈರ್ದಾಯ್ತಾ ದಾದ ಈರು ದಾದಂಡಿ ಎನ್ನ ಉಂಗೆ ಉಂಗೆಲ ಉಂಗೆಲ ಯಾವನ್ನು ನಂಬಿನ ಮಾಮಾಜಿ ಈರೆಗೆ ತುಯ್ಯರು ಬರ್ಪುಜಿ ದಾಯಕ ಬಂಡ ಬಲತ ಕೈ ತೂಪುನೆ ಅತ್ತ ದತ್ತ ಕೈ ತೂಪುನೆ ಹೌದಾನೆ ಈ ಸರ್ತಿ ಅಂಚಾಯಿ ನಾವು ನಮ್ಮ ವಾ ಕೈ ತೂದಲವನ್ನ ಅಂತಪ್ಪ ನಮ್ಮ ಆತ ಕಲ್ದ ನಮ್ಮ ಅಂತಪ್ಪ ನಮ್ಮ ಕಲ್ತಿನಕ್ಕೆ ತರಬಿಟ್ಟ ಹಾ ಕಣ್ಣು ಕೈಕಾರಜಿ ಕೈತ ಬಗ್ಗೆ ಈರೆಗೆ ತೆರಿನ ತಾವು ತನಕ ದತ್ತ ಕೈಟೆ ಬರೋಡ ಮಲ್ಲೆ ಈರೆಗೆ ಆಪುಡು ನನ್ನ ಬಲತ ಕೈತು ಮಲ್ಲೆ ಸಿದ್ದೋ ಬಾರಿ ಎಡ್ಡ ಕೈಯ ಅಂದ ಅವೇ ಕೈತ ಬಗ್ಗೆ ಈರ್ ತೆರಿ ನಾವು ಕಂಡಾಟ ಉಂಡತ್ತೀವಿ ನಂಗೆ ಆ ತಡ್ಡ ಕೈ ಎತ್ತು ನಮ್ಮ ಅರಸುಮಗಲಾದ ಬಿಟ್ಟೋಲಯ್ಯ ಈರೆಂಜಿ ನನ್ನ ಬಜೆ ಮುಡಿ ಬಜ್ಜೆ ಮಾಡಿ ಪುಣತ್ತೀಯ ನೀಟೆ ರವಿ ಒಲ್ಲೆ ಚಂದ್ರ ಚಂದ್ರ ಒಲ್ಲೆ ಸಂಕ ಉಂಡು ಚಕ್ರ ಉಂಡು ತೂಡತ್ತ ರವಿ ಸಂಕ ಚಕ್ರ ಬತ್ತಂಬೋಯನ ಚತ್ತಿಯ ರೇಖೆನ ಸರಿ ತೂಡು ನಾನು ಸರಿ ತೂದು ಪಂಪಿನಂಡ ಮೋಲ ಮೋಲ ಕೈ ತೂದು ಮೋಲ ಮೂಲ ನಕ್ಷತ್ರ ಬಿಡುದು ಎನ್ನ ಮೂಲ ನಕ್ಷತ್ರ ರೋಹಿಣಿ ನಕ್ಷತ್ರ ಇತ್ತ ಪುದರಿ ಬೇತ ಸೆಟ್ಟಿ ಗುಣಧರ್ಮ ಬೇತ ಉಂದಲ್ಲ ಅವ್ವ ಪೂಜಾ ಪೂಜಾ ಐತನೇ ಗುಣಧರ್ಮ ಓ ಅವ್ರ ಅಡ್ಡ ನಾಲ್ನ ಪಾತ ಐತ ರಡ್ಡ ಪಾತಕ್ಕೆ ಜೋಡಿದನು ಅವು ನಾಲು ಒಂದು ರಡ್ಡು ಒಟ್ಟು ಗಾಜಿ ರೋಹಿಣಿ ಅಂತ ಅಂದೆ ಮೂರು ಮೂರು ನಾವು ಕೈ ತೂಪಿದ್ದಾಗಿ ನಮ್ಮ ರಾಶಿಗೆ ಕೈ ಮಾಡು ರಾಶಿ ಅವು ಅವು ರಾಶಿ ರಾಶಿಗೆ ದಾಲಾನ ಪ್ರಯೋಜನ ಹೊಡೆದಂಡ ರಾಶಿಗೆ ಬಲಿಪಾಡು ನಮ್ಮ ರಾಶಿ ತೂತು ಶುರು ಅಂತ ರಾಶಿ ತೂತು ಪನ್ಪಿನಂಡ ಮೊದಲ ರಾಶಿ ರವಿ ಕಣ್ಣು ದೀತಿ ರವಿಯ ರವಿ ಕಣ್ಣು ದೀತಿ ರವಿ ಕನ್ನಡಕ ಕನ್ನಡ ರವಿ ಕನ್ನಡಕ್ಕೆ ಐತೈತಾ ರವಿ ಕಣ್ಣು ದೀತೆ ಓ ರವಿ ಕಣ್ಣು ದೀತೆ ಎಂಕ್ ಎಂಕ್ ಬೇತಿನಗೆ ಎಂಕ್ ರವಿ ಕನ್ನಡಿ ಕಟ್ಟೆ ಕನ್ನಡಿ ಕಟ್ಟೆ ಐತಿ ರವಿ ಕಣ್ಣು ದೀತೆ ಬಂದು ಕಣ್ಣು ದೀತಿ ಅಲ್ಲಿ ಬಿದ್ದಾಡಿ ರವಿ ಬಿದ್ದಾಡಿಯೇನಾ ಈಗಿತ್ತು ಬೇಕಾ ಅವು ಹೆಚ್ಚಿನ ಅಂಶ ಕಡೆ ಶುರು ಅವ್ರದ್ದು ಬ್ಯಾಗ್ ಕೊರ್ದು ಉಡ್ತಿರ್ ತೋಜು ಬೊಕ್ಕ ಪಿದಾಡಿಂದ ಕುಲ್ವೇನೆ ಆಯ ಪಿದಡಿಯೇನೋ ಅತ್ತಲ್ಲ ತಡಾಣದ ಮುಕ್ಕುಲೆ ಪೋಲ ಚಂದ್ರೆ ಅಂದಾಜು ಮಲ್ತೆ ಚಂದ್ರಿ ಚಂದ್ರ ಎಲ್ಲ ಪಿದಾಡೊಂದುಲ್ಲೇನಾ ಅಂದಾಜು ಮಲ್ತೆ ಹಾ ಹಾ ಚಂದ್ರ ಅಂದಾಜ್ ಮಲ್ತನ ಚಂದ್ರಮಂಡಲದ ಅಂದಾಜ್ ಮಲ್ತನ ಚಂದ್ರನೇ ಚಂದ್ರನೇ ಕುಂಡಲಡಿ ಬತ್ತಿ ಆಯಲ ಬಿದ್ದಾದ ರಾಜ್ಯ ಚಂದ್ರ ಆಯಲ ಬಿದ್ದಾಡಿ ಅಡಿ ಬತ್ತಿ ಮಂಗಳೆ ಹಾ ಮಂಗಳೆ ಬತ್ತಿಗೆ ಮಂಗಳೆ ಆಗ್ತದೆ ಮುರಾಣಿ ತೂತಾನೆ ಬುಧಾರದ ನೀರು ಉಣ್ಣಾಗ ಈ ನಮ್ಮನೆ ದಿನೊಂದು ತಿನ್ಕೊಳ್ಳುದು ಅಪ್ಪ ಆಯಲ ಬುಡ್ದಾಂಡಿಯ ಆಯಲ ಬುಡಿಯನ ಇತ್ತೆ ಹೊಸ ದಿಸೆ ಮಲಗಿ ಬುಧ ದಿಸೆ ಬುಧ ಅಂದು ಅಣ್ಣ ಈತೆ ಬುಧ ದಿಸೆತ್ತ ಒಂಜಿ ಲಚ್ಚನ ಎಂಚಿನವು ಲಚ್ಚನ ಪಕ್ಕದ ಅಲಜ್ಜಿ ಈ ಬುಧ ದಿಸೆ ಲಚ್ಚನ ಬಣ್ಣಂಗ ಮೋಲ್ಲ ಮಿತ್ತು ಬಾರಿ ಮಲ್ಲ ಒಂಜಿ ಜವನಿ ಕಣ್ಣದಿ ಸಾಮಾನ್ಯ ನರವಣೆ ಹತ್ತು ಚಾಲಿ ಬೋಲಿ ಹತ್ತು ಆಯ ವೀರೆ ಆಯ ಧೀರೆ ಆಯ ಬೀರೆ ಬಿರ್ಸೇನ್ ಬೀರೆ ಬಂಡ ಬೀರ್ಸೆ ಬೀರ್ಸೆ ಆಯ ಏರ ದಾದ ಮಂದ ಮಂಡೆ ವೆಚ್ಚ ಮಪ್ಪ ಮುರ್ಚಿ ಅವು ಯಾನೇ ಪಂಪೆ ಪೊಣ್ಣೆ ತುಂಗೆ ಏತೆ ಸಮಯದಿಂದ ಕೊಂಚ ಆಸೆ ಎನ್ನ ಉಡಲ್ದ ಪಾತ್ರೆ ಬನ್ನಡು ಬಂಗಾರು ಪೊಣ್ಣಿ ಇನ್ನ ಮಿತ್ತು ಉಡಲ್ ನೆಲ್ಕಿ ಆಸೆ ತಿನ್ನಿದೆ ನಮ್ಮ ಒಂಜಾದ ಸುರ್ಪದಾಂತಿನೇ ಲಜ್ಜದಾಂತಿನೇ ಅಯ್ಯೋ ನಿಖಿಲ ಯಾನು ಎಕ್ಕಡಿಂಚಿನ ಪಣ್ಣಿದಾದಯಾನು ಎಂಚಿನ ಲಕ್ಷಣ ಬರ್ಪೆ ಅತ್ತು ಓಲಾಂಡಲ ಹೋದು ಗಂಟು ಮುಟ್ಟೆ ತುಂಬುನ ಎಟ್ಟೆ ವಿಸಿರು ಬರ್ತದ ವಿಸಿರು ಬರತ್ತೆ ಜೂವಲ್ಲ ಆಯೇ ಸೈತು ಬತ್ತಿನೇ ಮಾರಿ ಬತ್ತಿದ್ದೀನಿ ಯಾರು ಬಂತಾನೆ ಅವತ್ತು ನರಮಾನಿಯ ಅದು ಭೂತನ ತನ್ನ ಮಾಸನ ತಾನು ತಿರುಪೂಜಿಗೆ 5 ದಿನ ಕಡಾದ ಮರ್ಮಲ ಕೊಂಡೆ ಮಗನಿಗೆ ಸಮಾನ ಅಂಚಿನ ಎಲ್ಲ ಮಿಂದು ಕಣ್ಣು ಬಾಡಿಯಲ್ಲ ನಿಕ್ಕ ಸರಿಯಾದ ಬುದ್ಧಿ ಕಲ್ಪವೇನು ತುಂಗೆ ಪಿಸುರು ಮಲ್ಪೊಚ್ಚಿ ಒಂದು ಎಳ್ಳೆ ಪರೀಕ್ಷೆ ಮಾಡ್ತೀನಿ ಬೊಡ್ಚಿ ಬೊಡ್ಚಿಂದು ಬಂಡೇನು ಪರೀಕ್ಷೆ ಆಯ್ ಸಿದ್ದು ಬಂಡೆದಾದ ನೀರಿಡು ಮೀನಿದ ಹೆಜ್ಜೆ ಬೊಲ್ದು ಪೂ ಬೊಲ್ದು ಕಕ್ಕೆ ಓಲಿ ಪೊಣ್ಣನ ಮನಸ್ಸು ತುದಿರವಲ್ಲಿ ತುಂಗಕ್ಕೆ ನನಗೆ ಪರೀಕ್ಷೆ ಮಲ್ಪೊಡು ಯಾನ ಬಂಡೆ ಎನ್ನ ಮರ್ಮಲ ಎಟ್ಟೆ ತಿನಾಲು ಅಂಚೆ ಮಲ್ಪ ಕೂಲಿ ಕೊಡು ಪತ್ತವೆಟ್ಟೆ ಎಂಚಿನ ನಾಗನ ಕಲ್ಲವು ಪರೀಕ್ಷೆ ಪರೀಕ್ಷೆ ಅಂತ ಪರೀಕ್ಷೆ ಮಣ್ಣು ಮಾಡಬೇಕು ಕಲ್ಪವೆ ಇತ್ತಿನೇ ಬೋದು ಅಪ್ಪಾಜಿನ ಪಂಡಿದು ನಿಕ್ಲೆಗೆ ಸರಿಯಾದ ಬುದ್ಧಿ ಕಲ್ಪಾಯಿ ಏರಿ ಇಮ್ಮೇನ ಒಟ್ಟಿಗೆ ಆಹಾ ಒಂಜಿ ಜೊತೆ ನಿಖಲಿ ಇಂಚೆ ಒಟ್ಟಾರೆ ನಿಖಲಿ ಅಂದಯ್ಯ ಓ ನಿನ್ನ ಸುರ್ಪಗೆ ಮಣ್ಣು ಬಾಡಿಯರೆ ಓಲೋಲಿತ್ತಿನ ಕೊಂಡುಲೇನು ಪುರಲ್ಲೇ ತಂಬೋದು ಈ ನರ ಮನೆಗೆ ಒಪ್ಪಿಸವನ ಕೆಲಸ ನಿಕ್ಕ ಇಂದೇರ್ದು ಓಲಾಂಡಲ ಹೊಟ್ಟೆ ತಿಪ್ಪಿಡಿ ತಾರೆ ಮುರುಕಾದ ಸೈತೊಲಿತಿನತ್ತೆ ಯಾವ ನಿನಕ್ಕೆ ನಿನ್ನ ಬೊಡಿ ನಿಲ್ಲ ಮುರ ನಿಲ್ಲ ತಂಬೋದು ಬಿಡ್ತಾನ ಹಾಳಾದ ಮಣ್ಣು ತಿಂದ ಅಡಿಗೆ ಬಾಯರೆ ನಿಖಲಿಗೆ ಸರಿಯಾದ ಬುದ್ಧಿ ಕಲ್ಪವೇನು ಪನ್ನೊಂದು ಪನ್ನೊಂದ ಪಿರಿ ಬಿಟ್ಟು ಯಾರು ತುತ್ತಿನವು ಸೀರೆ ಪಾಟೋ ಬಂತೆ ಪಂಡಿದ ನಿಕ್ಲೆಗೆ ಉಪ್ಪು ನೀರು ಬರ್ಪಾಯಿಜಿ ಎಂಚಿನ ನಿನ್ನ ಮುಸುಂಟು ಬತ್ತದ ಕೂಡ ಮುಸುಂಟು ಅದು ಸಿದ್ದು ಕೂಡ ಪಡ್ಯ ಕೊಂಡು ಮುಸುಂಟು ಕೈ ತಡೆ ಕೊಣತ್ತ ಅಂದಯ್ಯ ಆತ ಬರುವ ಪೊಣ್ಣೊಂಜಿ ಈ ಮೋನೆಗೆ ಉಪ್ಪಿ ಅಡ್ಡ ಈ ಮೋನೆ ಇತ್ತು ಭಾಗ್ಯ ಮಾಡ್ತೀನಿ ಅಂತಪ್ಪ ನಿನ್ನ ಮನೆಗೆ ಉಪ್ಪಿ ಬೊಡ್ಚಣ್ಣ ಎನ್ ಕಂಚಿತ್ತಿನ ಭಾಗ್ಯ ಬರ್ಪಣ ಬೊಡ್ಚಂಕ ಈ ಮೋನೆನೆ ಯಾವ ಸಿದ್ದು ಆಲು ಪೋನಗ ದಾದ ಬನ್ನಿ ದಾದ ಬನ್ನಿ ಮಾಮನ್ ಅಪ್ಪಾಜಿರ ಬಂತೆ ಪನ್ನುವಲ್ಲಯ್ಯ ಪನ್ನುವಲ್ಲ ಪಂಡನ ದಾಂಡ ಈರೆಗೆ ಮುಳ್ಪಾಳ ದಿಸಿಕ್ ಈ ವಾರ ಮನ್ಪಂದ ಕುಲ್ಲಿಯ ನಾವು ಈ ಜವಂದಿ ಬಣ್ಣಲ್ ಬರ ಇಂಚಿನ ವಿಷಯ ಬರ ಏಟಲ ಪನ್ಪುಜೇರು ಪನ್ನೊಂಡಕ್ಕೇನು ಬೇರೆ ಒಲುದಿಕ್ಕೆ ದಾದ ಬಂಟೆ ಒಡೆ ಮುಟ್ಟಿಯೆ ಒಡೆ ತಟ್ಟಿಯೆ ಆತ ಪ್ರಶ್ನೆಗೆ ಉತ್ತರ ಕೊಡ ಅಂಡಾಲಿಗೆ ಸೊರ್ಕುದಾದೆ ಅಪ್ಪಾಜುಲ್ಲೆ ಅಪ್ಪಾಜುಲ್ಲೆ ಅಂಚಣ್ಣ ಅಪ್ಪಾಜಿರ ಪನ್ಪೆ ಅಪ್ಪಾಜಿರ ಪನ್ಪೆ ಅಂದ್ಕೊಂಡು ಪೋಟಿ ಕಟ್ಟವನತ್ತ ಅಲ್ಲ ರಾಪಿನ ಪಕ್ಕಿದ ರೆಕ್ಕೆ ಅಲ್ಲ ಅಮ್ಮೆ ಆ ರೆಕ್ಕೆನೆ ಗೊತ್ತುಂಡೋ ಅರಮನೆತ ವಿಷಯನ ಎನ್ನ ಮಂಡೆ ಬೆಚ್ಚ ಒಂದು ತುಲೆ ಅರಸಪ್ಪೆ ನೀರಿಗೆ ಬೂರ್ನೇರ್ದು ಬೊಕ್ಕ ಅರಸುಲು ಒಂಜಿ ನಮ್ಮ ಊನೆ ಮಲ್ಪೆರೆ ಸುರು ಮಲ್ತೇರು ಪಾಪ ರಡ್ಡು ಜೋಕುಲುಳ್ಳ ಆರು ತಿದಪ್ಪೆ ಉಳ್ಳೇರಿ ಬನ್ಪುನು ಖುಷಿ ಅದಕ್ಕೆ ಒಪ್ಪುಂತು ಇಟ್ಲ ಒಂಜಿ ಖುಷಿಯೇ ಕೂಡ ಅನ್ನಂದು ಇಡೀಟ್ ಒಂಜಿ ನಮ್ಮನದ ಖುಷಿ ಅವು ಎಂಕಲೆ ಇಲ್ಲ ಗೌಜಿ ಅತಿ ಜಾತ್ರೆ ಜಾತ್ರೆ ಅತ್ತಿಂದು ಪ್ರೇಮಗಲಸ ಅವು ಅತ್ತಿ ಅವು ಎಂಕಲ ತಾರುಳ್ಳಲತ್ತ ಅಗೇಲತ್ತ ನೇಮ ಅವು ಅತ್ತಿನ ಪೇನೆ ಎಂಕಲ್ನಾಲ್ ತಾರುಳ್ಳಲತ್ತೆ ಎನ್ನ ಯಜಮಾನ್ದಿ ಅಲ್ಲಿ ಈ ಸತಿ ಒಂದು ಎಂಜಿನ ಸಿರಿ ದರ್ಶನ ಗೊತ್ತಿನ ಅವತ್ತು ಅಲ್ಲಿ ಈ ಸತಿ ಬಂಜಿನಾಲ್ ಇಂದು ಎಂಚಿನೆ ಬಂಜಿನಾಲ್ ಅತ್ತಿಯೇ ಯಾನು ಎನ್ನು ದಿನ ಇಜ್ಜಿ ಅಲ್ಲಿ ಬಂಜಿನಾಲ್ ಆಪಲ್ ಇಂದು ಅವು ಅತ್ತೆ ಇಂದೆ ಹೊರ ಮೂಜಿ ತಿಂಗೊಲ ಅಂದಿ ಯಾನ್ ಎಣ್ಣೆ ಈ ಸತಿ ಪೆದ್ದು ಅಲ್ಲಿ ಪಂಡಿದ್ದು ಪೆದ್ದೋಡು ಆತ ಅಲ್ಲಿ ಮೂಜಿ ತಿಂಗಳು ಮನೆ ಪಂದೆ ಕುಲಿ ಗೊತ್ತಿಜ್ಜಿ ಬೊಕ್ಕರ ಆಜಿ ತಿಂಗೊಲ ಅಂದಿ ಯಾನೆನ್ನೆ ಈ ಸತಿ ಗಂಟು ಪೆದ್ದು ಅಲ್ಲಿ ಪಂಡಿದ್ದು ಅನ್ನಾತ ಆಜಿ ತಿಂಗಳು ಓಲು ಪೋತು ನಿಂದೆ ಅನ್ನ ಅಂದೆ ಈ ಸರ್ತಿ ವರ್ಂಬ ತಿಂಗಳು ಆಜಿಲ ಮೂಜಿಲ ಆಜಿಲ ಮೂಜಿಲ ಸೇರ್ದು ವರ್ಂಬತ್ತು ಒಂದು ಬೇತನೆ ಪಸತ್ತು ವರ್ಂಬ ಅನ್ನಂದು ಪಸತ್ತು ಈ ಸರ್ತಿ ನಿಗಂಟು ಪೆದ್ದು ಅಲ್ತುನೆ ಅಂದ್ ಇತ್ತಲೆಗೆ ಪಂದರೆ ಪೂಜಿ ಅನ್ನಂದು ಇತ್ತೆ ಮುಲ್ಪಲಾ ಬೇಲೆ ಮಲ್ಪೊಡು ಕುಡ ಅರಮನೆಗೆ ಪೋದು ಚಾಕ್ರಿ ಆನೆ ಮಲ್ಪೊಡ್ತು ಅನ್ನ ಎನ್ನ ಗ್ರಾಚಾರ ಬೊಕ್ಕದ ಆದ ಅನ್ಕೊಂಡಿದ್ದುಲೆ ಅಂಡಲ ಉಂಜಿ ಇತ್ತೆ ಎನ್ನ ಮುಲ್ಪದ ಬೇಲೆ ಪುರ ಅಂಡಿ ಅರಮನೆಗೆ ಪಿದಾಡಿ ಅನ್ ಪನಂಡೆ ಪೋಂಡ ಹಾಕುಂಡ ಇತ್ತೆ ಒಲ್ಪ ಒಳ್ಳದಾನೆ ವಾ ಚಿಕ್ಕ ಅವತ್ತು ಅವು ಕಂಡನಿ ಪುಡಿದಿನ ಲೆಪ್ಪುನ ಕ್ರಮಾನೆ ಅನ್ಸಿ ಅನ್ನ ಕೊಂಡಾಟ ವಾ ದಯ ಓ ಸೀತೋ ಈ ದಾದ ಅನ್ಪೋಯ ಅನ್ ಜೆತೋನ ಜೆತೋ ನಾವಾ ಅಯ್ಯ ಆವ್ಗೆ ಆವ್ಗೆ ಇಂಜಿನ ಕರ್ಮ ಅವ ಏಪತ್ತುಂಡಲ ಪಂಜಿಟ್ಟು ಪೆರ್ಮರಿ ಪೊರಿಡ್ ಲೆಕ್ಕ ಪೊರಿಡು ದಿಪ್ಪುನು ದಯಾ ಹೊರ ಇಡೆ ಮುಟ್ಟ ಬರಾಯನ ಪಾತೆರ್ರಂಡು ಹೊರ ಇಡೆ ಮುಟ್ಟ ಬರ್ಪಾನ ಮತ್ತೆ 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 ಅಮ್ಮ ದೇವ ಅಲ್ಲಿ ಬರ್ಪಿನ ಪಿರಿ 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 ಏಪತ್ತುಂಡಲ ಫುಲ್ಲು ಸೈ ಎಲ್ಲ ಬಿಡ್ಪುಜ ಜೆತ್ತು ಸೈ ಎಲ್ಲ ಬಿಡ್ಪುಜ ಜೆತ್ತದ ಸೈಯದೆ ಬಲ್ಲೆ ಅವು ಸೈತಂದ ಗೊತ್ತಾಪುಜಿಯ ಅಂಚತ್ತಿಯೇ ಒಕಿಂಚ ಜೆತ್ತೊಂದಿತ್ತೇನ ಅಂದೆ ಲೆಕ್ಕರ ಅಂದೆ ಎಂಕಿ ಒಯ್ಪುನೆಟ್ ಕುಂಡಾರೆ ಆಪುಜಿಂದು ಎಂಚಿನ ಒಯ್ಪುನ್ಯ ಒಯ್ಪುನಿನ ತಿಗಲೆ ಕಾರ್ ಎಂದು ಕಾರು ಒಯ್ಪು ಅವು ಒಂಚು ಒಯ್ಪುಂಡಿತ್ತೆ ಜಿಕ್ತಿರ್ದು ಮಿತ್ತು ಒಯ್ಪುನೆಂದು ಅಂದ ನನ್ನ ಒಂಚು ಒಯ್ಪೆರಂಡದ ಅನ್ನ ಈಗ ಕುಸಾಲಾತನು ಬೊಕ್ಕದಾನೆ ಎಂಕಿ ಉಂಟು ನಗ ಬೇಜಾರಾಪು ಬಲ ಕುಲ್ಯ ದೇವರೇ ಕುಲ್ಲು ಕುಲ್ಲವ ಓಟೆ ಮೇಲಿಗೆ ನಿನ್ನ ತಟ್ಟೊಂಡು ಮೇಲಿಗೆ ಅಂತ ದೀಪ ನೋಡಿ ಕಿತ್ತುಕುಳ್ಳು ಉಂಟೇನೆ ನೀನು ಬಿತ್ತುಕುಲ್ಲರೆ ಬನ್ನಿ ಎಂಚಿನ ಮೇಲ್ ದೋಡೆ ಬತ್ತು ಕುಳ್ಳು ಅಂಚ ಬನ್ನಿ ಎಂಚಿನ ಅವು ತುಂಬೆ ಕೊಟ್ಟು ಕೀಳ್ ಕೊಡ್ತಿಲ್ಲ ಕಾತನ ಜಾಗ ಅಮ್ಮರ್ಚಿ ಈ ಒರ್ತಿ ಕುಳ್ಳಿಯ ಪಾಪ ಎಂಕ್ ನಿನ್ನ ತೂನಗನೆ ಬೇಜಾರಾಪುಂಡು ಒಂದು ಹೆಚ್ಚ ದಿನ ಪೋವಂದು ಮಾತ್ರ ಅಂಚ ಪಾತ್ರೆ ಅರ್ಥ ಬೇತ ಹಿಂದೆ ಒಂಜಿ ಪಾಲಕಲ್ಲ ಪಾಲಕಲ್ಲ ಆಂಡಿ ಆಂಡ ಆಂಡ ಒಂಜಿ ಪಾಲಕಲ್ಲ ಓಡಿ ಆತ ಬೇಗ ಆತ ಬೇಗ ಆವಂತೆ ಬೊಕ್ಕ ಬೊಬ್ಬೆ ಆಡುವಾಗ they ಇರೆಗೆ ಒಟ್ಟು ಕುಸಾಲೇನಾ ಇಂಚಿನ ಕುಸಾಲ ಇಂಚಿನ ಬೊಕ್ಕ they ಮುಲ್ಪರ್ದ ಒಂಜಿ ಚೆಂಡು ಕಾಂಡೆನಗ ಮುಲ್ಪ ಬಯ್ಯಗಾನಗ ಮುಲ್ಪ ಕೊರಟು ನೆಂದು ಅಂದ ಹೆಚ್ಚಿನ ಅಂಶ ಉಳಾಯಿಡುವಲ್ಲ ಜೋಕುಲ್ ಚೆಂಡು ಗುಂಪುವೇರ ಅಂದೆ ಇರೇಗ ಪಂಡ ಉಳ್ಳ ಅರ್ಥ ಆಪುಜೆ ಎನ್ನ ಬಂಗೋನು ಪ್ರಾಯದ ಕಾಲ ಅಂದ ಅಂದಾಜಾಪು ಎಂಕ್ ಪಂಜಿನ ಅದು ಗೊತ್ತುಂಡ they ಕೇಂಡ ಇಂಚಿನ ಇರೊಂಜಿ ಎನ್ನ ಅಪ್ಪೆ ಇಲ್ಲಡೆ ಒಂಜಿ ಪೋದು ಬರ್ಪ ನಿನ್ನ ಅಪ್ಪೆ ಇಲ್ಲಡಿನ ಅಂದ ಆ ಅಪ್ಪೆ ದಾಯ ಎಂಕ್ ದಾಲ ತೀರುಜೆ ಮುಲ್ಪ ಬೇಲೆ ಮನ್ಪರೆ ಬೊಕ್ಕ ಏರುಲ್ಲೇರು ಬನ್ನೆ ಅನ್ನ ಅಂದೆ ಐಕಿ ಅಪ್ಪೆ ತಂದರೇನ ಅಂದ ಆ ಪರಬು ಅಪ್ಪೆ ಇನ್ನು ಕರ್ಮೋ ಕೈದೇಕು ಬೇಲೆಗೆ ಬನ್ನಿ ಅನ್ನ ಬೇಲೆಗೆ ಪರಬು ಬರ್ಚಿ ಮುಲ್ಪ ಏರ ಜವಂದಿ ಮೀನು ತಿಕ್ಕು ಇರೋ ತುಕ್ಕವ ಎಂಚ ಜವಂದಿ ಏರ ತಿಕ್ಕು ಇರೋ ತುಕ್ಕ ದಾಯಗಿರೆಗೆ ಬೇಲೆಗೆ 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 ಬರ್ತಿ ಜಾಮನೇರು ಮುಲ್ಪ ನಂಜಿ ಬುಡ್ಪುಜಿ ನಂಜಿ ಇದೆಲ್ಲ ಅಂಗಲಪ್ಪ ಬುಡ್ಪುಜಿ ನಾನಲ್ಲ ಈರಲೊಂಜಿ ಕುಸಾಲ ಅಂಚಿನ ಕುಸಾಲ ಅದು ಬೊಕ್ಕ ಪರಬೇರು ಬತ್ತ ಮುಲ್ಪನೆ ಇತ್ತಿರನೆ ನರಕ ಆರ್ಪುಂಡು ಕುಡೊಂಜೋಡೇಗ್ ಎಂಕ್ ಭೂಮಿ ತೋಜಪ್ಪ ಅಂದ ಕಣ್ಣು ಕುಳಲ್ಲ ಬುಟ್ಟು ಅಂಚತ್ತಿ ಬೊಕ್ಕಿಂಚ ಪಂಜಿ ಮಲ್ಲಾದ ಭೂಮಿ ನಡಪರೆ ತೋಜಿಂದು ಒಂದಿಯ ಅತ್ತಿಯ ನಿಕ್ಕು ಪಂಜಿ ಬರ್ತೀನಿ ಎಂಕ್ ಪಂಜಿ ಬೈದಿನ ಸುದ್ದಿ ಅಂತೆ ಪೆದ್ದು ದೊಯ್ತು ಅವು ಗೊತ್ತದ ಅಂದ ಇರೇಗ ಬಂಗದಾನೆ ಗೊತ್ತು ಕೊಂಚ ಏನ ಯಾನ್ ಅರಂತದೆ ಎಂದು ಪಿದಾಡ್ತೀನಿ ಅಂದ ನಿನ್ನಡ ಪನಿಯರು ಎಂದು ಬರ್ತೀನಿ they ಓ ಇಂಕೊಂಚ ಕೊಂಚ ಆಸೆ ಅಂದ ಆಸೆ ಇಂಚಿನ ಏನ್ ಪರ ಕೇಳಿದ ತಿರುಡು ನೆಯ್ದುಡಲಿಲ್ಲ ತಿರುಡು ನೆಯ್ದುಡಲಿಲ್ಲ ಇಂಕೊಂಚ ಆಸೆ ಅಂದ ಇಂಚಿನ ಆಸೆ ತಿನ್ನೋಡು ಒಂದು ಈ ತಿನ್ನೋಡು ಉಂದ ಈ ಸತಿ ನಿಗಂಟು ಪೋಪ ಮಾತ್ರ ಓಡೆ ಬೊಕ್ಕ ಎಂಚಿನ ನಿನ್ನ ಬಂಜಿನ ಕೋರಿಂದ ಈ ಎಂಚಿನ ಎಂಚಿನ ತಿನ್ಪು ನಿಡಿದಿನ ಇಂಕ್ ನೆಯ್ಯಪ್ಪ ತಿನ್ನೋಡು ಒಂದು ಆಸೆ ಈ ಸತಿ ನೀ ನಿಗಂಟು ಪೋಪಯ ಇದು ಹಾಗೆ ಮುರಿಯೋಡು ಮುರಣಿದಲ ನೂಕಡ್ಡೆ ತಿಂತ ಈತ್ ಉಡನಿಕ್ ನೆಯ್ಯಪ್ಪನ ಈ ಬಂಜಿನ ಅಕಲಿಗೆ ಅಂಚನತ್ತೆ ಯಾವ ತಿನ್ನೋಡು ಒಂದು ತಿನ್ನೋಡು ಆಸೆ ಹಾಕೊಂಡಪ್ಪ ಅಂದ ಅಂದ ಹೆಂಗ್ ಗೊತ್ತಿದ್ಯಾ ಐಕೆ ನೆಯ್ಯಪ್ಪ ಕಂತು ಕೊರ್ಪರ ನೆಯ್ಯಪ್ಪನ ಆವು ಕನಪ ಯಾನ್ ಬನ್ನಾಗ ಬೇಲೆಡ್ದು ಬನ್ನಾಗ ಬಯ್ಯಡ್ ಸಂತೆ ಇರ್ದು ಕನಪದೊಂದು ಬರ್ತದೆ ಸಂತೆದ ಅಂದೆ ಸಂತೆದ ಮತ್ತೆ ಹೆಂಗ್ ಬರ್ಚೋ ಹೌದನೆ ಅವು ಏಪ ಏಪದ ಮತ್ತ ಮಂತಿ ಪುನಿ ಪರಂಗು ದಿಕ್ಕುಂಡವು ಬೆಲ್ಲ ಪನಿಯ ಒಳ್ಳೆ ಸಂತೆದ ಕುಳಿತರೆ ನಂಗೆ ಪೋನಾಗ ಹಾಕಿರು ಅಂಚತ್ತು ಬನ್ನಿ ಇಲ್ಲಡೇ ಮಂತು ತಿನ್ನೋಡು ಒಂದು ಆಸೆ ಇಲ್ಲಡೆ ಮನ್ಪು ಅವು ಮನ್ಪು ನಿಂಚ I ಕಾರ್ಯ ಅರಿ ಅವಡ ಅರಿ ಉಡುಪೆಲ್ಲ ಬೋಲಂತೇನಾ ಬೋಲಂತೆ ಬೋಲಂತೇನಾ ಏತ್ ಬೋಡ ಅವು ಒಂಜಿ ಸೇರಾವು ಒಂಜಿ ಸೇರಿ ಅವ ಒಂಜಿ ಸೇರಿ ಅವ ಆವ ಬೊಕ್ಕ ಬೊಕ್ಕ ಬೆಲ್ಲ ಬೋಡು ಬೆಲ್ಲ ಬೋಡ ಬೆಲ್ಲ ಆಯ್ತು ಬೆಲ್ಲ ಐದು ಬೊಕ್ಕ ತಾರಾಯ ಓಡು ತಾರ ತಾರ ಇಲ್ಲ ಬೋಡ ತಾರಾಯ ಪಡೆದ ನೆಯ್ಯ ಪಾಪುಡೆ ಬೇರೆ ಇಚ್ಚಿನ ಮರಳು ಬರ್ತೇನೆ ಎಂಕ್ ಗೊತ್ತು ಐದು ಬೊಕ್ಕ ನೆಯ್ಯ ಓಡು ಇತ್ತೆ ಕೂಡ ನೆಯ್ಲ ಓಡ ಐಕೆ ಬೊಕ್ಕ ನೆಯ್ಯ ಒಂದು ನೆಯ್ಯ ಪಾಪುಡೆ అవులు ಅಂದದೆ ಬೊಕ್ಕ ನೀರು ಬಿಟ್ಟ ನೀರಪ್ಪ ನೆಯ್ಯಪ್ಪ ಮನ್ಪುಗ ಕನ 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 ಕನಪುಣ್ಣತ ಅಂದ್ ಕನೋಡು ಕನಪುಣ್ಣತ ಅಂದ್ ಕನೋಡು ಕುಂಜೇರ ಕೇಂದ್ರ ಕುರ್ವಿರ ಅಂದ್ರೆ ಕೇನಿ ಎಡ್ಡೆ ಅಪ್ಪುಜಿ ದಾನೆ ಎಡ್ಡೆ ಬಂದೆ ಆವಡಪ್ಪ ಯಾನ್ ಇಂಚಡಲ ಪೋದು ಅಕಡ ಕೇಂದ್ರ ಕನಪೆ ಅವ ಅವು ಬೇಗ ಬೇಗ ಕನಪೆ ಸಾರಿ ತಗೊಂಡುಪ್ಪೆ ಆವಿಯ ಮೆಲ್ಲ ಪೋಲ ಬೈತ ಗಾಡಿ ಚಾರ್ಜ್ ಮಾಡಿದ ಗಾಡಿ ಜಪ್ಪ ಇಲ್ಲ ತಿಗಲ್ಲ ಕಟ್ಟಾವು ಬೇಗ ಬಲ್ಲೆನ ದಾನೆ ಎಂಚಿನ ಅವಸ್ಥೆ ಮಾರ್ಯಾರು ಎಂಕ್ ಬೋಡಿತ್ತು ಈ ಪ್ರಾಯದ ಅಮ್ಮೆ ಹಾಕಿನ ಬೇಲೆ ಪ್ರಾಯ ಪೋಯಿನ ಗೊತ್ತಾಪುಜಿ ಓದಿ ಗೊತ್ತಾಪುನಿ ನಾನು ಗೊತ್ತಾಪು ನೋಡಿ ಆತ ಇತ್ತೆ ಪಂಡಲಗೆ ಆಸೆಗೆ ನೆಯ್ಯಪತಿ ನೋಡು ಅರಂತಡ ಅಮ್ಮ ಅಪ್ಪೆ ಏರು ಇಲ್ಲಡಿ ಓ ಉಳ್ಳರೆ ಮಗ ಒಳ್ಪಳ್ಳರಮ್ಮ ಬೋಡಿಗೆ ಒಂದ ಮಗ ಲಾಗಿದ್ದು ಪುಗೆಳ್ಳುಗಳ ಅರ್ಪಣತೆ ಈ ಪುಗೆಳ್ಳುಗಳನ್ನ ಯಾನ್ ದಾನೆ ಅಪ್ಪೆ ಗೊತ್ತುಂಡೆ ಅದೇನೆ ಅಡಿಕ್ ಪುಡ್ದು ಬಿಜಾಪುರದಾಗ ಒಂದು ಚಪ್ಪತ್ತಲ್ಲ ಅದು ಹೋವೆ ಅಜ್ಜಿರೇ ಇಲ್ಲಿ ಪುನಗೇನಲ್ಲ ಏನ ಅಣ್ಣನೆಲ್ಲ ಒಟ್ಟಿಗೆ ರಡ್ಡು ಪುಗೆಲುಡು ಅಂಚಿದೋರಿ ಏನು ಇಂಚಿದೋರಿ ತುಂಬೊಂದಿತ್ತಡಿಗೀರಿ ಅಂದ ಮಗ ನಿಕುಲ್ ಎಲ್ಲಿ ಪುನಗ ನಿಕ್ಲೇನ ರಡ್ಡು ಜನ ಪುಗೆಳ್ಳು ಕುಲ್ಲ ಒಂದು ಪೋಂದಿತ್ತೆ ಅಂಗನಡಿಗೆ ಸುತ್ತು ಮಾಡುತ್ತಾರೆ ಅಂದು ಅಪ್ಪಗ ಕೆಲವರು ತುಯಿನಕುಲು ಪನ್ಪುನಿ ಚೋಂಕ್ರಿ ರಡ್ಡು ಸೇಮೆದ ಮನೆ ಒಟ್ಟುಗು ತುಂಬೊಂದು ಪೋಂದುಲ್ಲೆಂದು ಪನ್ಪುನಕ್ಲಿ ಪನ್ನಡ ಅಜ್ಜರೇ ಅತ್ತೆ ಮಗ ಮರತ ಪುರಿ ಮರನೇ ತಿನ್ಪುನಿ ಅತ್ತೆ ಅನ್ನ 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 ಅಜ್ಜರೇ ಓ ಬಾರಿ ಅಪರೂಪ ಅಂದ ಮಗ ಈಗ ನಾನು ಮೂಲೆ ಅಂತಂದಿನಿ ಬಲೆ ಅಜ್ಜರೇ ಇಂದಾದು ನಾನು ಕುಲ್ಲು ಇನ್ನು ಮುಂದೆ ಸುತ್ತು ಬರ್ತದೆ ಅವು ಕುಲ್ಲುನೆ ಅವು ಅವು ಮೂಸುತ್ತು ಬತ್ತ ಜಪ್ಪುನತೆ ಇಂದು ಯಾನ್ ಕುಲ್ಲುನು ಓಲು ಯಾನ್ ಮುಲ್ಪ అవులా ಅಂದೆ ఒక ಇಂದು ಮೂಲಿಯರಿ ಅಲ್ಪ ಕುಲ್ಲುಜಿ ಅಮ್ಮ ಈ ಅಲ್ಪ ಕುಲ್ಲುಲೆ ಯಾನ್ ಮುಲ್ಪ ದೀಪೆ పండిన ಪಾತೆರನೊಂದು ಕೇನೆ ಬಾರಿ ಅಪರೂಪ ಈ ದೂರ ಹೋಯ್ತಾರೆ ಪುರ್ಸೊತ್ತಿಜ್ಜಮ್ಮ ಈರಿ ಕಾಮಿಸ್ ಮಾರಿ ಒತ್ತಿ ಕಾಣಿಸ್ ಮಾರಿ ಪಂಡ ಜನಗಣತಿ ಪನ್ಪಿರತ್ತೆ ಅವು ಅರಸುಲ್ ಪಂತೀರಿ ನಮ್ಮ ಊರು ದಕ್ಕನ ಪುರ ಲೆಕ್ಕದೆ ಪೊಡುಂದು ಊರು ಅಂಜೋಲೇತು ಪೊಂಜೋಲೇತು ಜೋಕುಲೇತು ಬಾಲೆಲೇತು ಪ್ರಾಯದಾಕುಲೇತು ಬಂಜಿನಾಕುಲಿಯತ್ತು ನನ್ನ ಪೆದ್ದರೆ ಜನ ಉಳ್ಳೇರು ಪೆದುಪುನಾಕುಲಿಯತ್ತು ಜನ ಪ್ರಾಯದಾಕುಲು ಪೋರ ಅಂದಾಜಾತನಾಕುಲು ಜನ ಪೋತಿನಾಕುಲಿಯತ್ತು ಜನ ಪೂರ ಲೆಕ್ಕ ಕೊರಿಯರು ಏರುವಂತೀನಿ ಅರಸುಲು ದನಂಡಲ ಇನ್ನುಂಡಿಗೆನ ಐನು ನಮೂನೆ ಧರ್ಮದವು ಹೌದಲ್ಲ ಸರ್ ಎತ್ತ ಐಕತ್ತ ಐಕತ್ತಮ್ಮ ಇದು ಅಂಚೆ ಈ ರೀತಿದಾರಾ ಇಜ್ಜಮ್ಮ ಅಂದು ಅಂದಪ್ಪ ಅಮ್ಮ ಒಂದು ಅಪ್ಪೆಜ್ಜಿ ಓ ಅಪ್ಪೆಜ್ಜಿ ರೀ ಏನಪ್ಪೆ ಇದಪ್ಪೆ ಅಂದು ಆ ರೀತಿ ಅರವಲ ಜೆತ್ತು ಕೊಡು ಹಿಂದಿ ಅಂದಂದು ಕಂಚನ ಬತ್ತಿನ ಪೊಕ್ಕಡೆ ತಾನೆ ಆರುಲೆಂದು ಬತ್ತೀನಿ ಕುಲ್ಲ ಕುಲ್ಲಜ್ಜ ಇದು ಆರಿಜ್ಜೇನ ನಾಡ್ದಾನೆ ಯಾನಿಜ್ಜೇನ ಈರುಲ್ಲರಮ್ಮ ಅಂಡ ಎಂಕ್ ಆರು ಚೂರು ಜಂಬರ ಇತ್ತಿಲ್ಲಿ ಅವು ಏನಡ ಪಂಡಾಪುಜೆ ಅವು ಆಪುಜಮ್ಮ ದಾನೆ ಯಾನ್ ಆರ್ದನೆ ಪನ್ನೋಡು ದಾಲ ಇಜ್ಜೆ ಈರಿಗೆ ದಾನೆ ಎಲ್ಲ ಬೋಡು ನಾಡಿಗೆ ಏನಡ ಪನ್ಲೆ ತಿದ್ದೆಪ್ಪೆ ಇತ್ತಂಡಲೊಂಜಿ ಯಾನಿತ್ತಂಡಲೊಂಜಿ ಅಂದೆ ಅಂದೆ ಅಮ್ಮ ಅಮ್ಮ ಅಂಚಂಡ ಈ ಓಡ ಐಜ ಅಂದೆ ಇವಡಾಯ್ಜ ಈ ಓಡ ಐಜ್ ಇವಡಾಯ್ಜ ಬೊಕ್ಕ ಬಾಬು ದಾದವು ಎಂಕಲ ಇಲ್ಲಾಡಿ ಎಂಕಲ ಇಲ್ಲಾಡಿ ಬಾರಿಕ ಅವು ಎಂಕಲ ಇಲ್ಲಾಡಿ ಬಾರಿಕ ಎಲ್ಲ ಇದು ಬೇತೀನಿ ದಾದಾಂಡ ಅಜ್ಜರೆ ಛೇ ಇದು ದಾದ ಈ ಪ್ರಾಯಡಿ ನಮ್ಮನೆ ಅಮ್ಮ ದಾದಜ್ಜ ಅವು ಎನ್ನ ಬುಡಿದಿಂದತೆ ಸೀತು ಅಲ್ಲಿ ಬಂಜಿನ ಅಲ್ಲಿಂದೆ ಅಜ್ಜ ಓ ಅಜ್ಜಿ ಬಂಜಿನಾರ ಅಜ್ಜಿ ಬಂಜಿನಾರ ಅತ್ತಜ್ಜ ಈರೆಂಕ್ಲಿಗೆ ಅಜ್ಜಿ ಅತ್ತಿ ಅಂದೆ ಈರ್ನ ಬುಡಿದಿ ಯಾರ ಅಜ್ಜಿ ಅತ್ತಿ ಅಂದೆ ಅಂಚ ಅಜ್ಜಿ ಬಂಜಿನ ಬಕ ಅಂಚ ಬಂಡಿನ ಅತ್ತೆ ಅಜ್ಜಿ ಬಂಜಿನಾರ ಬಂಡೆ ಅತ್ತತ್ತು ಅಂಚ ಬಂಡಿನ ಅಂದಮ್ಮ ಅಂಜಿನಾರ ಬಂಜಿನಾಲ ಬಂಜಿನಾಲ ರಾಮ ರಾಮ ಬಂಜಿನಾಲ ತಪ್ಪೆ ಬೇತೆ ಬೇಕತ್ತ ಅವು ಒಂಜೆ ಬಂಜಿ ಅವು ಅವು ಪೆದುಪುನ ಓ ಅವ್ವಾ ಇತ್ತೆ ಗೊತ್ತಾಂಡಿ ತಾನೇ ಹೊಡಿತು ಅವು ಅಲ್ಲೇ ಗೊಂಜಿ ನೆಯ್ಯಪ್ಪ ತಿಂದ್ರೆ ಆಸೆ ಆ ಬಂಜಿನ ಪುಂಜನಕ್ಲಿಗೆ ನಾನಾ ನಮೂನೆದ ಆಸೆ ಪುಣಿಗೆ ಅಜ್ಜೇರೆ ಕೆಲವರು ಮಣ್ಣು ತಿನ್ಪೀರಿ ಮಣ್ಣು ತಿನ್ಪೀರಿ ಕೆಲವರು ಮಜ್ಜಿ ತಿನ್ಪೀರಿ ಕೆಲವರು ಕುಕ್ಕು ತಿನ್ಪೀರಿ ಬೊಕ್ಕ ಕೆಲವರು ಅರ್ಕಂಜಿ ಬರ್ಪೀರಿ ಅತ್ತ ಅರ್ಕಂಜಿ ಬಂಜಿನಾಕುಲು ಪರ್ನ ಪೆತ್ತೊಗಿನ ದೀಪಿನಿ ಅಂದ್ ಅವ ಆಸೆ ಗೊಂಜಿ ಚೂರು ಬರ್ಪುನತ್ತೆ ಅತ್ತೆ ಅಂದ್ ಅವು ಎಂಚ ಬಂಡ ಅಕ್ಲೆದ ಆಸೆ ಅದು ಬರ್ಪುನತ್ತಿಗೆ ಗರ್ಭದುಲಯದ ಬಾಲದ ಆಸೆನೇ ಈ ನಮ್ಮನೆ ಪರ್ಪುನೆ ತಿಂತಾನೆ ಅಬ್ಬಕ ಬಂಜಿನಾಕುಲು ಕೇನೇನು ಕುರ್ಜಿ ನನ್ನೊಡತಿ ಜೋಕುಲ್ನ ಕೆಬಿ ತೋರ್ದು ಕೆತ್ತಿ ಅಂದಿ ಅನ್ನ ಅಂದಿ ಹಾ ಇದನ್ನ ಮಲ್ತಿದ್ದನ ಸೇರಿ ಅಂದಿ ಒಂಜಿ ಮುಡಿ ಬರ್ತದ ಬೋಲೆ ಹಾ ರಾಮ ರಾಮ ತಾನೆ ರಾಮ ರಾಮ ಒಂಜಿ ಮುಡಿ ಅಂಚಿನ ಗಣಪತಿ ಗಪ್ಪದ ಪೂಜೆ ಉಂಡ ಓ ದೇವ ಒರಿಯುಜಮ್ಮ ಒರಿಂಡ ದಾನೆ ಅಂಡಿ ಪೆದ್ದದ ಲಕ್ಕನಾಗ ಅಡ್ಡೆ ಮಲ್ತು ಕೊರಿ ಎರೆ ಬೊಳಂತಾರಿ ಯಾವಡತಿ ಬೊಳಂತಾರಿ ಹೆಚ್ಚು ತಿನ್ನ ಉಷ್ಣಾಪುಂಡು ಗರ್ಮಿಯ ಅಂದೆ ಅಂದ ಐಕ್ ತಂಪು ಮಲ್ಪೇರು ದಾಲೆ ನೆಯ್ ಕೊಜಪು ಅಲ್ಲೇ ಪೇರು ಅವ ತಂಪು ಮಲ್ಪುಂಡು ಅಲ್ಲೇ ನೀರುಡಿ ಮುರ್ಕದು ಕುಲ್ಲೋಡಾದೆ ಅತ್ತಜ್ಜ ಅಲೆ ಪೇರು ನೀ ಕೊಜಪು ಅಲೆ ಪೇರು ಉಲ್ತಮ್ಮ ಇಂದು ಬೊರಿಪುನ ಬೊರಿಪುನ ಇಜ್ಜಿ ಬೊಕ್ಕ ನನ್ನ ತೋಡತೆ ತೊರಿಪುನ ಅಂಜುಂಡು ಅಂದ ಇದು ಐಕೊಂದು ಸಂಗತಿ ಅಲ್ಪಜ್ಜ ಎಂಕಲ್ನ ಈ ಅರಮನೆ ತಕ್ಕಿದೆಟ್ಟಿ ಒಂಜಿ ಪರ ಜಂಬು ಎರ್ಮೆ ಒಂಜಿ ಉಂಡು ಐನೊಂಜಿ ದೇರೊಂದು ಬೋಲಿ ಅಮ್ಮ ಓ ಅಲ್ಪನೇ ಒಂಜಿ ಎರ್ಮೆ ಕಂಜಿ ಪಾಟ ನರಕ ಬರೊಂದು ಪುಟ ಮುಟ್ಪಾಡ್ದು ಬೊಡ್ಚತಿ ಅಂದ ಅಂದ ಬೊಕ್ಕಂತೆ ಬೆಲ್ಲ ನೆಯ್ಯಿ ಎತ್ತು ಕೊಡು ನೆಯ್ಯಿ ನೆಯ್ಯಿ ಒಂತೆ ಯಾವ ಒಂದು ಕೊಡ್ತೆ ಒಂದು ಕೊಡ್ತೆ ಈರ್ ದಾದ ಅನ್ಪಾರೆ ಕುಡ್ತೇನೆ ಮತ್ತವಲ್ಲಿ ಕುಡ್ತೆ ಕುಡ್ತೆ ಏತು ಕೊಡಿರಿಗೆ ಏತು ಕುಡ್ತೆ ಬೋಡಿರಿಗೆ ದಾನೆ ಕುಡ್ತೆ ಬುಡ್ಚಪ್ಪೆ ಹಾಳಾಪುಣದ ಊರಿಂದ ಹಾಳಾಪುಜಿ ಓಡೆ ಹಾಳಾಪುಣೆ they ಪೆದ್ಮಿದಿ ಲಕ್ಕನಗ ಪನಿ ವನಿತು ನೆಯ್ಯಿ ಪಾಡ್ದು ಕೊರಡು ನೆಯ್ಯಿ ತಿಂದು ಎಡ್ಡೆಗೆ ನೆಯ್ಯಿ ತಿಂದ ದಾದಾಪುಡು ಪಕ್ಕ ಅಪ್ಪೆ ಓ ಇದಕ್ಕೊಂದು ಸಂಗತಿ ಗೊತ್ತುಂಡೆ ಅಮ್ಮ ಕೆಲವೇರಿಗೆ ಪೆದ್ದಿದ್ದು ಗೊತ್ತಿತ್ತು ಪೆದ್ಪಾದು ಗೊತ್ತು ಅಂತೀನಿ ಬೇರ್ನಲ್ಲ ಹೊಸ ಬೊಕ್ಕ ಕೈ ಮಾಡಂದು ಬೊಕ್ಕ ಇಂಚಿನ ಮಾಡುದು ಕೈ ಮಾಡಿದೆ ಇದಕ್ಕೆ ಮಂಡೆ ಬೆಚ್ಚಿಜ್ಜಿ ನೆಯ್ಯಿ ಪತ ಮೂಡು ಹಾಳಾಪುಜಿ ಉಪ್ಪಡೆ ನೆಯ್ಯಿ ಬೊಕ್ಕ ಇಂಚಿನವು ತಾರಾಯಿ ತಾರಾಯಿ ಒಂದು 25 ಬೊಕ್ಕ ಬೆಲ್ಲ ಆಯ್ತು ಓಡು ಬೆಲ್ಲ ಒಂತೆ ಜೀಪೆ ತಕ್ಕ ನೆಯ್ಯಿ ಪೂರ ಉಲೇ ಕೊರ್ಪೆ ಇಂದು ಬಾಕಿ ದಿನ ಪೂರ ನೆಟ್ ಕಟ್ಟದ ಕೊರ್ಪೆ ನೀರು ಇಂಚಿನ ನೆಟ್ ಕಟ್ಟೋಣ ಉಂಡತ್ತ ಕುರುವನ ಭಜನೆ ಪೂರ್ಣ ಚುಗ್ರಗಿ ಬೇಗರಿಕ್ಕಿದಿಲ ಅರಿತಾರಾಯಿ ಉಪ್ಪುಮಂಚಿನ ಕೊರಿಯರಿಗೆ ತುಂಗೆ ಕೊರುವನೆ ಅಂದಯ್ಯ ಪರಪ್ಪ ಜಾಂಬಾವನ ಸಂತಾನದಾಯ ನಾನೇನು ಆಲೋಚನೆ ಮಾಡ್ತಾ ಏರ್ನ ಅಮ್ಮನ ಒಂದು ಆಲೋಚನೆ ಮಾಡ್ತಾಯ ಇಡೇ ಬತ್ತದು ಆಲನ ಮಂಗೆ ಮತ್ತು ಕೊಣದ ಪಾಯರಾಣಿಕ್ಕೆ ಎಟ್ಟೆ ಹಾಕುಣತ್ತ ನಿನ್ನ ಅಮ್ಮನ ಸುತ್ತದ ಆಲೋಚನೆ ಮಾಡ್ತಾನಯ. ಕಾಳುವ ನಿನ್ನಡಂಚೇನು ಪಾತಿರ್ಲೆ ಆಳುವಲ್ಲ ಅಯ್ಯೋ ತಾಯಿಗೆ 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 ಕಾಪುದಾಗೆ ಎಂಚಿನಂದಿರುತ್ತೆ ದಾದಾವು ಈ ಒಂಜಿ ನರಮಾಂತ್ಯ ರಕ್ಕಸದ್ಯ ಮಾರ ನಿನ್ನ ಬಂಜಿದ ಉಲೈ ಕರ್ಲ ಅತ್ತೆ ಕರ್ಪದ ಸರಳು ಒಂದವು ಬೊಕ್ಕ ಇಜ್ಜಿಂದ ನಿನ್ನ ಕಣ್ಣಿಡ್ಲು ಒಂಜಿ ನೆತ್ತರಂಡ ಮಾರ ಇಲ್ಲಿ ಆ ಪಾಪದ ಬಾಲಗಿ ಹಾಕೊಂದುಲ್ಲತ್ತ ಅವ ಅಯ್ಯೋ ಅಯ್ಯೋ ಅಂದ ಬಣ್ಣಂದುಂಡು ದಾರ ಅಪ್ಪೆಜ್ಜಂದ್ರ ಬಾಲತ್ತ ಯಾವ ಅಂದಿ ತಾನೆ ಆಲಿ ಎಂಚಿನ ಮಾತ್ರಲ್ಲ ಇರಗೆ ಸರಿ ತೋಜುನೆ ಈ ಯಾನು ಹೋಗ್ ಮಾತ್ರಲ್ಲ ಇರಗೆ ತಪ್ಪೆ ತೋಜುನತ ಈ ಮಲ್ಪುನವು ತಪ್ಪೆ ಸರಿದ ತೋಜರ ಈ ತಪ್ಪು ಮಲ್ತಂಡ ಸರಿದ ಅಂಚ ತೋಜುನು ಯಾವು ಓ ಅಂಚ ಆತ ಅಂಚನೆ ಒಡೆ ಪೋಪಾಲಿಯೇ ದಾನೆ. ಹೊರಂದೆ ಒಡೆ ಪೋಪಾಲು ದಾನೆ. ಪೆದ್ದಿನ ಅಪ್ಪೆನು ತಿಗಲಿಗೆ ದಿವಂಡಲು ನನ್ನ ಎರಡು ಮುಕ್ಕು ತಿಂದಂತ ರಗಾಲ ಇಜ್ಜಾಲೆಗ್ ದಾನೆ ಆ ಬಾಲದ ಎದುರುಡು ಅಪ್ಪನ ವಿಷಯ ದಿಪ್ಪುಡ್ಚ ಆ ಬಾಲಿಗೆ ಬೇಜಾರಾಪುನಪ್ಪೆ ಹಾ ಹಾ ಅಂದ ಮುಚ್ಚಿಯ ಬಾಯಿ ಕೊರಾಡಿಯೇ ಕೊರಾಡು ದಾನೆ ಕೊರಂದೆ ಎಂಕದಾನೆ ದಾನೆ ಕೊರಂದೆ. ಕೊರು ಕೊರದು ಈ ಅರಮನೆ ಗುಂಡಾಂತರ ಅದು ಪಾಡು ಎಂಕದಾನೆ ಅప్పుడు ಆ ಅರಸುಲೆ ಚೋಂಕರ ತಪ್ಪು ಮಲ್ತೆ ಸ್ವಾಮಿ ತಪ್ಪು ಮಲ್ತೆ ಈ ತಪ್ಪು ಮಲ್ತುಜಪ್ಪ ಈ ತಪ್ಪು ಮಲ್ತುಜ ಈ ಬೇಜಾರು ಮಲ್ತು ನೋಡ್ಚಿ ಇದಾದ ತಪ್ಪು ಮಲ್ತಬನ ಎನ್ನ ಬುಡಿದು ಜಿಂಜಿನ ಬಲ್ಲಿನಾಲ್ ಸ್ವಾಮಿ ಅಲ್ಲ? ನೆಯ್ಯ ಪತಿನೋಡು ಆಸೆ ಮಲ್ತಲು ಎನ್ನಡ ಇಲ್ಲಡ ದಾಲ ಇಜ್ಜಾನ್ ಬುದ್ಧಿ ಯಾನ್ ಬೆಂದಿನ ಇಲ್ಲ ಮೂಲೆಂದು ದಾಲ ತಿಕ್ಕುನು ಪಂಡು ಯಾನ್ ಇಡೆ ಬತ್ತೆ ಅರಸ ಬೆಂಜಾಂಡಿ ಈ ಬಾಲೆ ಯಾನ್ ಕೇನೇನು ಪೂರ ಕಲ್ತದು ಕೊರಿಯೇ ಅಚ್ಚರಿ ಪಂಡದು ಅವನ್ ತೂಯಿನ ಆರು ಬತ್ತದ ಬಾಲಿಗೆ ಕೈಕ್ ಬತ್ತಿಲಕ್ಕ ಹಾಕಿರು ಬಾಯಿಗೆ ಬತ್ತಿಲಕ್ಕ ನೆರಿಯರು ಎನ್ನ ಬೆಸಿಟ್ ಆರು ಪೆಟ್ಟು ತಿಪ್ಪುಲಕ್ಕ ಆಡು ಬುದ್ಧಿ ಹೆಜ್ಜೆ ಚೌಂಕರ ಈ ಬೇಜಾರ ಮಲ್ಪೊಡ್ಚಿ ಈ ಇಜ್ಜಂದನಾಯಿ ಇಜ್ಜಂದನಾಯಿ ಆಯನ ಹಿಡ್ದಾದ ನಿನ್ನ ಬಂಜಿದ ಬಡವು ಓಡಾದಕ್ಕೆ ಎನ್ನಿ ನಿನ್ನ ಬುಡೆದಿನ ಆಶೆನು ಕಂಡಾನೇ ಅದು ಐನು ಈಡೇರಿ ಸಾವಡೈನವು ನಿನ್ನ ಕರ್ತವ್ಯ ತಪನ ಅಂಚ ಬತ್ತದ ಕೇಂಡ ಬೇಜಾರ ಮಲ್ತು ನುಡ್ಚಿ ದಾಯಪನ ಪೂರ್ವಜನ್ಮಂ ಘೃತಂ ಪಾಪಂ ವ್ಯಾಧಿ ರೂಪೇ ಭವಿಷ್ಯತಿ ಇಂದು ನಿನ್ನ ಎನ್ನ ಆಳ್ನ ತಪ್ಪತ್ತು ಇಂದು ಎನ್ನ ಪೂರ್ವಜನ್ಮದ ಕರ್ಮಫಲಟ್ಟು ಎಂಬಲೇನೆ ಯಾನು ಮದುವೆ ಆತನೇನು ಕಟ್ಟೊಂತೀನಿ ಈ ಬೇಜಾರ ಮಲ್ಕೊಡ್ಚಿ ಅಂಡ ಚೊಂಕ್ರ ನೀ ಕೇಪಲ ಕೇಣಿಯರ ಹಕ್ಕೊಂಡು ಅಂಡ ಒಂಜಿ ಪರ್ಪೆ ಎನ್ನ ಬಾಲೆ ದಾದನ ಪೂರ ನಿಕ್ಕ ಕೊರ ಕೊರ್ತಲ ಐನು ಕೊನೋವಡೆ ದಾಯೆ ಇಂಚ ಪೂರ ಆಯ್ಪಕ್ಕೆ ಕೊನೋಡೆ ಸ್ವಾಮಿ ಕೊಂಡೋಡೆ ಈ ಪ್ರೀತಿ ವಿಶ್ವಾಸ ಬೋಡಿಯ ಈ ಏರೆಲ್ಲ ನಂಬುಡ್ಚಿ ಏನನ ನಂಬು ಎನ್ನ ಬಾಲೇನ ನಂಬು ಆಳೆನ ಮೋನೇನ ತೂಲ ಆಲೆಗೆ ಬೇಜಾರ ಆಯರ ಬಲ್ಲಿ ಗೊತ್ತಾಗತ್ತ ಏಪುಗಳ ಮದ ಕೊಡ್ಚಿ ಐನು ಕೊನೋ ಅಮ್ಮ ಅಪ್ಪೆ ಅಜ್ಜ ಬಾಲೆ ಓ ಬುಲ್ತೊಂದುಲ್ಲ ರೀ ಮಗ ಇಜ್ಜ ಇಜ್ಜಿ ಈ ಈರಿಗೆ ಬೇಜಾರಂಡ ಅಜ್ಜ ಇಜ್ಜಿ ಮಗ ಬೇಜಾರು ಮಲ್ತು ನೋಡ್ತಿ ಅಜ್ಜ ಇಚ್ಚಮ್ಮ ಸಿದ್ದಪ್ಪ ಹಾಕಿ ಇருந்து ಮಂಡದು ಈರು ಬೇಜಾರು ಮಲ್ತು ನೀರು ಬಲ್ಲಿ ಅಜ್ಜ ಇಚ್ಚಿ ಮಗ ಅಜ್ಜ ಬಲೆ. ಸಿದ್ದಪ್ಪ ಹಾಕಿರಿ ಇತ್ತಿನಾರು ನಮ್ಮ ಪೆಡ್ತೀನಿ ನೀರ್ನೇ ಇತ್ತಿನಕ್ಲಿ ಆಂಡ ಓ ಆರು ನೀರು ಈರು ಬತ್ತಿ ಇருந்து ಬಂದದು ಯಾನ್ ಕೊರ್ನ ಒಬ್ಬೇ ಒಂಜಿ ವಸ್ತುಲೇನು ಕುಡಿದು ಪೋಯರ ಬಲ್ಲಿ ಅಜ್ಜ ಕುಡಿದು ಪೋಯರ ಬಲ್ಲಿ ಇರಿಗೆ ಬೇಜಾರಪ್ಪ ನಾನು ಬುಡ್ದು ಪೂಪಿಚ್ಚಿ ಬಡ ಅಲ್ಲಿ ಈ ಅಪ್ಪಗ ಅಜ್ಜಿ ನಾನು ಕೇಂಡೆ ಬಲ್ಲೆ ಅವೇ ಬಲೆ ಅಜ್ಜ ಅರಸು ಪುಟ್ಟಿನ ದಿನಕ್ಕೂ ಗಾಜಿನ ಮದುವೆಯಾಗಿನ ಮುಗಿಪವರಾಗ ಆ ರಾಧೆ ಅವಸ್ಥೆ ಅಲ್ಲಿ ಗೊರಲಿದರೆನ್ನ ದೂರ ಕೇಳುವರಿಲ್ಲ ತೋರ್ನೆ ಸಭೆಯು ಕಾಂತಾರ ಹೊತ್ತು ಊರಿಗೂರೇ ಸಂತೋಷ ನರ್ತೊಂದುಂಡು ಸಂತೋಷ ಅದೇ ಬರೀ ಕುಕ್ಕುದ ಕುಕ್ಕುದ ಮರ ಕಟ್ತೇರಿ ಅಲ್ಪ ಅಲ್ಪ ಚೋರ್ನ ಕಟ್ಟದೇರಿ ತೋರಣ ಚೋರ್ನ ಕಟ್ಟದೇರಿ ಹೇಗಿದ್ದು ತೆರಿವ ಏರು ಪುಟ್ಟುನಾನ ಏರು ಸೈಪುನಾನ ಈ ಪ್ರಪಂಚಟು ಏರು ಶಾಶ್ವತ ಉಲ್ಲೇರು ಈತು ಪೂರ ಇటు ಪೂರ ಬೊಲ್ದು ಬರೆ ಮಾಡ್ತೀನಿ ಅವರು ಅಂದಯ ತೋರಣ ಕಟ್ಟುವೇರು ಕುಕ್ಕುದಪ್ಪು ಕಟ್ಟುವೇರು ಕುರಿನ ಪೂತ ಮಾಲೆ ಪಾಡ್ದು ಕೊನೋಪೇರು ಆ ಕುರಿ ಮಾರಿಗುಡಿಕ್ ಆ ಕುರಿಕು ಗೊತ್ತುಂಡ ನಾನು ಅರೆಗಳಿಗೆ ಎನ್ನ ತರೇನು ಕಡುಪು ಏರು ನೋಡುತ್ತೆ ಅವು ಕುಕ್ಕುದೇರೆ ತಿನ್ನೊಂದಪ್ಪು ಅವು ಕುಕ್ಕುದ ತಿನ್ನೊಂದಿಪ್ಪುಂಡು ಅಪ್ಪ ಗಾಂಡದಾನೆ ಈ ಪ್ರಪಂಚಟು ಏರ್ಲ ಶಾಶ್ವತ ನಮ್ಮ ಪಿರವೇ ನಮ್ಮ ಮರಣ ಅಂಚಾತರು ಬಾವಾಜಿ ತಾನೆ ಇತ್ತಿನಾತ ದಿನ ಅಂಡರು ನೀ ಸಾಪಿತಿದ ಬಂದು ಕೂಡ ಬರ್ಚ ಸಾಪಿತಿಯ ಈರ್ನ ಪುಟಿನ ದಿನ ಮಾತ್ರ ಮತ್ತೆಂಚಿನ? ಈರ್ನ ಮಗೆ ತೀರ್ಥಯಾತ್ರೆ ಮತ್ತೊಂದು ಅಲ್ಲ ಬೆತ್ರ ಮುಟ್ಟ ಬರ್ತಿತ್ತಿದ್ದೆಗೆ ಏರು ಶಾಂತಕುಮಾರಿ ಶಾಂತಕುಮಾರಿ ಮತ್ತೊಂದುಲ್ಲ ಐಕ್ಯ ಮಾಡಾದು. ಈರ್ನ ಪುಟಿನ ದಿನ ತಾನೇ ಬರಡುಂದಲ್ಲ ನಿಗಂಟು ಮಾತೆ ತೋಳು ಗಂಡ ಆಯಕಲ ಮನಸ್ಸು ಊರ್ದಕ್ಕೂ ಬರ ಮನೋರಂಜನೆ ಆಡುವಂದಿಲ್ಲ ಮನೋರಂಜನೆ ಅಂದೆ ಎನ್ನ ಮಗೆ ಬರ್ಪೆ ಅಂದಾಂಡ ಮನೋರಂಜನೆ ಆವಡೆ ಎಡ್ಡೆ ಮನೋರಂಜನೆ ಪೂರ ಜನಕ್ಕೆ ಸಂತೋಷ ಆವಡೆ ತೆಲ್ತೊಂದು ಪೋಡು ಈರುಂದೆ ಮಾತೆಲ್ಲ ತೆಲ್ತೊಂದು ಈರು ಅರ್ಪೆಲ್ ಮುಸುಂಟು ಇಚ್ಚಿ ಎನ್ನ ಮಗೆ ಬರ್ಪುನತ್ತ ತೆಲ್ತೊಂದು ಪೋಡು ನನ್ನ ಅಂಚಿನ ಕಾರ್ಯಕ್ರಮ ಅಂಚಿನ ತೆಲಿಪುನನೆ ಕಾರ್ಯಕ್ರಮ ಅಂದ್ರೆ ನಮ್ಮ ಹಾಸ್ಯ ವೈಭವ ಮಾಡ್ಬೇಕು ಆಂಡ್ ಓಕೆ 45,000 ಆತಿ ದಿಂಜ ಖರ್ಚಿಜ್ಜಿ 45,000 ಐನು ಬೊಕ್ಕಲ ಅಯ್ಯೋ ಕಡಿಮೆ ಐನು ಕಡಿಮೆ ಉಂಟು ಅವಿ ಆ ಮೂಜಿ ಜನ ಸೇರೊಂದು ಇತ್ತನ ಬರ್ತನ ಪೂರ ಕ್ಲೇನಿಂಗ್ ಇದು ಹೋಗ್ಬಿಡ್ಚಿ ಹಾಸ್ಯ ವೈಭವ ಹೋಗ್ಬಿಡ್ಚಿ ಚಂದಾತವ್ಯ ಬೇತವು ಅಪ್ಪಗ ನಾಷ್ಟೆ ವೈದ್ಯವ್ಯ ಮಾಡ್ಬೇಕು ಏರಿಗೆ ಕಂಡ ನೀರು ಐತನೆ ನಾಷ್ಟೆ ವೈದ್ಯವ್ಯ ವೈದವ್ಯ ವೈಭವ ನಾಟ್ಯ ವೈಭವ ಗಾನ ವೈಭವ ಅವು ಸಮಾಜಕ್ಕೂ ದಾದನಲ್ಲ ಇದು ಕೊಡುಗೆ ಸಂದೇಶ ಬೋಡು ಸಮಾಜಕ್ಕೂ ಕೊರ್ಪುಣ ಅಪ್ಪನ ಪುಸ್ತಕ ವರ್ಕ ಪುಸ್ತಕ ಸಮಾಜ ಕೊರ್ಪುಣ ಓದುವೇರೆ ಒತ್ತು ನಕಲೆ ಆಂಡು ಈ ಓದುವನೆ ಒತ್ತು ನಕಲ ಇತ್ತೆ ಉರ್ದು ನಕಲೆ ಆತಿದ್ದು ಬೊಕ್ಕ ಎಂಚಿನವು ಎಂಚಿನವು ಆಟ ಮಾತ ನಿಂಚ ಕೋಲಾಟ ಕೋಲಾಟ ಅಥವಾ ದೊಂಬರಾಟ ಆಟ ಆಟ ಯಕ್ಷಗಾನ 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 ಆಟ ಅವು ಅವು ಅವಪ್ಪ ಯಕ್ಷಗಾನ ಗೊತ್ತುಂಡ ಯಕ್ಷಗಾನ ಗೊತ್ತುಂಡ ಯಕ್ಷಗಾನ ಗೊತ್ತುಂಟು ಅವು ತೂತೇನೆ ಮೈಕಾಸುರಿ ವರ್ಪಣ ಮೈಕಾಸುರಿ ವರ್ಪಣ ಮೈಕ್ ಇಂಬಿಯನ ಬಾಯಿಡಿ ಎಂಚೆಂಚಿನವು ಸೈಯೊಂದುಂಡತೆ ಶಬ್ದ ಇನಿಕೋಟ ಜೋಕುಲಕ್ಕೆ ಅವಿಯ ಪನ್ಪಿನಿ ಆತ ಅವು ಹೆಂಗ್ ಗೊತ್ತುಂಡು ಅವು ದೇವ ಐಡ್ಲ ಬತ್ತದಗೆ ಎನ್ನ ದೇವಿನ ದೇವಿನ ಪಾತ್ರ ಏರು ಮಲ್ಪೇರುಂದತ್ತು ಮೈಸಾಸುರ ಮಲ್ಪುನ ಏರು ಮಗನೇ ಮಹೇಶ ಎಲ್ಲಿದ್ದಿಂದಲೇ ಎತ್ತನೆ ಅಪ್ಪೆ ಆ ತುರ್ತು ಮಹೇಶ ಬತ್ತ ಬೈಕ್ ಎಡ್ಡೆ ಪ್ರಸಂಗ ಎಡ್ಡೆ ಓವಿಯ ಪ್ರಸಂಗ ಓವಿಯ ಎಡ್ಡೆ ಎಂಕ್ ತೆರಿನೆಟ್ಟಿ ಇಕ್ಮತಿ ಕಲ್ಯಾಣ ಅವು ಎಂಚಿನ ಇಕ್ಮತಿ ಕಲ್ಯಾಣ ಅವು ಜಾಯಿಂಟ್ ಮ್ಯಾರೇಜ್ ಪೊಣ್ಣಲ್ಲಕ್ಕ ಒಂದು ಪೋಪಿನಿ ಆ ಎಂಚಿನೇನು ಆ ವಿದ್ಯುನ್ಮತಿ ಕಲ್ಯಾಣ ಜಯಂತ ಕುಮಾರನ ಕಥೆ ಅವು ಬಿಡ್ಚಿ ದಯ ಗೊತ್ತುಂಡ ಸಮಾಜಕ್ಕೂ ಎಡ್ಡೆ ಸಂದೇಶವನ್ನು ಕೊರ್ಪುಣ ಅವಡು ಏರೇರ್ನ ಪೊಣ್ಣನ್ನು ಏರೇರ್ಲಕ್ಕ ಒಂದು ಯಾನ್ ಬರ್ಪಣೆ ಆನ್ ಬತ್ತೆ ಚಕ್ರವರ್ತಿ ಒಂದು ಲಡಾಯಿ ಮಾಡ್ಪಣೆ ಅటు ಒಂದು ಭಾರಿ ಎಡ್ಡೆ ಪದ ಉಂಡು ಪಪ್ಪನೆ ಬಿಡು ಬಿಡು ರೀಪುಗಳ ಕಡಿವೆನು ಇಜಿ ರೀಪತ್ತು ಪಕ್ಕಾಸು ಪಪ್ಪನೆ ಬಿಡು ಪಪ್ಪತ್ತು ಮಾಮಿ ಬೊಪ್ಪನ ಬಿಡು ಬಿಡು ಚಿಂತೆಯ ರಿಪ್ಪುಗಳ ಸುಪ್ಪರಿವೇನು ಬಿಡದೆ ಅಭಿಮನ್ಯು ಕಾಳಾಗ ಯಾನ್ ಮುರಂಜಿ ಆಟ ತುತ್ತೆ ಯಾನ್ ಇಂಚಿ ಪೊಂಜಿ ಆಟ ತಿನ್ನಿ ಒಂಜಿ ತೋರದ ಕಪ್ಪುದ ಪೊಂಜೋ ಬರ್ಪುನು ಬೊಕ್ಕ ಎದುರುಡ್ದು ಒಂಜಿ ಎಲ್ಲಿ ಒಂಜಿ ಜವನೆ ಪೋದು ಮೂಂಕು ಮೂರು ಕುಂಬುಡ ಮೂರು ಜನ ಅದು ಕೆಂಬುಡ ಕೆಂಬುಡತ್ತೆ ಮೂಂಕುನು ಶೂರ್ಪನಕ ಮಾನಭಂಗ ಪಂಚವಟ್ ಅವು ಬರ್ಚಿ ಕತ್ತೆ ಕತ್ತೆಯಿಂದ ಬಂಡ ಏರು ಪುರಾಣೋಡ ಬರ್ಪಣಂಚಿನ ಒಂಜೇ ಪಾತ್ರ ಒಪ್ಪುನವು ಅವು ಕರ್ಣೆ ಕುಮಾರವ್ಯಾಸನ ಕರ್ಣಿ ಏರು ದಾನಶೂರ ಕರ್ಣೆ ಈ ಪ್ರಪಂಚಕ್ಕೆ ಬೋಡಾದ ತನ್ನನೇ ತಾನು ತ್ಯಾಗ ಮಲ್ತೊನ್ನಾಯಿ ಏರಿಗೆ ಬೋಡಾದ ಕರ್ಣಪತ್ರ ತನ್ ಕರ್ಣಪತ್ರ ಇಡೇ ಕಟ್ಟುನ ನುಪ್ಪುಗುರ್ನಾಯಕ ಬೋಡಾತ ತನ್ನ ತ್ಯಾಗ ಮಲ್ತಿ ತನ್ನ ಅಪ್ಪಿಗೆ ಬೋಡಾದ ತನ್ನನ್ನು ತ್ಯಾಗ ಮಲ್ತೊಂದಿ ತನ್ನ ಮಿಗಿಬಲಾಯನ ಮೆಗೆನಕ್ಲಿಗೆ ಬೋಡಾದ ತನ್ನನ್ನು ತ್ಯಾಗ ಮಲ್ತೊಂದಿ ಅಂಚಿನ ಕರ್ಣನ ಕಥೆ ಪ್ರಸಂಗದ ಪುದರ್ಲದೆ ಕರ್ಣ ಬರುವ ಕರ್ಣ ಬರ್ವೇನಾ ಧರ್ಮಗತಿ ಕಣ ನಿನ್ನ ಅಮ್ಮೇಲ ಬರ್ವಿ ಕರ್ಣ ಪರ್ವ ಇದು ಕರ್ಣ ಪರ್ವ ಜನನಿ ಕಂಟಾಂಡೆಯ ಜನ ಕರ್ಣಗೆ ಕಲಾವಿದರು ಕೂಡ ಬಡ್ಚ ಕರ್ಣೆ ಮಲ್ಪುನ ಮಾತ್ರ ಎಡ್ಡೆ ಜನ ಅವಳು ಕರ್ಣೆ ಮಲ್ಪೇರೆ ಕಲಾವಿದೆ ಅಪ್ಪಗ ನಮ್ಮ ಕರ್ಣಗ್ ಬೇರೇನ್ ಪಣ್ಕ ಸುಣ್ಣಂಬಳ ದಣ್ಣೀರೇನ್ ಪಣ್ಕ ಅದೇ ಕಾರ್ಯಕ್ರಮ ಪುರ್ಸೊತ್ತು ಕಾರ್ಯಕ್ರಮ ಪುರ್ಸೊತ್ತಿದ್ಯಾ ಆರು ಒಂಜಿ ದಿನ ಕುಮಟಡಿತ್ತು ನಮಗೆ ಒಂಜಿ ದಿನ ಅಂಕೋಲಡಿಪ್ಪೀರ ಅಪ್ಪಗಂದು ಮಧ್ಯಾಹ್ನ ಒಂದು ರಾತ್ರಿ ಒಂದು ಅಪ್ಪಗಂಡ ಬೇಟೆ ಮುಟ್ಟರು ನೆಲ್ಯಾಡಿದಾರಲ್ಲ ನೆಲ್ಯಾಡಿ ರವಿ ಭಟ್ರು ನಾನೇ ಬರೋದು ಒಂಜಿ ಆಳಂಗ ಬಾರಿ ಕೊಟ್ಟರು ಇದು ಆ ಕರ್ಣಕ್ಕೊಂಜಿ ಅರ್ಜುನ ಅವಡತ್ತ ಕರ್ಣಗೊಂಜಿ ಅರ್ಜುನೆ ಅರ್ಜುನೆ ಜಯಾನಂದ ಸಂಪಾಜರ ಪಣ್ಕಣ ಅದಕ್ಕೆ ಕಾರ್ಬೇನ ಪುಣ್ಯಾತ್ಮ ಅತ್ ಕಾರ್ಬೇನ ಅಂದಾಜನ ಕುಳ್ಳುದಲ್ಲ ಬಾತೆರೆ ಬರ್ಪುನ್ಗೆ ಮೇಳುದು ಬಂತೆ ಕುಳ್ಳದ ಬಾತೆರೆ ಕುಳ್ಳದ ಬಾತೆರೆ ಅರ್ಜುನ ಪುಣ್ಯ ಬಾಡ ಹಾಗೆ ದಾರಿಗಾಸುರ ಅರ್ಜುನ ಕುಲೋನ್ನ ಮಾರೆ ಅರ್ಜುನಿ ಕುಲ್ಲೊನ್ನ ಅತ್ತೆ ನಮ್ಮೆಟ್ಟು ಕುಲ್ಲದು ಬಾತೇರ ನಂಕದಾನೆ ಇಲ್ಲ ಬರ್ಪನೆ ನಮತ್ತ ಕುಲ್ಲದ ಬಾತೇರ್ದ ವೇಸ ಅಲ್ಪಡು ನಲಿಪೋಡು ಅಂದ ಆ ವಾಪಕಂಡ ಏರಿನ್ ಬಂದು ಮುಖ್ಯ ಸೇರಿಗೆ ಬನ್ಕ ಮುಖ್ಯ ಮಲ್ಲ ನಿಡ್ಲೆದಾರು ಮಲ್ಲ ಮಣಿದಾರು ಒಪ್ಪು ಒಂಜೆಡ್ಡೆ ಪಾತೇರ್ನ ಶಲ್ಯ ಗುಡಿ ಶಲ್ಯ ಪಲ್ಯ ಹತ್ತು ಕಾಯಿ ಗಜಿಪು ಪಲ್ಯ ಬುಡ್ಗೆ ಏ ಶಲ್ಯ ಸಾರಥಿ ಬುಡ್ಚಯ ಅವು ಏರಿನ ಎಡ್ಡೆ ಪಾತ್ರ ನಮ್ಮ ನಮ್ಮ ಮಧುರ್ದ ಅಣ್ಣೇರಿಗೆ ಬನ್ಕ ವಾಸುದೇವರಂಗ ಭಟ್ರಿ ಬನ್ಕ ಆರಂಡ ಎದ್ದೆ ಮೂರನೇ ತೂತೆ ಆತ ಎಡ ನೀರು ತೇಟು ಸಲ್ಲೇನೆ ಬಾತೇನೆ ಬುಕ್ಕಪ್ಪ ರಡ್ಡೆ ಹೆಸರಾಕಲು ನನಗೆ ನಿನ್ನಲ್ಲಿ ಮಾತಾಡ್ಲಿಕ್ಕೆ ಆಗುದಿಲ್ಲ ಅಕ್ಕ ಈ ಕರ್ಣನ ಸುತ್ತಿದ್ದಿ ಬುಕ್ಕ ಕರ್ಣೆ ಬನ್ನಿ ನೀನು ಎಂತ ಹೇಳ್ತೆ ಹಾಗೆ ಮುಗಿಸುದಾದ್ರೆ ಮುಗಿಸುವ ಈ ಸುರುಟು ಬಂದ್ಲೆಕ್ಕನೆ ಸುಮ್ಮನೆ ಬರ್ದಾರೆ ಜಿನ್ನಾಂಡ ಆರುಪ್ಪುವೇರ ಬುಕ್ಕ ಆಯ್ ಗಣೇಶ ಇಯರ್ ಗಣೇಶ ಕನ್ನಡಿಗಟ್ಟೆ ಕನ್ನಡಿಗಟ್ಟೆ ಗಣೇಶರು ಆರು ಬುಡ್ಚಾನ ಆರು ಬುಡ್ಚಿ ಗಲಾಟೆ ಅಂತೊಂಡಿರ್ನ ಬುಕ್ಕ ನಾವು ಉಂತಾವ್ ಅಂದು ಅಂದು ಏರ್ ನಾವು ಏರು ನಮಕ್ಕಿತ್ತೆ ದಿಂಜ ಪಾತೇರ್ನ ಕುಲ್ಲ ಇರಲ ಅಲ್ಲಿ ಅಂದು ಕಡಿಮೆ ಮಾತೇರ್ನ ಇರಲ ಬಲ್ಲಿ ಬುಟ್ಟನ ಬರ್ಬದ ಪದ್ಯದ ಅರ್ಥ ಬಣ್ಣೆ ಅಂದು ಬುಟ್ಟನ ಬರ್ಬದ ಆಟದಲ್ಲಿ ಬೆಟ್ಟಾನಿಗೆ ಎಂದ ಬಂತು ಐಕಿತ್ತೆ ಏರಿನ್ ನಮ್ಮ ಬೊಂಡಾಳದ ಆತ್ಮರಂಜರಿ ಏರಿನ್ ಮನ್ಕ ಎಂಚ ನರಮನಿ ನರಮನಿ ತೊಂದರೆ ಯಾರು ಹೊರರ ಬಾಲಮಂಗಳದಲ್ಲ ಬಾತಿರು ತೊಂದರೆ ನಂಗೆ ನಂಗೆ ವೈಕೊಂಡ ಆಟೋ ಗಾಣ ಅಪ್ಪಗ ಬೋಡ ಏನೋ ವ್ಯವಸ್ಥೆ ಆತನ ಇಬ್ಬರು ಗಣ ಅರ್ಜುನನಿಗೆ ಕಾಳಗ ಹತ್ತಿತು ವಿಭಾಲಿಸುತ್ತಿದೆ ಗಜರುತ್ತರಿ ಮೋದರಿಸಿ ಮಾತಾಡಿದರಾಗ ಸೂತನ ಮಗನೇ ಕರ್ಣ ತಂದೆ ತಾಯಿಗಳು ಯಾರೆಂಬುದಾಗಿಯೇ ಸರಿಯಾಗಿ ನಿನಗೆ ನಿಗದಿ ಇಲ್ಲ. ಸೂತನೊಬ್ಬನಿಂದ ಪಾಲಿಸಲ್ಪಟ್ಟವನು ನೀನು. ಈ ಕಾಲಕ್ಕೆ ಈ ಕುರುಕ್ಷೇತ್ರ ಯುದ್ಧದಲ್ಲಿ ಈ ಪಾರ್ಥನ ಎದುರಾಗಿ ಖಾಡಾಖಾಡಿಯಾಗಿ ಯುದ್ಧವನ್ನು ಮಾಡಿರುವುದಕ್ಕೆ ಬಂದಿರುವೆಯಲ್ಲ. ಒಳ್ಳೆಯ ಮಾತಿನಿಂದ ಹೇಳ್ತಾ ಇದ್ದೇನೆ, ಬಂದ ಹಾಗೆ ಹಿಂದೆ ಹೋಗಬೇಕು, ಇಲ್ಲದೆ ಇದ್ರೆ ನಮ್ಮ ಶರಕ್ಕೆ ತಲೆ ಹೋಗಿ. ಕೇಂಡ ಈ ಜನ ಎಲ್ಲವೆಲ್ಲವೋ ಕಲಿ ಬರ್ತಾನ್ ಐಕಾಯನ್ನು ತೂತಾನ ಮಗನೇ. ನೀ ಮಧ್ಯ ಮಧ್ಯ ಬಂದು ಬಾಯಿ ಹಾಕಬೇಡ, ಕಲ್ತದ್ದೆಲ್ಲ ಮರ್ತು ಹೋಗ್ತದೆ, ಅದು ಗೊತ್ತುಂಟ? ಬಾಯ್ ಪಟ್ಟ ಅಂತ ಎಲ್ಲ ಪಾರ್ಥ ನೀ ಕಡುಗಲಿ ಕಡುಗಲಿ ಎಂಬ ಒಬ್ಬರು ಎನ್ನೆದುರು ಅದು ಸಾಕಾಗುವುದಿಲ್ಲ, ಸಾಕಾಗುವುದಿಲ್ಲ. ನಿನ್ನ ಕಲಿತ್ವ ಏನಿದ್ರು ಪಾಂಡವ ಪಕ್ಷದೊಳಗೆ ಮಾತ್ರ ಅಲ್ಲಿ ಕರುಣ ನಾ ಏನು ಹೇಗೆ ಅನ್ನೋದನ್ನು ನಿನಗೆ ಸರಿಯಾದ ರೀತಿಯಲ್ಲಿ ಪಾಠ ಪ್ರಯೋಗದ ಮೂಲಕ ತೋರಿಸ್ತಾರೆ. ಪಣಡ ಪಣಡ ಬೊಮ್ಮಕ್ಕೆ ಏರು ತಾನೇ ಇಂಕ ಕತ್ತಿ ಮಾಡಿ ಏರುತ್ತ ಇರು ವಿಮರ್ಶೆ ಮಲ್ಪರೆ ಪೋವಡ್ಚಿ ನಿಕ್ಲಾಂಡಲ ನಮ್ಮದಿ ನಮ್ಮದಿ ನಿಪ್ಪುಲ ದೇವರ ಅಯ್ಯೋ ದೇವರೇ, ಕುರುನಾಲ್ ಪಡೆದ ಲಕ್ಕದ ಕೋಯ್ತಿರ್ಲಕ್ಕ ಕೋಯ್ತಿದ್ದಾರೆ ಸ್ವಾಮಿ. ಮುತ್ತೈಸಿ ಬಾಕಿಯನ್ನು ಕರೆವನ್ನು ತರಕು ಗುಡಿಗುಟ್ಟು ಬಾರದು ಮೂಡಿಡ ಕುಲಂತ್ರ ಹಣೆ ಬರ ಎಣ್ಣ ಬಾರ ಹತ್ತದ ಕೋಯ್ತಿರ್ದೆ, ನಾಯಿದ ಜೀವನ ಎಣ್ಣವಾದ ಕೋಯ್ತಿರ್ದೆ. ಅಯ್ಯೋ ದೇವರೇ, ಮುಡಿ ಪಡ ಬಂದಿದ್ದಾಳೆ ಮರ್ತಿದೆ ಮೊಕ್ಕ ಕಾಟುನು ಗುರುದ ಪಗಡೆ ಉಣಲ ಓಕೆ ಜನನ ಮರಣ ನಮ್ಮ ಕೈಟಿಜ್ಜಿ ಏರ ಪಗೆ ಮಾಡಿಲು ಒಂದೇ ಪೊರ್ತುನು ಸಾಧನೆ ಮಲ್ಪರೆ ಉಪಯೋಗ ಮಲ್ತೊಂಡೆ ಸಿದ್ದೋ ಆರ್ ನಾಲ್ಲೆಗೆ ಕಂತಾನೆ ಯಾರು ಯಾನು ತೂತುವಣ ಬಿಡ್ತುವೇನ ಅಂದಪ್ಪ ಆರೆಗೆ ಬಿಸತ್ತಿ ಮಾಡ್ದೆ ಯಾರಿ ಈರಿ ತೂತಾರ ಅಕ್ಕೆ ನಾಳೆ ಮಲ್ಪುನು ಪುನಃ ಪುನಃ ಬಿತ್ತು ಬುರ್ದು ಬುಲ್ತುಂಡ ಆಪುಜಿ ಅರಸು ಆರು ಗುರುನು ಗುರುನು ತೋನಿನಾರು ಆರ್ನ ಯೋಗ್ಯತೆಗೆ ಸರಿಯಾದ ಗಂಧದ ಮರ ಕಟ್ಕೊಡು, ಅದಕ್ಕೆ ಕಾಟ ಗುರುಡು ಕುಮ್ಮುದ ಕೆಲಸ. ಬದುಕು ಮಲ್ಪುರನೇ ಅಂಚ ಸುಖ ದುಃಖ ರಡ್ಡೆ ತೊಲೋ ಮಿಶ್ರಣನೇ ಒಂಜಿ ಬದುಕು. ಬಂದಡು ಚೋಲಿಲಾ ಉಂಡು ತಿರ್ಲುಲಾ ಉಂಡು, ಬಾರಡು ಜಲ್ಲುಲಾ ಉಂಡು ಕಾಳುಲಾ ಉಂಡು. ಜಳ್ಳುಂಡು ಒಂದು ಕಾಳುನು ದಕ್ಕರೆಜ್ಜಿ, ಪಂದಡು ಚೋಲಿಂಡು ಒಂದು ತಿರ್ಲುನು ದಕ್ಕರೆಜ್ಜಿ. ತಿರ್ಲುನು ತಿನ್ನೋಡು ಚೋಲಿನು ದಕ್ಕೊಡು. ಬದುಕುಡು ಸುಖ ದುಃಖ ರಡ್ಡಲಾ ಉಂಡು. ಎಲ್ಲಿಯ ಪ್ರಾಯಡೆ ಅಪ್ಪೇನ ಕಳೆವಂಡಲ ಅಪ್ಪೇನ ಕಳೆವಂಡಂಚಿನ ಬೇನೆ ಬೇಜಾರು ಓಲಾ ಗೊತ್ತಾವಂದ ಲೆಕ್ಕ ಉದ್ಯಾವರ ಬುಡುಡು ಎನ್ನ ಅಮ್ಮೇರು ಅರ್ತಿ ಪಿರ್ತಿಡು ಸಾಂಕೇತ ಬೀರು ಬಗರಿನ ಕಲ್ತದು ಬಿರ್ಸೆ ಆದು ಕ್ಷತ್ರಿಯ ಐನೇ ಒಯ್ಯಿನ ಬಿರ್ಸಾದಿಗೇಡು ಮಲ್ಪೊಡ ಐನ ಮಲ್ಪರೆ ಬೋಡಾಯಿನಂಚಿನ ಎಡ್ಡೆ ವಾತಾವರಣವನ್ನು ಕಲ್ಪಿಸಾದ ಕೊರಿಯೇ. ಒಂಜಿ ಊರುಡು ಒಂಜಿ ಕ್ಷತ್ರಿಯ ರಾಜಕುಮಾರಿ ಆಯ್ನ ವಿರೋಧಿಲ ಆಯ್ನಕು ದಂಡದೆ ತಂದು ಬತ್ತುಂಡ ಅಕಲಿನ ಎದುರಿಸಾಯಿನಂಚಿನ ಸಾಮರ್ಥ್ಯ ಅರಸುಪುನಗನೆ ಅರಸುಕುಮಾರಿ ತೊಜಿಪಾಯ ಎಂದಾಂಡ ಆಯ್ ಭವಿಷ್ಯಗೊಂಜಿ ಆಡಳಿತ ಮಲ್ಪುನಂಚಿನ ಸಮರ್ಥೆ ಎಂದು ಲೆಕ್ಕ. ಎನ್ನಯ ಬನ್ಪುನಂಚಿನ ಎರ್ನಾಡುದ ಅರಸು ದಾಳಿ ಮಲ್ಪುನಂಚಿನ ಪೊರ್ತುಗು ಆಯನ ಗೆಂದರೆ ಪೋರೆ ಈ ಪೋಪನತ್ತ ಮಗ ಯಾನೇ ಪೋಪೆ ಅಂತ ಬನ್ನಗ ಅರೆನ ಉಂತಾದ ವಿದಣ್ಣಗ ಆನಿ ಪರಕ್ಕೆ ಪಡೆದಿದ್ದೀರಿ. ಸರಿ. ಆ ಪಗನಾಯನ ಗೆದ್ದದ ಬತ್ತಾಂಡ ಮಗ ಈ ಪುಣ್ಯಕ್ಷೇತ್ರದ ದರ್ಶನ ಮಲ್ಪಡು ಅಮ್ಮೇರು ಪಣ್ಯ ಪರಕ್ಕೆದ ಲೆಕ್ಕನೆ ಗೆಂಜಿನಕ್ಕೆ ಬೋಡಾದ ಪುಣ್ಯಕ್ಷೇತ್ರ ದರ್ಶನನು ಪೂರ ಮಲ್ತೊಂದು ಬತ್ತೆ ಅವೇತೋ ಜಿನಕ್ಷೇತ್ರಲು ಒಂಬುಜನ ನರಸಿಂಹರಾಜಪುರನ ವರಂಗನ ಶ್ರವಣಬೆಳಗೊಳನ ಬೆತ್ರನ ನೆನಪೂರ ತೂದು ತೂದು ಪುಣ್ಯಕ್ಷೇತ್ರದ ಪುಣ್ಯ ಮಾತ್ರ ಸಂಚಯನ ಆಯಿನತ್ತು ದೇಶ ಸುತ್ತುಂಡ ಸಾವಿರ ಕೋಶ ಓದಿನಂಚಿನ ಪಾಲಗೆ ಬೇತ ಬೇತ ಆಚಾರ ವಿಚಾರಗಳನ್ನು ಪೂರ ತೂದು ದುಂಬು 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 ಬತ್ತದು ಊರಿಗೆ ಬತ್ತದು ತೂನಾಗ ಆಶ್ಚರ್ಯ. ನಾನು ಬರ್ಪೆ ಬರ್ಪನ ಸಂಗತಿ ನಂದೇರ್ದು ದುಂಬೆ ಪಂತೆ ರಾಜಕುಮಾರ ಬನ್ನಗ ತೋರಣ ಕಟ್ಟದು ಎನ್ನ ಸ್ವಾಗತಕ್ಕೂ ಬೋಡಾದು ಮಾತೆಲ್ಲ ಎದಕ್ಕೊಂದು ಉಂತೊಂದು ಬೇರೆ ಅದಕ್ಕೆ ಇರ್ತಿದ್ದೆ ಅಂಡ ಊರುನು ತೂನಾಗ ಇಂಚಿನಂದು ಪಚ್ಚೆ ತೋಜುಜಿ ಪಾಡುದು ಕತ್ತಲಾಯಿ ಲೆಕ್ಕ ತೋಜುಡು ಏಪಲ ಬುಳೆ ಒಂದು ಬುಳೆಗೊಂದು ಪುನಂಚಿನ ಉದ್ಯಾವರದ ಬೂಡು ಕತ್ತಲ ತೋಜೊಂದುಂಟು ಅಲ್ಪ ಅಲ್ಪ ಅಪಶಕುನ ಪಟ್ಟದ ಆನದ ಬುಲಿಪುಗೇನೊಂದುಂಟು ಕಣ್ಣನ ಸೈತನಂಚಿನ ಪೊಣ್ಣುಲಿ ಪೊಂಜೋನಕಲು ಎದುರು ಪೋವೊಂದುಲ್ಲಿದೆ ಕರದುಮ್ಮಂದು ಬತ್ತನಂಚಿನ ದೃಶ್ಯನು ತೂವೊಂದುಲ್ಲೆ ಈ ಮತ ಅಪಶಕುನ ದಾಯಗೆ ಅರ್ಥಾವಂದೆ ಪೋಂಡು ಯಾನು ಬರ್ಪುನಂಚಿನ ವಿಷಯ ಗೊತ್ತಿದ್ದಿಲ್ಲ ಅಮ್ಮಿರ ದಾಯಗೆ ಎನ್ನ ದುಂಬುಗು ಸ್ವಾಗತಕ್ಕೂ ವ್ಯವಸ್ಥೆ ಮಲ್ತಿಜೇರು ತೋಡು ದುಂಬು ಬೋಪೆ ದುಂಬು ಬೋಪೆ தானே கண்ணிடி நீர் பணில முன்பதான நடத்திக்க தெரியல கோலை வாடவின் தலை கந்த பாடுத சூக்க தானே கண்ணிடி நீர் பணில. ಪುಣ್ಯಕ್ಷೇತ್ರ ದರ್ಶನ ಮಲ್ತದ ಬತ್ತನಾಯ್ಯಾನು ಊರುಡು ಏತು ಎಟ್ಟೆಡು ಎನ್ನ ಅಮ್ಮೇರು ಎನ್ನ ಪ್ರಜಕ್ಕುಲ ಪೂರ ಎದುಕೋನು ಬೇರೆ ಇருந்து ಪಂಡದ ನಿರೀಕ್ಷೆಡು ಬತ್ತದಿತ್ತೆ ಅಣ್ಣ ಮೂಲ ಅಂಚಿನ ಒವ್ವುಲ ಸನ್ನಿವೇಶ ತೋಜಿಸಿ ಎದುರು ಬನ್ನಗ ಈರು ಕಣ್ಣಡು ನೀರು ಜಪಡಾವೊಂದು ಮೋನೆ ಕುಂದುದು ಕಂದುದು ಪೋತುಂಡು ತರ ಕಂತ ಪಾಡ್ತಾರೆ ಯಾನು ಬನ್ನಗ ಸಂತೋಷ ಆಯ್ಜೆ ಅಜ್ಜ ಇದಕ್ಕೆ ಏಪಲ ಸಂತೋಷಡು ಎದುಕೊಂಡಂಚಿನ ಈರು ಕಣ ನೀರು ಪಾಡ್ದು ಇಂಚ ಉಂಟು ಎಂಗೆ ಇಂಚಿನ ಅರ್ಥಾಪಣೆ ಬಲ್ಲಕ್ಕೆ ದಾದಾನ ದಾದ ಕಣ್ಣ ಎದುರುಡು ನಡತಿನ ಸಂಗತಿನೇ ಎನ್ನುಂಡನೆ ಮೇಯ್ತ ರೋಮಪುರ ಒಕ್ಕಿರಂದುಡ್ಡು ಬುದ್ಧಿ ಅಂಚಿನದಾದ ಈ ರಿಪೋರ್ಟ್ ಬೆದ್ರಗ್ ಬತ್ತದ ಎತ್ತದರ ಪಂತಿನ ಸಂಗತಿ ಎಂಕ್ಲೆ ಗೊತ್ತಾಂಡಿ ಕೊಡದ ದಿನಟೆ ಅರಸುಲ್ನ ಪುಟ್ಟು ದಿನ ಪರ್ಪ ಅಂದತ್ತ ಅಂದ ಬುದ್ಧಿ ಮನೋರಂಜನಾ ಕಾರ್ಯಕ್ರಮ ಅವಡು ಪಂಡದು ಆಟದ ಅಕ್ಲೆ ಲಿಪ್ಡೇರು ಬುದ್ಧಿ ಆಟಕ್ಕೂ ಪೇರು ಎದುರು ಬಾಕಿ ಮಾರಡು ರಂಗತಲ ಗುರುತು ಆಟ ಆಂಡಿ ಕರ್ಣಾರ್ಜುನ ಪನ್ಪುನಂಚಿನ ಪ್ರಸಂಗ ದಾಸನಿ ಮಿತ್ತು ದಕಂಡ ತಿರ್ತು ಬುರನ್ನಾಥ ಜಿಂಜಿದಿನ ಸಭೆ ಬುದ್ಧಿ ಅಯ್ಯಲ ಅಮ್ಮಲ ಒಟ್ಟುಗು ಕುಲೊಂದು ಆಟ ತೋದಿತ್ತಿರು ಆಟ ಸೂತಲಕ ನಡುತ್ತಿತ್ತು ಆ ಪೊರ್ತುಡು ಏರ ದಕ್ಕಿನ ಕತ್ತಿ ಅಯ್ಯನ ಅಲ್ಲಗೆ ಬುರ್ದು ಅಯ್ಯ ತೀರ್ದು ಪೋಯಿ. ತರಗೆ ತಿಳಿಯಲ. ಎನ್ನ ತರತ್ತ ಮಿತ್ತು ಸಾವಿರ ತೆಡಿಲು ಹೊರನೆ ಹಾಕಿಲ ಕಾಡು ಪೋಡು ಹಾಕಿಲ ಕಾಡು ಪೋಡು ಎಲ್ಲಿಯ ಪ್ರಾಯ ಇಜ್ಜಿ ಆಂಡಲ ಅಪ್ಪೆ ಇಜ್ಜೇರು ಪನ್ಪುನಂಚಿನ ಕೊರತೆ ಗೊತ್ತಾದ ಲೆಕ್ಕ ನುಪ್ಪು ಪೇರು ಕೊರ್ದು ಐಟೊಟ್ಟಿಗೆ ಪ್ರೀತಿನ ಕೊರ್ದು ಎಂಕಲನ್ನು ಸಾಕದು ಮಲ್ಲೆ ಮಲ್ತದು ಎಂಕಲಿಗೆ ಕೇನು ಲೆಕ್ಕ ಇತ್ತನೆ ಎಂಕಲ ಭವಿಷ್ಯಕ್ಕೂ ಬೋಡಾದು ಬಯಕು ನಂಚಿನ ಒಂಜಿ ಜೀವ ಇತ್ತನೆ ಎನ್ನ ಅಮ್ಮೆ ಅಪ್ಪೆಲ ಇಜ್ಜಿ ಅಮ್ಮೆಲ ಇಜ್ಜಿ ತಮೆರಿ ಜನ್ನ ಬದುಕು ದೈ ಮರಂದು ಕಡೆ ಆದ ಪೋಡು ಉಚ್ಚನಾಯಿ ಬದುಕು ಲೆಕ್ಕ ತಮೆರಿಂಜಂದೆ ಸಂಸಾರ ಇಂಜಂದೆ ಬದುಕಿದ ದಾದ ಪ್ರಯೋಜನ ಬಲ್ಲೆಗೆ ಎಂಕಲ್ ನಂಚಿನಕಲು ಬದುಕರೆ ಬಲ್ಲಿ ಅಜ್ಜ ಯಾನ ಸೈಪೆ ಯಾನ ಸೈಪೆ ಅಂಚೆ ಸೈಪೆ ಸೈಪೆ ಬಂದು ಕೈಪೆ ಪಾತ್ರ ದಯ ಪಾತ್ರ ಮಗ ಅಮ್ಮೇರಿ ಜಿಂಡ ಬೊಕ್ಕೆ ಅಮ್ಮ ಇನ್ನ ಹಿರಿಯರೆ ನಮ್ಮುದಿತ್ತಿನ ಈರ್ನ ತಂಗಡಿ ತುಂಗೆಗೆ ಏರುಂಡಯ್ಯ ಏರುಂಡು ಬುದ್ಧಿ ಅಲೆಗೆ ಓಡೋದ ಅಂಡ್ಲ ಬದುಕು ಅಲೆ ಚಲೋ ಬಲೆ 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 ಸಾಮಾನ್ಯ ಪೊಣ್ಣುಲು ಕಂಡನ ಸಹಿತ ಬೊಕ್ಕ ಅದೇಟು ಕೂತೊಂಡವರಿಗೆ ಈ ಸಾಮಾನ್ಯ ಪೊಣ್ಣ ಈ ಊರ್ದ ಬೂರ್ದ ಉಳ್ಳಾಲ್ದಿ ಎಂಕಲೇ ಪೂರ ಧೈರ್ಯ ಬಂದ ಬರಂದುಲ್ಲೇ ಶಾಂತಕುಮಾರೇ ಆಯ್ ಬರೀ ಇತ್ತನ ವೆತ್ತ ಮಗ ಬತ್ತನ ಮನ್ಪೆಂದ ಗುಲ್ಲುವೇನಾ ದಾದ ಮಲ್ಪೆ ಪಟ್ಟ ಏರುಜೇನಾ ಆಯನ ವೆತ್ತ ಬೊಕ ಈಲ ನಿನ್ನ ಮಗದ ನಟ್ಟರ ಬಿದಡುವರ ನಿಕುಲು ಯಾನ್ ದಾದ ಮಲ್ಪಡು ಮನ್ಪುಣೆ ಹೆಚ್ಚಾಂಡಲ ಮಲ್ತದಕ್ಕೆ ನೋಡಿಯ ದಾದಾ ಪಟ್ಟನು ನಿನ್ನ ಕೈ ವಶ ಮಲ್ತನು ಆತು ಸುಲಭಡ ಬುಡ್ದು ಕೊರುವೆ ಮಗ ಈ ಕೊಂಚ ಬೇಲೆ ಮಲ್ಪ ದಾದವು ಸುರು ಭಾಷೆಕೇನು ಅರಸು ಮಗೆತ್ತ ಭಾಷೆ ತಪ್ಪೆ ನಿಂಕತ್ತು ನಿಕ್ಕತ್ತು ನಿನ್ನ ಮಗಕ್ಕೆ ಬರಂದುಲ್ಲೇ ಆಲೋಚನೆ ಮಲ್ಪೆ ಲಕ್ಕಲ ಮಗ ನಿನ್ನನ್ನು ತೂದಾನಗ ಶಾಂತಕುಮಾರ ನಿನ್ನ ಮನಸ್ಸಿಗೆ ಭಾರಿ ಸಂತೋಷ ಆದ ಪೋಯ್ತಣ ಮಗ ಅಂಡ ತೀರ್ಥಯಾತ್ರೆಗೆ ಪೋಪುರಂಜನ ಈ ಪೊರ್ಲೂಡೆ ಅರಮನೆ ಬತ್ತು ಸೇರುಂಡನ ಮಗ ಬಾಲೆ ಎನ್ನ ಅವಸ್ಥೆಯನ್ನು ತುಯ್ಯನ ಈ ಪೋಪುರಂಜನ ಪೊರ್ತುಡು ನಮ್ಮ ಅರಮನೆ ಎಂಚಾಯ್ತು ಈ ಬಣ್ಣಗ ಪರಿಸ್ಥಿತಿ ಓಡೆ ಮುಟ್ಟ ಎತ್ತದನು ಪನ್ಪಣಿನ ತೂಲ ಮಗ ಮುತ್ತೈಸಿ ಭಾಗ್ಯನು ಕಲೆವೊಂದು ತರೆಕ್ಕು ಗುಡಿಗುಂಟು ಬಾರದು ಮೂಡೆಡು ಕುಳುನಂಚಿನ ಹಣೆ ಬರ ನಿನ್ನ ಚಿಕ್ಕಮ್ಮನ ಪಾಲಕ ಬತ್ತದು ಪೋಯ್ತಿರ್ನು ಮಗಾ ಬತ್ತದು ಪೋಯ್ತಿರ್ನು ಬರೀ ನಿರೀಕ್ಷೆಡು ಊರುಡು ಬನ್ನಗ ಕಣನೀರುಡು ಮಾತೆಲ್ಲ ಕೈದಕ್ಕೊಂದುಲ್ಲ ಅಂದ ಮಗ ಕಂಡ ನಿನ್ನ ಕಲೆಯೊನ್ನಂಚಿನ ಸ್ಥಿತಿ ಇರಗೆ ಮಾತ್ರ ಹತ್ತು ಈ ಯುದ್ಧಾರದ ಬೂಡುದ ಭೂಮಿದೇವಿಗೆ ಬತ್ತದ ಪೋತುಂಡು ಇತ್ತೆ ಕೇನ್ನ ಕುಲಿಜ್ಜಿ ಏರ್ಲ ತೂಪುನ ಕುಲಿಜ್ಜಿ ಅಂಚಿನ ಸ್ಥಿತಿ ತುಪ್ಪುನಗೆ ಅನು ಬತ್ತೆ ಅಪ್ಪೆ ಮುತ್ತೈಸಿ ಭಾಗ್ಯನು ಕಳೆಯುಂಡಿ ಬೊಕ್ಕ ಆ ಜಾಗ ಬೊಕ್ಕೊರಿಯಾಗಿ ಸಮಾಧಾನ ಮಲ್ಪರೆ ಸಾಧ್ಯ ಇಜ್ಜಿ ಅಂಡ ಎನ್ನುವುಲೈದ ಬೇಜಾರು ಇಂಚಿನ ಗೊತ್ತುಂಡೆ ಸಾಂಕಿದ ಮಲ್ಲೆ ಮಲ್ತಿನಂಚಿನ ಅಮ್ಮೇರು ತೀರ್ದು ಪೋಪುನಂಚಿನ ಪೊರ್ತುಗ ಆರ್ದ ಮೋನೆ ತೂಪುನಲ್ಲ ಭಾಗ್ಯ ಇಜ್ಜಂದೆ ಪೋಯಿನಂಚಿನ ದುರ್ಯೋಗ ಎನ್ನವು ದುರ್ಯೋಗ ಎನ್ನವು ಅಂಡ ಕರೆದು ಪೋಯಿನಕ್ಕೆ ಬೋಡಾದು ಬೇಜಾರು ಮಲ್ತದ ದಾದಾಂಡ ಪ್ರಯೋಜನ ಉಂಡ ಪಲ್ಲೆಗೆ ಅಮ್ಮೆರಿಜ್ಜಿ ಇಂದು ಎತೆದೆಪ್ಪಡೆಯಿ ಅಮ್ಮೆರಿಜ್ಜಿಂಡಲ ಅಮ್ಮೆರ ಜವನಾದಿಗೆದ ರೂಪ ಅದು ಅಮ್ಮೆರ ಕರ್ತವ್ಯನ ಮಲ್ಪನಂಚಿನ ಯಾನುಲ್ಲೆ ಈರೆಗೆ ಇತ್ತಿನಂಚಿನ ಆಸೆನು ಈಡೇರದ ಕೊರ್ಪುನಂಚಿನ ಈರ್ನ ರಕ್ಷಣೆ ಕುಂತನಂಚಿನ ಈರ್ನ ಮಗೆ ಈತ ಜಕ್ಕ ಜವನೆ ಒಪ್ಪನಕ ಇರಗೆ ದಾದ ಬೇಜಾರಮ್ಮ ಇರಗೆ ದಾದ ಬೇಜಾರು ಆವಣ ಮಗ ಎಂಕ್ ಸಮಾಧಾನ ಆಂಡ್ ಆಂಡ ನಿನ್ನಡ ಈ ಪೊರ್ತುಡು ಅನೊಂಜಿ ಪಾತ್ರೆ ಕೀನೋಡು ಆಲೋಚನೆ ಮಲ್ತೊಂದುಲ್ಲೆ ಐಕ್ ಆಲೋಚನೆ ಇಂಚಿನಕಮ್ಮ ಎನ್ನ ಪಾತ್ರನು ಈ ನಡಪಾದ ಕೊರ್ಪನ ಇಜ್ಜಾಪನ್ಪುನ ನಂಬಿಕೆ ಎಂಕುಂಡು ಮಗ ಅಂಚಾದಿ ಚಿಕ್ಕಮ್ಮ ಈರು ಕೇಂಡಿನ ಪಾತ್ರನು ನಡಪಾದ ಕೊರ್ಪೇ ಪಣದಿನ ಕೈ ತಟ್ಟದೊಂಜಿ ಭಾಷೆ ಕೊರ್ಪನ ಮಗ ಏನಲ್ಲ ಸಂಶಯ ನಮ್ಮ ಕೈ ತಟ್ಟದ ಭಾಷೆ ಕೊರಣ ಮಾತ್ರ ಬಂದ್ಪುಣೆ ನಂಬಿಕೆ ಬರ್ಪುಂಡು ಈರು ಕೇಣ್ಯನು ಯಾನು ಈಡೇರಿಸಾದ ಕೊರ್ಪೆ ಅಂದ ಭಾಷೆ ಕೊರ್ಪೆ ಶಾಂತಕುಮಾರ ಕೈತಟ್ಟದ ಭಾಷೆ ಬರಿಯ ಸಂತೋಷ ಮಗ ನಿನ್ನ ಬೊಕ್ಕದಾಲ ಯಾನಕ್ಕೆ ಏನುಜಿ ಹಿರಿಯಾಗಲಿರದ ಬತ್ತನಂಚಿನ ಉತ್ತರವರದ ಪಟ್ಟದ ಮನೆ ಒಂದು ನನ್ನ ನಿನ್ನ ಪಾಲಕ ಸೇರಿಯರಿತ್ತು ನಾವು ಅಂಚಿದ ಈ ಅರಮನೆದ ಪಟ್ಟದ ಮನನು ಎನ್ನ ಪಾಲಕ ಪಡೆದು ಕೊರಡು ನಿನ್ನ ಕೇರೊಂದುಲ್ಲೆ ಪೊದುತ ಸಂಗತಿಗಾನಿ ಸಂತನು ಪೊದುತ ಸಂಗತಿಗಾನಿ ಸಂತನು ಸುದಿತ ಮಗತಲ ಕೇಂಡೆ ಪಾತೆರಾಯ್ ಸುದಿತ ಮಗತಲ ಕೇಂಡೆ ಪಾತಿರಾಯ್ ಉದಿತಿ ಕುರುಕುಲು ಗಾಂಡಿ ಪಟ್ಟಣ ಉದಗಿದಾಗಿ ಉಡಲಿಡಿಜ್ಜಿಲ ಎಂಗಿ ಬೇಜರ ಉಡಲಿಡಿಜ್ಜಿಲ ಎಂಗಿ ಬೇಜರ ತನವಿ ದಾಟೈ ರಾಜ್ಯ ಭಾರತ ಕಡಲಿದ ಗುಣ ಒರಿಯುಡ ಪೆರೆ ಕುಡರಿಡಿತ್ತೇ ಅಮ್ಮ ಅಮ್ಮ ಅಪ್ಪೆ ಇರು ಭಾಷೆ ಕೊಡ್ತು ಕೇನ್ನಾಗ ದಾದಕೇನ್ವರೋ ಅದು ಯೋಚನೆ ನಡೀತೆ ಈತೆಲ್ಲಿ ಆಸೆನ ಕೇನ್ಯ ಇದು ದಾದಮಲ್ಲ ವಿಷಯ ಪಲ್ಲೆಗೆ ನಮ್ಮ ಪುರಾಣದ ಪುರುಷರನ್ನ ಪೂರ ಸಂಗತಿನ ಓದುವ ಓದುದು ಮರತದ ಮುಡಿಯರ ಹತ್ತತ್ತೆ ಓದಿನ ಆಚರಣೆಗೆ ಕೊಂದರ್ಯರತ್ತಿ ದುಂಬುದ ಕಾಲಡು ದ್ವಾಪರ ಯುಗತ್ತ ಸುರುಟ್ಟು ಶಂತನೂಪನ್ ಪುರಂಚಿನ ಭಾರೀ ಮಲ್ಲವರಿ ಚಕ್ರವರ್ತಿ ಇತ್ತೇಗೆ ಆಯೇ ಪ್ರಾಯ ಕರಿನಂಚಿನ ಪುರ್ತುಗು ಅಮ್ಮೆ ಓಡನಡಪವನಂಚಿನ ದಾಶರಾಜಿ ಆಯಗೊಂಜಿ ಬಯಕೆ ಇತ್ತನಿಗೆ ಎನ್ನ ಮಗಲಿನ ಏರಿಗೆ ಕೊರ್ಪೇನ ಆಲ್ ಅಲ್ಪದ ಪಟ್ಟದ ರಾಣಿಯಾದ ಆಲ್ನ ಬಂಜಿಡು ಪುಟ್ಟಿನಂಚಿನ ಜೋಕಲಿಗೆ ಪಟ್ಟ ತಿಕ್ಕೊಡು ಪನ್ಪುನ ಬಯಕಿನ ಶಂತನು ಭೂಪತಿನ ಎದುರು ದೀನಗ ಆಯಗ ಉಬ್ಬ್ಯರಲತ್ತು ನಿಂಗರಲತ್ತು ಪನ್ಪುನ ಪರಿಸ್ಥಿತಿ ಬತ್ತನಿಗೆ ದಾಯಗಿ ದುಂಬೆ ಆಯನ ದುಂಬುದ ಬುಡಿದಿ ಗಂಗೆಡು ಪುಟ್ಟಿನಂಚಿನ ಸುದೆತ್ತ ಮಗೆ ಭೀಷ್ಮೆ 35 ವರ್ಷದ ಜವನಿಯಾದ ಬುಲೆತ್ತಿ ಸುರುತ್ತ ಮಗೆ ಉಪ್ಪುನಗ ಬೊಕ್ಕದ ಬಡಿದಿನ ಜೋಕಲಿಗೆ ಪಟ್ಟ ಕೊರಿಯರ ಆಪುಜಿ ಪನ್ಪುನಂಚಿನ ಕಾರಣಡು ಅಂಚಾಂದು ಮನ ಮಲ್ಲದನಂಚಿನ ಪೊಣ್ಣನ ಬುಡರವಂದನಂಚಿನ ತಿತಿಟ್ಟು ಬಾರಿಗೆ ಮರುಕೋಡು ಬತ್ತದುಪ್ಪುನಗ ಅಮ್ಮೆರ್ನ ಆಸೆನು ಬಯಕೆನು ಸತ್ಯ ಬಲ್ಪೋಡು ಪಂಡದು ನನ್ನ ಪೀಠನೇ ಏರುಜಿ ಮದಿಮೆನೇ ಆಪುಜಿ ಪನ್ಪುನಂಚಿನ ಭಾರೀ ಮಲ್ಲ ಪ್ರತಿಜ್ಞೆಯನ್ನು ಮಲ್ತನಂಚಿನ ನಮ್ಮ ಪುರಾಣ ಕಾಲದ ಭಾರೀ ಮಲ್ಲ ಪುರುಷೆ ಭೀಷ್ಮೆ ಆದಬೋತಿನಂಚಿನ ಈ ಭಾರತ ಭೂಮಿಡು ಪುಟ್ಟದು ಇರು ಕಂಡನಿನ ಕಳೆವನ್ನಂಚಿನ ಸ್ಥಿತಿಟ್ಟು ಇಂಕ ರಾಜ್ಯ ಬೋಡು ಒಂದು ಕೇಂಡ ಐನ ಕೊರ್ಪು ಜೀವನ್ ಪುನಾಯನ ಇರ್ ನಮಗೆ ಅತ್ತೆ ಅತ್ತೆ ಖಂಡಿತವಾದಲ ಕೊರ್ಪು ಜೀವನ್ ಪುಜಿ ಯಾನ ಕೊಲ್ಲುಂಡದಾನೆ ಎನ್ನ ಮಿಗ್ಗಿ ಮಾಣಿಕ್ಯ ಕುಮಾರಿ ಕೊಲ್ಲುಂಡದಾನೆ ಒಂಜೆ ಅತ್ತೆ ಕಡಲು ಇಡೀ ಲೋಕನು ಮುರುಕಾವನಂಚಿನ ಪೊರ್ತುಕು ಪರಶುರಾಮ ದೇವರು ಕುಡರಿನ ದಕ್ಕಿರಿಗೆ ಕುಡರಿನ ದಕ್ಕಿ ಬೊಕ್ಕ ಒಂಜಿ ದಿನ ಕಡಲು ಭೂಮಿನ ನಿಂಗದ ಪಲ್ಲೆಗೆ ಕಡಲಿಗೆ ತೀರಂದ ತೀಂಡಲ ನಿಂಗಂದೆ ಪಿರವೇ ಒರಿದಿನ ದಾಯಿಗೆ ಮರ್ಯಾದೆನು ತಾಣಮೇನು ದಾಂಟದ ಪೋವರೆ ಬಲ್ಲಿ ಪನ್ಪುರಂಚಿನ ವಿವೇಕ ಸಮುದ್ರ ರಾಜಗುಂಡ ಅಂಚೆನೆ ಈರ್ ನಮಗೆ ಶಾಂತಕುಮಾರಿ ಒಂಜಿ ದಿನಲ ಈರ್ನ ರಾಜ್ಯ ಆಡಳಿತದ ತಡಮೇನು ಮೀರ್ದು ಬರಯೆ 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 ಸಂತೋಷ ಮಗ ಅಂಡ ಈ ತೀರ್ಥಯಾತ್ರೆ ಬನ್ನಗ ಏತ್ ದುಂಬುಡೆ ಬತ್ತದನೋದಣ್ಣ ನಿಕ್ ಆಯಾಸ ಆದುಪು ಉಲೈ ಪೋಲ ಆಯಾಸ ಪರಿಹಾರ ಮಲ್ಪುಲ ವನಸು ಮಲ್ಪುಲ ಮಗ ಕೇಂಡಿ ಸಾತಿಗೆ ಸಾಗ ನಾವು ಪಟ್ಟದ ಮನೆಯನ್ನು ಬುಡ್ದು ಕೊರಿಯೆ ಆಂಡ ದಾಯಿ ಬುಡ್ದು ಕೊರಿಯೆ ಆದುಪ್ಪು ಪನ್ಪಿಣ ಒಂತೆ ಯಾನು ಯೋಚನೆ ಮಲ್ಪುಡಾಪುಣು ಐಕಾತ್ರ ನನ್ನ ಒಂಜಿ ದೃಷ್ಟಿನ ಶಾಂತಕುಮಾರನ ಮಿತ್ತ ದಿವನು ತುಪ್ಪ ಮಾಲಬಾಡದೆ ಎದೆ ತುಪ್ಪಿತಂಗಡಿಯಾಳೆ ಮೋನ ತೂರುವ ಚಾಟಿ ಮಂಡಿ ಬಾಣಪ್ಪೆ ಕಣನೀರು ಕರಿವಿಜಯುದು ಭಾಗ್ಯ ಮೂಲ ದಾನಿ ಮಗ ತಂಗಡಿ ತುಂಗ ದಾದಪ್ಪೆಂದು ಮೋನೆ ಬಾಡಾದ ತರ ತಗ್ಗಾದ ಕಣನೀರು ತಿಂಗಿದ ಪೋತುಡು ಕರೆದು ಪೋಯಿನ ಸಂಗತಿನ ಪೂರ ಯೋಚನೆ ಮಲ್ತದುಲ್ಲ ಅಂದು ತೋಜುಡು ದಯೆ ಬಂಡ ನಮ್ಮ ಕೇಳ್ನಾರು ರಕ್ಷಣೆ ಮಲ್ಪುನ ಅರಂದಿತ್ತು ನಮ್ಮ ಅಮ್ಮೇರು ಮಾತ್ರ ಬೇತೆ ಏರಿತೇರು ಪಲ್ನಗೆ ಅರೇನ ಕಳೆವಂಡ ದಾದ ಮಲ್ಪುನ ಪಲ್ನಗೆ ಈ ನರಮಾನಿನ ಜೀವನದ ಸಂಬಂಧ ಪನ್ಪುನ ಅಪ್ಪೆ ಅಮ್ಮೆ ಪನ್ಪುನಂಚಿನ ಋಣಾನು ಬಂದ ಏಪ ಮುಗಿದು ಪೋನ ಪೋಪುಡ ಅಪಗ ಸಂಬಂಧಲ ಕಡಿದು ಪೋಪು ತೀರ್ನಕಲಿಗೆ ಬೋಡಾದ ಎತ್ತದೆಪ್ಪರೆಚ್ಚಿ ನಿನ್ನ ಫಲಯ ನನಲ ಪ್ರಾಣುಳು ಈ ಯಾನು ಜೀವಡುಪುನೆಟ್ಲ ನಿಕ್ಕ ಏಪಲ ಅಭದ್ರತೆ ಬರಂದು ನಿನ್ನ ರಕ್ಷಣೆಗೆ ಕೊರತೆ ದಾಯಿ ಬೇಜಾರು ಮಲ್ಪ ಕರಿನ ಸಂಗತಿ ಪೂರ ಕರಿದಾಡು ಕೇಳಲ್ಲ ಊರಿನ ಕೆಗಿಲ ಗತಿದಾತಿ ತಿರುನಾಯಿ ಮಂತನ பொற்பி பெத்தனு பொறுத்து பெரி புதிகில கத்தே கனதார கரின சங்கதி பூர கரிதாதி கேணன்னா அண்ணா ಅಣ್ಣ ತಂಗಡಿ ಅಪ್ಪಾಜಿ ಸೈತಿನಿಗೆ ಬೋಡಾದಿಯಾನ ಕಣನಿ ಹಿಡಿದ ತಂದುಲ್ಲೆ ಎಂದು ಆಲೋಚನೆ ಮಲ್ತನ ಬುಕ್ಕದಾಯಿ ಕರಿನ ಸಂಗತಿ ಬೋಡಾದಿಯಾನ ಎತ್ತಿದ ತಂದಿ ಜಣ್ಣ ಬುಕ್ಕ ಒರಿನ ಈ ಸ್ಥಿತಿಗೆ ಯಾನು ವ್ಯತೆ ಮಲ್ತೊಂದುಲ್ಲೆ ಒರಿನವು ಆ ದಾದಾಣ್ಣ ಮಗ ಕಾರಣ ಉಂಡಣ್ಣ ಆ ಅಣ್ಣ ಓ ಮುಲ್ಪದ ಅಧಿಕಾರ ಏರುವ ಬನಿಗೆ ಏರ್ ನಾವು ಅವು ಏರಿಗೆ ಬರುಡ್ತಿನವು ಇಂಕ್ ನಿಕ್ಕತ್ತ ನಂದು ಐನ್ ಏರಿಗೆ ಬಿಡ್ದು ಕೊರಿಯ ತಿದ್ಯಪ್ಪೆಗೆ ತಿದ್ಯಪ್ಪೆಗೆ ಮುಲ್ಪದ ಅಧಿಕಾರನ ಬಿಡ್ದು ಕೊರ್ದು ಅರಸು ಜೋಕ್ಲಾಯ್ನ ನಂಕ್ ಗತಿ ಚಂದಿನ ಸ್ಥಿತಿಗೆ ಬತ್ತನ ಅಣ್ಣ ಕೊಣತ್ತನ ಈ ಮಲ್ತಿನವು ಎಂಚಾಂಡು ಗೊತ್ತುಂಡ ಎಂಚಾಂಡು ಬೊರುಪಿ ಪೆತ್ತನು ಕೊರ್ದು ತೊರಿಪುನ ಕತ್ತೆನ ಕೊಣತಿನ ಗಾದೆ ಇಲ್ಲ ಕಾಂಡಿ ಜಾಲಿಡಿತ್ತಿನ ತಾರೆಗೆ ನೀರ್ಮೈಪುನ ಬಿಡುದು ಗುಡ್ಡೆಡಿತ್ತಿನ ಕಾಯರದ ಮರಕ್ಕೆ ನೀರ್ಮೈಪುನಗಲಿನ ದಾದೆ ಮನ್ಪಿರ್ ಬನಿಗೆ ಅಕಲೆಗೆ ಬುದ್ಧಿ ಜೀಂದ ಮನ್ಪೆ ಅವೇ ಸ್ಥಿತಿ ನಮ್ಮವಲ ಆಯ್ದೆ ಇಲ್ಲ ಅಂಚೆನೆ ಮಲ್ತತ್ತ ಅಣ್ಣ ತೆರಿ ತೆರಿದ ದಾಯ ತಪ್ಪು ಮಲ್ತೈ ಗೊತ್ತಿದ್ದಂದ ಕಾರಣ ಉಂಟ ಕೈಬಿಗಾನಿನ ಕೊರ್ದು ಪಾತಿರ ಕೈಗಿಗಾನಿನ ಕೊರ್ದು ಪಾತಿರ ಕೈ ಕುರುವೆ ಕಾಡಿನ ಋಷಿ ಕುಲಿ ಕೈಗೆ ರಕ್ಷಣೆ ಕೊರ್ತಿ ರಾಮಿಲ ಕೈ ಕುರುದುಲ பொறுப்பு சேவல் கொர்து நமோயினி தெரிய கங்கடி கண்ணீரிடு கருண சங்கதி என்னடித்தில கரகரிட்டில ಕಾಡ ಋಷಿ ಕುಲಿ ಕೈಗೆ ರಕ್ಷಣೆ ಕೊಟ್ಟು ರಾಮಿಲ ಭಾರತೀಯರ್ನ ಬದುಕುಡುಪುನಂಚಿನ ರಾಮನ ಜೀವನಡಿ ತಿಕ್ಕುಡು ತಿಕ್ಕುಡು ದೇನಿನವು ತಿಕ್ಕಂದೇ ಪೋತುಂಡಪ್ಪೆ. ನರಮಾನಿನ ಜೀವನಡೊಂಜಿ ಪ್ರಾಪ್ತಿ ಇನ್ನುಂಟು. ತಿಕ್ಕೊಡು ಒಂದು ಇತ್ತುಂಡ ಅವು ಓಲಿತ್ತುಂಡಲ ನಾಡೊಂದು ಬರ್ತದೆ ನಮನ ಸೇರುಂಡು. ಅವು ತಿಕ್ಕರೆ ಬಲ್ಲಿಂದುಂಡ ಅವು ಕೈಟಿತ್ತುಂಡಲ ಜಾರ್ದ ಪೋಪುಂಡು. ಪಿತೃವಾಕ್ಯ ಪರಿಪಾಲನೆ ಪನ್ಪುನಂಚಿನ ಧರ್ಮನು ಜೀವೊಂದು ರಾಮೆ ಕಾಡಿಗೆ ಪೋವರೆ ಕಾರಣ ಏನವು ತಿದ್ಯಪ್ಪೆ ಆಯ್ನಂಚಿನ ಕೈಕಿಗೆ ಕೊರಿನಂಚಿನ ಪಾತೆ ಅಂಚನೆ ನಮ್ಮ ತಿದ್ಯಪ್ಪೆ ಏನಡ ಸುರುಕು ಭಾಷೆನದೆ ತೊಂಡೇನು ಬೊಕ್ಕ ಈ ರಾಜ್ಯದ ಪಟ್ಟುನ ಇಂಕ ಬುಡ್ದು ಕೊರ್ಲ ಅಂದ ಪಂಡೇನು. ಪಾತೆರ ಕೊರಿಯೊಕ್ಕ ಬುಡ್ದು ಕೊರಂದೆ ಇತ್ತಂಡ ನಮನ ನಾಲೈಡು ಬತ್ತಿನ ಪಾತೆರಗು ನಮನೇ ಬಿಲ ಕೊರ್ಜ ಅಂದ ಪೂಜ ಅಂಚಾದಿ ಕೊರಿಯ ಪಾತೆರದ ಲೆಕ್ಕ ಆ ಅರಸು ಪಟ್ಟನ್ನು ಬುಡ್ದು ಕೊರಿಯೆ ಬುಡ್ದು ಕೊರಂಡ ದಾದಾಯಣ ಪಲ್ಲಗೆ ಈ ಪ್ರಪಂಚದ ಅರಸು ಅರಸು ಆದ ಆಳಿನ ಏತು ಜನ ಉಲ್ಲೇರು ಪಲ್ಲಗೆ ಅಕಲು ಮಾತೆಲ್ಲ ನೆನಪುಡುಲ್ಲೇರ ಏರು ಅರಸು ಬೀಟನು ತ್ಯಾಗ ಮಲ್ತದ ಲೋಕನು ಧರ್ಮನು ಒರಿಪರೆ ಬೋಡಾದು ತ್ಯಾಗ ಜೀವಿಲ ಅದು ಬದುಕದೇರ ತಾನು ಗೆಂದಿನಂಚಿನ ರಾಜ್ಯನ ಕಾಡುದ ಸಂಪತ್ತನ ಋಷಿಕಲಕ್ಕೆ ಬುಡ್ದು ಕೊಡ್ತೇರ ಅಂಚಿನ ರಾಮನಂಚಿನಕಲು ಇತ್ತೆಲ್ಲ ಜನಕುಲ್ನ ಮನಸ್ಸದ ಸಿಂಹಾಸನುಡು ಏ ಕೊಲ ರಾಜರಾದೇ ಕುಲುದಿರು ತ್ಯಾಗ ಮಲ್ತನಕಲು ಲೋಕಡು ಅಮರರಾದು ಒರಿಯುನ ತಂದೆ ಬೋಡು ಬೋಡು ಪಣ್ಯಕಲು ಅಕಲು ಬದುಕುನಾಥ ಸಮಯ ಮಾತ್ರ ಒರಿಯುನು ಉಸುಲು ಬೋಯ್ಬಕ್ಕಲ್ಲ ಒರಿಯುನು ಏನು ಎಂದು ಕೇಂಡ ಲೋಕಡು ತ್ಯಾಗ ಮಲ್ತನಕಲು ಮಾತ್ರ ನಮ್ಮ ಈ ಊರ್ದ ಸೇವೆನು ಮಲ್ತಂದು ಸತ್ಯ ಧರ್ಮಡು ನಡತಂಡ ನಮ್ಮನ್ನು ದೇವರ ಕೈ ಉಡೆ. ಸರಿ ಅಣ್ಣ. ಪಾತ್ರೆಗೆ ನನ್ನ ದಾಲ ಪಾಡಿ ತಾರೆ ಬೆಚ್ಚಮಲ್ ಪೊಟ್ಟಿ ದಾಲಾ ಪೂಜಿ ದೇವರು. ಸರಿ. ಮೋಕಿದ ಮಗಯಾನು ಮಾಣಿಕ್ಯ ಕುಮಾರೇ ಪಣ್ಣದ ಎನ್ನ ಬುದರ್ ಲೋಕಡ್ ಒಂಜಿ ವ್ಯಕ್ತಿ ಉನ್ನತ ಸ್ಥಾನಗಿತ್ತೋಡುಂದಾಂಡ ಆಯ್ಗ ವಿದ್ಯಾಭ್ಯಾಸ ಪನ್ನ ಅಗತ್ಯಗೆ ಎಂಕಲ ವಿದ್ಯಾಭ್ಯಾಸ ಕಲ್ಪೋಡು ಮನ್ಮಿಡ ಆಸೆ ಆತನು ಅಂಡ ಕಲ್ಪವನಕ್ಲೇರು ಎನ್ನ ಅಣ್ಣನೆ ಉಲ್ಲೆತ್ತಿ ಶಾಂತಕುಮಾರಿ ಮಲ್ಲ ಬಿರ್ಸೆಗೆ ಯಾನು ಕೇಂಡ ಇಜ್ಜಿಂದ ಪಣೈ ಆಯ್ಡನೆ ಬೋಪೆಗೆ ಅಣ್ಣ. ಅಣ್ಣ ಓ ಇರಣ ಮೋಕಿದ ಮೆಗ್ಗಿಯತ್ತೆ ಅಣ್ಣ ಅಂದು ಯಾನ್ ದಾದ ಕೇಂಡಲ ಐಕ್ ಇಜ್ಜಿನ್ ಪನುವಾರ ಈತನೆಟ ಬಂತೇನಾ ಇಜ್ಜಿ ಇಜ್ಜತ್ತ ನನ್ನಲ ಪನ ಇರತ್ತೆ ಇಜ್ಜೆ ಇಜ್ಜಿ ಅಣ್ಣ ಓ ಎಲ್ಲಂಜಿ ಪನೋಡಿ ಇದಾದ ಎಂಕ್ ಇರಲೆಕ್ಕನೇ ಅವಡಣ್ಣ ಅಂದ ಇರಲೆಕ್ಕಡೆ ಮಲ್ಲ ಜನ ಅವಡು ಇರಲೆಕ್ಕನೇ ಪಾತೇರೋಡು ಎಂಕ್ ವಿದ್ಯೆ ಕಲ್ಪ ಅವರಣ್ಣ ಅವ್ವ ಇತ್ತ ಕಲ್ಪೆಂದು ಪನ್ಪುನಕ್ಲೇ ಬಂಗ ನಮ್ಮನೇಲಿ ಎತ್ತದ ಪಂಡಿತ ಕೊಂಡಲ್ಲ ಕೇಳಿ ಅಂಚೆ ಅದು ಯಾನು ಕಲ್ಪೆಂದು ಈ ಏಕೆ ಎನ್ನಾಗ ನಾನು ಪಂಡಿತ ಕೊರ್ಪು ಇದು ಪನ್ಪೇನ ನಮ್ಮ ರಾಜಕುಮಾರರಾಯನ ಕಲ್ಪು ಕಲ್ಪುಡಾಯಿ ನೆಂಚಿನ ಕತ್ತಿ ಬಿರು ಬಗರಿ ನೆತ್ತ ವಿದ್ಯೆನ ಕಲ್ಪುಡು ಸುರುಕು ಕತ್ತಿದ ವಿದ್ಯೆ ಯಾನ ಮಲ್ತ ಲೆಕ್ಕನೆ ಕಲ್ತ ಅಂದ ಅಂಡ ನಿಕ್ಕ ಮಲ್ಲ ಜನ ಅವರೇ ಒಂಜೊಂಜೇ ಸಾಧನೆ ಎಂಚಾನೆ ಯಾನ್ ಪನ್ಪೆ ತುಲ ಈ ಹೊರಬಂದಾನೆ ಕಲ್ಪುವ ನಾನೆಲ್ಲ ಸರಿಯಾದ ಅಭ್ಯಾಸ ಮಲ್ಪು ದುಮ್ಮದೇನು ಪಂಡು ಇದಾದ ಮಾತೊಂದಪ್ಪುನು ಯಾನ್ ಗೊಬ್ಬುನಿ ಗೊಬ್ಬುನ ಕತ್ತಿ ತಿರ್ಗ ಒಂದುಲ್ಲ ಮಾರ ಮಂಡೆ ಆಡೊಂದು ಗೊಬ್ಬುನಿ ನೀವು ಗೊಬ್ಬುನಿ ಅಂದ ಒಂದು ಏರು ಕಲ್ಪ ನಿಕ್ಕು ಅಣ್ಣೆ ಏನಣ್ಣೆ ಶಾಂತಕುಮಾರಿ ಶಾಂತಕುಮಾರಿ ಮಾಂಗ ಬಲ ಆಗ ದಾದ ಗೊತ್ತೊಂದು ಕೊರಂಟ ಆ ಎಡ್ಡೆಂತಿನೇ ತಾವ ఆయన ಮೋನೆಡಿ ತೆಲಿಕೆ ಉಡಾಡು ಬಾರಿ ಮಲ್ಲ ಕೊಲಿಕೆ ಅವ ನಾ ನಿಕ್ಕು ದಾದ ಬೋಡು ನಡವನ ಈ ಬಾರಿ ಕಲ್ತದನ ನಿನ್ನ ಮುಸುಟ್ಟೆ ಗಿರೆ ಎಂಕ ತೀರೆ ಗಿರೆ ಎನ್ನ ಅನ್ನೆ ಮಲ್ಲ ಬಿರ್ಸೆ ಆಯನ ಬಗ್ಗೆ ಪಾತಿರುವೆ ಈ ಆನೆ ಈ ಏರಿಯಾ ಈ ಆನಿ ಪೆಟ್ಟದಿಂದ ಬತ್ತದು ಎಂಗಲ ಗಂಜಿದ ಬಟ್ಟಲಿಗೆ ಬೂರುದು ಮತ್ತೆ ಕೆಲಂಜಿ ಬೂರ್ಲಿಕ್ಕೆ ಬೂರ್ದಾತ ನನ್ನಲ್ಲ ಗೋಪನ ಬರ ಪೋಲ ತಾಯೇ ಈತು ದಪ್ಪು ಐರು ನಂಗೆ ನಾಯಿಡ್ದಿ ಕಡೆ ಮಲ್ತೊಂಜಿ ಯಾನಮ್ಮನೆ ಸಸಾರ ಮಲ್ತು ಪೋಯಿನಿ ಪರಿನ ಬಂಜಿನ ಪುಟ್ಟಿ ಗುಳಿ ಎನ್ನ ಅರವತ್ತೆ ಮಿನಿ ಆತು ಆಡೆಗೆ ಬತ್ತದ ಕುಂಟರ್ದಿಲ್ಲ ಕಾಯ್ತು ಒಟ್ಟಿದೆ ಇಂಚ ಪಟ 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 ಸಿದ್ದು ಗಂಜಿ ಬುಲೆಟ್ ಗಂಜಿದ ಬಟ್ಟಲ್ಗೆ ಕೆಳಂಜಿ ಊರ್ಲಿಕ್ಕೆ ಅಕ್ಕಲಕ್ಕಲ ಯೋಗ್ಯತೆ ಅಕ್ಕನಕ್ಕಲ ನಾಲ ಇಡುಪು ಅದು ಆಗ ಇದು ಮಲ್ಲ ಉದಾಹರಣೆ ತಿಕ್ಕಿಚ್ಚಿ ತಾಂಡಲ ಪಣ್ಣ ವಿಷಯ ಅಂದತಿ ಅದೇ ಬಲಯ ಇಂಬೆ ಇಂಚನೆ ಬುಲೆಂಡ ನಮ್ಮ ಸಾಜಿಗೆ ಮುಳ್ಳೆ ಅದು ಪೋ ಎನ್ನ ವಿಚಾರೋಡು ಯಾನಿಗೆ ಯಾನು ಊರುಡುತ್ತುಚಿ ಯಾನಿ ಎನ್ನ ತಿಕ್ಕ ಪೋಯಿ ಸಿದ್ದುಗು ಆಯನ ವಹಿವಾಟು ಮಲ್ಲ ಬೇ ಶಾಂತಕುಮಾರಿಗೆ ನಮ್ಮ ಬಾಲೆಗೆ ಪೇರು ಕೊರ್ನಿಗೆ ಬಾಲೆ ಬೊರ್ಚಿ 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 ಬಂದಿಗೆ ಶಾಂತಕುಮಾರ ಪರು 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 ಅವಸ್ಥೆ ಇಲ್ಲಯ್ಯ ಮೋನೆ ವಿರೂಪಾತನಾಯನ ಮೋನೆ ವಿರೂಪಾತನ ಇಷ್ಟು ಕೊಟ್ಟ ರೋಗದ ಲೆಕ್ಕಾತನಾಯನ ತೂಯರೆ I ಕೋಟಿ ಮೂರೊಂದೇ ಅಮಸ್ತರ ಬರ್ತದೆ ಬರ್ತದೆ ಅಂದಂದು ಓ ದೇವರೇ ಓ ದೇವರೇ ಕನ್ನಡ ತೂವಲು ಬಾರಿದ ಮೋನಿನಿ ಮಣ್ಣಿಗೆ ಮೋಡಾದಿ ಎಲ್ಲನ ಬಾಲೆಗೆ ಮಲ್ತಿನಿ ಘಾತಕ ಜೀನಿಗೆ ಮೋಸನು ಲಾಗ ಓ ದೇವರೇ ಏನಾಯ್ನಾಗಲ್ಲ ಬಗೆನಾಗಲಪ್ಪ ಎನ್ನ ಬಾಲೆ ಕಡೆ ಮುಟ್ಟ ಗೊಬ್ಬಂದಿತ್ತೀನಿ ಎನ್ನ ಬಾಲೆಗೆ ಈ ಸ್ಥಿತಿ ಏನು ಮಾಡ್ತೀರಿ ಏನಪ್ಪ ಬೇರೆ ಬರ್ನ ಇಚ್ಛೆ ಆಪುಣಯ ಐಕೊಂತ ಇಸಾ ಕೂಟುದೇರು ಅಂದ ಹೇರಗೆ ನಮ್ಮ ಅದೇ ಶಾಂತಕುಮಾರಿ ಆಗ ತಾನೇ ಎನ್ನ ಬಾಲಿನ ಅಂಚಿನ ಪಾಕೆ ಪಕ್ಕೆ ಅಂದೆ ಪಟ್ಟ ಎಡ್ಡುಂಡು ಎನ್ನಡ ಉಂಟು ಎಲ್ಲ ಬರ್ಪಿ ಏರಗ್ ಎನ್ನ ಬಾಲೆಗೆ ಬೊಕ್ಕಾಗಿದಾನ ಮಣ್ಣ ಅದು ವಜ್ಜನೆ ಅಂಚ ఆయన ಪಟ್ಟದಾಸೆಡು ನಿನ್ನ ಮಗನು ಕೋಡಿ ಸೇರಂಡ ಎಲ್ಲ ಸುಲಭ ದಿಕ್ಕುಣತ ಒಂದು ಅಂಚನ ಐದು ಮಗ ಮಗನು ಬಲ್ಲಿನ ಓಹೋ ಅನ್ಯಾಯ ಮಾಡ್ತಾರ ಶಾಂತಕುಮಾರಿ ಎಂಕಿದ್ದ ಮಾತ ಗೊತ್ತಾಂಡ್ಯ ಆಂಡದಿರೊಟ್ಟು ಪಟ್ಟದ ಮನೆ ಬುಡ್ದು ಕೊಟ್ಟಾಗ ಭಾರಿ ಸುಲಭಡು ಬುಡ್ದು ಕೊರಿ ದಾಯಗಾದಪ್ಪೊಂದು ಆಲೋಚನೆ ಮಲ್ತೆ ಇನಿ ಎನ್ನ ಎನ್ನ ಬಾಲನ ಕೆರಡು ಮಲ್ಪಡ ಆಲೋಚನೆ ಮಲ್ತ್ರಿ ಶಾಂತಕುಮಾರ ನಿನ್ನ ಬದುಕಿರ ಬಿಡುವೆ ಆಲೋಚನೆ ಮಲ್ಪಡ್ಚಿ ಯಾರು ಅವಳು ನಾಲ್ಕು ಜನ ಜವನರ ಲಕ್ಕಲೆಯ ಶಾಂತಕುಮಾರನ ಕೈಕಾರ್ ಕಟ್ಟಲೆ ಕತ್ತಲದ ಕೋಣೆಗೆ ಪಾಳೆಯ. ಈಗಿಡಿ ಕತ್ತಲ ಕೋಲಿಗೆ ಬಗ್ಗಿದ ಬಿರಿಸಿಡಿ ಬೇಗನ ಬೋತಾಯಿ ಬೆಳಗ್ಗೆ ಮುಡ್ಪಾಯ. ರಾತ್ರಿದ ಪೊರ್ತು ಕರ್ಪಿಲ್ದ ಬಾಕಿಲ್ ತೆಪ್ತಾರೆ ದಾಯಿಗ ಚಂದು. ಅಮ್ಮ ತಂಗಡಿಲ್ಲ ತಂದು ಈ ರಾತ್ರಿ ಒಡೆ ಆಂಡಲ ಊರು ಮುರ್ತಿ ಪೋಲೆ ಮಗ ಊರು. ಅಯ್ಯೋ ಇನಿಗ ದಾದೊಂಡ್ಲ ಆಂಡ. ಎಂಚಿನ ಆಂಡಲ ಯಾನ್ ಎಂಚಿನ ಪ್ರಾಯದೆ ನನ್ನ 4 ದಿನ ಉಪ್ಪುನತ್ತೆ ಮಗ ಎನ್ನ ಮಂಡಿ ಬೆಚ್ಚ ಬುರ್ಚಿ ಊರು ಬುರ್ತಿ ಪೋಲೆ ಮಗ. ಮಾನವ ಜನ್ಮ ದೊಡ್ಡದು, ಇದನ್ನು ಹಾಳು ಮಾಡಿಕೊಳ್ಳಬೇಡಿ ಹುಚ್ಚಪ್ಪಗಳಿರ. ದಾಸವಾಣಿ. ಈ ಪಾತ್ರ ಮಾನವ ಕೋಟಿಗೆ ಸಾರ್ವಕಾಲಿಕ ಸತ್ಯಲೊಂದು, ನಿತ್ಯ ನೂತನಲೊಂದು. ಎನ್ನ ಬದುಕಿದ ಬಗ್ಗೆ ಯೋಚನೆ ಮಲ್ಪುಣೆ. ಎರ್ಮಾಳು ಮೂಡುದವರು ಸುಹಣ್ಣೆ ಬಲ್ಲಾಳೆ ಇನ್ಯಾನು ಬರಲು ಆಡಳಿತ ಮಲ್ತೊಂದುಲ್ಲೆ ಎನ್ನ ಮೆಕ್ಕಿ ತನ್ನ ಬದುಕನ್ನು ವ್ಯರ್ಥ ಮಲ್ತೊಂಡೆ. ಎರ್ನಾಡು ಮೂಡುಡು ಸುಕ್ಕೊಟ್ಟು ಬದುಕೊಂದು ಬಲ ಮೆಕ್ಕಿ ಅಂದ ಮಂಡೆ I ಪೆಟ್ಟಿ ಪುರಪೋಯಿಗೆ ದಾನ ತಾಂಡಿಗೆ ಆನ ದುರಂತ ಸಾವಾಂಡೆ. ಬದುಕಿನ ತೈತಿನ ದಾದೋಂಡು ಬದುಕದಿದ್ದು ಸಾಧಿಸೋಡು ಸಾಧನದ ಮೂಲಕ ಆಯ ಉನ್ನತವಾದ ಸ್ಥಾನಮಾನೋಡು ಏರೋಡು ಮನಪುರ ಇರಾದೆ. ಎನ್ನ ಎನ್ನ ಊರು ಬರೀ ಎಡ್ಡನ್ನ ಕುಳಿತಿರಂಚಿನ ಊರು. ಈ ಊರನ್ನು ಆಡಳಿತ ಮಲ್ಪಡಂಚಿನ ಅವಕಾಶ ಎಂಕ ಹಿರಿಯ ಬತ್ತಲ ಪುಣ್ಯದ ಫಲ ಎನ್ನಿ ಬೇನೆ ಕೊಡತ್ಪುರನ ಬತ್ತ ಭಂಡೇರಿ ಎನ್ನ ಒಕ್ಕೆಲ್ದಕ್ಕಳು ಅರಸುಲೆ ವರ್ಷಗರ ಕೆಟ್ಟ ಸ್ನಾನಿ ಬೋಂಟದೇರ್ ಬರ್ರಿ. ಈ ವರ್ಷ ಬೇಲೆ ಮಲ್ತಿಜಾರಿ ಕಾಟ ಮುರ್ಗೋಲು ಭಾರಿ ಬಾಧೆ ಕೊರೊಂದುಲ್ಲ ರೈತರ ಫಂಡ. ಕೆಲವು ಜನ ವೇದಿಕೆಡೊಂದು ಪಣಪೇರಿ ರೈತರು ದೇಶದ ಬೆನ್ನೆಲುಬು ಪನ್ನೆಂಡಯ್ಯಾರುವ ಅಕ್ಕೆಲ್ಲ ಪರವಾನ ಚಿಂತನೆ ಬರ್ಚ ಓಲು ರೈತೆ ಕಣನೀರು ಜಪಡೇನ ಆ ಭೂಮಿಗೆ ಕ್ಷಮಜ್ಜಿ ರಡ್ಡು ಜನನು ಕಾಡಲಕ್ಕದ ಭೂಮಿಗೆ ಕಾರ ದೀಪಣಕ್ಕದ ಸುಗಿತ್ತ ನೋಡಿಗೆ ಎನ್ನೋಡು ಏರೇನು ಮಾತ ಒಂಜಿ ರೈತೆ ಅನ್ನದಾತೆಯಿಂದ ಅನುಮನ್ಪುಡು ಒಂಜಿ ಅಡಪುದಾರ ದಿನಂಪ್ರತಿ ಎನ್ನುಡಿ ನಾನು ವೀರ ಯೋಧೆ ತನ್ನ ಬದುಕದ ಸರ್ವಸ್ವಲ್ಲ ಬುಡ್ದು ಈ ನಾಡುವರಿಯೋಡು ಎಲ್ಲ ಊರ್ದಕ್ಕಳು ಕ್ಷೇಮಡು ಬದುಕಡು ಹೊಂಟದಿ ಚಳಿ ಗಾಳಿ ವರ್ಷ ನಿಜ್ಜೊಂದೆ ಗಡಿ ಪ್ರದೇಶಡು ಕಾಪುಣಂಚಿನ ವೀರ ಯೋಧಲ್ಲ ಅಂಚಿನ ನುಪ್ಪು ಕೊರ್ಪುಣಂಚಿನ ಆ ಬುಳೆನ ಪಡೆಪುಣಂಚಿನ ರೈತಲ್ಲ ರಡ್ಡಿ ಜನನು ಎಣ್ಣಿಜಿನಾಡ ನರಮನೆ ಅದು ಪುಟ್ಟನ ಜೀವನನೇ ವ್ಯರ್ಥ. ಅಂಚಿನ ರೈತರಿಗೆ ಬತ್ತರಂಚಿನ ಸಂಕಷ್ಟನು ಅರ್ಥ ಮಲ್ತೊಂದು ಅಕ್ಕಲಿಗೆ ಸುಖ ಸಂತೋಷ ಕೊರ್ರಬೋಡದೆ ಯಾನು ಬೋಂಟದೇರ ಬರ್ಪೆ ಅಂತೆ ಬಂತನ ಮಾತತ್ತು ಮಾತ ತಯಾರಾತಿರಿಗೆ ಬೋಂಟದೇರೆ ಕಾಡ್ಗೆ ಬದುಕ. Oh! ಕಿರಿಕಿನ ಸಮೇತ ತೂವಂದೆ ಓಡೆಣ್ಣ ನನ್ನ ಲೆತ್ತೊಂದು ಪೋಂದಿಲ್ಲ ತುಯ್ಯನ ಯಾರ ಪಂಡಿನ ಪಾತೆರ ಇನಿ ಸತ್ಯಾಂದು ನಿಕ್ಕು ತೋಜೊಂದುಂಡತ್ತ ಅರಸು ಜೋಗ್ಲಾಯನ ನಂಗೆ ಗತಿ ಇದ್ದಂತಿನ ಸ್ಥಿತಿಕ್ ನಮ್ಮ ಬತ್ತದ ಮುಟ್ಟಿಯ ಕಾಡ್ರ ಕಷ್ಟ ಇಂಚಿನ ಅಂದು ಕಣ್ಣುಡು ತುಯಿನಾಲತ್ತು ಕಿಬಿಟಿ ಕೆಣ್ಣಾಲತ್ತು ಕಲ್ಲು ದಂಟದು ಮುಳ್ಳು ಕಂತದು ನೆತ್ತಿರ ಅರಿಯೊಂದುಂಡು ಮಾತ್ರ ಅತ್ತು ಈ ಪೋಂದುಲ್ಲ ನಿನ್ನ ಬೆರಿಯಾನು ಬರೊಂದಿಲ್ಲ ಈ ಜಾಗಿಗೆ ಬತ್ತಲ ನನಗೆ ದೊಡ್ಡದ ಪಸೆ ಆದಿಂದುಂಡು ಅಣ್ಣ ಒಂಜಿ ಪಜ್ಜೆ ತುಂಬ ನಡತೊಂಡ್ರ ಅವಂದಿಜ್ಜಿ ಒಂಜಿ ಚೂರು ನೀರು ಕಡತದ ಕೂಡ ನನ್ನ ಪ್ರಾಣ ಒರಿಪಾಲಣ್ಣ ಈಗ ನಡಪೆರ ಅವಂದಿಜ್ಜಿ ಬಾಜಲಾಪುರ ತಂಗಡಿ ಓ ಅವಳು ಕುಲ್ಲಪ್ಪೆ ಕುಲ್ಪ ಕುಲ್ಲೋಡು ಮರ ತಡಿಟ್ಟು ಕುಲ್ಲ ಮರ ತಡಿಟ್ಟು ಕುಲ್ಲ ಆಯ್ನ ಅದು ಬೇಗ ಬಾಜಲಿಗೆ ನೀರದ ವ್ಯವಸ್ಥೆ ಊರು ಒಂದು ಒಂದು ನಾಡೊಂದು ಬನ್ನಿ ಅಲ್ಪನೆ ಆಶ್ಚರ್ಯ ಆಶ್ಚರ್ಯದ ಪಿರೋಹಿಪ್ಪುಣಂಚಿನ ಪ್ರಶ್ನಾರ್ಥಕದ ವಿಚಾರಲ್ಲ ಊರ್ದಕಲ ಯೋಗಕ್ಷೇಮಣೆ ದುಂಬುದಿಯೊಂದು ಕಾಡ್ಗೆ ಬೋಂಟೆ ಬತ್ತೆ ದುಷ್ಟ ಮುರುಗಲೇನು ಪೂರ ನಾಶ ಮಲ್ತದಾಂಡಿ ಆಕಲಿಗೆ ಸಂತೋಷನ ಒದಗದ ಕೊರಿಯ ಬಣ್ಮಣ ಸಂತೃಪ್ತಿ ಭಾವನೆಯನ್ನ ಅಂಚನೆ ಬಚ್ಚಲರಪ್ಪ ಒಂದು ದುಂಬು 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 ಬತ್ತದ ಉಂತುದನ ಜಾಗತೂಪೆ ಪರಿಸರಡು ತುನಗ ಏರೆಗಿಲ್ಲ ಹೊರ ಚಿಪ್ಪಂದಾವುಡು ದಾದಾ ಅಂಚಿನ ಪ್ರದೇಶ ಒಂದು ಭಯಂಕರವಾದ ಕಾಡು. ಈ ಕಾಡದ ನಡುಟು ಮೂಲಿಯರೆ ತೂಪೇನೆ ನನಾತ ಆಶ್ಚರ್ಯವುಳ್ಳ ಎನಲಿಕ್ಕನ್ನ ಒಂಜಿ ಗಂಡು ಕಲೆಯಿಂದ ಹೊಣ್ಪಣ ಆಣುಲೇ ಬರ್ರೆ ಅಸಾಧ್ಯವಾದ ಈ ಪ್ರದೇಶವು ಒಂಟಿ ಪುಣ್ಣು ಪೊಣ್ಣು ಬರ್ತದ್ರೆ ಮಾತ್ರ ಅಂತ ಕುಲ್ಲುದಲೆ ಅಲ್ಲಿ ಅವಸ್ಥೆನ ತೂರಗ ಛೇ ತರೆ ತೂಪೇನೆ ಅವು ಎಣ್ಣೆ ತೂ ಅಂದ ಏರೆ ಕಾಲ ಅಂಡದನ್ನ ಊರ ಜಿಡ್ಡೆ ಕಟ್ಟಿದಂಡಿ ಹಂಗೆ ಮೋನೆ ತೂಕನ ಲಕ್ಷಣ ಸೂರ್ಯಪ್ರಭೆ ಅಪ್ಪ ಮೂಲ ಹಿನ್ನೆಲೊಂಜಿ ಎಡ್ಡೆ ಇಪ್ಪು ಯಾನು ಎನ್ನಿದೆ ಮನಸ್ಸುಡು ಮೂಲ ಏರಾದಿಪ್ಪು ಈ ಜಾಗಕ್ಕೆ ಬರುವುದನ್ನ ಕಾರಣದಾದಿಪ್ಪು ಮೂಲ ಹಿನ್ನೆಲೆ ಏರಡ ಕೇಳುಗ ಏರಡ ಕೇಳ ಏರುಳ್ಳೇರು ಮೂಲ ಅಲ್ಲ ಅನ್ನ ರಡ್ಡು ಜನ ಮಾತ್ರ ಪಡೆ ನಾನು ಕೇಂದ್ರ ಬೋರ್ಡ ತಪ್ಪತ್ತು ಊರ್ದ ಅರಸ್ಯ ಎನ್ನ ಅಧಿಕಾರ ವ್ಯಾಪ್ತಿದ ಉಲೈ ಹೂವೇ ಒಂಜಿ ಎಡ್ಡೆಂತನಾವಡ ಹಾಳಾವಡೆ ಈಗ ಹೊಣೆಗಾರ ಯಾನೆ ಅಪ್ಪೆ ಈ ಪೊಣ್ಣಗೆ ಈ ಸ್ಥಿತಿ ದಯ ಬರ್ತೇನೆ ಮೂಲಿ ಹೇರಿ ತೆರಿಯುಡತ್ತ ಅಲ್ಲೇನೇನೆ ಕೇಳ್ಬೆ ಪೊಣ್ಣೆ ಮಗಳೇ ತೋರುವ ಅನಾಮಿಕ ವ್ಯಕ್ತಿ ದಾತನೊಂದು ಸಮಸ್ಯೆಯನ್ನು ಮಲ್ತು ಪಾಡುವೆ ಪಣ್ಪಣ ಇರಾದೆನೆ ನಿಕ್ಕಬುರ್ಚಿ ಎನ್ನ ಹಿನ್ನೆಲೆಯನ್ನು ಸ್ಪಷ್ಟವಾದ ಪಣ್ಪೆ ಯಾನೆ ಎರ್ಮಾಳು ಬೂಡುದ ಅರಸು ಹೊನ್ನಯ್ಯ ಬಲ್ಲಾಳೆಂದು ನೆನಪುದಾರೆ ಬೋಂಟ ನಿಮಿತ್ತವಾದ ಈ ಕಾಡಿಗೆ ಬತ್ತೆ ನಿನ್ನನ್ನು ಮುಲ್ಪ ತೂಂದುಲ್ಲೆ ನಾನು ತೂನಾಗ ಛೇ ವ್ಯಕ್ತಿ ಅರಸು ಮನೆತನದಾಳ ಆದಿಪ್ಪರ ಸಾಧ್ಯತೆ ಉಂಡು ಪಣ್ಬಿಡಕ್ಕೆ ನಿನ್ನ ಮೋನಡಿಪುರ ಐಸರನೇ ಲಕ್ಕದ ಪಣ್ಣೊಂದುಂಡು ಅಡ ನಿನ್ನ ಸ್ಥಿತಿ ಮುಳ್ಳುದ ಬಲ್ಲೆದ ಉಲ ಇತ್ತಿರಂಚಿನ ಒಂಜಿ ಪೂರ್ಣ ಮುಳ್ಳುದ ಉಳ್ ಬಲ್ಲೆದ ಉಪಯೋಗ ಪುರಗ ఆయన ಎಸಲು ಪೂರ ಅಸ್ತವ್ಯಸ್ತಾಣ ಎಂಚ ತೋಜಣ ಅವೇ ಸ್ವರೂಪುಡು ಪೀಳಿತ ಬಾಯಿಗೆ ತಿಕ್ಕಿನ ಪೆತ್ತದ ಕಂಜಿ ತಿಲಕ ಪೋಡ್ತು ಅಂದ ತಾತನ ನಿನ್ನ ಬದುಕಡು ದುರಂತ ಆತನ ಮುನ್ಮನ ಸ್ಪಷ್ಟ ಏರಿ ನಿನ್ನ ಪೊರಬುನು ಪಣುವನ ಪರಿಚಯ मेरे प्रभु क्या सुन जो हिरिया ಸಾಧ್ಯ ಉಂಡು ಈ ಕಾಡ ಸಾದಿಡಿ ತುಯರ ದಿಕ್ಕಿನೇ ನಾನು ಸಂಸ್ಕಾರಯುತವಾಯಿನಂಚಿನ ಪಾತಿರಡಿ ಇರು ಪಾತಿರ್ಪ ಒಂದಿಲ್ಲರೆ ಸ್ವಾಮಿ ಯಾ ಎಂಕಲು ಮುಲ್ಪದಕ್ಲಸ್ತಿ ಈರು ಕೇಂಡಿ ತೋರಿದುಪ್ಪರು ಉದ್ಯಾವರದ ಸೀಮೆ ಉದ್ಯಾವರದ ಬೂಡು ಉದ್ಯಾವರ ಬಣ್ಣ ಎಂಕಲ ಎರ್ಮಾಳಿರ್ದು ಭಾರಿ ದೂರ ಇತ್ತಲ್ಲ ಊರತ್ತೆ ಅಲ್ಪ ಹಾ ಉದ್ಯಾವರದ ಅರಸು ಜೋಕ್ಲು ಎಂಕ್ಲು ಅಂದು ಅರಸುಲೆಗೆ ರೆಡ್ಡಿ ಜನ ಜೋಕ್ಲು ಎಂಕ್ಲು ಹಿರಿಯಾಯ ನನ್ನೆ ಶಾಂತಕುಮಾರಿ ಎಂದಿ ಎಲ್ಯಾಲೆ ಆನೆ ಎನ್ನ ಪುದರು ತುಂಗಾಂದು ಬದುಕಡು ಒಂಜಿ ಬಾರಿ ಮಲ್ಲ ಕಷ್ಟ ಬತ್ತಂಡು ಐಕು ಓಡಾದು ಸಾದಿಯೇ ತೋಜಂದಂಚಿನ ಸ್ಥಿತಿ ಇಟ್ಟು ಅನಿವಾರ್ಯವಾದ ಅನಿರೀಕ್ಷಿತವಾದ ಈ ಕಾಡನ್ನು ಸೇರಿದಂಚಿನ ಸ್ಥಿತಿ ಎಂಕಲ ಪಾಲಿಗೆ ಬತ್ತುವುದಕ್ಕೆ ಇಡೆಗೆ ಬತ್ತು ಪುನಗ ಎಂಕ್ ಬಾಜೆಲಾಂಡು ಬಚ್ಚೆಲಾಂಡು ಐಕು ಬಡದ ಅಣ್ಣಡೆ ಯಾರು ಪಣ್ಣುಂಡೆ ಅಣ್ಣನ ನಿನ್ನ ಒಟ್ಟಿಗೆ ಬೈದೇನಾ ಅಂದಂದು ಆಯ್ ನೀರು ಕಣಪೇನು ಹಂಚಿపోತಿ ಕೈತಡೆ ಮೋನೆ ಮಾಡದೆ ಪಂಡೆದು ಸ್ಥಿತಿ ನೀಗ ಎರ್ಮಾಳು ಊಡರಸು ಹೊನ್ನಯ ಬಲ್ಲಾಳೆಂದು ಎನ್ನಬುದಾರೆ ಮೋಂಟೆ ನಿಮ್ತ ಈ ಜಾಗ ಬರೋಡಾದ ಬರ್ತದೆ ಮುಲ್ಪ ಕುಲ್ಲುದಿದ್ದ ನಿನ್ನ ತಂಗಡಿನೇನು ಪಾತಿರಪಾಯ ಕಷ್ಟದ ವಿಚಾರ ಮಾತ ತೆರೀಂಡಿ ಈ ಪೊರ್ತುಗು ನಿನ್ನಡ ಮನ ಬಿಚ್ಚಿದ ಒಂಜಿ ಪಾತ್ರನು ಪಡುವುದಿಲ್ಲ ಚೇನುವನ ದಾದಸ್ವಾಮಿಯು ನಿನ್ನ ನಿನ್ನ ಕಷ್ಟ ಪರಂಪರೆ ಮಾತ ಯಾನ ಆಲೆರ್ದು ತೆರಿಯೋಂಡೆ. ಪಾಪ ಸಮಸ್ಯೆದ ಸುಳಿಗಾಳಿಗೆ ತಿಕ್ಕದು ಬೂರ್ದಾರ ನಿಕುಲು. ದಾದ ಮಲ್ಪನು ಬದುಕು ಅಂಚಾದ ಪೋಣು ತುಲೆಗೆ. ನಿಕ್ಕ ಪರಿಮಾರ್ಜನ ಎಂಚ ಪಣ್ಪುಣತ್ತ ತಾದಿಜ್ಜನ ನಿಕುಲು ಒಂಜಿ ರೀತಿ ಗೊಂದಲುಡುಲ್ಲಾರೆ. ಅಂದ ಯೋಚನೆ ಮಲ್ಪೊರ್ಚಿ. ಕಷ್ಟ ಕಾಲಡು ದೇವರು ಬತ್ತದ ಕೈ ಪತ್ತು ಬೇರೆ ಪಣ್ಪುಣ ನಂಬಿಕೆದ ಸಮಾಜ ನಮ್ಮ. ಅಂದ ಅವು ಆ ರೂಪೋಡು ಬರ್ಪೇರ್ದು ಮಣ್ಣರ ಸಾಧ್ಯ ಇಜ್ಜಿ. ಎನ್ನ ರೂಪೋಡೆ ದಯ ಬರ್ರಬಲ್ಲಿ ಬರಲಿ. ಈ ಪ್ರಶ್ನೆಗೆ ಉತ್ತರ ನಿಂಡುಂಡು. ಶಾಂತಕುಮಾರ ಪ್ರಾಯೋಗ ಬತ್ತನ ಜವಂದಿ ಪುಣ್ಣು ನಿನ್ನ ತಂಗಡಿ ಅಂದೆ ಆಲೆನೊಂಜಿ ಹೊಣೆಗಾರಿಕೆ ನಿನ್ನಡುಂಡು. ಸಾಂಸಾರಿಕವಾದ ದಾದಲ ಸಮಸ್ಯೆ ಬತ್ತನ ಬಂಡದ ಊರು ಬಿಡು ಬುಡ್ದು ಬತ್ತಿ ಬೆಟ್ಟಿಗೆ ಅಲ್ಲ ಜವಾಬ್ದಾರಿ ನಿಕ್ಕ ಬಿಟ್ರೆ ಸಾಧ್ಯ ಹೆಚ್ಚಿ. ಒಂಜೇ ಕರ್ಲಿನ ರಡ್ಡು ತುಂಡು ಬಲ್ತೊಂದು ಬತ್ತನ ಕಲ್ಲಿಕಲ್ ಅಂದತ್ತ ಹೊಣೆಗಾರಿಕೆ ನಿಕ್ಕಿ ತಿನ್ನದಾದ್ರ ನಿನ್ನಡನೆ ಕೇನಬೆ ಸುತ್ತು ಬಳಸದು ದಾಯ ಪಾತಿರಡು ನೇರ ಪಾತಿರದುಲ್ಲೆ ಅಲ್ಲಿಗೆ ಇನ್ಯತ್ತೆಲ್ಲ ಮದಿಮೆ ಆವಡೆತ್ತ ಆವಡೆ ಅಲ್ಲಿನ ಮದಿಮೆ ಆಪಣ ಆನು ಏರಿಂದ ನಾನು ತೂಡಾತೆತ್ತ ಈ ತಿತಿಟ್ಟಿ ಇಂಚ ನಾಡನು ಆತ ಅಂಚಾದ ಯೋಚನೆ ಮಲ್ಪೊರ್ಚಿ. ನಿಕ್ಕ ಮನಸ್ಸಿತ್ತು ನಾಣ ಆಲೆಗೆ ಇಷ್ಟ ಇತ್ತು ನಾಣ ಆಲೆನ ಕೈ ಪತ್ತದು ಎನ್ನ ಬುಡದಿ ಜ್ಞಾನ ಮಲ್ತೊಂಡ್ರೆ ತಯಾರುಲ್ಲೆ ನಿನ್ನ ಒಪ್ಪಿಗೆಲ ಅಲ್ಲ ಮತ್ತಲ್ಲ ರಡ್ಡು ಬೋಡು. ಪ್ರಾಯಬತ್ತಿನ ಪೊಣ್ಣು ತಂಗಡಿ ರಾಯೆ ಹೊರುನಲಿ ಕೈದಿ ಪತ್ತು ನಾವು ಸಾಯವುದು ದೇವಿರಿನುಗ ಸಾಯವುದು ದೇವಿರಿನ ಸಾಗಾಯ ಪದಾಯೇ ಪ್ರಾಯವತ್ತಿನ ಪುಳ್ಳು ತಂಗಡಿನ ರಾಯಿಗುಲ್ಲಯ ಕೈದಿ ಪತ್ತುಣ ಯೋಗಮ ಆ ಆ ಅರಸುಲೆ ಭಾರಿ ಮಲ್ಲ ಮನಸ್ಸು ಇರ್ನ ದುಂಬುದ ಜೀವನ ಎಂಚಿನ ಭವಿಷ್ಯ ಎಂಚಿನ ಪಂಡದು ಆಲೋಚನೆ ಮಲ್ಪಂದನಂಚಿನ ಸ್ಥಿತಿ ಎಂಕಲ್ ನಾವು ನುಪ್ಪಿಜ್ಜಿ ತುತ್ತರ ತುತ್ತೈತ ಇಜ್ಜಿ ದಾದ ಮಲ್ಪಡು ಒಂದು ಯೋಚನೆ ಮಲ್ಪನಗ ದೇವರ್ಲೆಕ್ಕ ಈರು ಬತ್ತದ ಪ್ರಾಯೋಗ ಬತ್ತನ ತಂಗಡಿನ ಕನ್ಯಾದಾನ ಮಲ್ಪನಂಚಿನ ಎಲ್ಲ ಎನ್ನ ಬಾಲಿ ಭಾರಿ ಮಲ್ಲ ಒಂಜಿ ಪುದೇನು ಜಾಪಾವೇ ಎಂದು ಪನ್ನಗ ಇಂಚ ಆವಂದು ಎಂದು ಪನಡಿಯಾನ ಅಂಡ ಒಂಜಿ ಉಂಡು ಈರೆಗು ಮನಸ್ಸುಂಡು ಎಂಕಲ ಎನ್ನ ತಂಗಡಿನ ಈರ್ನಂಚಿನ ಒಂಜಿ ಸಂಭಾವಿತ ಕೊರ್ದು ಮದುವೆ ಮಲ್ಪಡು ಒಂದು ಮನಸ್ಸುಂಡು. ಅಲೆನ ಇಷ್ಟದ ಬಗ್ಗೆ ಗೊತ್ತುಜ್ಜಿ ಐರ್ದಿಲ ಹೆಚ್ಚ ಈ ಸ್ಥಿತಿಟ್ಟು ಅಲೆನ ಮದುವೆ ಮಲ್ಪುನಾತ ಸಾಮರ್ಥ್ಯ ಇಂಕಿ ಖರ್ಚು ಮಲ್ಪಡ ಉಂದ ಅಂದು ಇತ್ತನ ಖರ್ಚು ಮಲ್ಪಣ ಇತ್ತಂಡ ಖರ್ಚು ಮಲ್ಪುನ ಆಯನ ಕಾರಣ ಅಂತ ಊಡು ಬಿಡ್ತು ನಾನು. ಆ ಮನಸ್ಸು ಬೂಡು ಖರ್ಚು ಮಲ್ಪಂದು ಬಾಯ್ಡು ಪಡ್ಲಿಕ್ಕಂತ ಕಾರ್ಯ ಬೇತೇನೆ ಏನಡ ಇತ್ತನೇನು ಬೇತಕ್ಲೆ ಕೊರ್ನ ಕಾರಣನೇ ಅನು ಮೂಲುಪ್ಪ ನಿನಗೈಡ್ದು ಈ ಕೊರ್ನನ ಕುಲು ಬಲತ್ಕಾರ ಅವು ಪ್ರಶ್ನೆ ಪ್ರತ್ಯೇಕ. ಇತ್ತ ಅಲ್ನ ಒಪ್ಪಿಗೆ ಉಂಡಾಂದು ಪಣ್ಪಣ ಒಂದು ವಿಷಯ ಎದುರ್ದಿಯ ಆ ಕೆಲಸ ಮಲ್ತು ಬಿಡು. ತಂಗಡಿ ಕೇಂಡತ್ತ ಪಂಡಿನೇನು பொண்ணு ಜೋಕುಲು ಮತ್ತೆ ಅಂಚ ಪನ್ಪುಜೆರು ಅತ್ತ ಐನು ಈ ಬಣ್ಣೊಚ್ಚಿ ಯಾಳ್ನ ಮಣಪೆ ನಾವೇನೆ ಪೊಣ್ಣನ ಒಪ್ಪಿ ಗಾದೆನೊಣ್ಣು ನಮ್ಮ ತುಳುನಾಡು ಕೋರಿಡಕ್ಕೆ ಎಂದಿ ಮುಂಚಿ ಅಡಿಯಾರು ಉಂಡ ಪಂಡ ಪೊಣ್ಣುಲ್ಲ ಒಪ್ಪಿಗೆನೆ ಈತ ಈ ಕೇಂದ್ರ ನಾಲ್ ದಾನೆ ಪನ್ಪಲ್ಲ ಯಾನೆ ಪನ್ಪೆ ಉಂಡ ಅಂಡ ನಿಕ್ಕಾ ಉಂಡ ಎಂಕಲಾವು ಅಂಚೆನೆ ಬಂದು ಸಹಜವಾದ ಪ್ರತಿಕ್ರಿಯೆ ನೇರ ಪನ್ಪುಜೆ అయిన ಅರ್ಥ ಅಣ್ಣೇದಾಲ ಹೊಣೆಗಾರಿಕೆ ದಾಂತೆ ತನ್ನ ತಂಗಡಿ ಮದ್ಮೆ ಮಲ್ಪೈ ಪನ್ಪುಣ ವಿಶ್ವಾಸಲೈನ ಬಿರೌಡು ಖಂಡಿತ ಇದೆಲ್ಲ ಯೋಚನೆ ಮಲ್ಪೊರ್ಚಿ. ಖರ್ಚಿಗೆ ದಾಲಜ್ಜಿ ಮದ್ಮೆ ಮಲ್ಪರೆ ಅಂದು ಯಾನ್ ಏರಿಯ ಅರಸುಲು ಊರು ನಾಳುನ ಅರಸುಲು ಬೊಕ್ಕೊರೆನ ಕಷ್ಟ ಎಂಚಿನಂದು ಅಕಲ್ಲ ಕೇಂಡು ದತ್ತು ತೆರಿದ ಅಡಿಗೆ ವ್ಯವಸ್ಥೆ ಮಲ್ಪೊಡೈನ ಯಾರು ಕನ್ಯಾದಾನ ಪನ್ಪುಣಂಜಿ ಪ್ರಧಾನವಾಯಿನಂಚಿನ ಬೇಲೆ ಸಾಧಾರಣ ಒಂಜಿ ದೇವಸ್ಥಾನಗೂ ಬ್ರಹ್ಮಕಲಶ ಮಲ್ಪಾಯಿನಾತೆ ಪುಣ್ಯೋಂಡು ಒಂಜಿ ಮದಿಮೆ ಅಲ್ತ ಕೊರ್ಪುಣ ಅಲ್ಪಲ ಈ ಖರ್ಚಿದ ಬಗ್ಗೆ ಯೋಚನೆ ಮಲ್ಪೊರ್ಚಿ. ಯಾನೆ ಖರ್ಚು ಅಂದೆ ನೆಕ್ಕಲೆಗೆ ಬಾಳಿಗೆ ಮದಿಮಲ್ನ ದುತ್ತೈತ ಉಂಡ ದಾರ ಸೀರೆ ಸಹಿತ ನಿಕ್ಕಲ ಹೊಸ ಉಡುಗೆ ತೊಡುಗೆ ಹಣ ನಿಕ್ಕೊಂದ ಸಂಕೋಚಾವು ಸ್ವಾಭಿಮಾನದ ವ್ಯಕ್ತಿ ನಕ್ಕಲಿಗೆ ಬೊಕ್ಕರೆ ಗಾಡಿ ಇಂಚೇನೆ ದೆತ್ತೊನ್ನಗ ಒಂಚೂರು ಮನಸ್ಸಿಗೆ ಹಿಂಜರಿಕೆ ಆಪ ಸ್ವಾಭಿಮಾನದ ಕಲಿ ನಿಂಡ ಉಂಡುಂದು ತೀರಿದ ಬನ್ಪೆ ಈ ಎರಡಲ ಅವು ಆರು ಕೊರನೆ ಅಂದ್ ಹೊನೊಚ್ಚಿ ನಿನ್ನ ಸ್ವಂತ ಸಂಪಾದನೆ ಈ ಮಲ್ತೊದ್ದು ನಂದು ಹೊನೆ ಎನ್ನ ಒಪ್ಪಿಗೆ ನಾಯ್ಕೆ ಅಣ್ಣ ಒಂಜಿ ಉಂಡು ಅರಸುಲೆ ಸ್ವಾಭಿಮಾನ ಇತ್ತನೆ ನಾನು ಅರಸುಲು ಬನಕ್ಕೆ ಬಾವಿ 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 ಅದು ನನ್ನ ತತ್ತದ ಮಾಮಂಡೆ ಬಂಡ ಅವು ಸರಿ ಏನೊಂಜಿ ಬಾರಿ ಮಲ್ಲ ಪೂಜೆ ತಂಗಡಿನ ಮದಿಮೆ ಮಲ್ಪುನಂಚಿನ ಒಂಜಿ ಮಂಡೆ ಬೆಚ್ಚ ಮೊಗ್ಗಿಂಡು ಈ ನಂಚಿನ ಮದಿಮೆ ಆಪಾರದ ಬಂಡ ಅವು ಬಾರಿ ಮಲ್ಲ ಒಂಜಿ ಸಂತೋಷದ ವಿಷಯ ಬೊಕ್ಕ ಇಂಚಿನ ಉಂಡು ಇಂಕ ನಾನು ಮದಿಮೆ ಮಲ್ತದ ಅಂಡ್ ಹೊಣ್ಕ ಮದಿಮೆ ಮಲ್ತದ ನಾಡು ಬೊಕ್ಕದಾದ ಮಲ್ಪೋಯಿ ಬೊಕ್ಕ ಓಲಾಂಡ್ಲ ಬೆನಿಯರ ದಿಕ್ಕುಣ ಅಂತ ಉಪ್ಪುನು ಬೆನಿಯರ ಒಲ್ಲ ಬೆನಿಯರ ಒಲ್ಲ ಅವಕಾಶ ಇಚ್ಚಿನ ಓಲಾಂಡ್ಲ ನಟ್ಟದ ಅಂಡ್ಲ ಬದುಕುಡಿ ಕಕ್ಕೆ ವಾಕ್ಕಿ ಪರನೆ ಬದುಕುಜ ಅತಿ ಬೆನ್ಪುನ ಜಾತಿ ಅತ್ತಿ ಹೌದೇ ಈ ಯಾನು ನನ್ನ ಬೆಂಡ್ರೆ ಉಂಡೆ ಏನೆಲ್ಲ ಕೊಡು ಬೆನ್ಪುರು ಬಂಡೆ ಇಂಚ ಕೊಟ್ಟು ವಿಕಾಸ ಬರ್ತದೆ ಬೇಲೆ ಬರ್ಲಿಕ್ಕೆ ತೀರುವ ಅಂಚತ್ತು ಬೆನ್ಪಾಟಿಗೆ ಬಂಡ ಬೇತೆ ಬೇತೆ ಬೆನ್ಪಾಟಿಗೆ ಒಪ್ಪುಂಡತ್ತೆ ಒಂದು ಊರ್ದ ಸೇನಾಧಿಪತಿ ಅವಲಿತ್ತ ಪ್ರಧಾನವಾದ ನಮ್ಮ ಆ ಮೂಲರ್ದೇ ಪೋಯಿನಕುಲು ಇನ್ನು ಏರಿ ಏತ್ ಮಲ್ಲ ವ್ಯಕ್ತಿ ಅವಡು ಏತ್ ಪುದರ್ದಯನ ಅವಡು ಇಂಚಿನ ಸ್ಥಾನಮಾನನೇ ಪಡೆದಿಪ್ಪಡೆ ಮೂಲತಃ ಕೃಷಿಕೇನೆ ಆದಿಪ್ಪಿ ಅಂದತ್ತ ನಮ್ಮ ಕೃಷಿ ಕಾರ್ಯನು ಕಡೆಗಣಿಸರಬಲ್ಲಿ ಒಂಜಿ ಊರ್ದ ಸಂಪತ್ತು ಏತ್ ಕಟ್ಟೋಣ ಉಂಡು ತೂದು ಮನ್ಪುನ ಖಂಡಿತ ಅಲ್ತ ಗೋ ಸಂಪತ್ತಿ ಎಂಚ ಉಂಡು ಅಲ್ತ ಕೃಷಿ ಸಂಪತ್ತಿ ಎಂಚ ಉಂಡು ಒಂದು ತೂದು ಮನ್ಪು ಅತ ಈ ಬೆನೆರ ಬೋಪೆ ಅಂದ ಮನ್ಪ ನಿಕ್ಕಿತ್ತ ಇಂಚೆನೆ ಬೋದು ಬೇಲೆ ಕೇಂಡ ಬೇಲೆ ಇತ್ತಿನೆಲ್ಲ ಕೊರ ಇರ್ದೆ ನಿನ್ನ ಅನುಭವದಾದಂದು ಮನ್ಪೈ ಅನುಭವ ಅತ ಬೆನ್ಪದ ಮಾತ್ರ ಅನುಭವ ಅತ ಆ ಬೊಕ್ಕೊಂಜಿ ಪಾತೆರ ಬಂಡ ಬೇಲೆ ಒಲ್ಲ ತಿಕ್ಕಿಗಿನ್ನ ನಟ್ಟದು ಅವು ಒಂಜಿ ಎಡ್ಡೆ ಬೇಲೆ ಅಂದ್ರೆ ಅತ ಬಹುತೇಕ ಜನಕ್ಕುಲ ಐನ ಆಯ್ಕೆ ಮಲ್ತೊಂದೇರು ನಮ್ಮ ತೂಪತ್ತ ತಾದಿ ಬೀದಿರಿ ನಿನ್ನ ಮನಸ್ಸೈಕ್ ಒಗ್ಗೆರ್ಲ ಯಾರು ಒಗ್ಗುಣಂದು ಅರ್ಥ ಅತ್ತು ಒಗ್ಗೆರ್ಲ ಯಾರು ಎಲ್ಲ ನಿನ್ನನ್ನು ಕೇನು ಏರಿಯಲ್ಲ ಆಯ್ ಜನ ಏರಿಯ ಅಂದ್ರೆ ನಿಂಡ ಕೇಂಡ ಪನ್ಪಣೆ ಬೇತಲಿಗೆ ನಾವು ಏರಿಯ ಜನ ನಟ್ಟೊಂದು ಬೊಬ್ಬಣಿ ಅವು ಎರ್ಮಾಲ್ದ ಹೊಣ್ಣೆ ಬಲ್ಲಾಳ್ರಿ ನಾ ಬಾವಿ ಅಂದ ಫಂಡ ಫಂಡನ ನಿಕ್ಕತ್ತು ನಷ್ಟ ಒಂತ ಇರೆಗಿಲ್ಲ ನಷ್ಟ ಒಂತತ್ತು ಪೂರ್ಣ ಅಪವಾದ ಓಡೆ ಬೊಬ್ಬಣಿ ಅಂಡ ಮೂಲೆ ಎಂಗಲ್ಲ ಮಂತ್ರಿಲು ಈ ಸರ್ತಿದ ದಲ ಸುಖ ತೋಜ್ಜಾರ್ ಅರ್ನ ವ್ಯವಸ್ಥೆ ದಾಲ ಅಡಲ್ ದಾಲ ಪರಿಣಾಮಕಾರಿ ಅತ್ತಂದು ತೋಜುನು ಆರೇನು ಜಪುಡ ಉಣ್ಣೆ ನೀನು ಅನುಕೂಲ ಅತ್ತು ಸರಿ ಜಪಡವನು ಸರಿ ಈರು ಜಪಡಾರ ದುಂಬು ಆರಿನ ಜಪಡವನೊಂದು ಮೆಲ್ಲ ಪನ್ನಗ ಅರ್ನ ಜಾತಿ ತಕಲು ಬತ್ತ ಬತ್ತ ಧರಣಿಗುಲ್ಲರೇ ಜತ ನಾನು ಈ ಕೆಲವು ಪ್ರಾಯದಕ್ಕಲೆ ಜಪಡವನೊಂದು ದುಂಬೆ ಪ್ರಚಾರ ಅಂಡ ಆಕಲ ಜಾತಿ ತಕಲು ಪೂರ ಬತ್ತ ಧರಣಿಗುಲ್ಲುಂಡ ಮೇಗ ಬುಡಿಯರಲ್ಲ ತೂ ಪತೋನಿರಲ್ಲ ಅತ್ತ ಇನಿ ಕೋಡೆ ಅವೇ ದುಂಬ ಆತದೆ ನಾನು ಜಾತಿದ ಪ್ರಭಾವನು ಬಳ ಒಂಜಿ ಬಂಜಿಗೆ ಹಾಕದು ಇಂಕ್ ಒಂಜಿ ಒಂಜಿ ವಿಷಯ ಒಂದೊಂಜಿ ಪ್ರಮುಖವಾದ ವಿಷಯ ಮುಲ್ಪ ಉಲ್ಲೇಖ ಮಲ್ಬೇಕೇನೆ ಎಂಜಿನವು ಎನ್ನ ಊರ್ಡು ದೌರ್ಜನ್ಯ ಹೆಚ್ಚಿ ಅತ್ತಂದೆ ಜನಕ್ಕುಲ್ಲ ದೌರ್ಬಲ್ಯ ಹೆಚ್ಚಿ ಏನಡ ಸೌಜನ್ಯ ಬೋಡಾಯನಾತು ಉಂಡು ಸೌಜನ್ಯಗೆ ಒಂಜಿ ಅನ್ಯಾಯ ಯಾನು ಬುಡ ಆ ವಿಷಯ ಯಾನು ಸೌಜನ್ಯ ಉಪ್ಪುಂಡ ಇಜ್ಜ ಅಂಡ ನನ ಅಂಚ ಒಂದು ಲೆಕ್ಕ ಒಂಜಿ ಮಲ್ಪೋಡು ಅತ್ತು ಅವು ನೆತ್ತ ಅರ್ಥನ ಅವು ಸರಿ ಸರಿ ನೆತ್ತ ಅರ್ಥನ ಅವು ಸರಿ ಸರಿ ಸೌಜನ್ಯನು ದೌರ್ಬಲ್ಯ ಬಂಡದು ಏರ್ಲ ಎಣ್ಣೊಡ್ದಿಜ್ಜಿ ಸೌಜನ್ಯನ ಮಹತ್ವ ಎಂಚಿನ ಪಣಪುಣನು ಒಂಜಿ ರಡ್ಡು ಮೂಜಿ ತಿಂಗಳದೊಳ ನಿಕ್ಕಲ ದೊರಕಪೆ ಅಪ್ಪ ನಮ್ಮ ಅರಮನೆ ದಾದಾವಸ್ಥೆ ಒಂದು ಅನ್ಯಾಯ ಮಾತ್ರ ಶಾಂತಕುಮಾರಿ ಎಂದು ತೆರೆದು ಕತ್ತಲದ ಕೊರಡು ಪಾಡು ಅಂಚಿನ ವ್ಯವಸ್ಥೆ ನಾನು ಮಾತ್ರ ಆಂಡ ಇತ್ತೀಚೆಗೆ ಬಾಕಿ ದೆತ್ತಲು ಶಾಂತಕುಮಾರಿ ತಪ್ಪದು ಬೋತೆ ಏರು ಬಿಡ್ತೀನಾಗಲು ಏರೇರು ಬಿಡ್ತೀನಿ ಬೇತೆ ಇರಲ್ಲ ಅತ್ತು ಇಂಚಿನಾಗಲೇ ಬಿಡ್ತೀನಿ ಪನ್ಪುಣ ವಿಚಾರ ಇಂಕ ಗೊತ್ತಾತಂಡು ಒಯ್ಕಲ ಕಲ್ಪಬೆ ಏರಿಯಾವಳು ಆ ಚೋಕ್ರಡ ಬರೆಯಬಲ್ಲೆ ಬಲಡೆ ಬಲಡೆ ನಿನ್ನ ಸುಖ ದುಃಖ ಪಾತ್ರ ಎತ್ತುನ ಯಾನತ್ತು ವಿಚಾರ ಮಾತ ನಿಕ್ಕು ಗೊತ್ತುಂಡು ಅನ್ಯಾಯ ಮಾತ್ರ ಈ ಶಾಂತಕುಮಾರಿನ ತೆರೆದು ಕತ್ತಲದ ಕೊರಡೆ ಆನೆ ಪಾಡ್ದಿತ್ತೆ ಬಾಕಿಲ್ ದೆತ್ತದುಂಡು ಶಾಂತಕುಮಾರಿ ತಪ್ಪದು ಬೋತೆ ಏರಿಯಾ ಬಿಡ್ತೀನಿ ಆಗಲು ಶಾಂತಕುಮಾರಿ ಇಜ್ಜೇರ ಗೊತ್ತುಜ ನಿಕ್ ಗೊತ್ತಿಜ್ಜಿ ಗೊತ್ತುಜ ಗೊತ್ತುಜಮ್ಮ ನಿಕ್ಕು ಗೊತ್ತುಜ್ಜಿನಂಡ ಏರು ಬಿಡ್ತೀನಿ ಪನ್ಪುಣ ವಿಚಾರ ಎಂಕ್ ಗೊತ್ತುಂಡಿಯ ಇರೇಕು ಗೊತ್ತು ತಿನ್ನಬೇಕು ಎನ್ನಂದ ಲೆಪ್ಪಿನಮ್ಮ ಕುಸಲ್ ಮಾತ್ರ ಬನ್ನ ಶಂಕರ ಇಂಚಿನಾಗಲೇ ಬಿಡ್ತೀನಿ ಪನ್ಪುಣ ವಿಚಾರ ಎಂಕ್ ಗೊತ್ತುಂಡು ಗೊತ್ತುಂಡಿ ಗೊತ್ತುಂಡು ಪತ್ತದ ಶಿಕ್ಷೆ ಕೊರಲೆ ತೆಪ್ಪೆ ಅಂದ ಬೇತಾರೆಲ್ಲ ಬಿಡ್ತೀನಿ ಅತ್ತು ಶಾಂತಕುಮಾರನ ಈಯೇ ಬಿಡ್ತೀನಿ ದಾಳಿ ಬಿಡಿಯವನ್ ಯಾನ್ ಬಿಡ್ತೀನಿ ಏರ್ ಬಣ್ಣಮ್ಮ ಎಂಕು ಗೊತ್ತುಂಡು ಯಾನ್ ಬಿಡ್ತು ಜಪ್ಪೆ ಬೊಡ್ತು ಜನ ಚೌಂಕ್ರ ಸತ್ಯ ಪಂಡು ಜನ ನಿತ್ರುನಂಡ ನಿನ್ನ ನೆಮ್ಮದಿಡು ಸುಕೊಟ್ಟು ಬದುಕೆ ಬುರುವೆ ಆಲೋಚನೆ ಮಲ್ಪಡ್ಚಿ ನಿನ್ನ ಕರ್ತದು ಮೂಜಿ ತುಂಡು ಮಲ್ತದು ಮೂಜಿ ಕೊರಡು ಕೌಂಪೆ ದಾಯಿ ಬುಡಿ ಅಂದ್ ಬನ್ ಕೆರುವೇನೆ ಅಮ್ಮ ಸೈತಿ ಕೋಡಿಗೆ ಸೂತ ಪೊಡಿಗೆ ಉಂಡಪ್ಪೆ ಎಜ್ಜಿ ಅಮ್ಮ ಇತ್ತೆ ಶಾಂತಕುಮಾರನಿ ನಾನು ಬುಡ್ತೆ ಅಂದು ಎಂಕ್ ಶಿಕ್ಷೆ ಕೊರ್ಪದೆ ಕೊರ್ಪೆನೆ ಅಮ್ಮ ಕೆರ್ಪೆನೆ ಅಪ್ಪೆ ಶಾಂತಕುಮಾರನ ಕರ್ಪಿಲ್ಗೆ ದಯ ಪಾಡ್ದಿನಮ್ಮ ಆಯ ಮಾತ್ರ ಅನ್ಯಾಯದ ವಿಚಾರ ಗೊತ್ತು ಜಾಯನಕ್ಕೆ ಹೂವ ಓವ್ವ ಎನ್ನ ಕಂಡನ ಅಲ್ಲೆಗ್ ಬಿಸತಿ ದಕ್ಕನ ಗೊತ್ತು ಜನಕ್ಕೆ ಅವ ಮತ್ತ ತೆರಿನ ವಿಚಾರ ತಾಯಿ ಬಕ ಇತ್ತೆ ಈರ್ನ ಬಾಲಿಗೆ ಮಾಣಿಕ್ಯ ಕುಮಾರಗೆ ಇಸ ಪಾಡ್ದಿನ ಶಾಂತಕುಮಾರಿ ಪಂಡದು ಈರ್ ಶಿಕ್ಷೆ ಕೊರಿಯರದು ಗೊತ್ತು ಜನಕ್ಕೆ ಕರ್ಪಿಲ್ ಪಾಡಿಯರ ತೆಪ್ಪೆ ಆನಂದ್ ಅಮ್ಮ ಎಂಕ್ ತೆರಿನ ಒಂಜಿ ಸಂಗತಿ ನ್ಯಾನ್ ಪನೊಲಿ ಅಮ್ಮ ಪನೊಲಿಯ ಈರ್ನ ಬಾಲಿಗೆ ಶಾಂತಕುಮಾರಿ ಇಸ ಪಾಡ್ದಿನತ್ತಿ ಈರ್ನ ಮೆಗ್ಗೆ ಬೀರಣ್ಣೆ ಎಂದು ಪನ್ಪೆಮ್ಮ ಪಾತ್ರನ ಗೊಂತ ಆಲೋಚನೆ ಮಲ್ತ ಪಾತಿರ್ಲ ಎಣ್ಣ ಮೆಗ್ಗೆನ ಗುಣ ಅಂಚಿನ ಸ್ವಭಾವ ಅಂಚಿನ ಪನ್ಪುನ ವಿಚಾರ ಎಂಕ್ ಗೊತ್ತುಂಡು ಏರೋ ಮಲ್ತನಂಚಿನ ಆರೋಪಗೂ ಎಣ್ಣ ಮೆಗ್ಗೆನ ಮಿತ್ತ ತುಂಬವನ ಆರೋಪನು ತುಂಬವನ ತಪ್ಪೆ ಬಕ ಈರ್ನ ಮೆಗ್ಗಿ ಮಲ್ತಿನ ಒಂಜಿ ತಪ್ಪ ತಪ್ಪೆ ನೂತ ಒಂಜಿ ತಪ್ಪು ನೀ ಕಲಿಕಡಿ ಅಂತ ಪನ್ವೆ ಅಮ್ಮ ಚೌಂಕ್ಲ ಒಂಜಿ ಒಂಜಿ ತಪ್ಪು ಇತ್ತಿನ ಬನ್ನಿಯ ಪನ್ನೋಡಿ ಅಮ್ಮ ಕಾಡುದ ಪೊಣ್ಣು ಮಲ್ಲಿಗೆ ಪನ್ಪಿನಲ್ಬ ನೀರಿಗೆ ಬರ್ಪಿನ ಪೊರ್ತುದು ಆಲ್ನ ಪೊರ್ಲುಗು ಮರ್ಲಾದೆ ಆಲ್ನ ಸರಂಗ ಕೈಪಾಡ್ನರಿ ಈರ್ನ ಮೆಗ್ಗೆ ಬೀರಣ್ಣೆ ಅವೇ ನೀರು ಕೇಂಡರಮ್ಮ ತಡೆಪೆರೆ ಬತ್ತಿನ ಆಲ್ನ ಕಂಡನ್ನ ಮಂಡೆಗು ನೋತುದು ಹಾಕಿನಾರು ಈರ್ನ ಮೆಗ್ಗೆ ಬೀರಣ್ಣೆ ಅದನ್ನು ಕೇಂಡರೆ ಅಪ್ಪ ಈರಿ ಈರ್ನ ಮರ್ಮಲು ಈರ್ನ ಪಲ್ಲಿನ ಮಗಲು ಇರೆಗ್ಲ ಮಗಲ್ಲೇ ಕತೆ ಅದ್ಯ ಅರೆಗ್ ಮರ್ಮಲತೆ ಮರ್ಮಲನ ಸನ್ಯಾಸಿನ ಏಸ ಪಾಡ್ದು ಕೈ ಪೊಜೆಂಕದು ಸುಖ ಪಡೆಯವರ ತೀರ್ನಾರು ಈರ್ನ ಮೆಕ್ಕೆ ಬೀರಣ್ಣೆ ಅವೇ ನೀರು ಕೇಂಡರೆ ಅಪ್ಪೆ ಸತ್ಯನ ಚಂಕ ಆನೆ ಆಟ ನಡಪುನಂಚಿನ ಪೊರ್ತುದು ಸಬೆಡ್ದು ಏರ ಬಿಸದ್ದಿಕ್ಕದು ಅಯ್ಯ ತೀರ್ದು ಪೋಯೇರು ಏರು ಏರಂದು ಕೇನಕ ಏರೆಗಳ ಗೊತ್ತಿಜ್ಜ ನಾನು ಈರು ಪೊಕ್ಕಂಡಲ ತೆರಿಯುಂಡೆ ಪ್ರಯತ್ನ ಮಾಡ್ತಾರೆ ಈರು ತೆರಿತಿರಲ್ಲ ಯಾರೋ ತೆರಿದಪ್ಪೆ ಅಯ್ಯನ ಅಲ್ಲೆಗೆ ಬಿಸದ್ದಾಕದ ಕಿರ್ನಾರ ಈರ್ನ ಮೆಕ್ಕೆ ಬೀರಣ್ಣೆ ಈರು ಕೇಂಡರೆ ಅಪ್ಪೆ ಅಮ್ಮ ಇತ್ತೆ ಪಟ್ಟ ಏರುಡ ನಮ್ಮ ಈರುಡ ಉಂಡತೆ ಈರುಡ್ದು ಬೊಕ್ಕ ಈ ಪಟ್ಟ ಏರಿಗಪ್ಪೆ ಎನ್ನ ಬಾಲಿಗೆ ಪೋಪುಂಡು ತನ್ನ ಈರ್ನ ಬಾಲಿಗೆ ಆ ಪಟ್ಟ ತಿಕ್ಕೆರೆ ಬಲ್ಲಿ ಅವು ಎಂಕ್ ತಿಕ್ಕೊಡು ಪನ್ಪುನೆ ಕತ್ರ ಈರ್ನ ಬಾಲಿಗೆ ಇಸ ಪಾಡ್ನಾರೆ ಈರ್ನ ಮೆಕ್ಕೆ ಬೀರಣ್ಣ ಈರ್ನ ಮೆಕ್ಕೆ ಬೀರಣ್ಣಮ್ಮ ಹೆಚ್ಚಿನ ಮೂದು ತಪ್ಪು ಮಲ್ತಿದ್ದೇರಪ್ಪೆ ಚೌಂಕ್ರ ಅಮ್ಮ ಒಂದು ಈ ಪನ್ಪುನ ಪಾತ್ರ ಮಾತ ಸತ್ಯನೆಯ ಸತ್ಯಪ್ಪೆ ಅಪಗಂಡ ಎಣ್ಣ ಮೆಗ್ಗೆ ಬೀರಣ್ಣೆ ತಪ್ಪು ಮಲ್ತೇನ ತಪ್ಪು ಮಲ್ದೇರಮ್ಮ ಚೌಂಕ್ರ ಅಮ್ಮ ಈ ವಿಷಯ ಮಾತ ನಿಕ್ಕು ಗೊತ್ತಿತ್ತು ನಂಡಲ ದಾಯಿಗೆ ಬತ್ತದ ಎಣ್ಣ ಒಂಜಿ ವಿಚಾರನು ಪಂಡಜ ದಾಯ ಚೌಂಕ್ರ ದೆಂಗದೀಯ ಈರು ಕೇಂದ್ರ ಜರಿಯಾನ್ ಪಂತ್ ಜಪ್ಪೆ ಅಂದ ಆವಿಯ ಇತ್ತೆಂಕ ವಿಚಾರ ಗೊತ್ತಾಂಡು ಅಂದಮ್ಮ ಮೆಗ್ಗೆ ಪನ್ಪುನ ಪ್ರೀತಿ ನಡೈತಂಡು ಅವೇನ ಬುಡ್ದ ಬಡಿಯ ಯಾನು ಲೆಪ್ಪುವೆ ಕೈತಾಡಿ ಸರಿಯಾದ ಶಿಕ್ಷೆ ಯಾರು ಕೊರ್ಪೆ ಹೇಗೆ ಅಮ್ಮ ಅಮ್ಮ ಸರ ಮಲ್ಪಡೆಪ್ಪೆ ದಾನೆ ದುಂಬೆ ಮರಿ ಸುಯಿಂತೊಂದಿಲಕ ಸುಯಿಂತೊಂದುಳ್ಳೇರಿ ಓಲ್ಲ ಈರು ವಿಚಾರ ಮಲ್ತನಾಂಡ ಅರಿ ಎಂಚಿನ ಮಲ್ಪೇರ್ನ ಪನೀರ ಸಾಧ್ಯ ಜಪ್ಪೆ ಎಂಕ ವಿನ್ ತೂವರೆ ಆಪುಜಿ ಯಾನ್ ಮೂಡ್ ಪೋಪೆ ಅಮ್ಮ ಚೊಂಕ್ರ ಸೈಪೆ ಮಲ್ಪುನಂಚಿನ ಪೋಡಿಗೆ ಎಂಕದ ಅಲಜ್ಜಿ ಲೆತ್ತದ ವಿಚಾರ ಮಲ್ಪುನಂಚಿನ ಪರ್ತುಡು ಸಾಕ್ಷಿ ಪನೀರ ಮುಲ್ಪ ಇಯ್ಯ ಬೋಡ ಪುಡಿಯ ಜಪ್ಪೆ ಇಜ್ಜಮ್ಮ ದಾಯೆ ಎಂಕ ಹಾಕಿದ ಕೆರಿಯರ್ಡ್ ಎಂಕ ಬೇಜಾರು ಇಜ್ಜಮ್ಮ ಅಂಡ ಇರೇಗ ಹಾಕಿದ ದೊಂಕುನೇನು ಯಾನ್ ಈ ಕನ್ನಡಿ ಎಂಚ ತೋಡಪ್ಪೆ ಐಕಾತ್ರೆ ಯಾನ್ ಪೋಪೆ ಅಮ್ಮ ಚೊಂಕ್ರ ಅಮ್ಮ ನೀ ಓಡೆ ಪೋಪ ಚೊಂಕ್ರ ಅಪ್ಪೆ ಓಡೆಯಿಂದ ನಿಗಂಟಿಜ್ಜಮ್ಮ ಆ ರೊಡ್ಡು ಜೋಕುಲು ಊರು ಬಿಡ್ದು ಓಲಾ ಪೋತೇರಿ ಒಲ್ಪ ಉಳ್ಳಿರಿಂದ ನಾಡೊಂದು ಯಾನ್ ಪೋಪೆ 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 ಚೊಂಕ್ರ ಅಮ್ಮ ಈ ಪಾಡ ಚೊಂಕ್ರ ಯಾನ್ ಪೋಪೆ ಚೊಂಕ್ರ ಈ ಪಾಡ ಚೊಂಕ್ರ ಯಾನ್ ಪೋಪೆ ಅಮ್ಮ ಚೊಂಕ್ರ ಯಾನ್ ಪೋಪೆ ಯಾನ್ ಪೋಪೆ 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 ಅಣ್ಣೇ ಮಲ್ತಿಯೇನ ವೀರಣ್ಣೆ ಎಣ್ಣ ಮೆಗ್ಗೆ ಎಣ್ಣ ಮೆಗ್ಗೆ ಪಂಡೆ ಅರಮನೆ ಕುಳ್ಳಿಯರ ಕೊರಿಯೆ ಉಣಿಯರ ನುಪ್ಪು ಕೊರಿಯೆ ಆಂಡ ಇಂಚಿನ ಅಣ್ಣೇ ಮಲ್ಪೆ ಯಾನ ಆಲೋಚನೆ ಮಲ್ತಜಿ ವೈಕುಲ ಕಲ್ಪವೆ ಏರಿಯಾವಳು ಆ ಬೀರಣ್ಣನ ಕೈಕಾಲು ಕಟ್ಟದು ಹೋಯ್ತದು ಬಳಿ ದಾನೆಲ್ಲೆತ್ತಿ ಬೆಟ್ಟಿಗೆ ಬರ್ತದೆ ತಿಗಲೆ ಕೊರ್ದು ಉಂತ್ಯಾ ಬೊಕದಾನ ಬೇರೆದಾನ ಎತ್ತಲೆಕ್ಕಲೆತ್ತಿರಿಯಾ ಬೊಕ ಯಾರ್ಯಾ ಈ ಬೇಲೆದ ತಂದೆ ಓಯವರ ಈ ಹಾ ಹಾ ಏಪ ಬೇಲೆ ಕುಡಿದ್ರೆ ಅಂತ ಕೇಳುವಣ ಅಪಗನೆ ಬೇಲೆ ಕುಡಿದ್ರೆ ದಯ ಬೀರಣ್ಣ ಕಿರಿಯಾಗಲ್ಲ ಎದ್ರಿಡು ಬರ್ತದೆ ಕಿರಿಯಾಗಲು ಒತ್ತೆ ತಗ್ಗದು ಬಗ್ಗದು ಮಾತಾಡ್ರೆ ಕಾಲ್ಪೊಡಿಯಾ ಅಂಚನೆ ಹಿರಿಯ ಕುಲ್ಲ ಕಿರಿಯ ಕಳ್ಳ ಪಾತೆರ್ನಗ ಅರ್ತಿರು ಪಿಡ್ತಿರು ಪಾತೆರುಡಿಯ ಐಕ ಮಾತ್ರ ಮರ್ಯಾದೆ ಇಜ್ಜೆ ಮರ್ಯಾದೆ ಇಜ್ಜಾವ ಅಂದ ವೀರಣ್ಣ ನಿನ್ನಡ ಬೋಗಾರ್ ದುಃಖ ಪಾತೆರ ಯಾರಲ್ಲ ತೂನತ್ತು ನಿನ್ನ ವಿಚಾರ ಮಲ್ಪರಲ್ಲ ಎಪ್ಪುದ್ರೆಯ ವಾಯುಸೇದ ಬಗ್ಗೆಯ ವಾಯುಸೇನ ಈ ಮಲ್ತ್ರ ಅನ್ಯಾಯದ ಬಗ್ಗೆ ವಿಚಾರಣೆ ಮಲ್ಪರಲ್ಲ ಎತ್ತುದ್ರೆ ಯಾನು ಪಟ್ಟಿ ಬಟ್ಟಿ ಅಂಕ ನಿಕ್ಕದನೆ ಏರಿಯಾ ನಿಕ್ಕ ಬಟ್ಟಿ ಕೊಡ್ತೀನಿ ಗೊತ್ತಿದ್ರಾಗ್ಲೇ ಕೊಡ್ತೀರಿಯಾ ಹೊರಡಿಯ ಅಂದ ಯಾನ ಕೇಂದ್ರ ಪ್ರಶ್ನೆಗೆ ಮರ್ಯಾದೆ ಉತ್ತರ ಕೊರು ಮರ್ಯಾದೆ ಅಂದ ಮಲೆತ್ತ ಪೊಣ್ಣು ಮಲ್ಲಿಗೆ ಅಲ್ಲ ಪೊರ್ಲುಗು ಮರ್ಲಾದ ಅಲ್ಲ ಮೈತ ಮೈತ ಕೈ ಬಾಟ ಪೋಯ್ದ ಯಾರ್ಯ ಈ ಪಣ್ಯ ತಾಲ ಪೊರ್ಲುಗು ಮರ್ಲಾದ ಅಂದ ತಡೆಪೇರ ಬತ್ತರಂಚನ ಆಲ್ನ ಕಂಡ್ರಣ್ಣ ತರೆಕ ಹಾಕದ ಕೆರ್ನ ಯಾರ್ಯ ಆಲ್ನ ಮಿತ್ತು ಮನಸಾತಿನಯ್ಯ ಅಂದಯ್ಯ ಮರ್ಮಲ ಪಂಡ ಮಗಲಿಗೆ ಸಮಾನ ವಾ ಪುಸ್ತಕ ಅಂಡಲ ಈ ಒಂಜಿ ಮರ್ಮಲಿನ ಮುಟ್ಟಿರ ಪೈನ ಸಮ್ಮಲ ಉಲ್ಲೇ ಬಂದ ಓದ್ತಾಡ್ರ ತೆರಿದಯ ಇಜ್ಜತ್ತ ಅಂಚಿನ ತುಂಗೆ ಉಡುಪಿ ದೇವಸ್ಥಾನ ಹೋದು ಬಣ್ಣಗ ಸನ್ಯಾಸಿನ ಏಸ ಪಾರ್ದು ಅಲ್ಲ ಕೈಟ್ ಪೂಜೆ ಸುಖ ಮಾಡ್ಯಾರ ಸುಖ ಯಾರ್ಯ ಅಲ್ಲ ಮಿತ್ತು ಮೋಕೆ ಬಿಟ್ನೆ ಅಯ್ಯ ನಾಚಿಗಟ್ಟಿನಾಯ ಅಂದಯ್ಯ ಎನ್ನ ಕಂಡನೆ ಕುಳ್ಳುದು ಆಟ ತೂ ನಿತ್ತೇರು ಅರ್ನ ಅಲ್ಲೆಗೆ ಬೀಸಾಟಿದ ಕರೆ ಕೇಳ್ತಾರೆ ಯಾರ್ಯ ಆಡ ಬಗೆತ್ತಿನ ಕೈಟ್ ಬಿಸದಿತ್ತಿನ ಅಯ್ಯ ಓಹ್ ಎನ್ನ ಬಾಲೆ ಮಾಣಿಕ್ಯ ಕುಮಾರಿ ಪತ್ತು ಜೋಕುಲು ಎಂಕಿಜ್ಜ ಒರಿಯೇ ಮಗೆ ಉಪ್ಪನೆ ಹಾಯ್ ಪರ್ಪುನ ಪೇರುಗು ಇಸಬಾರ್ದು ಆಡ ಅಂಗ ಅಂಗ ಮುರುಂಟು ಕಟ್ಲಕ ಮಾತ್ರ ಯಾರ್ಯ ಅವನಿಕ್ಕೆ ಯಾನಾಣಿ ಬಂತಿದ್ದೇನೆ ದಾನೇನು ಬಂತ ಶಾಂತಕುಮಾರ ಎಂದು ಅಂದ ಈ ಮಲ್ಪುನ ಅನ್ಯಾಯನು ಮಾತ ಮಲ್ತೊಂದು ಆರೋಪನು ಶಾಂತಕುಮಾರನ ತರೆಕು ತುಂಬಾ ಬಣ ಏರೇರು ಮಲ್ತನೇನು ಕೂಡ ಪೂಜನೆ ಎಲ್ಲ ಮಂಡೆ ತುಂಬವಣ ಅಂದ ಅಂದ ಈ ತ್ರೆಟ್ ಅನ್ಯಾಯನ ಎಂಕೊಂಜಿ ಪ್ರೀತಿ ಇತ್ತುಂಡು ಮೋಕೆ ಇತ್ತುಂಡು ನಾನು ಆ ಮೋಕೆನ ಬುಡ್ದು ಬಿಡಿಯಾನು ನಿನ್ನ ಇಂಚನೆ ಬದುಕೇರ ಬಿಡು ಎಂದು ಆಲೋಚನೆ ಮಲ್ಪನ ಮಲ್ಪ ಗೊತ್ತಾಗತ್ತಾ ಕೆಬಿತಾಲೆ ಏರ ದಾದನ ಬಂದು ಪಂಡ್ಯರನ್ನು ಬಂದು ನಿನ್ನ ಈತ ಮಲ್ಲ ಪಟ್ಟಿ ಹೊತ್ತಂದು ಓದರ ಶುರುವತ್ತ ನಿನ್ನ ಪಟ್ಟಿಗೆ ಉತ್ತರ ಪಟ್ಟಿಗೆ ಉತ್ತರ ಬರ ತಯಾರಾದ ಬೈದೆ ಮನತ ಪೊಣ್ಣು ಮಲ್ಲಿಗೆ ಆಲ್ನ ಪೊರ್ಲುಗು ಮಲ್ಲಾದು ಆಲ್ನ ಮೇಲೆ ಕೈ ಬಾಣಿ ನಾಚಿಗೆಟ್ಟಿನಾಯ ತಡಪೆರೆ ಬತ್ತಿನಂಚಿ ಆಲ್ನ ಕಂಡನನ್ನು ಮಂಡೆಗೆ ಹಾಕದು ನೋತದು ಕೆರ್ನಿ ದಾನೆ ಮಲ್ಪ ಅನ್ಯಾಯಗಾರ ನಿನ್ನ ಮೋಕಿದ ಮಗಳು ತುಂಗೆ ದೇವಸ್ಥಾನ ಒಬ್ಬನಂಚಿನ ಪೊರ್ತುಡು ಸನ್ಯಾಸಿ ಏಸಬಾಡೊಂದು ಆಲ್ನ ಕೈ ಬುಡ್ತಿದ್ದೀನಿ ತಾನೆ ಮಲ್ಪ ಮರ್ಯಾದಿಜ್ಜಂದಿನಾಯ ಕಂಡನೆ ಬಿಡ್ತೀನಿ ಕುಲು ಆಟ ತೂಪಿನಂಚಿನ ಪೊರ್ತುಡು ಅಲ್ಲೆಗೆ ಬಿಸತಿಬಾರ್ದು ನಿನ್ನ ಕಂಡನನ್ನು ಕೇಳ್ತೀನಿ ದಾನೆ ಮಲ್ಪ ಅನ್ಯಾಯ ಮಲ್ತ ದಾನೆ ಮಲ್ಪರ ತೀರು ತೀರ್ನೇನು ಮಲ್ಪೆ ನಿನ್ನ ಮಗೆ ಬುಲೇಡ ಎನ್ನ ಸಾಚಿಗೆ ಮುಳ್ಳಾಯ ಬಂದು ತೀರಿದೆ ಆಯ ಪರ್ಪಿನಂಚಿನ ಪೇರಿಗೆ ಒಂದಂತ ವಿಷಯ ಬಾರ್ದು ಆಯನ ರೂಪ ವಿರೂಪ ಮಾಡ್ತೀನಿ ದಾನೆ ಮಲ್ಪ ದಾನೆ ಮಲ್ಪ ದಾನೆ ಮಲ್ಪ ಅಂತ ಕೇನ್ವನ ದಾನೆ ಮಲ್ಪರ ತೀರು ತೀರ್ನೇನು ಮಲ್ಪೆಯ ಮಲ್ಪಿಯ ವೀರಣ್ಣ ದಾನೆ ಇಂದಾ ನಿನ್ನ ನಿಂಚನೆ ಬದುಕೇರ ಮುಡ ಅಂತ ಆಲೋಚನೆ ಮಲ್ಕೊಡ್ಚಿ ದಾನೆ ಮಲ್ಪ ನಿನ್ನ ಕೈ ಗಡಪೆ ನಿನ್ನ ಕಾರು ಗಡಪೆ ಸೈ ನಿನ್ನ ಕೆಕ್ಕಲು ಗಡಪೆ ಈತದ ಮಾತ ಮಲ್ತದ್ವೇನೆ ಮಲ್ಪೆ ದಯ ಗೊತ್ತುಂಡ ಇಂದಾ ಯಾನ ಇತ್ತೆ ಲೆತ್ತುಂಡ ಏತ್ ಜನ ಬರ್ಪುಣಾಕ್ಲು ಬೋಡು ನಿನ್ನ ಕೈಕಾರ ಕಟ್ಟಿದ ಕತ್ತಾದ ಕೊಂಡು ಪಾಟ್ರ ಗೊತ್ತುಂಡ ಯಾನ ಮುಲ್ಪದ ಮಹಾರಾಣಿಯ ನಿನ್ನ ಮುರಾಣಿ ಬೋದು ಕೋಡೆ ಆತನ ಏರಿಯಾ ತಿಗರ್ದ ಪಾಡ ಪಾತೆ ಪಾತ ಬಿಡಿದ್ನೆ ತಕ್ಕಡವರ ತುಕ್ಕ ಅಂದ ಓಹೋ ಬುಡುವಂದ ಆಲೋಚನೆ ಮಲ್ತಾನ ಅಂದ ಉದಿತಿ ಸೂರ್ಯ ಕಂತೋರ್ದಂಡ ಈ ಅರಮನೆ ಬುಡ್ದು ಪೋ ಒಡೆ ಒಡೆ ಬೋಡಂಡಲ್ಲ ಪೋದು ಸಾಯಿಲ್ಲ ಎಂಕದಾನೆ ಅಂದ ಪೋ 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 ಒಡೆ ಪೋ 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 ಒಡೆ ನಿನ್ನ ಅಮ್ಮಡೆ ಪೋ ಒಡೆ ಬೋಡಂಡಲ್ಲ ಪೋದು ಸಾಯಿಲ್ಲ ಎಂಕದಾನೆ ಸೈಲ ಓಲೆ ಬಲ ಬಣ್ಣಕ್ಕೆ ಬರ್ರೆ ಪೋ ಬರ್ನಾಗ ಪೋಯರೆ ಯಾಂದ ನಿನ್ನ ಮೂಲ ನೀರ್ಮೈಪರ ಇತ್ತಿನ ಅಂಚನೆ ಆಲೋಚನೆ ಮಾಡ್ತಾನೆ ಆ ನೀ ಶಾಂತಕುಮಾರದ ಪಟ್ಟ ಎತ್ತು ಕೊಟ್ಟು ಪೊರ್ತುಡು ನಿಕ್ಯ ಈ ಆತ್ಮೀಯ ನಿಕ್ಕದಾದ ಲಾಭ ಪುಣ್ಯ ನಿನ್ನ ಆತ್ಮೀಯತ ನಿಕ್ಕ ಲಾಭ ಜಿನ ಕಾಲದ ಕಾಜಾವತ್ತ ನಾನೇ ಮಲ್ಪುನು ನಾನೇ ಈ ಮುತ್ತ ಮಹಾರಾಣಿ ಯಾನು ಮಹಾರಾಣಿಯ ಇನ್ನ ಕೊಬ್ಬೆಜಾರ್ದನು ಪಾಡ್ ಮಂಡೆಗೆ ಮುಸುಕು ನಾ ತಿಗಳಗ ದೀವಂಡ ನಿಕ್ಕು ನನ್ನ ಪಟ್ಟಾತ ಓಡೆಂಕ್ ನಿಕ್ಕು ಪಟ್ಟಾತ ನನ್ನ ಚಟ್ಟ ನಿಕ್ಕು ಓಹೋ ನಾನೇ ಮಲ್ಪುನು ನಾನೇ ಮಲ್ಪುಣೆ ಎನ್ನ ಅಪ್ಪೆ ಬಂಜಿದೆ ಅದು ಉದಿತ್ತು ಬತ್ತ ಎಲ್ಲ ಅವೇ ಆಲೋಚನೆ ಮಲ್ಪುಣೆ ನಿನ್ನ ಕರ್ತು ಕೆರ್ತುವೆ ಎನ್ನ ಅಪ್ಪೆನ ಬಂಜಿನ ಪುಟ್ಟದು ಸೈತ ತಾಯಿ ಐಕ ಬರದ ಬಿಟ್ಟೆ ನೀನ ಈ ನನ್ನಲ್ಲ ಒರಿದತ್ತ ಪಂಚಾಯತ್ ಮರ್ಯಾದೆ ಪಂಪಿನಿ ನಾನೇ ಬೊಕ್ಕದಾಲ ಈ ಊಡುನು ಗುಡ್ದು ಅವು ಹೇಳ್ತೀನಿ ನಾವು ನಾಯಿದ ಕೂಗುರಾಯ ಐದುಲ ಕಡೆ ವೈದ್ರ ಕಡೆ ನಾ ನಿಕ್ಕ ಮರ್ಯಾದೆ ಮನ್ಪೆ ಈ ಅರಮನೆ ಬಿಡ್ದು ಪೋ ಒಡೆ ಒಡಲ್ಲ ಪೋಲಯ ಮಹಾರಾಣಿ ಮಹಾರಾಣಿ ಪೋ ಪೂಜ್ಯ ಎಡ್ಡೆ ಭಾಷೆ ಅರ್ಥ ಪೂಜಾತ ಪೋಯ ಆ ಒಂದು ಮಗ ನಿನ್ನನ್ನು ಪ್ರಾಯದ ಹಿರಿಯಾಲಿಯಾನ ದೊಂಕುದು ಪಾಪದ್ದು ಕಟ್ಟೋನಡ ಮಗ ಅದೊಮ್ಮೆ ನೆನೆದೋಡಿ ಆಯ್ತದೇನೊಟ್ಟು ಗತಿ ಚಂದೆ ಅರಮನೆಗೆ ಬತ್ತ ಆ ಪರ್ತುಡು ಇಂಕ ಗತಿ ಚಕ್ಕ ಅನ್ನು ಪಂಡ ಅರಸು ಪಂಡೇರು ಬೊಡ್ಚಿ ఆయన ಕುಲ್ಲ ಒಡ್ಚಿ ಊರ್ದಾಗಲು ಮಾತ್ರಲ್ಲ ನಿನ್ನ ವಿಚಾರಡು ಪಂಡೇರ್ ಮಗ ಆಂಡಲ ಎಣ್ಣ ಬಂದು ಎಣ್ಣ ಮೆಗ್ಗೆಯಿಂದ ಆಲೋಚನೆ ಮಾಡ್ತೊಂಡಿ ನಿಕ್ಕ ಉನಿಯರ ನುಪ್ಪು ಕೊರಿಯರ ಮಗ ಕುರಿಯರ ಇಲ್ಲು ಕೊರಿಯೆ ಆಂಡಲ ಇನಿ ಆ ಗುರ್ತುನು ದೀವೊಂಜತ್ತ the ನಮ್ಮೊಂಜಿ ನಾಯಿದ ಕಿನ್ನಿಗೆ ನುಪ್ಪು ಪಾಡುವ ಆ ನಾಯಿದ ಕಿನ್ನಿ ಆಂಡಲ ನುಪ್ಪು ಪಾಡ್ನಂಚಿನ ಕೈಕ್ ತುಚ್ಚುಜಿ ಮಗ ತುಚ್ಚುಜಿ ಪಿಲಿ ಪಿಲಿ ನಾಯಿದ ಕಿನ್ನೆತ್ತ ಈ ಆ ನಾಯಿಡ್ಲ ಕಡೆಯಾದ ಹೋಯ್ತ್ರಿಯ ಮಗ ಆವು ಏಪ ಎಂಕಿ ದುಂಕ್ಯನ ನನ್ನ ಮುಲ್ಪದ ಆಸೆ ಎಂಕಿ ಇಚ್ಚಿ ಬೀರಣ್ಣ ನಡಪಿಯ ಮಾತ ನಿಕ್ಕಾಂಡು ಯಾನು ಒಡೆಗಾಣಲ ಪೋಪೆ ಪೋಪೆ ಪೇಟೆ ಗೋಪೆ ಒಟ್ಟೆ ಒಡೆಗಾಣಲ ಪೋಪೆ ನಟ್ಟದ ಗೋಪಿನಲ್ಲಿಗೆ ಪಟ್ಟದ ಸೀರೆ ಆಗಿ ಪಟ್ಟ ಸೀರೆ ಆವು ಅಲ್ಪ ಮಾತು ಅಂದಯ್ಯ ತಾದಯ್ಯ ಅವು ನಿನ್ನ ಕೈಟಿದಾದ ಕರ್ಪದ ತುಂಡಯ್ಯ ಇಂದುಲ ಬೋಡ ಇಂದ ನಳಪ್ಪ ಮೇಕ್ಯಾ ದಾನೆ ನಡ ಕೈ ಮುದ್ದು ಯಾರಂಜಿ ಪಾತ್ರ ಪನ್ಪೆ ಮಗ ಎಂಕ ಬೇತ ಜೋಕುಲಿಜ್ಜ ಎನ್ನ ಬಾಲೆ ಮಾಣಿಕ್ಯ ಕುಮಾರೆ ಅರಮನದಲ್ಲೇ ಊರೊಂದುಲ್ಲೆ ಆ ಬಾಲೆನಲ್ಲಿ ತೊಂದು ಬೈರ ಗಾತ್ರ ಒಂಜಿ ಗಲಿಗೆ ಅರಮನದೌಲ ಪಾರೆ ಎಂಕ ಅವಕಾಶ ಕೊರುವನ ಮಗ ನಿಕ್ಕ ಅವಕಾಶ ಇಜ್ಜಿ ಈ ಪೋಯಿನಾಳು ಪಿದೇ ಬರುವ ದಾದ ಒಂದುಂಟು ಆಧಾರ ಉಂಟು ನಿನ್ನ ಮಗೆ ನಿನ್ನ ಬಾರಿ ಮಲ್ಲ ಸಂಪತ್ತು ತಿನ್ನಗೆ ದಾದ ನಾನು ಗೆರೆತೆ ನಂಕಲದುನ್ನಾತೆ ಸಿದ್ದೋ ಉದ್ಯಾವರದ ಅರಸುಲೆಗೆ ಜಯವಾಗಲಿ, ವೀರಣ್ಣ ಬಲ್ಲಾಳರಿಗೆ ಜಯವಾಗಲಿ. ನಮ್ಮ ಸಾಧನೆ ಒಂದು ಎಡ್ಡೆ ಫಲ ಸಾಧನೆ ಅಂತ ಕಾಂಡಿ ಪುಣ್ಯಾರನ ಕಲ್ಲ ತಿಕ್ಕನು ನಂಗೆ ತೊಂದರೆ ಐತಿ ಬಿಡ್ಲಿ ಒಂದು ಹೆಂಗೊಂಜಿ ಪೆರತನೆ ಗೊರ್ಲಿ ಪೆರತನೆ ತಾರಾ ಬೀರಂಚಿನ ಭಜನೆ ಬರ ಪೆರುಂಟು ಪೆರತನೆ ಪಟ್ಟ ಒಂಜಿ ಓಹೋ ಪ್ರಧಾನಿ ಭಟ್ ಅಂತ ಈ ಪ್ರಧಾನಿ ತಾನೇ ಮಾತ್ರ ಪ್ರಧಾನಿ ಅಂದ್ರೆ ನಮ್ಮ ಮಾತಾಡು ಮಾತ ಅಂಜನಕಲಿಗೆ ಧರ್ಮ ಓಡೆ ಬಪ್ಪುಂಡು ಧರ್ಮ ಸೌಕರ್ಯ ಸೌಕರ್ಯ ఒక ತಿಂಗಳು ಗೊಂಜಿ ಪ್ರತಿ ಆಂಜನಕಲಿಗೆಲ್ಲ ತಿಂಗಳು ಗೊಂಜಿ ಮಲ್ಲ ಹಿಡಿತ ಕುಪ್ಪಿ ವಿಚಾರ ವಿಚಾರ ಉಂಟ ಆಂಜನಕಲಿಗೆ ಎಲ್ಲ ಕೊರ್ಪೇರ ನಮ್ಮ ಆಂಜನಕಲೆ ಕೊರಡು ఒక ಜನ್ಮೊಂಡು ನಮ್ಮ ಸೋಪೇರ ಗೆಲ್ತೊಂದೆಪ್ಪು ಸಿದ್ದೋ ಇದು ಮುಟ್ಟ ಇನ್ನೊಟ್ಟು ಎನ್ನ ಬೆರಿ ಬತ್ತು ಪುಣೇನೆ ಅಂದಣ್ಣ ನಿಕ್ಕೊಂಜಿ ಅನ್ ಗತಿ ತೋಜಾಜಿರೋ ಮನುಷ್ಯಂದು ಬನ್ವೆ ಪೆರತೇನೆ ಪೆರತೇನೆ ನಿಕ್ ಪ್ರಧಾನಿ ಭಟ್ಟ ಸಿದ್ದೋ ಆಂಡವಂಜಿ ಅರಸೊತ್ತಿಗೆ ತಿಕ್ಕಿನ ಬಂದು ನಮ್ಮ ಅರಸು ಆ ಬಲ್ಲು ಬತ್ತು ನೆಲತ್ತು ಮೂಲ ತಪ್ಪಾದ ಬೇಡ ಅಂಚಿನ ಆ ಒನ್ನೇ ಬಲ್ಲ ಆಯ್ಬೆ ನಮ್ಮ ಶಾಂತ ಕುಮಾರ ಅಲ್ಲ ತುಂಗೆ ಕೇಳ ಓಲ್ಲ ನಾಡೋಡಿಯ ನಾಡೋಡಿ ಅಂಚಿನ ಗೊತ್ತುಜ್ಜ ಈ ನಿನ್ನ ಇಲ್ಲಡು ಎನ್ನ ನಮ್ಮ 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 ಬಗ್ಗೆ ಆಲೋಚನೆ ಆಗ್ತದೆ ಬಾರಿ ಕಮ್ಮಿ. ನಮ್ಮ ಬುಕ್ಕೊರಿನ ಗಣ್ಣಿನ ಆಲೋಚನೆ ಅಂತ ಒದುಪು ಅಂದ ಬೊಕ್ಕ ಇಂದಿ ಈರೆಗ ಸುರುಕೊಂಜಿ ಪುದರ್ ಬತ್ತಿಜ ಒನ್ನೆ ಬಲ್ಲಲ್ಲಿ ಅವು ತತ್ತದ ಬತ್ತನ ಪಗೆ ಮಾಡ ಪುದರ್ ತತ್ತದ ಬತ್ತನತ್ತವು ಅವು ಈರ್ನ ದೈವಗಳು ಬರ್ಪಾಯಿ ನೀರ್ನ ನಾಲಾಯಿ ಬೊಕ್ಕ ತತ್ತದ ಬತ್ತನತ್ತವು ದಯ ಗೊತ್ತಿಲ್ಲ ಇಂದಿ ಇತ್ತೆ ಸಾ ಅಂದಿ ಶಾಂತ ಕುಮಾರಿ ಎಲ್ಲ ತುಂಗ ಕೆಲ್ನೆ ಮುಳ್ಪಡ್ದು ಪೋತಿಜರ ಪೋಯಿ ನಕಲು ಒಡ್ಡೆ ಪೋಯಿ ನಾಡು ಒಡ್ಡೆ ನಾಡು ನೆಚ್ಚಿಗೆ ಪನ್ಪ್ಯಾ ನೀನು ಇರಾಗ ಇತ್ತೆ ನಮ್ಮ ಸರ್ ಅಪ್ಪನೆ ಈತ ಹೊರ್ತು ñಕ್ಕ ñಕ್ಕ ಬರ್ತೇನೆ ಇತ್ತೆ ಆಮೇಲೆ ಸರ್ ಅಂತ ಒಂದುಲ್ಲಿ ಪನ್ನು ಪುಣ್ಯ ಅಂದೆ ಕೂಲಿ ಪೋಯರ ಪೋಯಿನಕಲು ಕಾಡಿಡೆ ಪೋಯಿರ್ಕೆ ಅಂದ ಕಾಡಿಡೆ ಪೋನಕ ಬಾಜಿಯಲ್ಲ ನೀರು ಪರಿಹಾರ ನೀರು ಒಲ್ಪ ತಿಕ್ಕೊಂಡು ಒಲ್ಪ ತಿಕ್ಕೊಂಡು ಮಕ್ಕಳು ಐತ ಬಗ್ಗೆ ಆಲೋಚನೆ ಮಲ್ತೊಂದು ಪುನಕ ಈ ಜನ ಬತ್ತನತಿ ಏರು ಮೊನ್ನೆ ಏರಿ ಪಟೇಲ ಬತ್ತೇನ ಹಾ ಬೊಂಟಿಗೆ ಬತ್ತಿನ ಜನ ಅವೇ ಕಾಡಿಗೆ ಬರೋಡ ಬತ್ತನೆ ತೂಯಿನೆ ತೂತು ಆಂಡ್ ಮೋಕೆ ಆಯ್ನೆ ತೂತು ಮದಿಮೇಲೆ ಆಯ್ನೆ ಅರೇನು ತುಂಗಕ್ಕೇನು ಮದಿಮೇದ ಇತ್ತೆ ಬಾವೆಲ್ಲ ಬುಡಿಯತ್ತಿಲ್ಲ ಒಟ್ಟು ಕಾಲ್ ಪೊಳ್ಳಿ ಎನ್ನ ಬಗೆ ಮಾನಿ ನೆಂಚಿನ ಒಣ್ಣೆಯೇ ಎನ್ನ ತುಂಗೆನ ಮದುಮೇನು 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 ಆವಟ ಯಾನು ಆ ಜನ ಬೆಟ್ಟ ಕಡೆ ಇತ್ತ ಆನ್ ಇತ್ತ ಇಂಚಿನ ರಡ್ಡೆ ಟೊಂಜಿ ಮಲ್ಪುನು ಮದುವೆ ಆಗಿ ಪುಣ್ಯ ಪೊಣ್ಣು ಆಗಿ ಮರ್ಲೆ ಆಯ್ ಮದುವೆ ಆದ್ರೆ ಬುಡೇದಿ ಸುದ್ದಿ ಹತ್ರ ಮುಸುಟು ಆಡ್ವೆ ಯೋಗದಲ್ಲ ನೀನು ನಿಜವಾಗಿ ಐಕ್ಯ ಎಡ್ಡೆ ವಿಷಯ ನಮ್ಮ ಪಂಡನ ಎಡ್ಡೆನ್ನ ವೆತ್ತಿಕೊಂಡು ನಂಗೆ ಒಂದು ವಾ ಬೀರಿಯಲ್ಗೆ ಇನ್ನು ಬೀರಿಯಲ್ಗೆ ಏರಿಯ ಬಣ್ಣ ನಿನ್ನ ಬಿರಿಯಾನಿ ಬಾಡ್ರೆ ಏರಿ ಈರೆ ತಬಾಡಿನಿ ಈರೆ ಒಯ್ತಾರ ತಲ್ಲಿ ಅದು ಕೊರು ಅಂಡಲ ಪತ್ ನೆಕ್ಕಿ ನಿಕ್ಕ ಐದು ನೆಕ್ಕಿ ನಿಕ್ಕ ಐದು ಮಾಡ ಗುದ್ದ ಸೀರೆ ಸಿರಂಗಿಲರ ಬುದು ಮುಂಚೆಲಿ ಬಾಲದ ಗಾರದ ನಮಸ್ಕಾರ ಯಾನ್ ಏರಂದು ಕೊಡ್ತಾಂಡ ಅಕ್ಕಮ್ಮ ಅಂದ ಊರ್ದ ಹಾಕಿರ್ದಾಲೆ ಓಹೋ ಅಕ್ಕು ಅಂದ್ ಅಂಕುನು ಮಾತ ಬಾರಿ ಸುಲಭ ವಾಪುಣತೆ ಅಕ್ಕೊಂದು ಅಂಚ ತೆರಿನ ಕುಂಜಿ ಪಾತ್ರನು ಮಂತೇರು ಎಂಚಿನಂದು ಅರಸುನ್ನ ಎದುರುಂತಳೆ ಬೆಲ್ಲಿಗೆ ಕತ್ತದ ಪಿರ ಉಂತಾರೆ ಬೆಲ್ಲಿಗೆ ಹೌದೇ ಬಾತೇರ ಬೇಲೆದ ಎದುರು ತೋಜುಂಡಯವ್ ಅವೇನ್ ಮನ್ಪುನು ಏನ್ ಮನ್ಪುಂದು ಬನ್ಪೇರು ಕತ್ತದ ಪಿರ ಉಂಟು ದಾನೆ ಹಾಕೊಂಡು ದೊಂಕುನು ಐಕೆ ಬನ್ಯವ್ ಇನಿ ಅಂಚತ್ ಬೂಡ್ದ ಬೇಲೆ ಮಾತ ಮಂತ ದಾಂಡು ನಾನು ತಿರ್ಗೊಂದು ಬರೋಡು ಒಂದು ಪಿದಾಡ್ನ್ಯ ಬೊಕದ ಕಡೆ ಸೌನು ಸರಿ ಸೌನು ಸರಿ ತೂವರೆ ತೂವರೆ ಉಲ್ಲಯ ರಾಣಿನ ಸೇವೆಗೆ ಸತ್ಯ ಸತ್ಯ ಎಂಚಿನ ಚೇವುದರಿಟ್ಟು ಪಂಚಿ ಹೊಟ್ಟೆಲ್ಲ ಬರಿ ಸಂತೋಷ ಏನೈತಿ ಪೊಣ್ಣು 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 ಗೊತ್ತುಂಟು ಎಡ್ಡೆ ಪೊಣ್ಣು ಬಾರಿ ಪೊಣ್ಣು ನಾನೇ ನಾನೆಂದೆ ಜನ ಗೊತ್ತಾಯ್ತು ಯಾನ ಗೊತ್ತಾಯ್ತು ಸಿದ್ದು ಸಿದ್ದು ಸಿದ್ದರಾಮಯ್ಯ ಅವ್ರು ಸಿದ್ದು ಯಾವ ಇದೇ ಇದೇ ಯಾವ ಯಾವ ಉದಾರ ಸಿದ್ದರಾಮಯ್ಯ ಆರನ್ನ ಸಿದ್ದು ಒಂದು ಅವ್ರು ಅಡ್ಡ ಹಚ್ಚಾರಡ್ಲೆ ಸಿದ್ದು ಎಲ್ಲಿ ಹೇಳಿ ಹಾಂ ಒಲ್ಪದ ಜನ ಎಲ್ಲೇ ಸಿದ್ದು ಅತ್ತು ಮಲ್ಲ ಸಿದ್ದು ಅಂದ್ರೆ ಒಲ್ಪದ ಗೊತ್ತಾಯ್ತಾ ವಾವು ಉದ್ಯಾರ ಉಡುಪಿ ದೇವರ ಮಂಜೇಶ್ವರ ದೇವರ ಉಡುಪಿ ದೇವರ ಮಂಜೇಶ್ವರ ದೇವರ ನೀನು ಅಲ್ಪ ಉಂಟು ಅಲ್ಪ ಅಂಚ ಸುಮಾರು ಉಂಟು ಮಂಜೇಶ್ವರದ ಅಲ್ಪಲ ಉಚ್ಚಿಲುಂಟು ಉಡುಪಿದ ಅಲ್ಪಲ ಉಚ್ಚಿಲುಂಟು ಹೆಂಗ್ ಗೊತ್ತಿತ್ತು ನಾವು ನಿಕ್ಲಗ ಒಂಜೆ ಗೊತ್ತಿಪ್ಪು ಉಂಟು ಎಂಕ ಸಾವಿರ ಹೊತ್ತು ನಂಜ ಮಾತಾಡೋದು ಆಗುತ್ತೆ ನಮ್ಮ ಬೇರೆ ನಮ್ಮ ಬೇರೆ ಬೇರೆ ಉದ್ಯಾರನ್ನು ಉಡುಪಿ ಜನ ಮಂಜೇಶ್ವರ ದಾಯ್ತಿಗೆ ಮನೆಗೆ ಈ ಕಡಪ ಕಡಪುದೆ ಕಡಪತ್ತನ್ನ ಕಡಪುಡ್ದು ಕಡಪುಡ್ದುಲ ಅಪಾಯ ಗೊತ್ತುಂಡೆ ಗಡಿಟ್ಟು ಪೇರತಾಕಲ ಅಪಾಯ ನಮ್ಮ ಗಡಿಟ್ಟಾಕ ಗಡಿನಾಡ ಕಲಾವಿದರು ಅತ್ತೆ ಉದ್ಯಾವರದ ಸಿದ್ದು ಇಂಚಿದಾನೆ ಸವಾರಿ ಬರ್ತೀನಿ ಅಂದ ಅವು ಕಾರಣ ಬರ್ತೀನಿ ಕಾರಣದ ಅಲ್ಲದಿ ಯಾನ್ ಇಂಚನೆ ಪಿದಡನ್ನು ಬರ್ತೀರಿ ಇಂಕೊಂಜಿ ಕೋಡಿದ ರಾತ್ರಿ ದಾನಿ ಒಂಜಿ ಕಣ ಕಟ್ಲೆ ಕಾಂಡಿ ದಾದವು ದಾದನ ಒಂಜಿ ಕಣ ಇಂಚು ಇಂಚಿದ ಮೀಕ್ ಪೋಲ ಬಡಕಾಯ್ದ ಮೀಕ್ ಪೋಲ ನಿಕ್ಕೊಂಜಿ ಎಡ್ಡೆಂದು ಒಂಜಿ ಈ ಸರ್ತಿ ಅದೃಷ್ಟದ ಬಾಕಿಲ್ಲ ನಿನ್ನ ದೆಪ್ಪುಂಡು ಒಂಜಿ ಕಣ ಬತ್ತಿನಿ ದೆತ್ತಿನ ಬಾಕಿಲ್ಲ ಅಂದಪ್ಪ ಅಂಚನೆ ಬರೋದಿಲ್ಲ ಬಣ್ಣಗ ಈ ಕಣ್ಣಿಗೆ ಬೂರಿಯ ಅಂದಿ ತಿಕ್ಕಿಯ ಎಂಗ್ ತಿಕ್ಕಿಯ ಎದುರುಡು ತಿಕ್ಕಿಯ ತಿಕ್ಕಿಯ ಎದುರುಡು ಅತ್ತೆ ನೀನಂತೂ ನಗ ಏತ್ ಪೊರ್ಲು ಮಾರೇಜಿ ಆ ನಿನ್ನ ಕಣ್ಣು ಆ ಮೂಂಕು ಆ ಬಾಯಿ ಆ ಕೆಬ್ಬಿ ಮಾತ ನಿನ್ನ ಮೋನೆಡೆ ಅತ್ತು ಮೋನೆಡೆ ಆತ ಪೊರ್ಲು ಕೆಲ ಜನ ಕಣ್ಣೋಳ್ ಪಪ್ಪುನು ಗೊತ್ತುನಾ ಕೆಬಿತಾಯಿ ತಲುಪುನು ಬಾಯಿ ಮುಲ್ಪಪ್ಪುನು ಇಂಚಿದ ಮೇಟಿ ಅಂಚ ಉಂಟು ರೂಪ ಅಂಚ ಈ ಆಂಡಲ ಉಂಡತ ಈ ಒಂಜಿ ಈತ್ ತೂನ ಕೊಂಚ ಮಲ್ಲ ಇಲ್ಲದಲ್ಲಕ್ಕದಲ್ಲ ತೋಜು ಜೈ ಆಂಡಲ ಆ ಪೊರ್ಲು ಉಂಡತ ದೇಬಿರ್ನಿಕ್ಕು ಕೊಡ್ತೀರಿ ನಿಜವಾದಲ ಬ್ರಹ್ಮನ ಶಿಷ್ಯತ್ತು ನಿಮ್ಮನ್ನ ಅಮ್ಮನ ಶಿಷ್ಯ ನಿಜವಾದಲ ಹಾ ಆತು ಪೊರ್ಲುದ ಪೊಣ್ಣು ಏರಿ ಅವನಿ ಕೆಂಪುದ ಕುಲ್ಲುಂಡ ಅಟ್ಟಿ ಅತ್ತ ಅವು ಅತ್ತೆ ಅವು ಅರಮನೆ ತೋಜ ಹಾ ಅವು ಅರಮನೆ ಕೆಂಪು ಕೆಂಪು ತೋಜು ಅರಮನೆ ಟುಪ್ಪನೆ ಹೆಚ್ಚಿನ ಅವಸ್ಥೆ ಮಾರೆ ಅರಸುಳ್ನ ಮಗಳಿಗೆ ಮಗಳತ್ತಿಗೆ ಮದುವೆ ಆಗ್ತಾನೆ ತೊಲ್ಲ ಅರಸು ತೀರ್ಬೋತೀರ ತೆತ್ತಿದ್ದು ಇದ್ದಾರೆ ಮರೆಯಲ್ಲ ಅಂಚತ್ತು ಅಲ್ಪ ಅರಮನೆ ಬೇಲೆದಲ್ಲತ್ತು ಬೇಲೆದತ್ತ ಬೇಲೆದತ್ತ ಅಪ್ಪ ಮಗಲ್ ಮಗಲ್ಲ ಅಂಚ ಚಾಕಿದ್ದಾರೆ ಚಾಕಿದ್ದಾರೆ ಬೇಲೆದಲ್ಲತ್ತು ಚಾಕಿದ್ದಾರೆ ನಿನ್ನ ಮಂಡೆ ಬೇಳೆದಾಲ್ ಬಂಡೆ ಚಾಕರಿದಾಲ್ ಬಂಡೆ ಇಂಚಿನ ವ್ಯತ್ಯಾಸ ಉಂಡೆ ಅಲ್ಲಿ ವ್ಯತ್ಯಾಸ ಬೇಳೆದಕ್ಲಂದ ಇಕ್ಕಿಂದೇ ಇಪ್ಪುನಕ್ಲು ಚಾಕರಿನಂಡ ಬೇತೆ ಮಲ್ಪುನಕ್ಲು ಪೋದ ಇಂತಿ ಕಾಲ್ಪು ಅಂಚ ಅರ್ಥ ಹೆಂಗ ಮದುವೆ ಆತಿಜ ಇಜ್ಜಪ್ಪ ದಾನೆ ಏರ್ ಮನ್ಪು ನಾನೇನ ನೀರು ಕಾದದ ಗೋಮಟ್ಟಿನಿ ಕೊಂಡು ಆತಲ ಉಪದ್ರ ಉಪದ್ರ ಅತ್ತಪ್ಪ ಅಪ್ಪೆ ಮೇರಲ್ಲಿ ಜೇರು ಬೊಕ ದಾನೆ ಮನ್ಪು ಆಯ್ನ ಅಜ್ಜನ ಮೂಲೆ ಬೇಲೆ ಮತ್ತೆ ಕುಲ್ಲುಗ ಬೇರೆ ಎಡ್ಡೆನ್ನ ಬಂಗಾರ ನರಮನಿ ಅಂದ ಅಕ್ಲಿಗೆ ಅರೆಗ್ ಇಂಗೆಕ್ಕಿಗೆ ಮದ್ಮೆ ಅಂದ ಅಂದ ಕಂಡನ ಬುಡಿದು ಹಿಂಗು ಒಟ್ಟು ಕುಲ್ದು ಪಾತೇರ್ನಾಗ ಹಿಂಗ ನಂಜೆ ಹಾಪುನ ಅಂದೆ ಅಂದ ಅಂದ ಇಂಕ ಯೋಗ ಇಜ್ಜಿ ಅಂದ ಬೂಡು ಬೂಡು ದಾಪುನ ಇಂಚಿನ ಕಂಡನಿಂದ ಇಂಕ್ಲ ಬೂಡು ಬೂಡು ಒಂಜಿ ಎಡ್ಡೆ ಆತ ಅಂದ ಆಪುನವೇ ನಮ್ಮ ವೇಲೆ ಸಾದಿರಂడి ದಯ ಸೀದಾ ಬನ್ನಡೆ ಇಂಕೋಡೆ ಕಣ್ಣು ಟೀಯೇ ಬತ್ತಿನತ್ತ ಎನ್ನ ಗಂಟೆ ಎನ್ನ ಅಂಟದ ನಮ್ಮೇರ್ನಾಜ ನಿನ್ನ ಅಪ್ಪೆನಾಜ ನಾನು ಸುಳ್ಳು ಅಣ್ಣಡಿ ಮಣ್ಣಿನು ಅಂಚತ್ತು ನಿನ್ನ ವಿಷಯ ನಿನ್ನ ವಿಷಯ ನಿಕ್ಕಾಜ ಬಡ್ ಯಾನ್ ಬುಕ್ಕ ಅಂಚ ಈಯ ಕೂಡ ಕಣ್ಣು ಬರ್ತದೆ ಯಾನ್ ಎಂಕಿ ಮದಿಮೆ ಆತಿಜಿ ಯಾನ್ ನಿನ್ನನೆ ಮದಿಮೆ ಅಪ್ಪನಿಂದ ಪಂಡ ಲೆಕ್ಕ ಉಂತೂಯ್ ಅವೇ ಬೊಟ್ಟು ಮಲ್ಲ ಅರ್ಥಮ್ಮ ಕೊಂಗೆಟರವಲ್ಲಿ ಕೊಂಗೆಟನತ್ತಿ ಮಾರುತಿ ಅಪ್ಪನ ಮುಂಚೆ ಒಳ್ಳೆ ಬೊಟ್ಟು ಅಂಚ ಇನಿತ್ತೆ ಈ ಇಡೆ ಬತ್ತನ ಯಾರು ಬತ್ತನ ಇತಿಕ್ಯ ಅಂಚ ಇಂದು ಇತ್ತೆ ನಿಕ್ಕ ಮದಿ ಮೇತಿಜಿ ಎಂಕಲಾತಿಜ ಒರ್ಂಬ ಪಣ್ಣು ತುತ್ತೆ ಒಂಜಿಲ ಕೂಡ್ದು ಅರ್ಪುಜಿ ಜಾತಾಕ ಅವು ಜಾತಕ ಸೇರ್ದು ಅರ್ಪುಜಿಗೆ ಜಾತಕ ತೂವರ್ನೆ ಬಲ್ಲಿ ಅವು ಎಣ್ಣೆ ಎಲ್ಲಿಯ ಜಾತಕ ಅಕಲ್ನ ಮಲ ಮಲ್ಲ ಜಾತಕ ಅವು ಅಂಚ ಸೇರ್ದು ಅರ್ಪುಜಿ ಒಂದೇರು ಅಂಚ ಬುಕ್ಕ ಇಚ್ಚಿ ಉಂದುಲ ಸೇರಂದ ಲೆಕ್ಕು ಇಚ್ಚಪ್ಪ ತೊಂದರೆ ಅವು ಎಂಚ ಅವು ಯಾನೆ ನಿನ್ನ ಮಲ್ಲ ಜಾತಕನ ಎಲ್ಲೇ ಜಾತಕನ ಎನ್ನಲ ಮಲ್ಲನೆ ಉಂಡು ಜಾತಕ ಮಲ್ಲನ ಅಪ್ಪಗನ ಮಲ್ಲೆಟ್ ಬರಿಪದ್ ಬತ್ತೊಂದರ್ಪ ಅಂಚ ಆಪುಂಡು ಆಪುಂಡು ಅಂಚ ಇಂದ ಈ ಯಾ ಒಂದು ಪಂಡನ ನಿನ್ನೊಂದು ಒಪ್ಪಿಗೆ ತಿಕ್ಕಂಡ ಇಂದ ಎಲ್ಲತ್ತೆಲ್ಲ ಅಂಗಾರದಂಗೆ ನಿನ್ನ ಮದಿಮೆ ನಿನ್ನೆಲ್ಲ ಎನ್ನಲ್ಲ ಅಂಗಾರದ ಅಂಗಾರದಾನೆ ಮಠ ಮಠ ಮಧ್ಯಾಹ್ನ ಅಲ್ಪ ಕುಕ್ಕುನರ್ಥ ಮುದ್ದೇಳಿ ಬಾಂದು ಕಲ್ಲದ ಬರಿಟೆ ಕುಳ್ಳುನೆ ಆಪೆದ ಮಿಟಿ ಕುಳ್ಳುನಿ ಇಪ್ಪೆದ ಮಿಟಿ ಅನುಕುಳ್ಳುನೆ ಪೂತಮಾಲೆ ಪಾಡ್ನಿ ಎನ್ನ ಕಂಟಲ್ದೆ ನಿನ್ನ ಅಂಟೆಲ್ದ ದೇಬೇರನ ಅಪ್ಪೆ ಅಂಟೆಲ್ದ ಸುಳ್ಳು ಅಂಡನ ಮಣ್ಣಿನುವ ಕರಿಯಣಿ ಮನ್ಪವನ ತಾಕತ್ತು ಇತ್ತಿದ್ದಿ ನಮ್ಮಡ ನಮ್ಮೊಂದು ಚೂರು ಸೋತದ ಈ ಸರ್ತಿ ಮರಿಯಲು ದಾಲದಿ ಅಂಚಾದ ನಿಕ್ ಬೊಕ್ಕ ಮಂಜಲ್ದ ಕೊಂಬು ಮಠ ಕಟ್ಟಿಯರ ಮಂಜಲ್ಲ ಇತ್ತೆ ತಿಕ್ಕಂದು ಸದ್ಯಕ್ಕೂ ಒಂಜಿ ತುಂಡು ಸೂಂಟಿ ನಾಡ ಕೊಂಡ ಬಕ್ಕದಲ್ಲ ದುಡ್ಡು ನಾಯಿ ಬಕ್ಕದವಲ್ಲ ಅಂಚೆ ಉಂಡಕ್ಕ ತಾನೇ ನಪೆ ನಮ್ಮ ಮಲ್ತಂದು ಒಬ್ಬನಂತ ಮೆಚ್ಚಿದವನಿಗೆ ಮಸಾಲೆ ದೋಸೆ ಅದೇ ಬೇರೆ ಮಸಾಲೆ ಸುಕ್ಕ ಎಂಚಿನ ಅಂಚ ಇವ ಯಾವನು ಮಂಡನ ನಿದ್ರೆ ಬರ್ಪುನ ಪಜೆಕ್ ನುಕ್ಕಿಲ ಕಾಂಡ ಅಂದಂದು ಅತಿ ಎಂಕೊಪ್ಪಿಗೆ ಉಂಡಪ್ಪ ದಾನೆ ಉಂಡೆ ಪೊಯ್ಯ ಪೊಯ್ಯ ನೋಡಿದಿಲ್ಲ ಬಿಸೋಲ್ಲ ಅಂದು ನಿಗಂಟ ನಿಗಂಟ ಈ ಕಪ್ಪೆ ಮೇರ್ಲಿದ್ಯಾ ಏರ್ಲಿದ್ಯಾ ಎಂಕಲಿದ್ಯಾ ಯಾನ್ ಉರುಳು ಹೊಡ್ತಿಲ್ಲ ಕಬಟ್ನೆ ಬೊಕ ನಮ್ಮ ಕುಲ್ಲುನು ನಮ್ಮ ಕುಲ್ಲುನು ಬಾಡಿಗೆದಿಲ್ಲ ಕುಲ್ಲುಗ ಕೊರುವೆರ ತಾನೆ ಕೊರದೆ ತಾಲಿಜ್ಜಿ ಮನ್ಪರ ಕೈಟ್ ಅಂದ ಬಾಡಿ ಕರಿಯರದ್ದಿ ಬೊಕ ಬೊಕ್ಕ ಒಂಜಿ ತಿಂಗಳು ಕರ್ನ ಬೇತೆ ಬಾಡಿಗೆದಿಲ್ಲ ನಾಡ್ದು ತಾಳ್ತು ಒಂಜಿ ವರ್ಷ ನಮಗೆ ಏರಲ್ಲ ಒರಿಯಲ್ಲ ನಮಕ್ ದಾಳ ಚಿಲ್ಲರೆ ಬರ ಹಾ అవుಲ ಅಂತ ಅಂಚ ವಿಷಯ ಮದಿಮೆಗ್ ಕಜಿಪು ಮತ್ತ ಇಂಚಿನ ಮದಿಮೆಗ್ ಕಜಿಪುದೆ ಆತ ಒನಸಗ ಬೊಕ್ಕ ಒನಸುಗ ಒನಸು ಏರ್ನಲ್ಲ ಮದಿಮೆದ ಅಲ್ಪ ಬೋದು ಮಲ್ಪುಗ ನಮ್ಮ ಅಂಡತ್ತ ಇತ್ತಿನ ಸೋಮವಾರದ ದೇವಸ್ಥಾನ ಹೋಗಿ ಇಂದಂದಿಟ್ಟಿನ ಇಂಚ ಪಂಡ ಎದುರು ದೇವಸ್ಥಾನ ಸಿಕ್ಕೊಂಡು ಗ್ರಾಸ್ತಿಯರು ಮಾತ ದಾಯಗ್ ಮಾರಾಗಿ ಅವು ಮಾತ ಎಂಚಿನ ನಮ್ಮ ದಳ ಮಲ್ಲ ಅಂದೆಟ್ಟಾಪುಣ್ಣ ಮದಿಮೆ ರಡ್ಡೆಕ್ಕಲ ದಿಕ್ಕಿದೆ ಸದ್ದಿ ನಿಕ್ಕಲದ್ದಿ ಎಂಕಲದ್ದಿ ಬುಕ್ಕ ನಮ್ಮ ನಾಲ್ಕು ಜನಕ್ಕೂ ಲೆತ್ತದ ಬಂಡದ ದಾಯ್ತಾ ಇರಂಡು ಯಾನೇರ್ನಲ್ಲ ಮದಿಮೆಗೆ ದುಡ್ಡು ದಿತ್ತಿಜಿ ಎಂಕೇರ್ಲ ದುಡ್ಡು ದಿಪ್ಪೇರ್ನ ನಿಂಗೆ ಅಂಟಿಜ್ಜಿ ಬುಕ್ಕ ಅಕ್ಕಲಿಗೆ ಒಣಸು ಕೊರಿರ್ದಾನೆ ಪರಕ್ಕೆ ಅಂತಾನೆ ಇದ್ದಿ ಅಂಚಾದೆ ಇವು ಒಂದು ಪಂಡನ ಇತ್ತೆ ಮದಿಮೆ ಆಪುಂಡು ನಿಗಂಟಾಂಡಿ ಬಗಟ್ಟೆಗೆ ಮದಿಮೆ ಆಪುಂಡು ನಿಗಂಟಾಂಡಿ ಈರ್ನಲ್ಲೆ ಕೊಡ್ದಲ್ಲ ಹುಡುಗಿರೆ ಮಿನಿ ಉಂಡ ಇತ್ತೆ ಮರ್ಲ ಮದಿಮೆ ಆಯ್ಬೇಕಲ್ಲ ಒಂಜಿ ವ್ಯವಸ್ಥೆ ಆಗ್ತದೆ ದಾಲ ಬಾಡಿಗೆ ಒಂಜಿ ದಿನ ತಗೊಳ್ಬೇಕು ಯಾನು ಮದಿಮೆ ಬುಕ್ಕ ಈರೆಂಚಿನ ವ್ಯವಸ್ಥೆ ಆಪುನಿ ಒಂಜಿ ದಿನ ತಗೊಳ್ಬೇಕು ಖರ್ಚಿಗೆ ಒಂಜಿ ದಿನ ಅಪ್ಪ ಒಂಜಿ ದಿನಕ್ಕೂ ನಂಗೆ ಸದಾ ನೇತು ಖರ್ಚು ಪೂಜಾ ಒಂಜಿ ಎಲ್ಪತ್ತೈದು ಸಾವಿರ ನಂದ ಈ ಸರ್ತಿ ಅಲ್ಲಿಗೆ ಇಲ್ಲಿ ಒಂಜಿ ದಿನ ತಗೊಳ್ಬೇಕು ಒಂಜಿ ದಿನ ಒಂಜಿ ದಿನದ ಈರ್ನ ಖರ್ಚು ಒಂಜಿ ಆಟ ಅನ್ನಾಡಿ ಈರ್ನೊಂಡದೆ ಪರಕೆ ಮಿನಿ ಬಣ್ಣ ಇದ್ಯಾ ಸರಿ ಮತ್ತೆ ಈರ್ನ ವೆಂಡ ಪರಕೆ ಬೇರೆ ಹನ್ನೆರಡನ ಪರಕೆ ಮಿನಿ ಬಜ್ಜಿಗೆ ರೋಗ ಕೊಂಚ ಪರಕೆ ಇನ್ನೊಬ್ಬರು ಪುಟ್ಟ ಪುಟ್ಟ ಅಂಚ ಒಂದು ಆರನ ಒಂಜಿ ದಿನದ ಖರ್ಚಿದ ಕೊರ್ಪೆನ್ ಮಂಡೆ ಇತ್ತೆ ನಮ್ಮ ಮದಿಮೆ ಆವೋಡು ತುಂಬು ಎನ್ನ ಎಂಕ್ ಮದಿಮೆ ಅಂದ್ರೆ ಈತ ತಡಾಯಿನ ದಾನೆ ಗೊತ್ತು ನಮ್ಮ ಎನ್ನ ಜಾತ ಕೊಡು ದೋಸೆ ಅತ್ತ ದೋಸೆ ದೋಸೆ ಜಾತ ಕೊಡಿ ಅಂಚಿನಿಗೆ ಅಕ್ಲೆ ಬೇತೆ ಕಾಗಜ್ ಪೂಜೆ ಕಟ್ಟಿಯರೆ ದೋಸೆ ಅತ್ತು ದೋಸೆ ಹಾ ದೋಸೆ ನಾಗದೋಸೆ ಕುಜರಾವ್ ಸಂಧಿ ಕುಜರಾವ್ ಸಂಧಿ ತಂಚೋಟದಾಯ್ತು ಪಂಡದ ಮಗಿಲಿದ್ದು ಕುಜರಾವ್ ಸಂಧಿ ಆರು ಮುರಾಣಿ ಜಾತಕವನ್ನು ತೋಜಾಯಿದೆ ಐಕ್ ಒಂದು ಪರಿಹಾರದ ಪರಿಹಾರದ ಅಲ್ಲದ್ದಿಗೆ ಐಕ್ ಬಂದಿರು ಪರಿಹಾರ ಪರಿಹಾರ ಐಕ್ ಪರಿಹಾರ ದಾದ ಬಂಡೇರನ್ ಬಂಡ ಒಂದು ನಮ್ಮ ಕೈ ಟಿಪ್ಪು ನಂಚಿನ ಒಂಜಿ ವಸ್ತು ಎಂಚಿನೆಲ್ಲ ಆಪುಂಡು ನಮ್ಮ ಐತೆ ಬೇತೆ ಎಡ್ಡೆ ಸುಖ ಸಂಸಾರ ಪುಂಡತ ಅಕ್ಕಲು ಒಂಜಿ ಕುಳ್ಳು ನಲ್ಪ ಮನೆ ತಾಡಿಟ್ಲ ಆಪುಂಡುಗೆ ಮನೆ ಅಂದು ಮನೆ ತಾಡಿಟ್ಲ ಆಪುಂಡು ಜಪ್ಪುನ ಪಜೆ ತಾಡಿಟ್ಲ ಆಪುಂಡು ಈಜಿನ ದೀಪುನ ತಲೆಂಬುದಾಡಿಟ್ಲ ಆಪುಂಡು ನಮ್ಮ ಒಂಜಿ ವಸ್ತುನು ಒಯ್ನಾಂಡ ದೀಂಡಗೆ ಬುಕ್ಕ ನಮ್ಮ ಸಂಸಾರ ದಾಲ ಆಪುಜಿಗೆ ಅವು ಮುಲ್ಪದ ದೋಸೆ ಅಲ್ಪ ಹಾಕುದು ಪೋಪುಂಡಿಗೆ ಅಂಚ ಅಂಚ ಅಂಚಾದೆ ಒಂದು ನಮ್ಮತ್ತೆ ಮದಿಮೆ ಎಲ್ಲ ತಲೆ ನಂಗಾರೆ ತಮ್ಮ ಮಧ್ಯಾಹ್ನ ಮಧ್ಯಾಹ್ನ ಅಂದು ಮಧ್ಯಾಹ್ನ ನಡು ರಾತ್ರಿ ಇಲ್ಲ ನಡು ರಾತ್ರಿ ಇಲ್ಲ ನಡು ರಾತ್ರಿ ನನ್ನ ಮೈಸಾಸುರ ನಂದೇ ಮಧ್ಯರಾತ್ರಿ ಮೈಸಾಸುರ ಎಲ್ಲ ಬಯ್ಯಾರು ಬಲಿಯರು ಶುರು ಮಾಡ್ತೀನಿ ನೀರು ನಡು ರಾತ್ರಿ ಬರ್ತಾರೆ ಮಧ್ಯಾಹ್ನ ನಟ ನಟ ಮಧ್ಯಾಹ್ನ ಜಾತಕ ಸರಿ ಚಿನ್ನ ಬೊಕ್ಕ ದಾದ ಮಲ್ಪನಮ್ಮ ಜಾತಕ ಸರಿದಿನ ಐಕ್ಯತ ಪರಿಹಾರ ಉಂಟು ನಮ್ಮಡ ಇಂದ ಒಂದು ಉಣುಗಿಲ ಇಂದು ಎನ್ನ ಜಾತಕದ ರಾಸಿದ ಕಲ್ಲು ನೀಲ ನಿಕ್ಕು ಕೊರ್ನತ್ತೆ ನಿಕ್ಕೆಲ್ಲ ಬೇತೆ ಕೊರ್ಪೆ ಇಂದೇನು ಕೊನೋದು ಅವು ಇತ್ತೆ ಏರು ನಿನ್ನ ಗುರ್ತದಕ್ಕಲು ಏರು ಸಾಧಾರಣ ಮದಿಮೆ ಅದು ಕುಸಿಟ್ಟು ಪುನಕ್ಲ ಅವಳು ಕಂಡಾನಿ ಬಿಡಿ ಓಡಿ ಓಡಿ ಏರಿಯಾ ನಾಡ್ನುದೇ ಅಕ್ಕೆಜ್ಜೇರ ಹಾ ಅಕ್ಲು ಮದಿಮೆ ಆತಿನಪ್ಪ ಹಾ ಆತ ಅಂದ್ ಭಾರಿ ಎಡ್ಡೆಡು ಉಲ್ಲೇರು ಅವೇ ನಂಜೆ ಆಪುನ್ ಪನೊಂತೆ ಆರ್ನ ತಳಿಂಬುದಾಡಿ ಇಟ್ಟುದಿಲ್ಲ ತಳಿಂಬುದಾಡಿ ಇಟ್ಟುದಿಂದ ಅವು ಹಿಡಿದು ಬುಕ್ಕ ಅವು ನಮ್ಮ ದೋಸೆ ಹಾಕದು ಪೋಪುನು ಹಂಗಾರೆ ಬರ್ಪೇನೆ ಮಧ್ಯಾಹ್ನ ಬರುವೆ ಸಾಧಾರಣ ಅವ ಮದಿಮೆ ಮದಿಮೆ ಅಪ್ಪ ಮದಿಮೆ ನಿನ್ನನೆ ಅಪ್ಪನ ತಂದು ಏಪ ದೀಪ ಒಂದು ಪುರ್ಸತನ ದೀಪ ಪುರ್ಸತನಕ ದೀಪ ನೆಂಚಿನಿಕ್ಕೆ ಅವೆಲ್ಲ ಇತ್ತೇನೆ ಇತ್ತೇನೆ ಎಲ್ಲ ಎಲ್ಲ ತಲೆ ಮದಿಮೆತ್ತ ಇತ್ತೇನೆ ದಿವಡು ದೋಸೆ ಒಂದೇ ಒಂದೇ ದಿನ ಅಲ್ಲ ಕೊಡ್ತೇವು ಬೊಕ್ಕ ಒಂಜಿ ಒಂಜಿ ದಿನ ಅಲ್ಲ ಕರಿಯೋಡು ಇನಿ ಹೋವಾರ ಇನಿ ಐತಾರ ಸೋಮವಾರ ಒಂಜಿ ಅಂಗಾರದಾನಿ ಮದಿಮೆ ಅಂದು ನೆನೆಪು ಯಾನ್ ಅತ್ತಕ್ಕೆ ಯಾನ್ ಓಲು ಉಂತೋಡು ಬತ್ತದ ಯಾನ್ ಓಲು ಉಂತೋಡು ಈ ಬತ್ತದ ಈ ಒಂಜಿ ಸೇರು ಉಂಗಿಲು ನಲ್ಪ ತಲೆಂಬುದಾರಿ ಇಟ್ಟಿದ್ದಿಲ್ಲ ಈ ಪೋದ ಮಲ್ಲ ಮಾರ್ಗದ ನಡು ಊಟ ಉಂಟು ಏರ್ಲ ಗಾಡಿದ ಕ್ಲಾಕ್ ಪೋಡಾಗಿ ಮರಲ ನಿಕ್ಕು ಓಳೋಳು ದಾಯ ಉಂಟು ಮುಳ್ಪನೆ ಉಂಟು ಮರತ ಮೊದಲು ಇದೆಗೆ ಬರ್ತಾನೆ ಇಂದು ಹೆಚ್ಚಾಗು ನಮ್ಮವು ಸತ್ಯತ್ತ ಸತ್ಯನಿ ಯಾನ್ ಕಾಪುವೆ ಆವು ಉದ್ಯಾವರ ಉದ್ಯಾವರ ಇದು ಊರು ಒಂದು ಗೊತ್ತಿಲ್ಲ ಊರು ಊರು ಎರ್ಮೇಳದ ಅಂದೆ ಅಂದೆ ಏರು ಎರ್ಮಾಳಿ ಇಲ್ಲದೆ ಬತ್ತಲ್ಲ ಬೇತಾಡ್ಲ ಪೋದು ಬತ್ತಲ್ಲ ಇಲ್ಲದೆ ಪಿತಾಡಿಯೇ ಬೊಕ್ಕಂಚ ಬಣ್ಣ ಕೊಂಚ ರಡ್ಡಿ ಇಲ್ಲಡೆ ಬೇತೆ ಪೋದು ಬತ್ತೆ ಗೊತ್ತಾಬಣ್ಣಿನಂತೂ ನಾವು ಮೂಲು ಕುಲ್ಲುದುರಿ ಏರಿಯಾ ಇರತ್ತೆ ಇತ್ತನೆ ಮತ್ತೆ ಆನತ್ತೆ ಎನ್ನ ಅಮ್ಮೇರ್ ಗುಳ್ಳುನೆ ಮುಳು ಪಾತೆರದುಲೇ ಅವು ತುಂಬತ್ತೆ ಓ ಅರಸುಲ ಮುಲ್ತ ಈರೇನಾ ದಣಿಕುಲೆ ಕೈ ಮುಗಿತ್ತೆ ನಿಕ್ಕಲೇನು ಪೂರ ಮೂಲತ್ಯ ಮೂಜಿ ಸಾದಿ ಒಟ್ಟಾಪನ ಅಲ್ಪ ತರಗಡ್ಪೋಡು ದಾಯಿ ದಣಿಕುಲೆ ದಾಲ ಲಾಭ ಇತ್ತು ನಾನು ನಮಸ್ಕಾರ ನಾಡೊಂದು ಬೋದು ಕೊರ್ಪಾರೆ ತಲ ಪ್ರಯೋಜನ ಪುಟ್ಟ ಈ ಜಿನ ತಾಂಟೊಂದು ಬೋಡ ನಿಕ್ಕಲೆ ಗುರ್ತದಿ ಕುಜಿ ಈ ಸರ್ತಿದ ಮುಗಿನೇಟ ನಮಸ್ಕಾರ ಕಾಂದಡಿಲೆ ಕೊರ್ಪುನ ಕೊರಂಡ ಎಲ್ಲೆ ಬುಕ್ಕ ಕಾರ್ ದಾಡಿ ಕೂರ್ನಲ್ಲ ಮಣಿಪಾಯ ಅಂಚ ಏರೇ ಒತ್ತು ಬತ್ತಾರೆ ಯಾನು ಉದ್ಯಾರ ದಾನವತ್ತ ನಿಂಚನೆ ಎತ್ತನೆ ಸಿದ್ದು ಪುದರ್ ಪುದರ್ ಸಿದ್ದು ಹಾ ದಾನ ಒಟ್ಟಿಗೆ ಎಂಕಲ್ನ ದನಿಕುಲು ಕಡಪುನ್ನೆ ನಾನು ಹಾ ಬೀರಣ್ಣವಲ್ಲ ಓಡೆಗೆ ಇಡೆಗೆ ದಾನಗೆ ಇರನೊಂಜಿ ತೂದು ಒಂಜಿ ಕೊರ್ದು ಅಲ್ಲ ಅಂತೀವಿ ತಯಾರು ನೈ ಕೊರ್ಗೇರು ಕೊರ್ತುಲೆ ಕೊರ್ತುಲೆ ಏನು ವಾ ಅಮಾಸೆಗೆ ಬಿಟ್ಟುಡೆ ಪಣ್ಣ ಪಣ್ಣಗ ಹೆಂಗ ಉಗ್ರ ಏರ್ದಿತ್ತಿನಿ ಓಲೆ ಅಂದ ಮನೆ ಒಂಜಿ ಕೊರಚಿ ಅನಿಸ್ಕೊಂತ ಹೋಗು ಪೋರ್ಚಿ ಪೋರ್ಚಿ ಉಂಟುಲ ಬೀರಣ್ಣೆತ್ತ ದಾದ ವಿಷಯ ನಮೂನೆ ಕಟ್ಟದೆ ಆ ಅಕರ ಬೋಡು ಅಕರ ಬೋಡು ಅಕರ ಬೋಡ ಅಕಲ್ ಬೋಡು ಪ್ರಜ್ಜೆ ಬೋಡು ಓಡೆ ಪೋಂದುಲ್ಲೆ ವಾ ಉದ್ದೇಶಡು ಪೋಂದುಲ್ಲೆ ಏರಡ ಪಾತ್ರ ಪೋಂದುಲ್ಲೆ ಇನ್ನ ಕಡಪುಣ ಆಗ ಅಕಲಿಚ್ಚ ಆಗ ಮಂಡೆ ಸರಿಚೆ ದಾದ ಬರುತ್ತೆ ಓಲರ್ ದಾದ ಬರುತ್ತೆ ತೆರಿಯ ನಾರು ಬರುತ್ತೆ ನೀರು ಓದು ನೆಂಡಗೆ ನೇರ್ದಾದನ್ ಮನು ಆಯ ಮರಲೇನ ಈ ಮರಲೇನ ಅಡ್ಡಿ ಜನ ನಿಖಲು ಮರಲೇರಿ ಅಯ್ಯ ಬರೀತಾರೆ ದಾದ ಗೊತ್ತುಂಡ ದಾಯ್ತಾಗೆ ಬೇರೆ ಎಲ್ಲ ಬಡದಿದ್ದಲ್ಲ ತುಂಗೆ ಏನಾರು ತುಂಬು ಆಗಲ ಆಲಗಲ ಬಾರಿ ಅಡ್ಡೆ ಪಿತ್ತಲಿಗೆ ಅಂತ ಐನು ಬರೆದಿಗೆ ಕೊರತೆ ಇಟ್ಟು ಓಲೆಡಿ ಯಾನು ಉಪಯೋಗ ಮಲ್ಪಡೋ ಆಲನಿಗೆ ಉಪಯೋಗ ಮಲ್ತೊಂದುಲ್ಲ ಯಾನು ನಕ್ಕನ ಸಲೆ ಈ ನಕ್ ನಿಕ್ಕಲಿನ ಇರುವರೆಲ್ಲ ಗುರ್ಜೆತ್ತ ಕಂಪುಡು ಈ ವಾನೆಟ್ಟು ಬೈದೆ ವಾನೆಟ್ಟು ಬೈದೆ ಎಂಕ್ ದಾಯ ನೆರ್ಪುಣೆ ನಂಜಿ ಪಲ್ಲೆ ನೆರ್ಪುಣವೇ ಕಾರಣ ಈರೆಗ್ಲ ಆ ಜನಕ್ಕುಲ ನಿಕ್ಲೆಗ್ ಗಲಾಟೆ ಆತ ನಂದಿ ಈತ ಈಕೇನು ಕದಿರದ ನಾಯಿ ತುಚ್ಚಿನ ಬೆದ್ರದ ನಾಯಿಗೆ ದಾಯ ನಿಕ್ಲ ಹಾಕಿರೋ ಆ ಜನಕ್ಕೂ ನೆರ್ಲಿ ನಾನು ಒಂದು ನೀನಾನು ನೆರ್ಪುಡತ್ತೆ ನೀನಾನು ಕುತ್ತ ಮಂಡೆ ಪಾಡ್ದು ಕಂಪು ಆಗ ಬೋತ ಬರ್ಚಾಣ ಆಗ ಬೋತ ನಿಕ್ಕ ಕಣದ ಬರ್ಪುಡಾಗ ನಿಕ್ಕ ಬೋತ ಬರ್ಚ ಜಾತಕ ಸಮಯ ನಿಜವಾದಿಲ್ಲ ಬೇರೆ ಹೇಗಾದ ಮತ್ತೆ ತಾಣದಲ್ಲಿಗೆ ಆಗಿ ಒಂಜಿ ಸಂಸಾರನು ಪುಲಿ ಉಂಟು ಹಾಳು ಮಲ್ಪುಣ ಮಣ್ಣ ಉದ್ದಕ್ಕೆ ಆ ಹತ್ತಿಗೆ ತಜಪಡುತ್ತ ಸಂದು ಸಂದು ತಜಪುಡು ಒಡೆ ಒಡೆ ನಿನ್ನ ಅಮ್ಮ ಎಂಜಿಗೋಪ ಒಡೆ ಮುಲ್ಪಣ ಅತ್ತಿ ಹೇಳಿ ದನಿಕುಲೆ ನಾನು ದನಿಕುಲೆ ಈರಿಗೆ ಅವು ಇಸಾಕೇಂದು ಬೆಚ್ಚಾಯಿನ ಬೆಚ್ಚ ಎಂಕಾಣ ಈತ್ ಏರೆ ಗಾಂಡಲ ಸಹಿಸೋಂಡ್ರೆ ಸಾಧ್ಯ ಉಂಡ ಒಂಜಿ ಕನ್ನಡ ಬಡಿದ್ದಿ ಪೇರ ನೀರ್ದಲಕ ಎರಕವಾದ ಹೋಬಣ ಜನಗಳ ಸಂಸಾರನು ಐಟೊಂಜಿ ದಾದನ್ನಲ ಒಂಜಿ ಉಂಡು ಮಲ್ತದೆ ಇಂಜ ಮಾತ ಪಣಪುಣ ಒಂಜಿ ಕ್ರಮ ಉಂಡೆ ಉಂಡು ಮಲ್ತದ ಬಂಡಿನ ಬೆಚ್ಚಾವುಡು ಅಂದೈನೇನು ಬಂಡಿನ ಬೆಚ್ಚದೆ ಎಲ್ಲ ಅಂದಾಯಿನ ಆತ ಇನ್ನಿಕ್ಲ ಮಲ್ಲಾಕುನ ಎಂಕ್ ಬೋಡ್ಚಿ ಆತ ನಿಕ್ಲ ಮುಲಾಯ್ಡ್ ಮಾತ ಎಂಚ ಮಾತ ಒಂಜಿ ಒಂದಾನಿಕೆ ಉಂಡಂದು ಎಂಕು ಗೊತ್ತುಂಡ ಎಂಕ್ ಅಂಚಿನ ತಿಕ್ಕಿನೆಟ್ಟು ದಾದಲಾ ಒಂಜಿ ಎಳೆ ತಿಕ್ಕಿಡುಂದು ಅರ್ಥ ಎಂಚ ಪಂಡೈ ಈಗ ನಮ್ಮ ಮಲ್ಲಾಕಲ್ನ ವಿಷಯ ನಿಕ್ಕು ಬೊರ್ಚ ಈತ ಬತ್ತೀನಿ ಇಕ್ಕ ವಾ ವಿಷಯಗೂ ಅತಿ ಯಾನು ಓಲೆ ಕೊರಿಯರ ಬತ್ತೀನಿ ಆಂಡಲ ಈರ್ ಬೆಚ್ಚಾಪುನ ತೂನಾಗ ಎಂಕ್ ಬಾರಿ ಬೇಜಾರ ಎಂಕ್ ಬೆಚ್ಚಾನ ನಿಕ್ಕು ಬೇಜಾರಾಣ ಅವ ಯಾನು ಯಾನು ಬೇಜಾರು ಮಲ್ತು ಉಂಡ ನಿಕ್ಕು ಬೆಚ್ಚಾತು ಈರೊಂಜಿ ಇಂಚಂದು ಪಾತೆರ ಮತಕ್ಕಿನ್ನ ಬಾರಿ ಎಡ್ಡೆ ಮನಸ್ಸದ ನರಮ್ಮನೆಲಕ್ಕೆ ಎಂಕ ಅಂದೆ ಅಂದೆ ಪಾಪ ಇರ್ಲಕ್ಕಂತ ನಂಜಿ ನರಮ್ಮನೆಗೆ ಇಂಚಾಪುನ ತಾನೆ ಎಂಕ್ ಬೇಜಾರ ಅಲ್ಲಕ್ಕ ಎಂಕ್ ದಾ ಎಂಕ್ ತಾನೆ ಆತೇನೆ ಅಂಚತ್ತು ಈರೊಂಜಿ ಈತೆಟ್ಟ ಜನೊಂಜಿ ಅಂಚಿತ್ತು ಪೊಣ್ಣನೊಂಜಿ ಅತ್ತ ಎಂಕ್ ಬುಡ್ಚ ಬರ್ತೆ ಅದು ಸುಲಭ ನಿನ್ನ ಬುಡುಪೆಂದು ಎನ್ನು వచ్చి ಇಂಚಿತ್ತನಾರಿಗೆ ಅಂಚಿತ್ತನ ಅಂದು ಪಣಪುಣ ಪಾತ್ರ ಬತ್ತದು ಎಂಚಿತ್ತನ ಅಂಚಿತ್ತನವನ್ನ ಎಂಚಿತ್ತನ ಗೊತ್ತಿತ್ತದ ಪೂರ ನೋಡು ಅರ್ಧ ನಿಂಗಡ ನಿಂಗಣ ಕಕ್ಕಾವೈತೆ ಜಿ ಪಣಂದ ಪಾಂದನ ಕೆಕ್ಕಿದ ಮುತ್ತು ಪುರಿ ಬುಡ್ದಾತನು ಅಂದು ನಿಕ್ಕಲಿಗೆ ಪುರ ಪಣ್ಣರೇ ಸುಲಭ ಪಂಡದು ಪೋಪರ್ರಿ ಪರಿಣಾಮ ಇಟ್ಟು ದಾನ ಮತ್ತ ಆ ಬುಡು ಗೊತ್ತು ನನಗೆ ತಪಣ ಪ್ರತಿ ಒಂಜಕ್ಕಲ ಉತ್ತರ ಸರಿಯಾದ ಕೊರತೆ ಬೋರ್ಡ್ ನಮ್ಮ ನೀರು ನಮ್ಮನ ಎಡ್ಡೆ ಎಡ್ಡೆ ಪುಂಜ ಒತ್ತಿ ಏರಿ ತುಂಗಕ್ಕ ನಿನ್ನ ಇಲ್ಲಡ ಪೀರ ಬರ್ಪೆನ್ ಅಂತಾನ ಯಾ ನನ್ನ ಉದ್ಯಾವರಡಿ ಮಲ್ಲೆ ನರಮನಿ ಎನ್ನ ಕನ್ನೆದುರು ಬುಲೆ ಪುಟ್ಟಿನ ಪೊಣ್ಣು ಗೊತ್ತುಂಡೆ ನಿಕ್ಕಪಕ ಅಲ್ಲ ಸಂಪೂರ್ಣ ಚರಿತ್ರೆ ಆಟ ಗೊತ್ತುಂಡು ಆ ಗೊತ್ತಿತ್ತಲೇನು ಯಾನ್ ಇರೆ ಒಂಜಿ ಎಲ್ಲಿ ಇಸೆ ಪನ್ಪ ಈರ್ತೆ ಅಕ್ಕನ ಸಂಬಂಧ ಎಂಕಲ್ನ ಅನ್ನ ಉದ್ಯಾವರೊಡುತ್ತುನ ಪ್ರತಿಯೊಂಜಿ ಮರೊಟ್ಟು ತೂಂಡಲ ಮುಕ್ಕುಲ್ ನರಡು ಜನತ ಪುದಾರುಂಡು ಮರಟ್ಟೆ ಅಂದು ಎಂಚ ಉಂಡು ಪುದಾರು ಅವು ಬೀತು ಎಂಚ ಬೀತು ಮಾತ ಕಲ್ಲಿಡು ಮರಟ್ಟು ಬಾಜನಡು ಮಾತ ಬೀತು ಅವು ಬೀತು ಅತ್ತೆ ಓ ಮರಲ ಬೀತ್ರು ಅದು ಬೀತು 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 ಅಂಚ ಮಾಡಿದ್ದೀರ ಬೀ ಪಂಡ ಬೀರಣ್ಣ ತೂ ಪಂಡ ತುಂಗ ಬೀತು ಅತ್ತ ಒಲ್ಪರ್ದು ಓಟಿಗೆ ಸಂಬಂಧ ಕಲ್ಪಿಸ ನಿಕ್ಕಲ ಈ ದುರ್ಬುದ್ಧಿದ ಕಲಿ ನಿಕ್ಕಲ ಇಂಚಿನೇ ಮಂಡಿಗೆ ಹೋಗ್ಬಿಡುತ್ತ ಒಂಜಿ ಎಡ್ಡೆ ಬೇಲೆ ದಾದ ಮಲ್ಪುಗ ಒಂಜಿ ತಾದಿನ ಕಲ್ಲು ಮುಳ್ಳಿತ್ತು ನೈನ ತೆಲಪ್ಪಾಗ ಗಾಡಿ ತೂಡು ಅಲ್ಪುಂಡೊಲ್ಲಿ ಬೊಲ್ದು ಗಾಡಿ ಐಟ್ಲ ಬೀತು ಪಿರೋಡು ಆ ಬೀತೊಂದು ಮಂಡ ಬೀರಣ್ಣ ತುಂಗ ಅವು ದಾಯ ಬರೀತೀರಿ ದಾಯ ಬರೀತಾರೆ ಬಂಡ ಮುಕ್ಕುಲ್ನ ಪುದರ್ ಮುಕ್ಕುಲಿಗೆ ಮದಿಮೆ ಅಪ್ನೆ ತಮ್ಮಲೆ ಮರ್ಮಲಿಯ ತಮ್ಮಲೆ ಮರ್ಮಲ ತನ್ನ ತಮ್ಮಲೆ ಮರ್ಮಲ ಮಾತ ತಮ್ಮಲೆ ಮರ್ಮಲ ಪುದರ್ನ ಬರೆಯೊಂದು ಪೋಪೇರ ಕೆಲವು ಜನಕ್ಕೂ ಒಂದು ಅಭಿಮಾನ ಹೆಚ್ಚಿನ ಅಭಿಮಾನ ಪೊಕ್ಕಂದು ಯಾವ ಬುಡಿ ಯಾವ ಸನ್ನಿ ಮಿರಿದು ಪೋಡು ಮುರಾನಿ ಮುರ ನಿಂದ ಎನ್ನ ಈ ಕಣ್ಣು ನನ್ನಲ ಉಂಡೆ ಎನ್ನ ಮೊನ್ನಿಡಿ ನಾನು ಹಿಂದೆ ಕನ್ನಡ ತೂಯಿನ ಇಸಯ ಕಣ್ಣು ಹೂವೆ ತೂಯರ ನನ್ನ ಬೇತೆ ಬೇತೆ ಕನ್ನಡ ಅಂಚತಿ ಈ ಕನ್ನಡ ತೂಯಿನವು ಎಲ್ಲ ಇರೆಂಟು ಎರೆ ಇಪ್ಪಂದು ಕಣ್ಣೀರಿಡ ಗೊತ್ತುಂಡೆ ಎಂಡಪ್ಪಂದು ಯಾನು ಇಂಚ ದೇವಸ್ಥಾನ ಕೈ ಮುಗಿಯರಂದು ಪೋಪೆ ಕೈ ಮುಗಿಯರಂದು ಪೋಪೆ ಮುರಣಿ ಮದಿಮೆ ಇರ್ನ ಮದಿಮೆ ಅಪ್ಪನ ಒಂಜಿ ಒಂಜಿ ವಾರನ 7 ದಿನಕ್ಕ ದುಂಬದನ್ನ ಒಂಜಿ ವಾರಗೂ 7 ದಿನ ಏತು ವರ್ಷದ ಕೈ ಪೋಯಿನ ದೇವಸ್ಥಾನ ವರ್ಷದ ಬುಕ್ಕತ್ತಿ ಯಾನು ಇಂಚನೆ ಕೈ ಮುಗಿ ಜೋಡ್ ಬಾಕ ಪೇರನ್ ಪೋಯಿನೆ ಪೋನದಲ್ಲ ಭರತದ್ದು ಎಡ್ಡೆದಿಲ್ಲ ಅತ್ತೆ ದುಮ್ಮನಾನಿ ಪೋಯಿನಾಗ ಎನ್ನಂಚಿನ ಜೋಡು ಬುಕೋರಿ ನಾನು ಪಾಡೋ ಬತ್ತಿತ್ತೆ ಅಂಚ ಐನ ಪಗತ್ತದ ಬರ್ಕಂದು ಪೋಯಿನ ಬತ್ತಿತ್ತು ನಾ ಜನ ಎನ್ನಂಡ ಹೊಸ ಜೋಡು 499 ಅಂಚ ನನ್ನ ತಾವು ಧರ್ಮ ಗಾಜಂತ ಕಮ್ಮಿದ ಜೋಡ್ದಂಚ ಎತ್ತ ನಂಚ ನಿಕಲು ದೇವಸ್ಥಾನಕ್ಕೂ ದೇವರೇ ಕೈ ಮುಖ್ಯರ ಹೋಗ್ಬಣೆ ಅತ್ತಿ ಈಗಿನ ಮಾತ ಚಿಂತನೆ ಮಂತದ್ದು ಹೋಗ್ಬಣಿ ದಾಯೆ ದಾಯ ಬಣ್ಣದ್ದು ಇಂಚಿನ ಬುದ್ಧಿ ಹಾಕಲು ಹಾ ದೇವಸ್ಥಾನ ಬಾಯಿ ದೇವಸ್ಥಾನ ಪೋದಿಂಚ ಪೋಂಪೆ ಅನ್ನ ದೇವಸ್ಥಾನದ ಎದುರು ಒಂಜಿ ಮಲ್ಲ ಪೂತದಾಯ್ತು ಒಂಜಿ ಪುದೇಲುಂಡು ಪುದೇಲ್ ಪಂದೊಂದು ಉಂಡು ಪುದೇಲ್ ಬಂದಣ ಗಾಳಿ ಬತ್ತ ನೋಡು ಗಾಳಿ ಬತ್ತದತ್ತಿ ಇಂಚ ಒಂಜಿ ಎರ್ಲು ಮಿನಿ ಪೊಗ್ಗುನ ಬಂದುನತಿ ಅಲ್ಲ ಪೆತ್ತಡಿ ಮಿನಿ ಕಟ್ಟದಿತ್ತರ ಯಾನಂಚ ಮೆಲ್ಲಂಚ ನಿಲ್ಕದು ತುಪ್ಪೆ 4 ಕಾರ್ ತೋಜುಂಡು ಪುದೇಲ್ ದುಳ ಅವು ಕುದುಕದ ಕ್ರಮ ಉಂಟು ಕುದುಕೆ ಜಪ್ಪುನ ಅಂಚನೆಗೆ ಕಾರು ನಾಲೆಲ್ಲ ಬಿತ್ತು ಬಲ್ತದೆ ಬಂಜಾರ ತಿಂದದ ಜಪ್ಪುನ ವಂಚ ಕುದುಕದತ್ತೆ ನರಮನೆನ 4 ಕಾರ್ ತೋಜೊಂದುಂಡು ಪುದೇಲ್ದ ಕಾರ್ತದೆ ಕಾರ್ತದತ್ತೆ ಜೂವದ ನರಮನೆನ ರಡ್ಡಿ ಪೊಣ್ಣನ ಕಾರ್ ರಡ್ಡಿ ಆನನ ಕಾರ್ ಕಾರ್ ಮಾತ್ರ ಹಾ ಪಿತ ಜನ ನಾಲದ್ದಿ ಕೈತಲ್ ಬೋದು ತುಯ್ಯೆ 4 ಕಾರ ರಡ್ಡು ಕಾರ 4 ಕಾರ್ ಕೈತಲ್ ಬೋದು ತೂನಾಗ ತುಂಗ ಕೆಂಚ ಉದ್ದ ಕಾರ್ ನೀರ್ದು ಕುಳ್ಳುದೀರು ಬೀರಣ್ಣೇರು ಕಾರ್ ನೀರ್ದು ಜಕ್ಕೆಲ್ಲಿಗೆ ತಂದಿರು ತುಂಗಾಕ್ಕೆ ತುಂಗಕ್ಕನ ಜೊತೊಂದು ಬಂದ್ಪುನೆ ನಾನು ನಿನ್ನನ್ನು ಮದಿಮೆ ಆಗದೆ ಆಗಲಿಕ್ಕೆ ಬಂದ್ಬಿಟ್ಟೆ ನನಗೆ ನಿನ್ನನ್ನು ಮದುವೆ ಆಗುವ ಎಂತ ಯೋಗ ಇಲ್ಲ ಅವ ಆಗ್ತಾರಲ್ಲ ಅವ ಮಂಗ ಆದರೆ ಇದು ಎನ್ನ ನೆನಪಿಗೆ ಇನ್ನೊಂದು ಉಂಗಿಲ್ಲ ನಿನ್ನ ಇದರಲ್ಲಿ ಇರಲಿ ಬಿರಲಲ್ಲಿ ಬಂದ್ರೆ ಇಂಥದ್ದೆತ್ತದೆ ಈ ಬಾಕಿ ಜಾಗಡೆ ನಿನ್ನ ಬಿರ್ಸಾತಿಗೆನು ತೋಜಾದ ಈ ಬೋಧಿಪ ಎಣ್ಣ ಕೈಗೆ ತಿಕ್ಕ ನಾನು ನಿನ್ನ ಆತ ಸುಲಭ ಬಿಡ್ತದೆ ಎಣ್ಣೆ ಇಚ್ಚಣ್ಣ ಮೀರ ಐಕ ತುಂಗಕ್ಕೆ ಪನ್ಪುನೇನು ಯಾನು ಒಂಜಿ ದಿನ ತಪ್ಪಂದೆ ಈ ಉಂಗಿಲ ಎಣ್ಣ ಕೈಟ್ಟು ಎಂಡ ಒಣ್ಣ ಒಟ್ಟು ಉಪ್ಪುನು ಒಂದು ಮಾಜ ಬಡ್ದೇರಿಗೆ ದೇಬೇರ್ನ ತುಕ ಈ ಪಣ್ಣನೆ ಬತ್ತೊಂದು ಬಾತೇರಿ ಬೀರಣ್ಣಿ ತುಂಗೆನ ಬಿರಲು ಉಂಗುರದ ಇತ್ತೇರಿ ನೀಲಿಗಲ್ಲದ ಆ ಉಂಗುರ ನಿಂಗೆರ ಪೂಜತ್ತ ಕೈಟಿ ಮೈಟಿ ಬೋಡತ್ತ ಮದಿ ಮಾದಿ ಎತ್ತು ಸಮಯ ಅಂಡಿ ಆ ಉಂಗುರನು ಯಾನದಾಯ ತೂತುಜಿ ಎಂಕದಾಯ ತೋಜಾಯಿ ಜಾಲಿ ಎಂಕದಾಯ ಫಂಡಿ ಜಾಲಿ ಈ ಜನ ಅಂದು ಮಾರೆ ಮಲ್ಲ ಜುವ್ವ ಮಾತ್ರ ಬುಲೆತ್ತುನ್ನಂದತಿ ಬುದ್ಧಿ ಎಲ್ಲಿಯನಂದತ್ತ ಇರಿಗೆ ಎಂತ ರೊಟ್ಟಿಗೆ ಯಾನ ಅರಸು ಮನ್ಪಾರು ಓ ಯಜಮಾನ್ರೆ ಪೊನ್ನುಲೆಗ್ ಬುಕೋರಿ ಬತ್ತೆ ಒಂಜಿ ಪ್ರೀತಿಡ್ ಒಂಜಿ ಪ್ರೀತಿದ ಕಾಣಿಕೆ ಕೊರ್ನೇನಿ ಕಂಡ ನಾನು ಎದುರು ಪಾತೊಂದು ತಿರುಗುವೇರ ಕೊಟ್ಟದು ಬೀರನ್ನು ಕೊಟ್ಟದು ತಿರುಗುವೇರ ಬೊಕ ತಿನೇರ ಇತ್ತೆ ನಾನು ತಿನೇರ ಎತ್ತನತ್ತೆ ಅಪ್ಪಗೈತೆ ಒಂಜಿ ಮಾರು ಮಾರು ನೆತ್ತಿ ಈರ್ನ ಎದುರುಡು ಪಾಡೊಂಜೀರು ಈರ್ ಅಂಚು ಪೋನಾಗ ಈರಿಗೆ ನಿದ್ರೆ ಬತ್ತಿಕ್ಕ ಅಂತ ಮೆಲ್ಲ ಬಿರಿಯಲ್ಗೆ ತಿಕ್ಕಾಲ್ತದ್ದು ಒಂದು ಪೇರು ಇತ್ತಪ್ಪ ಓಲು ತಿಕ್ಕದಿದ್ದು ಒಣ್ಣೆಪ್ಪಗ ದಿಯರ ಒಂಜಿ ಜಾಗ ಬೊರ್ಚಪ್ಪ ಇತ್ತ ಪೆಟ್ಟಿಗೆ ಕೋಡತ್ ಬರನಿ ಹಾಲಲ್ಲ ಒಟ್ಟಿಗೆ ಇತ್ತದ ಪೆಟ್ಟಿಗೆ ಪೆಟ್ಟಿಗೆ ತುಂಡಂಡ ಪೆಟ್ಟಿಗೆ ಈರು ತೂಪಾರ್ದು ಗೊತ್ತು ಈರು ತೂವನ್ನ ಜಾಗ ಡೊಲ್ಪಲಪ್ಪು ಇದೆ ಮುಂಚಿದ ಡಬ್ಬಿಡ ಇದನ್ನ ನೆತ್ತ ಬಂಡಾರದ ಬೀಗದಾಯ ಹೋಯ್ತೆ ಬಂಡದ ಬಂಡಾರದ ಬೀಗದಾಯ ಅಂಚಿತಿನ ದೆಂಗ ದಿಪ್ಪನ ಅಲ್ಪನೆ ಮುಂಚಾಜ ಪೆರ ನಿಂತಪ್ಪನ ಕೊರ ತೂದು ಬುಕ್ಕ ಒಂಜಿ ಅಲ್ಪ ಈಜಿನಂಡ ಬಜೆಟ್ ಅಡಿಟ್ಟು ಬಜೆಟ್ ಏರಿಯಾ ಬಜೆಟ್ ನಿನ್ನ ಕೊರಸಂದಿ ಅಲ್ಲಿ ಎನ್ನ ಬೊಡದ್ದೆ ಅಲ್ಲ ಹಾಸಿಗೆ ಎಂಕ್ ಗೊತ್ತು ನನ್ನ ನಿಂಗೆ ಜೆಪ್ಪು ಯಾನ್ ಪಾನೋ ಪಾಪನಂಚಿ ನಿನ್ನ ನಿನ್ನ ವ್ಯವಸ್ಥೆನೇ ಬಣ್ಣದ ಬೋದಲ್ಲ ಈ ಮುಂಚಿದ ಮುಂಚಿದ ಡಬ್ಬಿಗೆ ಈಗ ನನಗೆ ಗೊತ್ತಾಡಿ ಒಂಜ ಆಸಿಗೆದ ದಿಟ್ಟ ಇದ್ದಿನಾಂಡ ಎನ್ನ ಒಂಜಿ ಒಂಜಿ ಆಜನೆ ಇಂದ್ರಿಯ ಪನ್ಪುಂಡು ಹೆಚ್ಚಿನ ಅಂಶ ತಲೆಂಬುದ ದಿಟ್ಟು ಹೆಚ್ಚಿನ ಅಂಶ ತಲೆಂಬುದ ದಿಟ್ಟು ತಲೆಂಬುದ ದಿಟ್ಟು ತುಕ ಕೆಲವುದ ವಿಷಯನು ನಮ್ಮ ಭಾರಿ ಸೂಕ್ಷ್ಮವಾದ ತೆರೆಯೋಣ ಅವರು ಎಂಕಲ್ ಪೂರ ಮಲ್ಲ ಮಟ್ಟದ ವ್ಯವಹಾರ ಮಲ್ಪೊಳಗಳು ಮಿತ್ತ ಮಟ್ಟಡೆ ಯೋಚನೆ ಮಲ್ಪ ಈ ಎಲ್ಲೆಲ್ಲೇ ಬುದ್ಧಿದ ಯೋಚನೆ ಮಲ್ಪೊಡೋದು ನಿನ್ನಲ್ಲಿ ಕಲ್ಲ ಎಲ್ಲಿ ಜನನೇ ಅವರು ತುಕ ಈ ಬಗ್ಗೆ ಏನು ವಿಮರ್ಶೆ ಮಲ್ಪೊಡಬಿಡು ಆಂಡ ಒಂಜಿ ವಿಷಯ ನೀನು ಬುಡ್ಪು ಜಿತ್ತೆ ಈ ಉಂತೋಡು ಯಾನು ತೂಪೆ ತೂವೋಡು ಒಂಜಿ ವೇಳೆ ಇಂಕ ಉಂಗುರ ತಿಕ್ಕಜಿನ್ನ ಮಗ ನಿನ್ನ ಇಲ್ಲಡೆ ನಾಡೊಂದು ಬರ್ತದೆ ಮಾತೆ ನಿನ್ನ ಇಲ್ಲಲ್ಲಿ ಏರು ಮಾತ ಉಳ್ಳೇರು ಅಕ್ಕಲ ಎದುರು ನಿನ್ನ ತಾರಿಗೆ ಕಟ್ಟದು ಕುತ್ತ ಬಂಡೆ ಹಾಕಿಡ್ದು ಅಡಿಟ್ಟು ಸೂಕೊರ್ದು ಗೊತ್ತಾಗ ಎಂಚಿನ ದನಿಕಲೆ ಯಾನು ಪೋಪೆ ಈರಿಗೆ ಹತ್ತು ನಾಂಡ ಬಲೆ ಇರು ಬಲೆ ಉದ್ಯಾರೋಗ ಬಲೆ ಸಿದ್ದರಾಮ ಎನ್ನಬುದಾರೆ ಸಿದ್ಧರ ಅಂದೆ 183 ಈ ಈ ಊರು ದೀಪ ಜೈ ನಿನ್ನ ಜೋಡು ಜೋಡು ದೀಟಾವಲಿ ಏರಿ ಏರಿ ಸಿದ್ದು ನಿನ್ನನ್ನು ನೀನನ್ನು ತೂಲಕ್ಕೆ ಒಂತ ದಿನತಲೇ ನಿನ್ನನ್ನು ಹತ್ತನ್ನಾಡ ಬಿನಿ ದಾನ ಮಾತಾ ಇಲ್ಲ ಇಲ್ಲದ ಸಂಖ್ಯೆ ಅನ್ಪೆ 183 ಬಾರ್ದು ಗೆರೆ ಬಾರ್ದು 7 ಬಲೆ ಎನ್ನ ತುಕಾಯ ಬಂದನ ಅಂದ ತಂದು ತೆರೆಯೋಣ ನಿನ್ನ ಬೋಗರ್ ತುಕ ಪಾತ್ರರಲ್ಲಿ ದೊರದು ಯಾನು ಏರಿಯಾ ಯಾನು ಏರಿಯಾ ತಾನೇನು ಹೊಸ ಪ್ರಶ್ನೆ ಯಾನು ಯಾರು ಎಲ್ಲ ಕಂಡನಿ ಇತ್ತು ಕೊಡಿತು ಕಂಡನಿ ಬೊಡೆದಿ ಬಣ್ಣ ಎಂಚ ಇಪ್ಪೊಡ ಬಂದದ್ದು ನಿಕ್ಕ ಸುರುತ ಪಾಠ ಕೊರೋಡ ಯಾನೆ ತಪ್ಪು ಪಾತ್ರಣ ಸತ್ತ ಬರೋಡು ಸತ್ತ ಬರೋಡು ಯಾಕೆ ಪ್ರಶ್ನೆ ಉತ್ತರ ಕೊರು ದಾದವು ದಾದ ಯಾನು ಎಂಚಿನ ಪನಡು ಬಲ್ಲೆ ಬೀರಣ್ಣ ಏರಿಯಾ ಮಾಮಣ್ಣೆ ನಿಕ್ಕ ತಮ್ಮನೆ ಅಂದು ಈ ಬೀರಣ್ಣಗೆ ದಾನ ಓಡಿಯ ಪರ್ಮಾಲಿ ತಮ್ಮನ ಮರ್ಮಲ ನಿಕ್ಕಲು ಎಂಚ ಇತ್ತಾರಿಯಾ ತಮ್ಮಲೆ ಬಂದ ಗೌರವ ಎಂಚಿತ್ತು ಮರ್ಮಲ ಪ್ರೀತಿಯಲ್ಲಿ ಇತ್ತು ತಮ್ಮಲ ಮರ್ಮಲೆ ಗೌರವ ಪ್ರೀತಿಯ ಅತ್ತೆ ಜವನಾತಿಗಡ ಸುರ್ಕೊಂಡು ಮನಸ್ಸಿಡಲ್ ಎಂಕೆಲ ಪಡುವ ಅಪವಾದ ದೇಗಿ ಕರಟಿ ಎಲ್ಲಿ ವಿಷಯುನು ಇನಿಕ್ ಸತ್ಯ ಆಲೋಚನೆ ಮಲ್ಪಂದ ಪಾದರಿ ಬಾಯಿ ಬರೋದುಂಟು ಈ ಅಪವಾದನೆ ಪಾಡಡೆ ಮರ್ಯಾದದ ಪುಣ್ಣನಿ ತಗ ತಗ ಪೊತ್ತು ನಂಜಿನ ಸೂತ ಮಂದಿಡು ಉಂಟಾಡಲ್ಲ ಆಯ್ತ ತಗೆನಾಂಡಲು ಸಹಿಸುತ್ತಲಿಗೆ ಈ ಮಾನಗೆಟ್ಟಿನಲ್ಲಿ ಶೀಲಗೆಟ್ಟಿನಲ್ಲಿ ಒಂದು ಪಾದಿರನ್ನು ಆ ಮರ್ಯಾದದ ಪೊಣ್ಣುಲ ಸಹಿಸುವುದೇ ಸಾಧ್ಯ ಹೆಚ್ಚಿ ಇದೆ ಕೈ ಮುಗ್ಗಿರು ಬಂದ್ಪೆ ಈರ ಕಾರು ಬತ್ತು ಬಂದ್ಪೆ ಶೀಲಗೆಟ್ಟಿನಲ್ಲಿ ಮಾನಗೆಟ್ಟಿನಲ್ಲಿ ಯಾರತ್ತೇ ಯಾರೇ ಭಾರಿ ಪೊರ್ಲದ ನೈಮೇನದ ಪಾತ್ರದ ಪಂಡದಿ ಎನ್ನ ಮನಸ್ಸನ್ನು ಗೆಲ್ಪೊಳಿಂದು ಎನ್ನಿದಾನ ಪುಚ್ಚೆ ಕಣ್ಣು ಮುಚ್ಚಿದ ಪೇರು ಬರ್ಪುಡಿಗೆ ಏರಗಳ ಗೊತ್ತಿಜ್ಜಿ ತೋಜಿಜ್ಜಿ ತೂಪುಜ ಅಂದು ಆ ರೀತಿದ ನಿನ್ನ ವ್ಯವಹಾರಾಣಿ ಹಣೆ ಬರ ಕೆಟ್ಟ ನಾಳೆ ನಿನ್ನ ಯಾನೆ ವಿಶ್ವಾಸುಡು ನಂಬಿಯೆ ಎನ್ನ ಕೈಪತ್ತನ ದಾರದ ಬಡದಿಂದ ಸ್ವೀಕಾರ ಮತ್ತೆ ನಿನ್ನ ದುರ್ಬುದ್ಧಿ ಪ್ರಕಾರ ಆನಲ ಇನ್ನಿನ್ನಲ ಮೋಕ್ಯದ ಸಂಕೇತವಾದಿ ಬೀರನ್ನೇ ಕೊರ್ತರಂಚಿನ ಉಂಗಿಲ ನಿನ್ನ ಹಾಸಿಗೆಗೆ ಗೆಂಚ ಬರ್ತದೆ ಇಂಚಿನ ಅನಾಚಾರ ಮಲ್ತದೆ ನಿನ್ನ ಬೊಡೆದ ದೇವಿಲ ಮೆಚ್ಚಂದಿ ಪಾತೆರ ಭಾವ್ಯ ದಾಗಿ ಪನುವರಿಗೆ ತಂಗಡಿ ಜೀವನನ್ನಲ ಜೀವ ಒಂಜಿಗೆ ಬಾವಕೇಣಿ ನಡಪಿ ಕಣ್ಣಿದಿರ್ಡಿಲ ಉಂತಡಿ. ಈತಿನ ಲೆತ್ತನೆಕ್ಕೆ ಪರಿಮಾರ್ಜನದ ತಾದಿ ಉಂದು ಅಂತ ಒಂದುಲ್ಲೆ ದಾದ ಭಾವ ಅಂತ ಹಣ ಬರ ಕೆಟ್ಟನಕ್ಕುಲೆ ನೀತಿ ಉಡ್ನಲೆ ಸಂಸ್ಕಾರ ಹೀನರೆ ಕಣ್ಣಡಿ ಒಡೆದು ಪಣಪಣಂಚಿನ ಸಂಬಂಧ ಬಂಧುತ್ವ ಬಾಂಧವ್ಯ ಐನ ಮಹತ್ವ ತೆರೆಯದೆ ಎಂಕು ವಂಚನೆ ಮಲ್ತನ ನಿನ್ನ ತಂಗಡಿ ಶೀಲ ಕೆಟ್ಟಡಾಲನೆ ಯಾನು ಬೊಡೆದಿಂದು ಪನೋಡ ಪನಡೆ ಬಾವ ಪನಡೆ ಮಲ್ಪೋಲಿಯ ದೇವರ ಮೆಚ್ಚಂದನ ಒಂಜಿನ ಪಾತೆರನ ಪನಡೆ ಮಲ್ಪೋಲಿಯ ಅಧಿಕಾರ ಉಂಡು ಯೌವರ ಉಂಡು ಎನಡ ಬೋಡಾಯಿನಾತ್ ಸಂಪತ್ತುಂಡು ಪನ್ಪುನ ಕಾರಣಗು ದೇವರು ಒತ್ತೊಂದಂಚಿನ ಪಾತೆರನ ಪನಡೆ ಓಹೋ ಎನ್ನ ತಂಗಡಿ ನಾನು ಇನ್ನಿತರ ಕರ್ಲನ್ನು ಪುಡಾದ ಬತ್ತರಕಲು ಎಂಕುಲು ಆ ಎಂಚಿನ ಅಲಗಿರಿ ತಿಕ್ಕಿನ ಸಂಸ್ಕಾರ ಎಂಚಿನ ಅದು ಎಂಕು ಗೊತ್ತುಂಟು ನಂಬಿಕೆರ್ದು ಮಲ್ಲ ಆಧಾರ ಒಂಜಿ ಸಂಸಾರಗು ಬೇತೆ ಬುಡ್ಚಿ ಅಂಚಿನ ಅಂಚಿನ ನಂಬಿಕೆದ ಕಂಬನಿ ಪೊಲ್ತು ಪಾಡಿಬೇಕು ಒಂಜಿ ಸಂಸಾರ ಒರಿವೆ ಖಂಡಿತವಾದ್ಲ ಎನ್ನ ಮೆಗ್ದಿನ ಬಗ್ಗೆ ಸಂಶಯದ ದೃಷ್ಟಿ ತೂವರ್ಚಿ ಅಲ್ಲ ಅಂಚಿನ ಅಲ್ಲ ಅತ್ತು ಮಾವ ಈ ಅಂದನ್ನಾಣ ಅಂಚಿನ ಅಲ್ಲ ಅಂದನ್ನು ಈ ಪಣಪಣಯ ಎಂಕು ಪುರಾವೆ ತಿಕ್ಕದೆ ಪೊಕ್ಕಡೆ ಒಲ್ಲ ಒರ್ತನ ಮಿಥ್ಯಾನ ಅಪವಾದ ಆರೋಪ ಮಾಡಿದ ವ್ಯಕ್ತಿತ್ವ ಎನ್ನತ್ತೆ ನಾಡು ನಾಳುನ ಅರಸುಯಾನು ಇಂಚಿನ ನೀತಿ ಕೆಟ್ಟರಂಚಿನ ಪೊಣ್ಣನೆ ಯಾನೆನ್ನ ಬುಡದಿಂದ ಯಾನು ಒರ್ತೊಡ್ಡಾನೋ ಇಲ್ಲ ಲೋಕಾಪವಾದಕ್ಕೂ ಗುರಿಯಾವೆ ನಿಕ್ಕಲು ಗತಿದಾಂತರಕ್ಕಲು ಪಾಪ ಎಡ್ಡೆಂತರಕ್ಕಲು ಪಣ್ಪಣ ಭಾವನೆಡೆ ಅರಮನೆಟ ಆಶ್ರಯ ಕೊರಿಯೆ ನಿಕ್ಕಲಕ್ಕೆ ಬದುಕು ಕೊರಿಯೆ ನೀ ಎಂಚಾಡೆ ಎಡ್ಡೆ ಪೂಜಾರ್ಹವಾಯಿನಂಚ ಸರ್ಪೆಂದು ಮಂಡದ ಪೇರು ಮೈತೆ ಆಂಡ ಒಂದು ಕೈಕ ಕೊಡತ್ತರ ಕಂದಡೆ ಅದು ಬಿಡು ನಿಕ್ಕಲೆಕ್ಕಂತ ನಿಕೃಷ್ಟರೇ ನೇತಿ ಬಿಡ್ನಕ್ಕಳು ಭ್ರಷ್ಟರೇ ಅರೆ ಕ್ಷಣಲ ಎನ್ನ ಅರಮನೆ ಉಂಟರವಲ್ಲಿ ನಡಬೇಕು ತುಂಬಿ ಭೂಮಿದಾಗ ಎಂಕುಳು ನಂಬಿದೇವೆರೆ ರಾಜ ಸತ್ಯದ ಬಿಂಬೊಗಿರ್ಲಿನ ಕಬಿದು ಪೋವಂದಿತ್ತೆ ಈರೆಗಿಲ ದುಂಬುಗುಲ ಬರು ಎನ್ನ ಮಿತ್ತಿಲ ನಂಬುಗೆಲ ಪಲ್ದಾನಿ ಜತ್ತಿದಿ ದೊಂಬು ಸುಡಿಪುನ ಕಾಲ ಬತ್ತಳಿ ಪಲಯನೊಟ್ಟುಗುಲ ತುಂಬಿ ಭೂಮಿದಲಾಜ ಪಳ್ಳೊಳ ನಂಬಿದೇವೆರೆ ರಾಜ ರಾಯ ವಿಚಾರ ಸಾಧಿಸಿ ಅಥವಾ ಇವರನ್ನು ಉಪಾಯ ಸಾಧಿಸಿ ಆಂಡ ಒಂಜಿ ಪಾತ್ರ ಪನ್ಪೆ ತುಂಬಿ ಭೂಮಿದ ಆಜ ಎಂಕ್ಲ ನಂಬಿರಂಚಿನ ದೇವಿರ್ನ ಆಜ ಸತ್ಯ ಯಾಪಲ ಸತ್ಯನೇ ಐಕೆ ಯಾಪಲ ಕಳಂಕ ಬರೆಯರೆ ಸಾಧ್ಯ ಇಜ್ಜಿ ಯಾನು ಮಾನಗೆಟ್ಟಿನಲ್ಲಿ ಶೀಲಗೆಟ್ಟಿನಲ್ಲಿ ಖಂಡಿತ ಮಾದ್ಲ ಪರಡೆ ಯಾನು ಮಾನವಂತಿದೆ ಶೀಲವಂತಿದೆ ಆಯನಿಡ್ದ ಅವರ ಕೈ ಮುಗಿದ್ದು ಕಾರ್ ಬತ್ತದೆ ನಟ್ಟೊಂದುಲ್ಲೆ ಅಂಚಿನ ಪಾತ್ರ ನನ್ನವರ ಪನಡೆ ನಮ್ಮಯ್ಯ ಪನಡೆ ವಾ ಕಾರಣಗಳ ಕ್ಷಮೆ ಇಜ್ಜಿ ತಪ್ಪು ತಪ್ಪೆ ಒಪ್ಪುದಿಂದಲೇ ನೀರು ಪರೋಡೆ ಎಷ್ಟು ಅಪಚಾರ ಬರ್ತದೆ ಈ ಊರಿಗೂ ಅಪವಾದಗಳು ಬರ್ಪಲಕನ್ನ ಬೇಲೆ ಬರ್ತರಂಚನ ನಿಕ್ಕಲೇನಿ ಯಾನು ಒತ್ತೊಲಡ ಕೂಡ ನಿನ್ನ ಆ ಜನ ವಾ ಕಾರಣ ನಿಕ್ಕಲೇನು ಒತ್ತೊಲ್ಲ ಕಜ್ಜಿ ಮರ್ಯಾದಿನ ಬಣಪೆ ನಿಕ್ಕಲಾದ ಊರು ಬಿಡ್ದು ಫಾರ್ನ ಎಡ್ಡೆ ಇಜ್ಜಿ ನಾನು ಕೆಕ್ಕಿದ ಮುತ್ತುಕು ದೊಂಕುದು ಬಿದೆ ಅಂಗಡಿ ಮಾನವೀಯತೆಯನ್ನು ಬಿಡ್ದು ನಮ್ಮ ಪಾತ್ರವನ್ನು ನಮ್ಮಂದಿನ ಸ್ಥಿತಿಟ್ಟು ಆರುಳ್ಳಿರು ನಮಕ್ಕು ಓಲು ಮರ್ಯಾದೆ ಇಜ್ಜ ಅವಳು ನಮ ಬುಡು ನಮನ ಕಾರಿಗೆ ಬಾಣ್ಣೆಲ್ಲ ದಿಯಾರೆ ಬಲಿ ಬಲ ಮನಸ್ಸೊಂದು ಸಮಾಧಾನ ಅಂಡಿ ನೀರು ಬತ್ತನ ತಪ್ಪ ಮುಂದೆ ನಾವು ಜಾಗಿದ ಕಂಜುರ್ಲಿಯಕ್ಕಂತ ನಾವು ಏರಪ್ಪೆ ಇರು ಓ ಇರು ಏರಪ್ಪೆ ಸಿದ್ದು ಅತ್ತ ಸಿದ್ದು ಏರು ಸಿದ್ದಣ್ಣ ಪೆರ್ಗಡಾರು ಅಂದ ಪೆರ್ದಾಣಿರು ಮೂರನೇ ಐತಾರದಾನೆ ತಿಕ್ಕಿನಿ ಎಂಕಲ ಜಾತ್ರೆ ಅಂಗಾರದಾನಿ ಮದುವೆ ಆಪೆ ಅಂದು ಬಂದೆ ನಾನು ಏರೇನು ಮದುವೆ ಆಪನೆ ಓಲು ಅಂಗಾರೆ ಎಂಕಿ ಅಯ್ಯೋ ದೇವರೇ ಯಾನು ಈ ಅಕ್ಕಿ ವಿರೋಧ ಪಕ್ಷದಕ್ಕಲ್ನ ಕಿರಿಕಿರಿಡಿ ಎಂಕ್ ಒಂಜಿಗ ಇದ್ದೇ ಮಾಡ್ತಾರೆ ಈ ಪೊಣ್ಣು ಮದಿಮೆದ ವಿಷಯ ಪಾತೆರು ಪುಣ್ಯಾತ್ಮರೆ ಮುರಾನಿ ಉಂಗಿಲ ಅಡಿಟ್ಟು ನೆತ್ತ ಆಸಿಗೆದ ದಿಯರ ಬನ್ನಿ ನಾಗ ನಾಗದೋಸ ಇಂಚಿ ಸಾಗ ದೋಸ ಗುಜರಾವ್ ದೋಸ ವಾಕಲೆ ಪೋಪುನೊಂದು ಬನ್ನಿ ಅಂಗಾರದಾನಿ ಮಧ್ಯಾಹ್ನ ಈ ಒಂದೇ ಜಾಗ ಕುಕ್ಕುದ ಕಟ್ಟು ಬತ್ತ ಉಂತಾರೆ ಬನ್ನಿ ಮದಿಮೆ ಅಂದೆ ಎಂಕಲ ಇರೆಗ್ಲ ಇಜ್ಜಪ್ಪ ಈ ಪೊಂಜೋಗ್ ಮರಲಿ ದೇವರನ್ನ ನೀರ್ನ ಗಂಟ ಚಂದ ಬಂತ. ಅಯ್ಯೋ ದೇವರೇ, ದಾಯಿ ಪೊಕ್ಕಡೆ ಇಂಚ ಮತ್ತೆ ಅವು ಎಂಕ್ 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 ಏರಿಂದು ಗೊತ್ತಿಲ್ಲ. ನಡು ನೀರನ್ನ ಕೈ ಬಿಡ್ಪನ ಪೊಂಜೋವೆ ಎಂಕ್ ಇಂಚ ಈರೆ. ಅಯ್ಯೋ ದೇವರೇ, ಯಾನ ಪೊಂಜ ಪೊಂಜನಕಲು ಎಡ್ಡೆ ಓಡುನು ಒಂಜಿ ಯಾನ ಅಕ್ಲೇನು ಪೊಂಜನಕಲ್ನ ಉದ್ದಾರನೆ ನಮ್ಮ ನಿರ್ಧಾರ ಅಂತ ಪಂಡದು ನಮ್ಮ ಜೀವನ ಒಂಜಿ ಪಣವಾದ ದಿನಂಚಿನ ಒಂಜಿ ಯಾನೊಂಜಿ ಸಿದ್ಧನ್ನ ಪೆರ್ಗಡೆ ಎಂಡ ಮತ ನಿಕ್ಲು ಇಂಚ ಮತ ಅವಾಚ್ಯವಾದ ಪೊಕ್ಕಡೆ ಏನೊಂಜಿ ನಿಂತಿಸದ ಏನೊಂಜಿ ಮಾನ ಹಾನಿ ಮಲ್ಪುನಂಚಿನ ಪಾತಿರೊಚ್ಚು ಪೊಕ್ಕಡೆ ಉದ್ಯಾವರ ಈರೆ ದಿಕ್ಕಿನಗೆ ಉದ್ಯಾವರ ಅಂದತ್ತ ಇದು ಏರ ಎನ್ನ ಪುದಾರ್ನ ಹಾಳು ಮಾಡ್ತೀರ ಈ ಪೊಂಜ ಈರೆ ಎಂಕ ಎಂಕ ಉಡಿ ಬೊಪ್ಪು ಮದಿಮೇರೆ ಯಾನ್ ಆತ ಪುಲ್ಯಕಾಂಡ ಮೂಲ ಬತ್ತ ಉಂತುದೆ ಅನ್ನು ಮುಲ್ಪ ಮದಿಮೆ ಅಪ್ಪನ ಜವ ಮೂಜಿ ಬಾಗ್ತಾಯ ಅಲ್ಲಿ ಇತ್ತೆ ದಾನೆ ಮಂಚಂದ ಬಿಕ್ನಾಸಿ ಕುಟುಂಬದ ಜೊತೆ ಬಡ ದಾನೆ ನಿಂಚನೆ ಏತ್ಕೊಂಡುಲೆ ನೀ ಮಂಗೆ ಅಂತದ ಬಿಕ್ನಾಜ ಬಿಕ್ನಾಜ ಓನಿಟೆ ಬೋಡು ನಿಂತು ಉಂಡು ಮೇಲಿ ಉಂಡು ಇಂಜೆ ತಿಗಲ್ ದಟ್ಟ ಇನ್ನೊಂದು ತ್ಯಾಪೆ ತ್ಯಾಪೆ ಮಂತಿರ್ಲು ದಾದಿ ಅವಸ್ಥೆ ಮರಿ ದಾದಿ ಒಂಜು ಏರ್ ನಿಂಗೆ ಜನ ಏರ್ ಗೊತ್ತುಂಡಿ ಸಿದ್ದಣ್ಣ ಪೆರ್ಗಡೆ ಮುಲ್ಪ ನಡತನ ಪ್ರಕರಣ ಇಂಚಿನದು ಕೆಂಡ ಈರೆಗಿತ್ತೆ ಅಂದ ಜಾವು ಮಂತಿರ್ಲತ್ತಪ್ಪ ಇನ್ನೊಂದು ಬಾರಿ ಎಡ್ಡೆ ಮನಸ್ಸು ಏನು ಈ ಪುಂಜನಕ್ಕು ಮತ ಮುಕ್ಕಳು ಮತ ಧರ್ಮಗು ಎಣ್ಣೆಲೆ ಕೊಡು ಗಾಡಿ ಕೊಡು ಧರ್ಮಗು ಬಂಡದಿತ್ತೆ ಐನ ತೆರಂಜಿ ಪದ್ನೈನದ್ದು ಇತ್ತಿ ಬಂಡ ಐಕ್ ಬೆಚ್ಚುಡ ಧರ್ಮದ ಗಾಡಿ ಬೇತೆ ಅಂದ್ರೆ ರಟ್ಟು ಉಂಟು ಉಪ್ಪುನಂತೆ ಸಮಯ ವಿಷಯ ಮಲ್ಲ ಮೋಸಗಾರನಿಗೆ ಅಂದ ಮೋಸಗಾರಿಗೆ ಆಸೆಗಾರಿಗೆ ಸೆಟ್ಟಿಗಾರತ್ತೆ ದಾನಮತಿ ಒಪ್ಪಿನ ಯಾ ಸಾಗಿ ನಡ್ತೊಂದು ಬರೋ ನಿತ್ತೆ ತಿಕ್ಕಿ ಕೊಲ್ಪದ ಹೆಣ್ಣಿಗೆ ಕೇಳ್ತೆ ಉದ್ಯಾವದ ನಾಯಿಂದ ಬಂಡಿ ನೀನು ಬೇಲೆ ಅವರು ಬಂಡಿ ಆಗ ಇಂಚಿನ ಸಾವು ದೋಸೆ ಬರ್ತದಂಗೆ ಆಗಿ ಆಯ್ತಾ ನಿಮ್ಮೂರ್ತಿಗೂ ಇಂಚಿನ ಉಂಗಿಲ ಕೊರಿಯೆ ಎಲ್ಲಿ ಜೊತೆಗೆ ಕೊರಿಯನ ನೀನು ಏನೆಲ್ಲ ಕಂಡನ ಬಿಟ್ಟು ಎಡ್ಡೆ ಇದ್ದೇನೆ ನಾನು ಅಲ್ಪ ಹಾಸಿಗೆ ದೀಲ ಅಂದು ಬಂಡೆ ದೀಯ ಅನ್ಕೊಂಡು ತುಂಗಕ್ಕೆ ಜೊಪ್ಪುನಂಚೆ ಹಾಸಿಗೆ ಇಟ್ಟೆ ಅಂದೆ ಅಂದ ಐದು ಮದುವೆ ಆಯ್ತು ಅಂದು ಬಂತೆ ಬತ್ತಿನ ಮುಟ್ಟೈತಿ ಬಂತೆ ನಾಯಿ ಈಗ ಮದುವೆ ಆಯ್ತು ಆಸೆ ಪಟ್ಟದು ಉಂಗಿಲ ಕೊಡ್ದು ಈ ಅವಳು ದೀಯ ಅಂಚಾದ ಕಂಡನಿ ಕೊಡ್ದು ಬೇತೆ ಐಕಿತ ಮೂಲ ಕಾರಣ ಇವೆ ಬೊಗ್ರಣ್ಣ ಬೊಗ್ರಣ್ಣ ಚೋಕ್ರಣ್ಣ ಗಡ್ಬಡ್ ಪೊಡಿ ಮಲ್ಪೆ ಚೋಕ್ರಣ್ಣ ಯಾನು ಎಂಚ ಪಂತ ಅಯ್ಯೋ ಪೆತ್ತ ಮುಕ್ಕರೆ ಎಂಚ ಪಂತನ ಇಜ್ಜ ಯಾನ ಟೀಚರ್ ಅಲ್ಪು ಉಳ್ಳೆರ ಅರಸುಲು ಮಾನಸಿಕ ಪುಂಜು ಮಾನಸಿಕ ಅಮ್ಮ ಅಮ್ಮಗ ಮಾನಸಿಕ ನಿನ್ನ ಕುಟುಂಬದ ಮಾನಸಿಕ ನಗಂಚಿನ ತೋಜು ಅರಸುಲೆ ಕೈ ಮುಗಿತಂದೆ ಬುದ್ಧಿ ಅಯ್ಯ ಇದು ಇಲ್ವಿರಲ್ಲಿ ತುಂದು ಬೈದೆ ಸ್ವಾಮಿ ಓಲೆ ಸಿದ್ದನ್ನ ಪೆರ್ಗಡಲ ಮಂತಿರು ಬೊಕ್ಕೊಂಜಿ ಆನ್ ಒಲ್ಪ ತೂತು ಲೆಕ್ಕ ತೂತಾರೆ ತೂ ಲೆಕ್ಕ ಬಿಡ ನಾ ಹೆಂಚಿದಿರ್ಕವೆ ನಿನ್ನ ಮುಸುಂಟುವರ ಯಾನ್ ಸಾಧ್ಯತೆ ಬನ್ನಗ ಆನ ತಿಗಲದ ಮಿತ್ತ ಹಾಲು ಕುಲೊಂದು ಹಾಕೊಂದಿತ್ತಲ್ಲ ಬುದ್ಧಿ ಮೊಲಗೆ ಸೌಖ್ಯ ಇಜ್ಜ ಅಮ್ಮ ಬುದ್ಧಿಚ್ಚಿ ಇಂಕ್ಲ ದಾದ ವಿಷಯ ವಿಷಯ ದಾದ ಕೇಳ್ನಾಗ ಆಯೆ ಮದುವೆ ಅಪ್ಪೆಂದ ಆಸೆ ಪುಟ್ಟದೆ ಗಲೇನು ಏರೇನ ಅಲೇನಾ ಅಲೇನ ಅಲೇನ ಆಯೇನಾ ಅನ್ನ ಅನ್ನ ಅವ ಆಸೆ ಪುಟ್ಟವನು ಇಜ್ಜ ಆಸೆ ಪುಟ್ಟ ನೀನೇ ಮದುವೆ ಅಪ್ಪೆ ಅಂದೆ ಪಕ್ಕ ಕೈ ಕೊಟ್ಟು ನಂಗೆ ಇತ್ತೆ ಆಪುಜಿ ಬಂದಿ ಐದು ತುಂಬೊಂದು ವಿಷಯ ಬಂತಿ ಮದುವೆ ಆವಡು ನನ್ನ ಒಂಜಿ ಕಿರಿಯ ನನ್ನ ಜಾತಕ ಸರಿ ಇಜ್ಜಿ ಉತ್ತರ ಕ್ರಿಯೆ ಉತ್ತರ ಕ್ರಿಯೆ ಓನ್ ಉಬಾರ್ನ ಓನ್ ನಿನ್ನ ಕ್ರಿಯೆ ಸೋಮೇಶ್ವರ ಒಂಜಿ ಉಂಗಿಲ ಕೊರ್ತೆಗೆ ಸ್ವಾಮಿ ಉಂಗಿಲ ಉಂಗಿಲ ಏರೆಗಿ ಅಲ್ಡ ಪ್ರೀತಿದ ದ್ಯೋತಕವಾದ ಉಂಗುರ ಕೊರ್ಪುನ ಕ್ರಮ ಉಂಡುಗ್ಗೆ ಉಂಡು ಉಂಡು ಅಂಡ ಉಂದು ಅಂಚತ್ ಸ್ವಾಮಿ ಉಂದೇನು ಕೊಂದು ತುಂಗ್ಯಕ್ಕೆ ಜೆಪ್ಪುನ ಆಸೆಗೆ ದಡಿಟ್ಟು ದೀಲ ಅಂಚ ದೀಯನ ನಮ್ಮ ಮದುವೆ ಬಾಯಿ ಆಸೆ ಪುಟ್ಟದಿಗೆ ಸ್ವಾಮಿ ಅಂಚ ಉಂಗಿಲ ತಿಕ್ಕದ ಈರೆ ಅರಕಲೇನ ಇಲ್ಲದ ಪಿದೈ ಪಾಡಿಯರಿಗೆ ಮೂಲ ಕಾರಣ ಅಂದೆ ಏನು ಬಾಪ ಅನ್ಬಿಡೆ ತಡಿಕಲೆ ದಾದ ಮಲ್ಪೊಡ್ಯಾನೆ ಹೇ ಇಂಚಿನಂಗೆ ಪರಮ ಪಾತಕಿ ಒಂದು ಊರಿಗೆ ಮಾರಿ ಇಂಚಿನ ಸಂಕವಾಸನದ ಬಿತ್ತು ಒಂಜಿ ಊರು ಒಂಜಿ ಯಾರು ನೆತ್ತ ಸಂತಾನ ಬಿದ್ದೆ ಮುತ್ತೋಡು ಜಾಗ್ರತೆ ಚೊಂಕ್ರ ಇಡಬಲಪ್ಪ ದಾದಿ ಬುದ್ಧಿ ಮಲ್ತರ ತಪ್ಪುಗು ಶಿಕ್ಷೆ ಸರಿಯಾದ ಕೊಜ್ಜಿನಾಡ ಎಲ್ಲ ಮ್ಯನ ಸಂತಾನ ಹೆಚ್ಚಾವೊಂದು ಹೋಗ್ಬಿಡು ಈ ಸಂತಾನ ಇದೆಗೆ ಅಲಿಯೋಡು ಮ್ಯಾನಲ ಆಳು ಸೇರ್ದಲ್ಲ ಅನ್ನ ಬುದ್ಧಿ ರಡ್ಡು ಜನತಲ ಮಂಡೆ ಬೋಳ್ಸೋಡು ಎಡ್ಡೆ ಅಂಬಿದ ಕಟ್ಟೆ ಕಟ್ಟೋಡು ಅಂದಿ ಹೈಕ್ ತುಡರ್ ದೀತಿ ತಂಬಿ ಕೊಡು ಅಂಬಿ ಒಂಜಿ ಬಟ್ಟಿ ಯಾವಿದೆ ಆಮೇಲೆ ನಾಯ ಮಲ್ಪಿ ಅಂಬಿ ಈ ಬಿಜ್ಜೊಡ್ಚಿ ಇಡೀ ಊರಿಡಿ ಮೇಲೆ ಮೆರವಣಿಗೆ ಬರ್ತದೆ ಏತು ನೋಪೆರ ತೀರು ರಡ್ಡು ಜನಕುಲ ತಾರಬರ ನೋತದ ಊರಿಡಿ ಕಡಪುಳ್ಳೆ ಅವು ಏನ್ ನಂಬಿ ಅಣ್ಣ ಆನನೆ ಎರ್ಲೇನ ಆನೆ ಇಲ್ಲದ ಆನೆ ಇಲ್ಲದ ಅವಡಿக்கு ಬುರ್ಚಿ ಅಂಬಿ ಏರ್ನಲ ಅವಡೆ ಆಡ ಓ ಚೊಂಕರ ಬುದ್ಧಿ ಯಾನ ನಿರಪರಾಧಿ ನಂಚಿನ ತುಂಗೆಗಲ ಅಲ್ಲ ಫಲಾಗಿ ಶಾಂತಕುಮಾರ್ಗಳ ಮನಸ್ಸಿಗೆ ಬೇಜಾರು ಮಲ್ತೆ ಆತ ಆಕಳು ಓಲಿರದ ನಾಡದ ಪೋರ್ಚ ಯಾನಕಲೆ ನಾಡದ ಪೋಪೆ ಮುಕ್ಕಳಿಗೆ ಸರಿಯಾದ ಶಿಕ್ಷೆ ಅಯ್ಯೋ ಅಯ್ಯೋ ನಡತೊಂದು ಬತ್ತದ ಬಚ್ಚಿನ ಮತಿ ತತ್ತಲೆ ಕಾಲಿ ಏರುಲೇರಪ್ಪ ಮೂಲು ಏರುಲೇರಪ್ಪ ಏರುಲೇರು ಏರಪ್ಪ ಏರಪ್ಪ ನಿಕುಳ್ಳೇರಪ್ಪ ಏರಪ್ಪಾಗಿ ಪೊಣ್ಣು ಮಗಳೇರಿ ಕಣ್ಣವೀರಿ ಏರಿ ಪಲ್ಲ ಏರಪ್ಪ ಜೋಕುಲೆ ಈ ಕಾಡು ಇಡೆಮುಟ್ಟ ನಿಕ್ಲೇನು ತುಯಿನಾಲಿ ಆನಂದ ಈ ಪೊರ್ತುಗಾರಗ ಕಣ್ಣನೀರು ಜಪ್ಪಡ ಒಂದು ಈ ಜಾಗಡೆಗೆ ತುಯರೆ ತಿಕ್ಕೇರು ಅಂಚ ಅಂಚ ಪಂಡದು ಏರದ್ದು ಗೊತ್ತಾಯ್ತು ಏರು ನಿಕ್ಲು ಒಲ್ತು ಬತ್ತಾರೆ ಪನುವರ ಅಪ್ಪೆ ವಾ ಸುಖನೂ ಎಂಕಲ್ನ ವಿಷಯ ಏನು ಪನೋಡು ಪಲ್ಲಿಗೆ ಅಂಡ ಪ್ರಾಣ ಪೋಪುರಂಚಿನ ಪೊರ್ತುಗು ಎನ್ನ ತಂಗಡಿಗೆ ಒಂಜಿ ಬೊಟ್ಟ ನೀರು ಕೊರ್ನಂಚಿನ ಈರು ಪೆದ್ದಿ ಅಪ್ಪಗೆ ಸಮಾನ ಪನಪುರಂಚಿನ ಕಾರಣವು ನೀರು ಕೇನ್ಯ ಪ್ರಶ್ನೆಗೆ ಉತ್ತರ ಕೊರೋಡಿ ಕಾನ ಇಜ್ಜಂದಿನ ಕಕ್ಕೆದರೆ ಕಾದು ಪೋತ ಒಂಜಿ ಕಾಲಡು ಮಲ್ಲಕ್ಕುಲು ಎಂಕುಲು ಉದ್ಯಾವರ ಬೂಡುದಾರ ಸುದಯವರ್ಮೇರ್ನ ಜೋಕುಲು ಎನ್ನ ಪುದರು ಶಾಂತಕುಮಾರಿ ಅಂತ ಮೂಲ ಎನ್ನ ತಂಗಡಿ ಅಂಚಾದ ರಡ್ಡು ಜನಲ ಅವಳು ಅವಳು ಸೌಖ್ಯ ಸೌಭಾಗ್ಯ ಇಪ್ಪು ಇಡೆಗೆ ಬರ್ರೆ ಗತಿದಾಂತರಂಚಿನ ಈ ಸಂಗತಿ ಅವರ ಎಂಕಲ ಗ್ರಾಚಾರ ಸಮಯಂಜಿ ಗತಿದಾಂತರ ಕಾತ ಅರಸುರ ಜೋಕುಲು ಇಂಚ ಉಲ್ಲ ಇನಿ ಇಂಚ ಉಲ್ಲ ಅರಸುರ ಜೋಕುಲು ಈರು ಅರಸುಲ ಈರಿಗು ಜೋಕುಲ ಅರಸು ಜೋಕುಲು ಪಲ್ದಿ ಪನ್ನಗ ಬರುವಿ ಚೊಂಬಿಲ ನಾಡದ ಗೆಲಗಿ ತಿರುವಿ ಚಾತನೆಯಾಗ ಅಪ್ಪೇ ಅಪ್ಪೇ ನಿಕ್ಕುಲು ತಿಕ್ಕುವರ ಇಜ್ಜ ನೀನು ನಿತ್ಯ ಮಗ ಕಣ್ಣು ನಾಡೊಂದಿತ್ತದು ಮನಸ್ಸು ಪದೊಂದಿತ್ತದು ನಿಕ್ಕುಲು ತಿಕ್ಕುವರ ತಿಕ್ಕುವರ ఉంది ನಾಡೊಂದು ಬರ್ಪುನ ಈ ಪೊರ್ತದು ಕಾಡ ಸಾಧಿರಿ ಈ ಪೂರ್ತರಿ ಮಗ ತಾದೇಡು ಮಗ ಓಲ್ಲ ಗತಿಂಜಂದ್ಲೆ ಕಾಣಿ ಮತ್ತು ಅಪವಾದకు ತರಬೆಚ್ಚೋಡು ತಿರ್ಗೊಂದು ಮನ್ನಗ ತಂಗಡಿ ಮಸಿ ತತ್ತಲೆ ಕಾಂಡು ಆ ಪೊರ್ತುಗು ಒಂಜಿ ಬೊಟ್ಟು ನೀರು ಬೋಡು ನಾನಗ ಅಜ್ಜ ಬಲೆ ಅಪ್ಪೆ ಸಹಿತ ಬೊಕ್ಕ ಜೋಕುಲಿ ಭೂಮಿ ನಿಮಿತ್ತ ಬದುಕಿರ ಬಲ್ಲಿ ಅಜ್ಜ ಬದುಕಿರ ಬಲ್ಲಿ ಪನಡಿ ಮಗ ಪನಡಿ ನೀರು ಕುಡ್ದು ಜೋಡ್ತಾರೆ ಮಗ ಏರಮ್ಮ ನೀರು ಕೊಡ್ನಾರು ಹರಿ ಪುಣ್ಯಾತ್ಮೇತಿ ದೇವರೇ ಅಪ್ಪೇ ಅಮ್ಮ ಅಮ್ಮ ಪರಬುನುಲ ತೋದ ಪಗ ದುಂಬುದ ಅರಸು ಬುಡೆದಿನ ತೂತಿ ನಿಂಪುಡು ಪರಬುನುಲ ತೋದ ಪಗ ದುಂಬುದ ಅರಸು ಬುಡೆದಿನ ತೂತಿ ನಿಂಪುಗುಮೋ ತಿರಿಯೇ ಮಲ್ಲಿಗೆ ಪನ್ನಗ ಇಲ ದುರುದ ಕದಿನ ಪರಬುಣುಲ ತೂದು ಅರಸುನ ಬುಡೆದಿಯೇ ಅಮ್ಮ ಕುಡರ ಈ ಕಣ್ಣುಲಿಡು ತೂಪೆ ಬಂದು ಯಾನ್ ಎನಿದೆತ್ತು ಜಪ್ಪೆ ಎನಿದೆತ್ತುಜಿ ಯಾನ್ ಇರೇನ್ ಸೂಪನತ್ತಪ್ಪೆ ಇರೇನ್ ತೂಪನತ್ತು ಎಂಕ್ ಜನ್ಮ ಕೊರ್ತು ಪರ ಲೋಕರು ಚಂದಿನ ಎನ್ನ ಅಪ್ಪೆನ್ ವಿನಾಶ ಸಂತೋಷ ಅವುಂದುಂಡು ಮಲ್ಲ ಪಾತೆರ ಅಮ್ಮ ಚೌಕ್ರ ಇರೇರಪ್ಪೆ ಕಟ್ಪಾಡಿ ಬುಡುದ ಬೊಮ್ಮಣ್ಣ ಮಲ್ಲಾಳ್ರ ಮೋಕಿದ ಮಗನು ಉದ್ಯಾವರ ಬುಡುದ ಅರಸು ದೇವರ್ನರ ದಾರದ ಬುಡಿದಿ ಅಮರ್ ಜೋಕ್ಲಿಗೆ ಜನ್ಮ ಕೊಡ್ದು ತೊಟ್ಲಲ್ಲಿ ಬರ್ಪುನ ಕೊಡ್ತುಡು ಬಾಜಲಾಪುನ ನೀರು ಪರಿಯರೆ ಪೋಯಿನ ಇರು ಕಾರ್ಚಾರ್ದು ಉಕ್ಕಿ ತುದೆಕ್ ಬೂರ್ದು ಬೊಲ್ಲೋಡು ಪೋಯರ್ ಪನ್ಪುನ ಸಂಗತಿ ಕೇಂದು ಪಾರ್ಬತ್ತ ನಾಡಿಯ ಬೊಬ್ಬೆ ಪಾಡಿಯ ಈಗಲ ಲೆಪ್ಪುಡು ಹೋಗೊಂಜರಪ್ಪೆ ಇಂಕ್ಲಿನ ಮಾತೆರೆಲ್ಲ ಬುಡ್ದು ಪರಲೋಕುನು ಸಂಜೆರು ಪಂದು ಎಂದಿತ್ತೆ ಅಂಡ ಅಮ್ಮ ಇನಿ ಮೂಲು ಈರು ಇರೇನು ಏರು ಬದುಕೈರಮ್ಮ ಏರು ವರ್ತಿರಪ್ಪೆ ಏರು ಬಾಂಕಿರಮ್ಮ ಚೆನ್ನದು ಬದುಕಾಯಿ ಅಂದಮ್ಮ ಚೆನ್ನದು ಬದುಕಾಯಿ ಏರಪ್ಪೆ ಏರಿ ಅಮ್ಮ ಮೆರಿನ ಸಾಂಕಿನರು ಈರಪ್ಪೆ ಇರದು ಬದುಕಾಯಿನ ಏರು ಕೇನಾಗ ಎನ್ನ ಪುದರ್ ಪಂಡೇರಿ ಅಂದಿರೆಂತ ಜಿಪ್ಪೇರಮ್ಮ ಎನ್ನ ಪುದರ್ ಪಂಡೇರಿ ಎನ್ನ ಪುದರ್ ಪಂಡೇರಿ ಸಾರ್ಥಕ ಆಂಡು ದಯಗಪ್ಪೆ ಈತ ವರುಷ ಅರ್ಣ ಮೈತ ಕುರೆ ಕುರಿರೆ ದಿಕ್ಕದು ಅರ್ಣ ಮಾನನು ಪ್ರಾಣನು ಕಾತಿದೆ ಇಂಕ ಸಾರ್ಥಕ ಆಂಡು ದೇವಿ ಗಂಡ ಮುಲಾಯಿರಿ ಅಂದ ಅರಿನ ಬದುಕೈನಾರು ಈರೇ ಅಮ್ಮ ಅಮ್ಮ ಈರೇ ಪಾಪದಾರು ಕುಳ್ಳುನ ಕುರ್ಚಿ ದಾಂಡಲ ಈರ್ನ ಮನಸ್ಸು ಮಲ್ಲಪ್ಪೆ ಈರು ಶಾಂತದಿನ ಏರೇನಮ್ಮ ಬಜಿ ಪಾಪದರ ನತ್ತಪ್ಪೆ ಉದ್ಯಾವರ ಬೂಡುದ ಅರಸರು ಉದಯರ್ನರ ಕೈ ಪತ್ತಿನ ಕೊಡದೆ ಅರಣ ಸಾಂಕಿನ ಪುಣ್ಯಾತ್ಮದಿ ಮಗ ಮುಕುಲು ಏರು ಮೂಲದಾಯಿ ಬೈದರು ಇಂಕು ಬೈದಿನ ಸಂಗತಿನಪ್ಪೆ ಜೋಕ್ಲನ್ನು ನಾಡನ್ನು ಬತ್ತಿನೇ ಅಪ್ಪೆ ಜೋಕ್ಲನ್ನು ಕಳೆವನ್ನ ಬೇಜಾರು ಡಿಂಚಾವುದು ಬೆಳಪೆ ನೀನನ್ನು ನನ್ನವರ ತೂಪೆ ಬಂದು ಯಾನು ಯೋಚನೆ ಮಲ್ತಿನ ಲತ್ತ ಚೌಕ್ರ ಅಂದೆಮ್ಮ ಇಡೀ ಕಾಲಕ್ಕೆ ತೂಪುನ ಅವಕಾಶ ದೇವರಿ ಕೊರಿಯರ ಅಪ್ಪೆ ಈ ರಾಣಿ ಶಾತೆ ಒಂಡಿನ ಒಂಜೆ ಒಂಜಿ ಪಾತ್ರ ಗಂಟೆದ ಶಬ್ದ ಕಿಬಿಕಿ ಎಂಚ ಕೇಂಡ ಇನಿಕ್ಲ ಅಂಚಿದ ಕೀನನ್ನುಂಡಪ್ಪೆ ರಡ್ಡು ಜೋಕುನ ಎನ್ನ ಕೈಟು ಕೊಡ್ದು ಜೋಕುಲು ಜೋಕೆ ಚೋಂಕ್ರ ಅಂದ್ ಪಂಡರತ್ತೆಪ್ಪೆ ಅಲ್ಲೇ ಈರ್ನ ಜೋಕುಲು ಮೊಕ್ಕಲಮ್ಮ ಲಕ್ಲಿ ಜೋಕುಲೆ ಜೋಕುಲೆ ಏನು ಕಳೆ ಉಂಡೇದಿ ಯೋಚನೆ ಮಲ್ತಿನ ಅಲ್ಲಿ ಯಾನು ತಿಪ್ಪಿಕೋಲುನು ಪತ್ತಿ ಬಾಲೆದೆ ಅಪ್ಪೆ ಬರುವಳಿ ನಟ್ಟು ನಾಳಿಗೆ ಅಪ್ಪೆ ಭಿಕ್ಷೆಲ ಕೊಲ್ಲೆ ಅಪ್ಪೆ ಭಿಕ್ಷೆಲ ಕೊಲ್ಲೆ ಪಂಡಿದಿಲೆ ಪುನಪಗ ಅಪ್ಪೆ ಈರು ಈ ಸ್ಥಿತಿ ಅರಮನೆಟ್ಟು ಬೋಡಾಯಿನ ಸುಖ ಸಂಕತೋಡು ಸಂಪತ್ತು ಬದುಕೊಳಿತಿನ ಈರು ತಿಪ್ಪಿಕೊಳ್ಪದು ತಿರ್ಬೋದಿಲ್ಲರಮ್ಮ ಮುಲ್ಪ ಜೋಕ್ಲು ಉಳ್ಳಾರೆ ಗೊತ್ತಾದೆ ಅಕ್ಕಲೇನ ಲಗಡಿದೆ ಪಡು ಬಂದಿ ಅಜ್ಜ ಅಜ್ಜ ಬನ್ನಿ ಅಕ್ಕ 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 ಅರಮನೆ ಪುರಂಜನ ಪೊರ್ತುಡು ನಿಕ್ಕು ಮಸ್ತ್ ಅನ್ಯಾಯನ ಯಾರು ಮಲ್ತೆ ಆಂಡ ಕಡೆ ತೈ ಪೊರ್ತುಡು ನಿಕ್ಕೊಂಜಿ ಉಪಕಾರ ಮಲ್ಪೆರಗಾತ್ರ ನಿನ್ನ ನಾಡು ಇಡೆ ಬತ್ತೆಕ್ಕ ಎನ್ನ ಹನ್ನೆನು ವರ ತೂಲಕ್ಕ ತೂಲ ಸತ್ಯನು ತಿಳಿಯಾನೆ ಬಾವ ಬುದ್ಧಿ ಮುಕುಲ್ಪುರ ಏರಿಯಾ ಈರ್ನ ಬಾಬನ ಗುರ್ತ ಇರಿಗಿಜ್ಜೆ ಉಂಡು ಈರ್ನ ಬುಡಿದಿನ ಗುರ್ತ ಇರಿಗಿಜ್ಜೆ ಉಂಡು ಅತ್ತಿ ಬುದ್ಧಿ ಆ ಕಡೆ ಪಾತಿರ್ಲಯ್ಯ ಬಾಬಾ ಬಾಬಾ ಶಾಂತಕುಮಾರ ತಪ್ಪಾಂಡ್ಯ ತಪ್ಪಾಂಡು ತಪ್ಪು ಈರ್ನತ್ತು ಬಾವ ವಿಮರ್ಶೆ ಮಲ್ಪುಡಿತ್ತೇನೆ ನಾನು ಒವ್ವ ಒಂಜಿ ಕಣ್ಣಿಗೆ ತೋಜನರ ಶಕ್ತಿಯಂಡ ಆ ಬೇಲಿನ ಮಲ್ಪಣದ ಉದ್ದೇಶಪೂರ್ವಕವಾದ ಯಾನು ಖಂಡಿತ ಆ ಬೇಲಿಗೆ ಜತ್ತನ ಎತ್ತು ಒವ್ವ ಒಂಜಿ ಪ್ರೇರಣೆ ಪ್ರಚೋದನೆ ತಿಕ್ಕಡೆ ಐಕ ಪೂರಕವಾಯಿನಂಚಿನ ವ್ಯವಸ್ಥೆಯನ್ನು ಊರು ನಡತ್ತದೆ ಅಂಚಿನ ಶೀಲವತಿ ಪುಣ್ಣನ ಬಿತ್ತಿ ಅಪವಾದ ಪಾಡ್ಯ ಅಪವಾದ ಪನ್ಪುಣ ಅಪವಾದ ಪಾಡ್ಯ ಅಪವಾದ ಪನ್ಪುಣ ಇನಿ ಯಾನೆ ಪಶ್ಚಾತ್ತಾಪರು ಕೊರಗೊಂದಿಲ್ಲ ಏನಾರು ತಪ್ಪಾತರೆ ಕ್ಷಮೆ ಕೊರ್ಲ ಮಾವ ಏನಡ ಕ್ಷಮೆಗೆ ಇಂದು ಇಂಚಿನ ಪ್ರಯೋಜನ ಭಾವ ಬೇನೆ ತಿಂತನಾಲ ಹಾಲು ಆಳ್ಡ ಬಲ್ಲೆ ತುಂಗೆ ಸಾವಿರಾರು ಜನಕುಲ ಎದುರು ಕಲ್ಯಾಣ ಮಂಟಪಡು ನಿನ್ನ ಕೆಕ್ಕಿಲಿ ಕರಿಮಣಿ ಕಟ್ಟಿಯಾನು ಬದುಕ ಜೀವನದ ಕಡೆಮುಟ್ಟ ಜೊತೆ ಜೊತೆಯಾದ ಪಜ್ಜೆಗೆ ಪಜ್ಜೆಗೆ ಒಂದು ಪೋಯೆಂದು ವಿಧಿ ದಾದನ ಗುಬ್ಬಿಯರು ದಾದನ ಒಂಜಿ ಸಂಶಯ ಪಣ್ಪುಣ ಭೂತ ಏನಾಡು ದಿಕ್ಕು ತಪ್ಪಾಡೆ ನಿನ್ನ ಮನಸ್ಸಿಗೆ ಬೇನಾಪುಣ ರೀತಿ ಯಾನ್ ನಡತೆ ಯಾನು ಬೇತದಾಲ ನಿನ್ನ ಕೆಂಚಿ ಕ್ಷಮೆ ಕೊರಯನ ಆ ಒಂದು ಈರೇನಡ ಕ್ಷಮೆ ನಟ್ಟು ನಿರಬಲ್ಲಿ ಆಂಡ ಈ ಯಾನು ನಿರಪರಾಧಿನ ಬಂದ್ರು ಈ ತೆರೆದು ಬತ್ತಲತ್ತೆ ಶುಭ್ರವಾಯ್ತು ಆಂಡ ಎನ್ನ ಮನಸ್ಸುಗಳು ಒಂಜಿ ಸಮಾಧಾನ ಅವಳು ಅಪವಾದ ಪಾಡ್ನಂಚಿನ ಬೀರಣ್ಣನ ತಲೆ ಉಂತಲೆ ಉಂತಲೆ ಬೀರಣ್ಣನ ತರೆ ಎಂಕ ಬೋಡು ಎಂಕ ಬೋಡು ಯಾನು ಕಾಡು ಕಾಡಿತ್ತ ಮಲ್ಲಿಗೆ ಎನ್ನ ಪುದರು ಮಲ್ಲಿಗೆ ದಾಗಿ ನಿಕ್ಕಾಡ ದ್ವೇಷ ಒಂದುವೇ 20 ವರ್ಷ ದುಂಬು ಎನ್ನ ಮಾನವು ಕೈಪಾಡ್ರ ಬತ್ತಿನಾಯಿ ಅವನು ವಿರೋಧಿಸ ಅವರ ಪೋಯಿನ ಚಿತ್ರನ ಎನ್ನ ಕಂಡನನ್ನು ಕೇರ್ದ ದಕ್ಕಿನಾಯಿ ಅಂಚಿತ್ರ ಆ ಬೀರಣ್ಣನ ತರೆ ಎಂಕ ಬೋಡು ಎಂಕ ಬೋಡು ಎಂಕೊಂಚ ಅವಕಾಶ ಕೊರ್ಲಿ ಎಂಕೊಂಚ ಅವಕಾಶ ಕೊರ್ಲಿ ಎಂಕೊಂಚ ಅವಕಾಶ ಕೊರ್ಲಿ ಈ ಇಂಚಿನ ಅವಕಾಶವನ್ನು ಕೇಳು ಬಂದಿತ್ತು ನಾನು ಈ ಮಲ್ಲಿಗೆ ಮಲ್ಲಿಗೆ ಈ ಜೀವನವನ್ನು ಮಲ್ತದಲ್ಲ ಈ ಕಾಡಿಡು ಕಾಡ ಮಲ್ಲಿಗೆ ಈ ಮಲ್ಪುರಂಚಿನ ಬೇಲೆ ಅವ್ವ ನಿಕ್ಕೆ ಶಕ್ತಿಯಾದ ಎಂಕುಲ್ಲ ಪಿರವುಲ್ಲ ಪುಣ್ಣು ಕುಂಜು ದಾಸೆ ಮಾಡ್ಪಾರು ಮಗ ಎನ್ನ ಮಂಗಿನ ರಟ್ಟು ಜೋಕಲು ಪುಟ್ಟದ ಒಳ್ಳೇದು ರಾಮ ಲಕ್ಷ್ಮಣ ಓ ನಮ್ಮ ಊರೆಟ್ಟೆ ಅವಡೊಂದು ಬಾರಿ ಪುಣೆ ಅಂದಪ್ಪ ಅಕ್ಕೇನಂಜಿ ದೂರ ಎಣ್ಣೆ ಪನ್ನಂದೆ ಪೋಯಿ ದಾದಾ ಸಿದ್ದು ಪೋತು ಪತ್ತೆ ಅಂದೆ ಬೇಲೆ ಕಡಪೋದು ಅಂದೆ ತಿಕ್ಕಿರತ್ತ ತಿಕ್ಕಿನ ನಾನು ಬೇಲೆ ಆಂಡಿಗೆ ಬೇಲೆ ಆಂಡ ಆಂಡಿಗೆ ಸ್ವಾಮಿ ಪಂಜುರ್ಲಿ ಅತ್ತ ಇತ್ತೆ ಒಲ್ಲೆ ಆಯ್ ಪಂಜುರ್ಲಿ ನಡೆ ಪೋದಾತನ ಚೋಂಕ್ರ ಓ ದಾನೆ ಮಲ್ಪುನು ಹಾ ಇನ್ನೊಂದು ಸಾಜಿಗೆ ಸಾಜಿದು ಒತ್ತವಡು ಒಂದು ಎಣ್ಣೆ ಅನ್ನ ಈ ಪನ್ನೊಂದೆ ಪೋಯತ್ತ ಆ ಇರ ಪಟ್ಟಿಡಿ ಅಲ್ಲ ಉಲ್ಲೇತ ಬೊಕ್ಕ ಬುಡ್ರೆ ಅವು ನಿಕ್ ದಾದ ಹೊಡಿ ಒಂದು ಯಾನ್ ರಡ್ಡು ಜೋಕುಲು ಇನ್ನು ತುಂಬ ಇದೆ. ನಿಕ್ ರಡ್ಡು ಜೋಕುಲ ಹೆಂಗ್ ಕತ್ತಿ ಎನ್ನ ಜೋಕುಲು ಅತ್ತ ಅವು ಜನಕ್ಕಳು ಬೇತೆ. ಈರ ರಾಣಿ ಕಾಡಿಗೆ ಪೋಯರ್ಗೈತೆ ಉದ್ಧಾರ ಮಲ್ಪೋಡು ಪಂಡದಿ ಅಲ್ಪ ಮಲ್ಲಿಗೆ ಬಂದು ಕೊಂಡು ದಿಕ್ಕಿಯಾಲು ಗಂಟು ಬೇರೆ ನನ್ನ ರಡ್ಡಲ್ಲ ಗಂಟು ಬೇರೆ ಮಾಡ್ತೀನಿ. ಈ ಖಾಲಿ ಮುಲ್ಪ ಉಪ್ಪಿ ನೀರು ನಿಂಗುಂದೆ ಅಡೆ ಪತ್ತದ ಖಾಲಿ ಉಪ್ಪಾಡ್ದ ಕಸಿ ನಿಂಗುಂದೆ ಪೊರ್ಲುಳ್ಳ ಆ ಡಪ್ಪು ಆ ಕಾಲೋಡ ಆತ್ಮ ಇತ್ತೆ ಪೂರ ಹೆಂಗ್ ಗೊತ್ತಾ ಪಾಪದ ಬೇಲಜ್ಜಿ ಮಲಜ್ಜಿ ನಮ್ಮ ಒಂದು ನಮ್ಮ ಒಂದು ಪೆತ್ತು ಕಂಜಿಲಗ್ ಎರ್ಲಗ್ ಅರ್ಕಂಜಿ ಮೈಪೇರ ಅವಾಗ ಏಜಿ ಈರಡು ದಾದನ ಕೇಂದ್ರ ಉಂಡಿಗೆ ಬುದ್ಧಿ ಅಕ್ಲಗೆ ಅನ್ನ ದಾದಗೆ ದಾದನ ಹಾಕಲು ಕೇಳ ಸಂಸ್ಕಾರ ಅತ್ತು ಮೇನ ಮುಸುಂಡು ತೂನಗ ಮಲ್ಲಿಗೆ ಅಂತ ಲೆಕ್ಕನ ಮಲ್ಲಿಗೆನ ಮಗಿಯನ್ನತ್ತ ಗದ್ಲನ ಅನ್ನ ದಾದ ಬೋಡ ಏ ವೀರಣ್ಣ ದಾನಿ ದಾದೆಯ ಕಾಲ ಕಜ್ಜಿಗ ಒಂಜಿ ಹಿರಿಯ ಕುಲಕಿದೆ ಗುಣ ಭೇದನೆ ಇಜ್ಜಿ ಅವು ನಮ್ಮ ಕಾಲ ಹೊಡಿತು ಇತ್ತು ಇಜ್ಜ ಕಾಡದ ಕುಲತ್ತ ಕಲರು ಪಂಡ ತಪ್ಪ ಈ ಕೇನೇನು ಪೂರ ಕೊರ್ಪನ ಆಶ್ವಾಸನೆ ಕೊಡ್ತೇತ ಚೌಂಕ್ರಿ ಕೊರ್ಪನ ಕೊರ್ಪನ ದಾದ ಕೊರ್ಪ ಯಾನ್ ಕೇನೇನು ಪೂರ ಕೊರ್ಪನ ಕುಕ ಕೇನಿ ಕೇನೋನ್ ಅಮ್ಮರೇ ಕೆತ್ತಿನೋಯ ಎನ್ನ ಅಮ್ಮರೇ ಏ ನಮ್ಮನ ಕೆರ್ನಾಯ ಎಂಕ್ಲೆಗು ಕೊರ್ಪು ನಾಡ ದಾದಾ ಕೊರ್ಪ ಎನ್ನ ಅಮ್ಮನ ಮುಂಡಾಡು ಕುಂಕುಮ ಇಜ್ಜಿ ಕೊರ್ಪನ ಚೊಂಕ್ರ ಒಂಜಿ ನಾಲ್ಕು ಗೋಣಿ ಕುಂಕುಮ ಕಡಪುರಿಯ ಏ ನಾಲ್ಕು ನೀ ದೈ ಕೌಪೇರ ನಾನು ಅಮ್ಮನ ಮೂಕುಡು ಮೂಕುತ್ತಿಜ್ಜಿ ಕೊರ್ಪನ ಆಡ ಬಂದು ಗುದ್ದವೈ ಎರಡ ಆಡ ಸಾಮ್ರಾಯ ಕೆಕ್ಕಲಿಡು ಕರಿಮಾನಿ ಇಜ್ಜಿ ಕೊರ್ಪನ ಒಂಜಿ ನಾಲ್ಕು ತೊರತವನು ಎರಡ ಇನ್ನು ಅಮ್ಮಡ ನಂತರ ಆತು ಮಾತ್ರ ಯಾವ್ದು ಇನ್ನ ತರಳಬಹುದು ಿ. ತೆಲ್ಪು ನಲ್ಪಲೆ ಕಾಣ್ ಮಗ. ಒಂದು ಉದ್ಯಾವರ ಬೂರ್ದ ಅರಸುಲ್ನ ಕತೆ. ಅಂಡ ನಿಕ್ಕಲ್ನ ಅಪ್ಪೆ ಮಲ್ಲಿಗೆನ ಕತೆ ಐಕ ಸೇರ್ದಿ ಮಲ್ಲಿಗೆದ ಕಮ್ಮೆನ ದಾನೆಂದಿ ಊರುಗಳ ಗೊತ್ತಾನ್ ಮಗ. ಕಾಡ ಮಲ್ಲಿಗೆದ ಕಮ್ಮೆನ ಇನಿ ಕೊಡದ ತಾವು ದುಂಬುದ ಅಂದು ಗೊತ್ತಾಂಡಿ. ಮಂಗಳ ತ್ರಿಗುಣಾತ್ಮಕ ಜೀವಿಗೆ ಮಂಗಳ ಮಂಗಳ ಪೂಜೆಗೆ ಮಂಗಳ ಮಹಿಷಾಸುರ ಮರ್ದಿನಿ.